ಶರೀಫ್ ಕಜೆಬಕ ರಫೀಕ್ ಮೊಕ್ಲೆಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕಿದ ಸ್ವಾಗತ ಮಲ್ತೊಂದಲ್ಲ ಶಾಲು ಪಾಡ್ದಕ್ಲೆಗೆ ಈ ಕಾರ್ಯಕ್ರಮದ ಗುರುಪುರ ಕಂಬಳದ ವೇದಿಕೆಗೆ ಸ್ವಾಗತ ಬೇಕಂದು ಇತ್ತೆ ಕಣಪಲದಕ್ಲೇನ ಈ ಒಂದು ಕಂಬಳಗೂ ನಮ್ಮ ದಕ್ಷಿಣ ಕನ್ನಡ DCCದ ಉಪಾಧ್ಯಕ್ಷರಾಯಂಚಿನ ಶುಭೋದ್ ಆಳ್ವೇರು ಅಂಚನೆ ಕಾರ್ಯದರ್ಶಿ ಅಂಚಿನ ಯೋಗೀಶ್ ಕುಮಾರ್ ಅಂಚನೆ ಜೊತೆ ಕಾರ್ಯದರ್ಶಿ ಅಂಚಿನ ಆಯತುಲ್ ಕೊಮಿನಿ ಅಂಚನೆ ನಮ್ಮ DCCದ ಸೆಕ್ರೆಟರಿ ಆಯ್ನಂಚಿನ ದುರ್ಗಾ ಪ್ರಸಾದ್ ಬೈದರೆ ಈ ಮೂಳೂರು ಅಂಚನೆ ಅಡ್ಡೂರು ಕಂಬಳದ ವ್ಯವಸ್ಥಾಪಕನ ಸಂಸ್ಥೆ ಮಾತೆರ್ಲ ನಿಕ್ಲಿಗೆ ಜಿಂಜಿರದೆಡು ಸ್ವಾಗತ ಮಲ್ತೊಂದುಲ್ಲ ಬಳ್ಕುಂಜೆ ಕಂಬಳದ ಅಧ್ಯಕ್ಷರು ಮಲ್ಲಿಕಾ ಶೆಟ್ಟಿ ಒಲ್ಲೇರು ಗುರುಪುರ ಕಂಬಳದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ ನಿಡ್ಡೋಡಿಕಾನ ರಾಮಸುವರ್ಣರ್ನ ಕಣಪಲದೇರ್ಲು ಹಲೋ ಸಾಲ್ದಕುಲತ್ತ ಇದು ಒಂಜಿ ಪಾಲ್ದಗುಲ್ಲೇರು ಕೂಡ ದಾದೆ ಒಂದು ಎಕಡ ಪಕ್ಕ ಒಂಜಿ ವಿನಂತಿ ಪಾಲ್ದ ಆತ್ಲ ಗೊತ್ತಾ ಪೂಜಾ ಅಣ್ಣ ಮಗುಲು ಎದುರು ಗುಲ್ಲೇರು ಬುಡಟ್ ಬೇಗ ವಲಯ ಕಾಂಗ್ರೆಸ್ ಅಧ್ಯಕ್ಷರಾಯನಂಚಿನ ಚಂದ್ರಹಾಸ್ ಶೆಟ್ಟಿ ಮುತ್ತೂರು ನಮ್ಮ ಗುರುಪುರ ಕಂಬಳದ ವೇದಿಕೆಡುಲ್ಲೇರು ಅರಿಲ ನಮ್ಮ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ ಹಲೋ ರಾಜ್ಯ ಸರ್ಕಾರ ಕಂಬಳಗೋಸ್ಕರ ಒಂಜಾತಿ ವ್ಯವಸ್ಥೆಯನ್ನು ಮಾತ್ರ ಮಲ್ತೊಂದುಂಡು ಜಿಲ್ಲಾ ಧಾರ್ಮಿಕ ಪರಿಷತ್ತದ ಹರಿಯಪ್ಪ ಮುತ್ತೂರು ವೇದಿಕೆಡುಲ್ಲೇರು ಅರಿಗ್ಲ ಮೋಕೆದ ಸ್ವಾಗತ ಅಂದ ಐನೇ ಪನ್ನೊಂದು ಇಪ್ಪನತ್ತ ಹಲೋ ಅದು ಒಂಜಿ ಅಡ್ಡಪಾಲ ಒಂಜಿ ಕನೆಪಾಲದ ಗುಲ್ಲೇರು ಆಯ್ತಾ ಬಿರಿಕ್ ಸಾಲ್ದೇರು ಅಣ್ಣ ಒಂಚೂರು ಆಗ್ಲಿ ಅಡ್ಡಪಾಲದ ಪಿರವಂತ ಒಂಜಿ ರಿಕ್ವೆಸ್ಟ್ ಮಾಡ್ತಾರೆ ಸಾಧ್ಯ ಕಾರ್ಯಕ್ರಮದ ವೇದಿಕೆಡುಲ್ಲೇರು ಅರಿಗ್ಲ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ ರಾಜೀವಣ್ಣ ಎಂಚ ಕಾತೊಂದುಲ್ಲೇರು ಬಾರಿ ಆಸೆದ ಇದು ಎಕಾರ್ದಿಂಚ ಕಾತಗುಲ್ದೇರು 2 ಮಿನಿಟ್ ಕೆಲವು ಸರ್ತಿ ಕಂಬಳಡ ಎಂಚ ಆಪಣ ಪಂಡ ಅಕಲ್ನ ಪೊರ್ತುಗ ಅಕಲ್ ತಯಾರಾದ ಬರ್ಪಿನಿ ಅಂಚಾದ ಅಕಲ್ಗೆ ಒಂದು ನಿಘಂಟುಂಡು ಎಂಕ್ಲೆ ಈತ್ ಪೊರ್ತುಗೊಂದು ಬೇತೆ ಸ್ಪೋರ್ಟ್ಸ್ ರಂಡ ರೆಡಿ ಇಪ್ಪೇರು ಲೆಪ್ಪೋಲಿ ಅಂಚಾದ ಮುಕ್ಕಲೇಡು ವಿನಂತಿ ಮಲ್ತೊಂದು ಪುನು DK ಸುರೇಶ್ ಸರ್ ಕಂಬಳದ ಒಂದು ಸ್ಪರ್ಧೆ ತಗೊಂಡು ಕಾತೊಂದುಲ್ಲೇರಣ್ಣ ಎರಲೇನಕ್ಲೊಂದು ದಯದಿ ಸಾಕಾರ ಕೊರ್ಪರ ಪಂಪಡ ಮಲ್ಲ ನಿರೀಕ್ಷೆಡು ಆ ಸಾಲ್ದೇರ್ಲ ಒಂಜಿ ಬುಡ್ಬಲೆ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಅಡ್ಡಪಾಲದ ಚಾನ್ಸ್ ಇರಲು ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಅಡ್ಡಪಾಲದ ಚಾನ್ಸ್ ಇರಲು ಮೋರ್ಲದ ಅಡ್ಡ ಪಂಟನೆ ಎಕಡೆ ಪಿರವಂತದ್ದು ಬೇರಾರು ನಿಕುಲ್ಲ ಪಂಪುನ ಆಟ ನಡೀಜಾರ ಅವಳು 11:61 11.61 ಅಣ್ಣ ಸಾಲ್ದೇರು ಒಂಜಿ ಬಲ ಬಲೆ ಬಲೆ ಅಣ್ಣ ಬೌಲರ್ ಒಂಜಿ ಪಾಲ್ ಬೌಲರ್ ತಗಲ ಕನೆಪಲ ಉಂಡು ಐತ ಬಿರಿಕ್ ಸಾಲ್ದೇನು ಹಲೋ ಎಕಾಡು ಬೊಕ್ಕ ಪಣ್ಣಿ ಬೌಲರ್ ದಾರಡ ಪಣ್ತಂಡಲ್ಲ ಒಂಜಿ ವ್ಯವಸ್ಥೆ ಮಲ್ತು ಕೊರ್ತೀರಿ ನಿಕುಲ್ ಪಣ್ಪುನ ವ್ಯವಸ್ಥೆ ಇಡಿಜ್ಜಾರ ಅವಳು ಈ ಮೇಟ್ ಮೋರ್ನ ದಾರ ಐತಿನಿ ಎರಡ ಪಣ್ತಂಡಲ್ಲ ಅವು ಸಾಲ್ದೇರಿನ ಬುಡುಪಲ್ಲಿಂದ ಪಣ್ತೀರಿ ಹಾಕಲು ನಿಕುಲ್ ಪಣ್ ಪೂಜಾರ್ ಹಲೋ ರಾಜವಣ್ಣ ಓ ದಾದ ಸಮಸ್ಯೆ ದಾದ ಒಂಜಿ ಪನ್ನಡ ಅರ್ನ ಟಿಫಿನ್ ಆತಜಿ ಪೋರೆ ಪೊರ್ತಾಂಡ ಆಂಡಲಾರು ವೈಟ್ ಮಲ್ತೊಂದುಲ್ಲೇರು ಮಕ್ಕಳು ಒಂಜಿ ಸಾಲ ಅಡ್ಜಸ್ಟ್ಮೆಂಟ್ ಮಲ್ಪುಜಾರ ಪನ್ನಗೊಂದು ಸಾಲ್ದಿರ್ಲು ಬೈದ ಕಣಪಲ ಇದಕ್ಕೂ ದುಂಬುದ್ಲೇರ್ಗೆ ಹಾಕಲು ಬಿಡೋಣ ಇವ್ರಿಗೆ ಎಂಚ ಸಾಲ್ದಿರ್ಲು ಕರೆಕ್ಟ್ ಬೈದಿರುತ್ತೆ ಎತ್ತೋನಲ್ಲ ಎತ್ತ ಹಲೋ ಮುಗ್ಲನ್ ಬಿಡ್ಪಲ್ಲಿ ಕಣಪಲ ಇದಕ್ಕೆ ಬಿಡ್ಪಲ್ಲಿ ಅಂಚನೆ ನಮ್ಮ ಗುರುಪುರ ಕಂಬಳದ ವೇದಿಕೆಡು ಅಬ್ದುಲ್ ಹಕೀಂ ಫಾಲ್ಕಾನ್ ಕೃಷ್ಣಾಪುರ ಉಪಸ್ಥಿತರುಲ್ಲೇರು ಅರೆಲ್ಲ ನಮ್ಮ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ ಶಿವತ ಇಬ್ರಾಹಿಂ ಕೃಷ್ಣಾಪುರ ವೇದಿಕೆಡುಲ್ಲೇರು ಅರೆಗ್ಲ ಮೋಕೆದ ಸ್ವಾಗತ ಹಲೋ ದಾನೆ ಅಣ್ಣ ಒಂಚೂರು ಜಲ್ದಿ ಬಿಡ್ಲೇನು ಒಂಚೂರು
ರಾಜೀವಣ್ಣ ಓ ಅಣ್ಣ ಒಂಚೂರು ಬೇಗ ಬಿಡ್ಲಿ ಅಣ್ಣ. ನಮಕ್ ನಮ್ಮ ಕಡಿಮೆ ನಮ್ಮ ತುಳುನಾಡದ ಕ್ರೀಡೆನು ಬ್ಯಾಂಗ್ಳೂರು ಮುಟ್ಟ ಅಲ್ಲೇ ತಂದ್ಬೋದು. ಐಕೊಂಜಿ ವಿಶ್ವವಿಖ್ಯಾತಿ ಕೊರ್ನಂಚಿನ ಒಂಜಿ ನಮ್ಮ ರಾಜ್ಯದ ಉಪಮುಖ್ಯಮಂತ್ರಿನ ಒಂಜಿ ಮೆಗ್ಗಿ ಅರ್ಧ ಗಂಟೆ ಹಿಡ್ದು ಕಾತು ಕುಲ್ತಿರ್ ಮೂಲ ವೇದಿಕೆ ಒಂಜಿ ಸಾಲ್ ತೂ ಒಡೊಂದು ಒಂಜಿ ಕನಪಲ ಚೂರು ಬರಿಕುಂತ ಒಂಜಿ ಸಾಲು ಬಿಡ್ಪೋಲೇತೆ ನಮಕ್ ಸಾಧಾರಣ ಅರ್ಧ ಮುಕ್ಕಾಲು ಗಂಟೆ ಅಂಡ್ ಆರೊಂಜಿ ತೂವೋಡು ಬಂದು ಆಸೆ ಇಟ್ಕೊಳ್ದೀನಿ. ನಮ್ಮ ಐಕ್ಲ ಒಂಜಿ ವ್ಯವಸ್ಥೆ ಮಲ್ತು ಕೊಡ್ತೀನಿ. ನಮ್ಮ ಮಾತಿರಲ್ಲ ತಪ್ಪಾಪು ಜವು ಪಂಡವು ಅರ್ಥ ನಕ್ಲಿಗೆ ಪಣ್ಣಲಿ ಅರ್ಥ ದಾಂತಿ ನಕ್ಲಿಗೆ ದಾದನ್ ಪಂಪಿನಿ ಆತ ರಿಕ್ವೆಸ್ಟ್ ಮಲ್ತೊಂದು ಎಕರ್ದಿಂಚಿ ಒಂಜಿ ಬುಡ್ಲೆ ಎಂದು ಆರು ಪಾಪ ಕಾಪುರ್ ದಿಡಮುಟ ಬಂದೆಟ್ಟ ಕಂಬಳದ ಬಗ್ಗೆ ಮಸ್ತ್ ತೆರೀದು ಐತ ಬಗ್ಗೆ ಮಸ್ತ್ ಇಂಟ್ರೆಸ್ಟ್ ಜೊತೆ ಒಂಜಿ ವ್ಯಕ್ತಿ ಐಕ ಒಂಜಿ ಗೌರವ ಕೊಡ್ದಂಡಲ್ಲ ಒಂಜಿ ಸಾಲು ಬಿಡ್ಪಲ್ಲೇನ ದಯಮಲ್ತದು ಇಕ್ಲ ರಿಕ್ವೆಸ್ಟ್. ಅಣ್ಣ ಕಣಪಲದಲ್ಲಿ ಒಂಚೂರು ಬಿಡ್ಲೆ ಅಣ್ಣ ಬೇಗ. ಹಲೋ ಹಲೋ ದೇ ವೇದಿಕೆ ಹಿಡಿದು ಮುಲ್ಪ ಪಣೊಂದುಲ್ಲಿರಿ DK ಸುರೇಶ್ ಸರ್ ಅರ್ಧ ಗಂಟೆ ಹಿಡಿದು ಬಕ್ಕೊಂದು ಸಾಲ್ ತೂಡೊಂದು ಕಾತೊಂದುಲ್ಲಿರು ಇಡೀ ರಾಜ್ಯ ಸರ್ಕಾರ ಕಂಬಳನು ಬಾರಿ ಮಲ್ಲ ಮಟ್ಟಿಡು ಮಲ್ಪೊಡ್ದು ಮಲ್ಪಡ ಯೋಜನೆ ಪಾಡೊಂದು ಕಂಬಳಗೆ ಒಂಜಾಸ ಅನುದಾನ ಕೊಡ್ತುಂಡು నేను ಮಾತೊಂದು ಅರ್ಥ ಮಲ್ತೊಂದು ಎಕಡ್ ಬಂಡೆ ಆ ಫಲದಕ್ಕೆ ಪಿರವಂತಲ್ಲ ಸಾಲ್ದರ್ಲೇನು ಬಿಡ್ಪಲೆಂದು ರಾಜೀವಣ್ಣ ಓ ಮೂಲು ಕರತ ವ್ಯವಸ್ಥೆದ ಗುಲ್ಲಜ್ಜೇರು ದುಮ್ಮು ಬತ್ತವ ಪಿರಾಬೋ ಪೂಜೆರು ಅಂದ ಅಕ್ಲ ಪಂಡ ನರಮಂಡಲತ್ತ ಗೊತ್ತಾಪು ಜಕ್ಲೆಗೆ ಬಲೆ ಸಾಲ್ದಲ್ ಬಲೆ ಸಾಲ್ದಲ್ ಬತ್ತ ಈತ ಬರ್ದು ಸಾಲು ಬಿಡ್ದಾತು ನಾನು ನಿಕುಲುತ್ತಿದ್ದಾನೆ ಎಂದು ಎದುರು ಬರ್ತೀನಿ ಯಾಕಡೆ ಮಾತ ಕುಲ್ಲೆರೇರಿಗೆ ಸಾಲ್ದು ಏರುಂಡು ಕುಲ್ಲುಲೆಂದು ಮತ ಪಂಡು ಕೂಡ ಲಕ್ಕದು ಉಂತಿಯಾರು ಪೂರ ಬೋಳ ಗೊತ್ತು ಸತೀಶ್ ಶೆಟ್ಟಿ ಮಂಜಿ ನಂಬರ್ ಅಡ್ಡೂರು ಕರೆಕ್ಟ್ ಅಂಜೂರು ಸೈಡ್ ಇತ್ತು ಒಂತೆ ಪವಿತ್ರ ಸನಿಲ್ ಮೂಳೂರು ಕರೆಕ್ಟ್. ಪ್ಲೀಸ್ ಒಂಜಿ ಸಾಕರೆ ಕೊರ್ಲೆ. ಹಲೋ ಹಲೋ ಸಾಲ್ದಕುಲ ಸಾಲ್ದೆಗುಳು ಹಾಂ ಅಣ್ಣ ಮಂಜೋಟ್ ಹಿಡಿತ ಮಾತು ಬರೀಕ್ ಬೋಲೇಜಿನ ಕುಲ್ಲೆ ಧೈರ್ಯ ನಿಕುಲು ಎರು ಪತ್ತು ನಕಲು ಕುಲ್ಲೆ ಎರು ಬನ್ನಗ ಲಕನೊಳ್ಳಿ ನಿಕುಲು ಕನ್ನಡದ ಕುಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟಿ ಒಂದು ನಂಬರ್ ಇರಲು ಅಡ್ಡೂರು ಕರೆಕ್ಟ್ ಮೂಡೂರು ಕರೆಕ್ಟ್ ಗಂಜಿಮಠ ಪವಿತ್ರ ಸುನೀಲ್ ಇರ್ನಿರ್ಲು ಅಣ್ಣ ಬಲೆ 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 ಇರುಪತ್ತು ನಾಲ್ಕು ದಯಮಂತ ಇರುಪತ್ತು ಬಾಕಿ ಹಲೋ ಹಲೋ ರೊಪ್ಪಕ್ಕೆ ಬಿಟ್ಟು ಡಬಲ್ ಪೇರೇಜ್ ಮುಗಲ್ಲ ಜಿ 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 ಮೂಗಲು ಮಂಜೋಟಿ ಹಿಡಿತನಕ್ಲೆ ರಂಬ ರೋಟಿ ಮಲ್ತ ಅಂಚು ಇಂಚು ಕಡಪಡ್ದಾಂಡು ಅಣ್ಣ ಬಲೆ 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 ನೇಣ ಒಂಜಿ ಸಾಲದ ಪೊರ್ತುಡು ನಿಖಲ್ದಲ್ಲ ಒಂಜಿ ವಿನಂತಿ ಮಲ್ಪನು ಒಂಚೂರು ಪಿರ ಒಂತುಲೆ ಸಹಕಾರ ಕೊರ್ಲೆ ನಿಖಲ್ ದಾದ ನಿಖಲ್ ಒಂಜಿ ನರಮಂಡ್ಲೆಕ್ಕೆ ದಾಯಿ ಮಲ್ತೊಂದು ಜರ ನಿಖಲು ಹೆಂಗೆ ಸಂಶಯ ಉಂಟು ನಿಖಲು ನರಮಂಡ್ಲೇನ ಅಂದ ಅತ್ತಂದು ಬೊಕ್ಕಾಲ್ ಪುಂತುಲೆ ಪಯ್ಯರ್ ಬಣ್ಣಿಕ್ಲೇನು ಉಂತೋರ್ಚು ಪೇರು ಒಂದು ಕಂಬಳಾಡು ಮಾತ್ರ ಪಿರಪೋಲಿ ಆಡಿಪೋಲಿ ಬಣ್ಪುಂಡು ಬಸಟ್ಟು ಮತ್ತು ದುಂಪೋಲಿ ಕಾರ್ಯಕ್ರಮದ ವೇದಿಕೆಗೆ ಸಂಗೀತ ಶ್ರೀನೇರಿ ರಿದನ್ ಶೆಟ್ಟಿ ಮಕ್ಕಳಿಗೆ ನಮ್ಮ ಮೋಕಿದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಬಲೆ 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 ಕಂಬಳದಲ್ಲಿ ಮಾತ್ರ ನಾವು ಹೇಳ್ತಾ ಇರೋದು ಎಲ್ಲ ಹಿಂದೆ ಹೋಗಿ ಅಂತ ಬಸ್ಸಲ್ಲಿ ಬರ್ತೀರಿ ಮುಂದೆ ಹೋಗಿ ಅಂತ ಹೇಳ್ತೀವಿ. ಕಂಬಳದ ವ್ಯವಸ್ಥೆಗೋಸ್ಕರ ಸೈಡಿಗೆ ಹೋಗಿ ಬದಿಗೆ ಹೋಗಿ ಕೂತ್ಕೊಳ್ಳಿ, ಇದು ವ್ಯವಸ್ಥೆ ಕಂಬಳದಲ್ಲಿ ಮಾತ್ರ. ಹಾಗಾಗಿ ನಮ್ಮ ಜನ ಕೂಡ ಅವರಿಗೆ ಕೂಡ ವಿಶೇಷವಾದ ಒಲವು. ಅಣ್ಣ ಈರ್ದಾನೆ ಲಕ್ಕದುಂತೀನಿ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಸಾಲಿರ್ಲು ಮಾಳ ಆನಂದ ನಿಲಯ ಇಂಜ್ಲಗೋಡು ಗಡಿಪಾಡಿ. ಹಲೋ ಹಲೋ ಮಕ್ಕಳು ಬಿಡ್ಪಲ್ರ ಪಕ್ಕ ಅಣ್ಣ ಬಲೆ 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 ಸಂದರ್ಭ ಭಾರಿ ತುಳುಟು ಪಂಡ ಅಂದೆ ಹೊರ ಬಿಡ್ಪಲ್ಲ ಇಂಚ ಮಾತ ಪನೋಡತಿ ಅಂಚನೆ ನಮ್ಮ ಕಾರ್ಯಕ್ರಮದ ವೇದಿಕೆ ಕಾಂಗ್ರೆಸ್ ವಕ್ತಾರ ನೆಚ್ಚಿನ ಅಣ್ಣ ಬಲೆ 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 ಶ್ರೀಯುತ ಅರೆಗ್ಲ ನಮ್ಮ ಮೋಕಿದ ಸ್ವಾಗತ ಮಲ್ತೊಂದುಲ್ಲ. ಕಾಂಗ್ರೆಸ್ನ ಮಾಜಿ ವಲಯ ಅಧ್ಯಕ್ಷ ಬಾಲಕೃಷ್ಣ ವಾಮಂಜೂರು ಅವರಿಗೂ ಕೂಡ ಪ್ರೀತಿಯ ಸ್ವಾಗತ. ಅಡ್ಡೂರು ಕೆರೆಯಲ್ಲಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿಯವರ 3ನೇ ನಂಬರಿನ ಕೋಣಗಳು. ಬೋಳದ ಗುತ್ತು ಸಿ ಅಡ್ಡೂರು ಕೆರೆಯಲ್ಲಿ
ಮೂಳೂರು ಕರೆ ಬೋಳದ ಗುತ್ತು ಎ 1ನೇ ನಂಬರ್ನ ಕೋಣಗಳು. ಅಡ್ಡೂರು ಕರೆಯಲ್ಲಿ ಮೂಳೂರು ಕರೆಯಲ್ಲಿ ಗಂಜಿಮಠ ಪವಿತ್ರ ಸುನಿಲ್ ರವರ ನೇಗಿಲು ಹಿರಿ ವಿಭಾಗದ ಸ್ಪರ್ಧೆಯ ಕೋಣಗಳು. ಹಲೋ ಹಲೋ ಸಂದರ್ಭ ಬಾಯ್ಜಾ ಅಣ್ಣ ಹಾಂ ಬಲಿ ಹಲೋ ಹಲೋ ಭಾರಿ ದುಂಪಿರ ಪೋಪಿನ ಬೊಡ್ಚಣ್ಣ ಒಂಜಿ ಸುಧಾರಿ ಪ್ಲಾವಂದ ದುಂಪಿರ ಒಂದು ಜನ ಒಂಜೇರು ಉಂತರಗೇನೊಂದು ಉಂತಾವಡ ಏನು ಉಂತಾರಕ್ಕೆ ಏನು ಆಯ್ತಾ ಆಯ್ತಾ ಖುಷಿಯ ಅಣ್ಣ ಬಲೆ ದುಂಪಿರ ಬೋರಜ್ಜಿ ಎರಡ ಪನ್ಪಿ ಒಂಜಿ ವ್ಯವಸ್ಥೆಗೆ ಪೂರಕವಾದ ಒಂಜಿ ಸ್ಪಂದನ ಮಲ್ಪಲೇನು ಪಂಡ ಐಕಲ ನಮಕ್ ತಯಾರಿಜ್ಜ ನಾವು ಸುಧಾರಣೆ ಏಪ ಅಂತ ಬಂದು ನಮ್ಮ ಆಲೋಚನೆ ಮಲ್ಪೋಡು. ಭಲೆ ಭಲೆ ಅಣ್ಣ ಉಂತಲೆ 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 ಕೊಡ್ಬೇರಾ ಅಣ್ಣ ನಿಗುಳುಂತಲೆ ನರಿಂಗಾನ ಕಂಬಳದ ಕಾರ್ಯಾಧ್ಯಕ್ಷರಾನೆಂಚಿನ ಪ್ರಶಾಂತ್ ಕಾಜುವ ನಮ್ಮ ಗುರುಪುರ ಕಂಬಳದ ವೇದಿಕೆಗೆ ಉಂತಲೆ, ಬಂದಿದ್ದಾರೆ. ಉಂತಲೆ. ಅವರಿಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತದಲ್ಲ. ಒಂಚೂರು ಉಂತಲೆ ಮುಖ್ಯಮಂತ್ರಿಗಳೇ ಆಗಮಿಸಿದಂತಹ ಒಂದು ಕಾರ್ಯಕ್ರಮ ನರಿಂಗಾನ ಕಂಬಳದ್ದು ಕಾರ್ಯಾಧ್ಯಕ್ಷರು ಪ್ರಶಾಂತ್ ಕಾಜುವ ಅವರಿಗೆ ಪ್ರೀತಿಯ ಸ್ವಾಗತ. ನನ್ನ ಗರ್ನಾಲ್ಕು ತೂಗೋರ್ನ ಪಂಡ್ಲೆ ಕೆಲವು ಜನ ನಾಲ್ಕದು ಬುರಿಯರ್ ಅಲ್ಪ ಓಣ ಬಲೆ ಹಲೋ ಹಲೋ ಉಡುಪಿ ಹಾಂ ಬೋಳದ ಗುತ್ತು ತಕ್ಲು ಅಡ್ಡೂರು ಕರೆಕ್ಟ್ ಮೂಳೂರು ಕರೆಕ್ಟ್ ಗಂಜಿಮಠ ತಕ್ಲು ಒಂಚೂರು ಉಂತಲೆ ಅಣ್ಣ ಒಂಚೂರು ಸಾಕಾರ ಕೊಡ್ಲೆ ಅಣ್ಣ ಒಂಚೂರು ಗಟ್ಟಿ ಮಲ್ಪ್ಲೆ ಆಡ ಹಲೋ ಹಲೋ ಇದು ದಾದ ಎಂದು ಒಂಜಿ ಉಂತವರ ನೀವು ಅಡಗ ಉಂತವರ ಒಂಚೂರು ಉಂತಲೆ ಅಣ್ಣ ಎರುನು ಅಗುಲ್ ತುಮ್ಮನ ಮೊಗುಲ್ ಬಿರ ಬೋಪಿಲ್ ಮೊಗುಲ್ ತುಮ್ಮನ ನಿಗುಲ್ ಬಿರ ಬರ್ಪಿಲ್ ಹಲೋ ಹಲೋ ರಡ್ಡು ಪಾಲ್ ತಕ್ಲಲ್ಲಿ ಕೇಳಲಿ ಒಂದೊಂದು ಕುಸಾಲ್ಗೊಂದು ಬಿಡ್ಪಾರ ಕೇಳಲಿ ಕುಡೋರು ಮಕ್ಕಳ ಸ್ಪರ್ಧೆ ಕೊರ್ಕ ಒಂಚೂರು ಹೆಚ್ಚಿಗೆ ಮಿತ್ತಲ್ಲ ಮಲ್ಲೆ ಜೋರ ಬಿಡ್ಪಾವರ ಬೊಕ್ಕ ಕೊಡೋ ಸ್ಪರ್ಧೆ ಕೊರ್ಕ ಮಕ್ಕಳಿಗೆ ಲಾಸ್ಟಿಗೆ ಐಕಾಂಡ್ ರಡ್ಡು ಪಾಲ್ ತಕ್ಲ ಕೇಳಲಿ ಅಂದು
ಕೂಡ ಸಾಲ ಉಂಡು ರಾಜವನ್ನ ಓ ಇಂದು ಬೋಟನ್ನ ಸ್ಪರ್ಧೆಗೆ ಇಂದು ಬುಡುಪಿನ ಬೊಡ್ಚಿ ಐನೇ ಓ, ಪಂಡಿನ ನಾವು ಕೇಳಲೇ ಉಂಟು ಬಲೆ ಅಣ್ಣ. ಅಂದು ಬುಡಾಡುವರ ಐನೇ ಪಂಡಿನ ರೀಸಾಲ್ ಬೋಡನ್ನ ಕೊರ್ಕ ಹಲೋ ಹಲೋ ಏನು ಪಣ್ಣ ಗೊತ್ತಾಂಡ ಕೇಳಿ ಕೇಳಿ ಅಕಲೆ ಕೂಡ ಸಾಲ ಕೊರ್ಕ ಇತ್ತವ್ರ ಬುಡಾಡು ಒಂಚೂರು ಹೆಚ್ಚಿಗೆ ಬಿತ್ತಿರಲ್ಲ ಮಲ್ಲೇಜ್ ಬುಡಾಡುವರು ರಡ್ಡು ಬಾಲ್ದ ಇರಲಿ ಯಜಮಾನ್ರಲ್ಲಿ ಉಳ್ಳೇ ರತೆ ಅವಳು ರಡ್ಡು ಬಗಲಾಗೇನು ಹಲೋ ಹಲೋ ಎಂಚಿನ ನಿಗಂಡು ಮಲ್ದ ಕೇಂದ್ರ ಪಣ್ಣಲೆಣ್ಣ ಸರಿ ಸರಿ ಅಂಚನೆ ಬಿಡ್ಬೇನು ಎಂಚ ಇದು ಬಲ್ಲ ಕಡೆ ಹಾಂ ಅಂದ್ರೆ ಬಡ ತಡ ಮಲ್ ಬಂದ್ಬಿಡ್ಚಿ ಹಲೋ ಹಲೋ ಮುಂದುಲ ಪೂಜಾ ಅప్పుడు ఎరుగు ఎరుగు ఉంటారని కేను నేను మాకు బుడుపు నుంచి ఉంటేనే కేంద్ర బండ హలో ಎರುತ್ತ ದೃಷ್ಟಿ ಒಂಜಿ ಮಂಜೊಟ್ಟಿದ ಮೇಕಿ ಇಪ್ಪಡು ಹೊರ ಹೆಚ್ಚಿಗೆ ಮಿತ್ತಿನ ಮಲ್ಲೆ ಹೊರ ಬುಡ್ಲೆ ಅಣ್ಣ ಕಾರ್ಯಕ್ರಮದ ವೇದಿಕೆಡು ಸಂಗೀತ ಶ್ರೀನೇರಿ ಬೊಕ ರಿದನ್ ಹಲೋ. ಶೆಟ್ಟಿ ಅಕ್ಲೆಗ್ಲ ನಮ್ಮ ಸ್ವಾಗತ ಹಲೋ. ಮಲ್ತೊಂದು. ಮುಗ್ಲಿಗೆ ಸಾಧ್ಯ ನಿಜ ಆ ಬಿರ್ನೋಟಿ ಏನ್ ಬಿರ್ರೋಟ್ ಕೇಂಜಿ ಉಂಡ ಬೇಳದ ಕುಲ್ಲ ಪಕ್ಕದ ಸಾಲದ ಎರಡನೇ ಸಾಲದ ಕುಲ್ಲ ತಯಾರು ರೆಡಿ ಉಲ್ಲ ಕೇಳಲಿ ಹಲೋ ಹಲೋ ಏರು ಸರ್ತ ಉಂತುಂಡತಿ ఉంటారని కేను జిడ ಅತ್ತಣ್ಣ ಹೊರ ಒಂಚೂರು ಹೆಜ್ಜೆಸ್ ಮಲ್ತ ಎದುರು ಗಂತಡೆ ಮತ್ತು ಬುಡ್ಲೆ ಅವರ ಬಿಡ್ತೇನೆ ಹಾ ಬೋಳದ ಗುತ್ತೋ ಅಡ್ಡೂರು ಮೂಳೂರುಡು ಗಂಜಿಮಠ ನಾಯರ್ದ ಕುಳೆ ಹೋಯ್ ಹೋಯ್ ಕುಳ್ಳೆ ಮಾರ ಅದು ಪೊಕ್ಕಡಗೆ ಮುಕ್ಕಲಂಜಿ ವಾ ಜನ ಹನ್ನೆರಡು 06 ಮೂಳೂರು ಕರೆತ 12:34 ಅಡ್ಡೂರು ಕರೆತ ಅಂಡ ಜನಕುಲೊಂಜಿ ನಿಗುಲೊಂಜಿ ವಾ ಸೀಮೆ ದಾಕುಲ್ ಮಾರೆ ನಿಗ್ಲೆ ಲೆಪ್ಪುನೊಂಜಿ ಅವ ಅಬ್ಬ ಜೈ. ಮತ್ತೊಮ್ಮೆ ಗುರುಪುರ ಕಂಬಳಕ್ಕೆ ಆಗಮಿಸಿ ಇಷ್ಟು ಹೊತ್ತು ವೇದಿಕೆಯಲ್ಲಿ ಕೂತು ತಮ್ಮ ಮಾತಿನ ಮೂಲಕ ನಮಗೆ ಹಲೋ ಪ್ರೋತ್ಸಾಹವನ್ನು ಓ. ನೀಡಿದ್ದು ಮಾತ್ರವಲ್ಲದೆ ನಮ್ಮ ಕಂಬಳವನ್ನು ಕೂಡ ಆಸ್ವಾದಿಸಿ ಕಣ್ತುಂಬಿಕೊಂಡು ತೆರಳ್ತಾ ಇರುವಂತಹ ಶ್ರೀಯುತ DK ಸುರೇಶ್ ಅವರಿಗೆ ನಮ್ಮ ಇಡೀ ಗುರುಪುರ ಕಂಬಳ ಸಮಿತಿ ಪರವಾಗಿ ಸನ್ಮಾನ್ಯ ಇನಾಯತ್ ಅಲಿ ಅವರ ಪರವಾಗಿ ನಾವು ತುಂಬು ಹೃದಯ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ನಮ್ಮ ಗೌರವ ಅಧ್ಯಕ್ಷರು ಪದ್ಮನಾಭ ಕೋಟಿಯನ್, ಸ್ಥಾಪಕ ಅಧ್ಯಕ್ಷರು ರಾಜ್ಕುಮಾರ್ ಶೆಟ್ಟಿ ತಿರುವೈಲ್ಗುತ್ತು, ಕಾರ್ಯಾಧ್ಯಕ್ಷರಾಗಿರುವ ಜಗದೀಶ್ ಶೆಟ್ಟಿ ಮಾಣಿಬೆಟ್ಟಗುತ್ತು, ಹಾಗೆಯೇ ಪ್ರಧಾನ ಕಾರ್ಯದರ್ಶಿ ಯಶವಂತ್ ಕುಮಾರ್ ಶೆಟ್ಟಿ ಬೆಳ್ಳೂರುಗುತ್ತು ಮತ್ತು ನಮ್ಮ ಸಮಿತಿಯ ಸರ್ವ ಸದಸ್ಯರ ಪರವಾಗಿ ಮತ್ತೊಮ್ಮೆ ತುಂಬು ಹೃದಯದ ಅನಂತ ಅನಂತ ವಂದನೆ ಮತ್ತು ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ಅತತ್ ಈ ನಮೂನೆ ನಿಕ್ಲೆ ಪಣೊಂದು ದಾಲ ಅರ್ಥನೇ ಅಪ್ಪು ಜೊತೆ ನಿಕ್ಲೆಗೆ ನಿಕ್ಲು ಏಪ ಸುಧಾರಣೆ ಏಪ ನಿಕ್ಲು ಒಂದು ಸರ್ಕಾರದ ಪ್ರತಿನಿಧಿ ವೇದಿಕೆ ಇಡಲಿರಿ ನಮ್ಮ ಆಯ್ನಾಥ ಬುಡ್ಜನ್ನ ವ್ಯವಸ್ಥೆ ಮತ್ತೆ ಕಮ್ಮಿ ಮಲ್ಪಗಂದು ಇದು ಕಮ್ಲಾಡ್ ಪಣೊಂದಿಲ್ಲ ಆಂಡಲ ನಿಕ್ಲೆಗೆ ಒಂಜಿ ತಾಳ್ಮೆ ಅತ್ತನ ಐತ ಒಂಜಿ ವಿಷಯ ದಾಲ ವಿಚಾರನೆ ಗೊತ್ತು ಜೊತೆ ನಿಕ್ಲೆಗೆ ಹಲೋ ಹಲೋ DK ಸುರೇಶ್ ಸಾಹೇಬರ ತರಕ್ಕೆ ಕಂಬಳದ ವೀಕ್ಷಣೆ ಮಲ್ತೊಂದು ಬರೋದು ಉಳ್ಳೇರಿ ಕಂಬಳದ ವೀಕ್ಷಣೆ ಕೋಣಗಳನ್ನು ಬಿಡುವಂಥ ಸ್ಥಿತಿ ಪರಿಸ್ಥಿತಿ ಹೇಗಿದೆ ಅಂತ ಅಧ್ಯಯನ ಮಾಡುವುದಕ್ಕೋಸ್ಕರ DK ಸುರೇಶ್ ಅವರು ಗುರುಪುರ ಕಂಬಳದ ವೀಕ್ಷಣೆಗಾಗಿ
ಸ್ಟಾರ್ಟಿಂಗ್ ಪಾಯಿಂಟಿಗೆ ಹೋಗ್ತಾ ಇದ್ದಾರೆ. ಹಾಗೆಯೇ ನಮ್ಮ ಗುರುಪುರ ಕಂಬಳಕ್ಕೆ ತಾರಾ ಮೆರುಗನ್ನು ಕೂಡ ಕೊಡ್ತಾ ಇದ್ದಾರೆ. ಚಾರ್ಲಿ 777 ಈ ಒಂದು ಸಿನಿಮಾದ ಮೂಲಕ ಇಡೀ ನಮ್ಮ ಕರ್ನಾಟಕ ಮಾತ್ರವಲ್ಲ, ಇಡೀ ಪ್ಯಾನ್ ಇಂಡಿಯಾ ಲೆವೆಲ್ನಲ್ಲಿ ಒಂದು ದೊಡ್ಡ ಯಶಸ್ಸನ್ನು ಕಂಡಂತಹ ಚಿತ್ರ ರಕ್ಷಿತ್ ಶೆಟ್ಟಿ ಅವರದು. ಸೊ ಈ ಚಿತ್ರದ ನಾಯಕ ನಟಿ ಸಂಗೀತ ಶೃಂಗೇರಿ ಇವರು ಆಗಮಿಸಿದ್ದಾರೆ. ಗುರುಪುರ ಕಂಬಳದ ಇಡೀ ತಂಡದ ಪರವಾಗಿ ನಾವು ಪ್ರೀತಿಪೂರ್ವಕವಾಗಿ ಅವರಿಗೆ ಸ್ವಾಗತವನ್ನ ಬಯಸ್ತಾ ಇದ್ದೇವೆ. ಹಾಗೆಯೇ ರಿದನ್ ಶೆಟ್ಟಿ ಅವರು ನಮ್ಮ ಜೊತೆ ಇದ್ದಾರೆ. ಹಲವಾರು ಸೀರಿಯಲ್ಗಳಲ್ಲಿ ಆಕ್ಟರ್ ಆಗಿ ಅವರು ಆಕ್ಟ್ ಅನ್ನು ಮಾಡಿದ್ದಾರೆ. ರಿದನ್ ಶೆಟ್ಟಿ ಅವರಿಗೂ ಕೂಡ ಗುರುಪುರ ಕಂಬಳದ ವೇದಿಕೆಗೆ ನಾನು ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಹಾಗೆಯೇ ತುಳು ಸಿನಿಮಾಗಳಲ್ಲಿ ಹಲವಾರು ಸಿನಿಮಾಗಳ ನಿರ್ದೇಶಕರಾಗಿ ಕೆಲಸವನ್ನು ಮಾಡಿದಂತಹ ಇಸ್ಮಾಯಿಲ್ ಮೂಡಿಶೆಟ್ಟಿ ನಮ್ಮ ಕಾರ್ಯಕ್ರಮದ ವೇದಿಕೆಯಲ್ಲಿದ್ದಾರೆ. ಅವರಿಗೂ ಕೂಡ ನಮ್ಮ ಪ್ರೀತಿಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೇವೆ. ಹಲೋ ಹಲೋ, 3ನೇ ವರ್ಷದ ಮೂಳೂರು ಅಡ್ಡೂರು ಶ್ರೀಯುತ ಮಾಧವ್ ಶೆಟ್ಟಿ ಜೋಡುಕರೆ ಕಂಬಳ ಪಣಿಮಜ್ಜಲು, ಇನ್ನಿತ ಮಹಾಬಲ ಶೆಟ್ಟಿ ಪಣಿಮಜ್ಜಲು ಚೇತನ್ ಅರಗೆ ನಮ್ಮ ಕಂಬಳಕೂಟದ ವೇದಿಕೆಗೆ ಮೋಕೆದ ಸ್ವಾಗತ ಬೇಕಂದು. ಚೇತನ್ ಒಂದು ನಿಮಿಷ. ಚೇತನ್ ಕೇಂದ್ರ ವೇದಿಕೆ ಮೂಲತ ಮೈಕ್ ಕೇಂದ್ರ ವೇದಿಕೆ ಕೇಂದ್ರ ಬಗದಾಯ ಮೈಕ್ ಚೇತನ್ ಅವ್ರು ವೇದಿಕೆ ಇಡಲ್ಲ ಕೆಬಿಗೆ ಉಳ್ಳಾರಾ ಚೇತನ್ ಬನ್ನಿ ರಾಜಣ್ಣ ದಾದೆ ದಾಲಜ್ ಒಂದು ನಿಮಿಷ ಯಾನೋ ನಿಮ್ಮಲ್ಲಿ ಎರಲೆಲ್ಲ ಲೆತ್ತೋನು ಎರಡು ಬುಕ್ಕ ಬಾತಿಲ್ಲ. 3ನೇ ವರ್ಷದ ಗುರುಪುರ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಕೂಟೋಡು ಬಲ್ಲದ ಮಲ ವಿಭಾಗಗಳು 11 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ಕರೆದ ಪೆರ್ಲ ಜೊತೆ ಪೆರ್ಲ ನಂದಳಿಕೆ ಎ, ನಂದಳಿಕೆ ಬಿ, ನಂದಳಿಕೆ ಸಿ ಎರನ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರು, ಬೆಳುವಾಯಿ ಪೆರೋಡಿ ಪುತ್ತೇ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು, ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು, ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಜರು, ಮುಲ್ಕಿ ಸೀಮಂತೂರು ಪ್ರಕೃತಿ ನಿಲಯ ತ್ರಿಶಾನ್ ಬಾಬ್ ಶೆಟ್ರು, ಮಿಜಾರು ಪ್ರಸಾದ್ ನಿಲಯ ಎ, ಮಿಜಾರು ಪ್ರಸಾದ್ ನಿಲಯ ಬಿ ಎರನ ಪರವಾದ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು, ಹತ್ತೂರು ಮನ್ಮತಾಜಯ ಶೆಟ್ರು, ತೆಂಕರಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ರು 11 ಜೊತೆಯಲ್ಲಿ ಯಜಮಾನರು ದೈದಿ ಬರೋಣ. ನಂದಳಿಕೆ ಎ, ನಂದಳಿಕೆ ಬಿ, ನಂದಳಿಕೆ ಸಿ, ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು, ಕೊಳಕೆ 20, ಕುಕ್ಕುಂದೂರು ನಕ್ರೆ, ಮುಲ್ಕಿ ಸೀಮಂತೂರು, ಮಿಜಾರು ಪ್ರಸಾದ್ ನಿಲಯ ಎ, ಮಿಜಾರು ಪ್ರಸಾದ್ ನಿಲಯ ಬಿ, ಹತ್ತೂರು ಎಲ್ಲೂರು ತೆಂಕರ ಗೊತ್ತು. ನನ್ನ ಬಾತಿರಲಿ. ಹಲೋ ಓ DK ಸುರೇಶ್ ಸರ್ ಮೂಲತ ವೀಕ್ಷಣೆ ಬೇದಿರಿ ಒಂದು ಯಾನ ಯಾಕಡೆ ಐನೇ ಪಂಡಿನಿ ಆನಂದ್ ಇತ್ತೆ ಕರೆಕ್ಟ್ ಇರಲಿ ರೀ. 2ನೇ ಸಾಲ. ಹಲೋ ಹಲೋ, ಅಲ್ಪ ಸೆನ್ಸರ್ದು ಅಲ್ಪ ದಾಂಟಿರ್ನ ಮೂಲ ಟೈಮಿಂಗ್ ಸ್ಟಾರ್ಟ್ ಆಗ್ಬೋಣ. ಸೆನ್ಸರ್ದು ಅಲ್ಪ ಒಂಚೂರು ತುಲೆಗೆ ಸರಿ. ರಡ್ಡು ಕರೆತ ಬರೀಟ್ಲ ತುಲೆ ಒಂಚೂರು ಸೆನ್ಸರ್ ಹಿಡಿದು ಪಿರ ಬರೋಡು ಲಂಚಿಗೆ ರೆಡಿಯಾ ಬಿಡುಬಲೆ. ಹಲೋ ಓ 2ನೇ ಸಾಲ ಅತೆ ಅನ್ನನ್ ಚೂರು ಸ್ವಲ್ಪ ಹಿಂದೆ ನಿಲ್ಲಮ್ಮ. ಸುರುತ್ತ ಸಾಲ ಅಡ್ಡೂರು ಕರಿತಲ್ಪ ಸ್ವಲ್ಪ ಹಿಂದಕ್ಕೆ ಸರಿಬೇಕು. ಮಹಿಳಾ ಮಣಿಗಳು ನಿಮ್ಮ ಚೆನ್ನಾಗಿರುವ ಮೊಬೈಲಲ್ಲಿ ಚೆನ್ನಾಗಿದೆ, ಆದರೆ ನೀವು ಮುಂದೆ ಬರಲಿಕ್ಕಿಲ್ಲ. ಮಾಳ ಆನಂದ ನಿಲ ಶೇಖರ ಎ ಶೆಟ್ಟಿ ಅವರ ಕೋಣಗಳು ಮೂಳೂರು ಕರೆಯಲ್ಲಿ, ಇಚ್ಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ಅವರ ಬಿ ಕೋಣಗಳು ಅಡ್ಡೂರು ಕರೆಯಲ್ಲಿ. ಒಂತೆ ಪಿರಬಲೆ ನೀವು ಮಾಡದಾಗಿಲ್ಲ ಒಂತೆ ಪಿರಬೋನ್ ಬಿಡ್ಜಾ. ಹಲೋ ಓ DK ಸುರೇಶ್ ಕುಮಾರ್ ವೀಕ್ಷಣೆ ಮಂತಂದೊಳ್ಳೆರು ಮುಲ್ಪ ಅತೆ ಆ ಮುನಿಯಾಲ್ ಉದಯಣ್ಣ ಉಳ್ಳೇರಲ್ಪ ಏರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಲ್ಲ ಇದು ವಿವರಣೆ ಕುಮಾರ್ ನಮ್ಮ ವೇದಿಕೆ ಸ್ವಾಗತ ಮೂಳೂರು ಕರೆ ಮಾಳಾನಂದ ನೀರ ಶೇಖರ ಎ ಶೆಟ್ರನ ಇರ್ಲಿಗೆ ಅಡೂರ್ ಕರೆ ಇಚ್ಚಲಂಗೋಡು ಗಡ್ಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ 2 ನಂಬರ್ ಇರ್ಲಿಗೆ ಮೂಳೂರು ಕರೆತ್ತ 1195 1414 ಮೂಳೂರು ಕರೆತ್ತ ಮಾಳಾನಂದ ನಿಲಯ ಶೇಖರ ಎ ಶೆಟ್ರನೆರ್ಲು. ಮೂಡುಬಿದಿರೆಯ ಸರ್ವೇರ್ ಸೂಪರ್ವೈಸರ್ ಶ್ರೀ ನಾಗೇಂದ್ರ ನಮ್ಮ ವೇದಿಕೆಯಲ್ಲಿ ಅವರನ್ನು ಹಾರ್ದಿಕವಾಗಿ ಸ್ವಾಗತಿಸ್ತೇನೆ. ಅದೇ ರೀತಿ ಮೂಡ ಸದಸ್ಯರಾದ ಶೇಖರ್ ಇವರನ್ನು ಕೂಡ ಹಾರ್ದಿಕವಾಗಿ ಸ್ವಾಗತ ಸಾಲ್ದಿರ್ಲ ಕನೆಪ್ಪಲ
ಕಂಬಳ ಅನ್ನೋದು ತುಳುನಾಡಿನ ಒಂದು ಮಣ್ಣಿನ ಕ್ರೀಡೆ. ಕಂಬಳ ಅನ್ನೋದು ವಿಶಾಲವಾದ ಗದ್ದೆಯಲ್ಲಿ ನಡತಕ್ಕಂಥ ಕಂಬಳ ಇಂದು ಜೋಡು ಕರೆಯಾಗಿ 7 ಮೀಟರ್ನ ಕರೆಯಲ್ಲಿ ಓಡ್ತಾ ಇದ್ದೀವಿ. ವೇದಿಕೆಯಲ್ಲಿ ಉಪಸ್ಥಿತಿರುವ ಚಲನಚಿತ್ರ ನಟಿ ಸಂಗೀತ ಇವರು ಕಂಬಳದ ಬಗ್ಗೆ 2 ಮಾತಾಡಬೇಕೆಂದು ವಿನಂತಿ ಮಾಡ್ತಾ ಇದ್ದೀನಿ. ಎಲ್ಲರಿಗೂ ಬೋಲಾರ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಮುಂದಿನ ನಂಬರ್ ಇರಲ್ಲ. ನಂಗೆ ತುಂಬಾ ಖುಷಿ ಆಗ್ತಿದೆ ಆಕ್ಚುಲಿ ಇಲ್ಲಿ ಬಂದು ನೋಡ್ಲಿಕ್ಕೆ. ಯಾಕಂದ್ರೆ ಮೊದಲನೇ ಬಾರಿ ನಾನಿದು ನೋಡ್ತಾ ಇರೋದು. ಮುಂಚೆ ನಾನು ಪುತ್ತೂರಲ್ಲಿ ಕಮಲ ಒಂದು ಈವೆಂಟಿಗೆ ಬಂದಿದ್ದೆ, ಬಟ್ ಮೊದಲನೇ ಬಾರಿ ನಾನಿದು ಲೈವ್ ಆಗಿ ನೋಡ್ಲಿಕ್ಕೆ ಸಾಧ್ಯ ಆಗಿರೋದು. ಥ್ಯಾಂಕ್ ಯು ಸೋ ಮಚ್ ಈ ಒಂದು ಈವೆಂಟಿಗೆ ನನ್ನ ಇನ್ವೈಟ್ ಮಾಡೋದಕ್ಕೆ. ಆ್ಯಂಡ್ ಇನಾಯತ್ ಅಲಿ ಅವರು ಇಷ್ಟು ಚೆನ್ನಾಗಿ ಒಂದು ಈವೆಂಟ್ನ ಕಂಡಕ್ಟ್ ಮಾಡಿದ್ದಾರೆ. ನಮ್ಮ ಡೈರೆಕ್ಟರ್ ಇಸ್ಮಾಯಿಲ್ ಸರ್ ಅವ್ರ ಬಗ್ಗೆ ತುಂಬಾ ಹೇಳಿದ್ದಾರೆ. ಅವ್ರ ಬಗ್ಗೆ ಕೇಳಿ, ಅವರ ಸಮಾಜ ಸೇವೆ ಬಗ್ಗೆ ಕೇಳಿ ನಂಗೆ ಬಹಳ ಬಹಳ ಖುಷಿ ಆಯಿತು. ನನ್ನ ಸಿನಿಮಾ 777 ಚಾರ್ಲಿ ಮೂಲಕ ನನಗೆ ಪ್ರಾಣಿ ಮತ್ತು ಮನುಷ್ಯನ ಮಧ್ಯೆ ಇರೋವಂಥ ಒಂದು ಬಂಧನದ ಬಗ್ಗೆ ತುಂಬ ಗೊತ್ತಾಗಿತ್ತು. ಆ್ಯಂಡ್ ಅದ್ರ ಮುಂಚೆನೂ ನಂಗೆ ತುಂಬ ಜಾಸ್ತಿ ಪ್ರೀತಿ ಇತ್ತು ಪ್ರಾಣಿಗಳ ಕಡೆ. ಈ ಒಂದು ಕ್ರೀಡೆಯಿಂದ ನಮಗೆ ಗೊತ್ತಾಗುತ್ತೆ ಮನುಷ್ಯ ಮತ್ತು ಆ ಒಂದು ಪ್ರಾಣಿ ಮಧ್ಯೆ ಇರುವಂಥ ಬಾಂಡ್ ಎಷ್ಟು ಲೈವ್ ಆಗಿ ನಾವು ನೋಡ್ಬೋದು ಅಂತ. ಸೊ ಐ ಆಮ್ ವೆರಿ ಹ್ಯಾಪಿ ನಾನು ಇಲ್ಲಿ ಬಂದಿದ್ದಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್. ನಿಮ್ಮೆಲ್ಲರಿಗೂ ಒಳ್ಳೆಯದಾಗಲಿ. ಆ್ಯಂಡ್ ಇಡೀ ಗುರುಪುರದ ಒಬ್ಬರಿಗೂ ಕೂಡ ಒಳ್ಳೆಯದಾಗಲಿ. ಲವ್ ಯು ಆಲ್. ಥ್ಯಾಂಕ್ ಯು ಸೋ ಮಚ್. ಅಡ್ಡೋರ್ದ ಕರೆಕ್ಟ್ ಏರೇ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಕರೆಪಲ ಅಂಚನೆ ನಮ್ಮ ಊರದ ಬಿಗ್ ಬಾಸ್ ಖ್ಯಾತಿದ ರಕ್ಷಿತಾ ಶೆಟ್ಟಿ ಬೈದೇರು ಒಂಜಿ ಜೋರೈನ ತಾಟಿದ ಮೂಲಕ ಗುರುಪುರ ಕಂಬಳದ ವೇದಿಕೆಗಾರಿಗೆ ಮೋಕೆದ ಸ್ವಾಗತ ಮಲ್ತಂದಿಲ್ಲ. ದಯಪಂಡ ಕಂಬಳದ ಅರ್ನ ಒಂಜಿ ಡೈಲಾಗ್ ಅವು ಇತ್ತೆಲ್ಲ ಮಾತೇರ್ನಾಗ ಬಾರಿ ಫೇಮಸ್ ಡೈಲಾಗ್ ನಮ್ಮಲ್ಲಿ ಉಂಟಲ್ಲ, ಪಟ್ರಿ ಪಟ್ರಿ ಒಂಜಿ ತಾಟಿ ಬಿಟ್ಲಿ ರಕ್ಷಿತಾಗ ಮಾತಿರಲ್ಲ. ಜೋರೈನ ತಾಟಿದ ಸ್ವಾಗತ ರಕ್ಷಿತಾ ಶೆಟ್ಟಿ. ಅಂಜನೆ ನಮ್ಮ ಸನ್ಮಾನ್ಯ ರಮನಾಥ್ ರೈಕುಲು ಗುರುಪುರ ಕಂಬಳದ ಕೂಟಕ್ಕೆ ಬರೋದಿಲ್ಲೇರು ಮಾತ ಬೆನ್ನೇರಿನ ಒಂಜಿ ಮೋಕೆದ ತಾಟಿದ ಮೂಲಕ ನಮ್ಮ ಗುರುಪುರ ಕಂಬಳದ ವೇದಿಕೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತಂದಿಲ್ಲ. ಸಿನಿಮಾ ನಟರ ನಕ್ಲಿಗೆ ಏತ್ ಫ್ಯಾನ್ಸ್ ಉಲ್ಲೇರ ಅಂಚನೆ ತುಳುನಾಡು ಮಲ್ಲ ಫ್ಯಾನ್ ಬೇಸ್ ಇತ್ತಿನ ಒಂಜಿ ರಾಜಕಾರಣಿ ರಮನಾಥ್ ರೈಕುಲು. ದಯಪಂಡ ಏರೇ ಓವೇ ಬೇಲೆಗೆ ಅರ್ನಡೆ ಪೋಂಡಲ್ಲ ಅಕ್ಲ ಜಾತಿ ಧರ್ಮ ಪಕ್ಷ ತೂವಂದೆ ಬೇಲೆ ಮಲ್ತ ಗೊರ್ಪನ ಒಂಜಿ ಎಡ್ಡೆ ವ್ಯಕ್ತಿತ್ವದ ನಮ್ಮ ತುಳುನಾಡದ ರಾಜಕಾರಣಿ ಸನ್ಮಾನ್ಯ ರಮನಾಥ್ ರೈಕ್ಲೆಗ್ಲ ಈ ಪೊರ್ತರು ನಮ್ಮ ಗುರುಪುರ ಕಂಬಳದ ಮಾತ ಅಧ್ಯಕ್ಷರು ಸರ್ವ ಸದಸ್ಯನ ಪರವಾದ ನಮ್ಮ ಕಂಬಳ ಕೂಟದ ವೇದಿಕೆಗೆ ಮೋಕೆದ ಸ್ವಾಗತನ ಬಯಕೊಂದಿಲ್ಲ. ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ ಪರಮೇಶ್ವರ ಭಟ್ನ ಗಣಪಾಲಯದ 1ನೇ ನಂಬರ್ ತಿರ್ಲು 2ನೇ ನಂಬರ್ ತಿರ್ಲು ಅಡ್ಡೂರ್ದ ಮೂಲೂರ್ದ ಕರೆಕ್ಟ್ ಕುಂಡು ಬೋರ್ತೆರೆ ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ ಪರಮೇಶ್ವರ ಭಟ್ನ ಗಣಪಾಲಯದ 2ನೇ ನಂಬರ್ ತಿರ್ಲು ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ್ ಭಟ್ರನ. ಹಲೋ ಓ ನಮ್ಮ 10 ಗಂಟೆ ಮುಗಲಿ ಸಮಯ ಕೊರ್ತಾ ನನ್ನೆಲ್ಲ ಮುಗಿಲ 2 ಪಾಸ್ ಇತ್ತು ಲೆಕ್ಕ ತೋಜುಂಡು ಅಂತೂ 10 ಗಂಟೆದ ಉಲಾಯಿ ಕನಪಲಾಯ್ದಿರ್ಲಿನ ಪಾಸ್ ಮುಗಿತು ನೋಡಣ್ಣ. ಒಂಜಿ ಚೂರು ಎಂಗ್ಲಿಡ್ಲ ಒಂಜಿ ಎಕಡೆ ಸಾಲ ಹಿಡಿದು ನಿಗ್ಲಿ ಸಮಯ ವ್ಯರ್ಥ ಆತಂದ್ರೆ ಒಂಜಿ ಅರ್ಧ ಗಂಟೆ ಎಕ್ಸ್ಟೆನ್ಷನ್ ಮಲ್ಪುವ 10:30 ಗಂಟೆದಲ್ಲ ನಿಗ್ಲಿನ ಪಾಸ್ ಇರ್ಲಿನ ಗಿಡವಳು ದಾಖಲೆ ಸಂಖ್ಯೆದ 15 ಜತೆ ಕನಪಲಾಯ್ದಿರ್ಲು 3ನೇ ವರ್ಷದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳಿ ಕೊಟ್ಟಡು ಪಾಲ್ಪಡೆ ಒಂದಿಲ್ಲೇರೆ. ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಒಂದು 15 ಜತೆ ಕನಪಲಾಯ್ದಿರ್ಲಿನ ಭಾಗವಹಿಸಿಕೆದ ಒಂದು ದಾಖಲೆ ಸಂಖ್ಯೆದ ಭಾಗವಹಿಸುವಿಕೆದ ಕಂಬಳ ನಮ್ಮ ಕಂಬಳ ಅಂತ ನಂಗೆ ಖುಷಿ ಉಂಡು. 1 ಗ್ರಾಮ್ಸ್ ಬಂಗಾರದ ಲೆಕ್ಕ 15 ಗ್ರಾಮ್ಸ್ ಬಂಗಾರಲ ಕೊರಡಾಪುಂಡು ಆಜರೆ ಕೊಲ್ದ ನಿಶಾನಿಗೆ ಒಂದು ನೀರು ಪಾಡ್ದೇರಿ ಪವನ್ ಏತನ್ಲ ಕೊರಪ ಎರ್ಲು ನಮ್ಮನ ಕಂಬಳಕ್ಕೆ ಬರುಡು ನನ್ನ ಪ್ರೀತಿದ ಕಂಬಳ ಆ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಸನ್ಮಾನ್ಯ ಇನಾಯತ್ ಆಲಿಯರ್ನ ನೇತೃತ್ವ ನಡಪುರಂಚಿನ ಕಂಬಳ. ನನಾತಿ ಜನ ಆಜರೆ ಕೋಲು 7 ಕೋಲ್ದ ನಿಶಾನಿಗೆ ನೀರು ಪಾಡ್ರ ಪ್ರಯತ್ನ ಮಲ್ಪಲೆ ನೀರು ಪಾಡ್ನಾಗ್ಲಿಗೆ ಮಾತರೆಗಲ ನಿಶಾನಿಗೆ ನೀರು ಪಾಡ್ನ ಬಹುಮಾನ ಉಂಡು. ಏರ್ ನಿಶಾನಿಗೆ ನೀರು ಪಾಡು ಜರ ಆಗಲಿಗೆ 1 ಗ್ರಾಮ್ಸದ ಒಂದು ಸ್ಫೂರ್ತಿಯುತ ಪ್ರೋತ್ಸಾಹಕ ಗೌರವ ಉಂಡು. ಮಲಾಲಿ ಮಟ್ಟ ಜೋಗಿ ಮಟ್ಟ ಸಚಿನ್ ಸುರೇಶ್ ಪೂಜಾರನ ಕಣಪಾಲಯದಿರ್ಲು ಏರೇ ಮಲಾಲಿ ಮಟ್ಟಿ ಜೋಗಿ ಮಟ್ಟ ಸಚಿನ್ ಸುರೇಶ್ ಪೂಜಾರನ ನಗರ
ಅಧ್ಯಕ್ಷರಾದ ಬೇಬಿ ಕುಂದರ್ ವೇದಿಕೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾರೆ. ಅಂಜನೇ ಶಬೀರ್ ರಮಣತ್ರಯನ ಕುಂಡೋಳಿ ಶ್ರೀದುರ್ಗ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟ ಗಣಪಾಲಯದೇರ್ಲು ಶಬೀರ್ ಮೇರೆ ಶ್ರೀದುರ್ಗ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ರನ್ನ. ಮೇಡಮ್, ಈ ವೇದಿಕೆಯಲ್ಲಿ ರಕ್ಷಿತ್ ಶೆಟ್ಟಿ ನೀವು ಇದ್ದೀರಿ. ಈ ಕಂಬಳವನ್ನು ಉದ್ದೇಶಿಸಿ ಎರಡು ಮಾತನಾಡಬೇಕಂತ ವಿನಂತಿ ಮಾಡ್ತೀವಿ. ಓಕೆ, ಸೊ ನಮ್ಮ ಕಂಬಳದ ಮಾತ ಅಭಿಮಾನಿಗಳು ಕಾತೊಂದುಲ್ಲೇರು ಪಟ್ರಿ ಪಟ್ರಿ ಓಕೆ ಪಟ್ರಿ ಪನ್ಪಿನಿಡ್ದು ಒಂಜಿ ರಕ್ಷಿತಾಗ ಮಾತೆಲ್ಲ ತಾಟಿ ಕೊರ್ಲೇತೆ ಯಾವ್ಜಿ ಒಂತೆ ತಾಟಿ ಜೋರು ಮಾಡು ದಯಪಂಡ ತಿನ್ಪಿನ ಉನ್ಪಿನ ಜೋಕುಲೆ ಮರ್ಲು ಪಿರಿ ಪಿರಿ ಪಾತ್ರನ ಪ್ರಾಯದ ಮರ್ಲು ಜವನಾದಿಗಡ ರೂಪದ ಮರ್ಲು ದುಡ್ಡು ಕಾಸ್ತ ಮಾಮಲ್ಲ ಮರ್ಲು ಆಂಡ ಎಂಕ್ಲೆಗೆ ಮೈಕ ಬತ್ತಿ ಒಂಜಿ ಮರ್ಲು ನಿಕ್ಲ ತಾಟಿಗೆ ಏನು ಮರ್ಲು ಆಂಡ ಇತ್ಯಾರು ಬಿಗ್ ಬಾಸ್ ಆಯ್ಬೊಕ್ಕ ಬೇತೆ ಬೇತೆ ಕಂಬಳಗ ಮಾತ ಪೋದು ಬೈದೇರು ಯಾರು ಪನೋಡು ಗುರುಪುರದಕ್ಲು ಒಂಜಿ ತಾಟಿ ಕೊಡ್ತೀರಿ ಎಂಚಿನ ತಾಟಿ ಮಾರೆ ಬಂದ ಅಂಚನೆಕ್ಲ ತಾಟಿ ಪಡು 3 2 1 here we go. ಕಣಪಾಲಯ ತಡವನ್ ಪಡಿಸಿ ಕಂಬಳದನೇ ಜೋಗಿ ಮಠ ಸಚಿನ್ ಸುರೇಶ್ ಪೂಜಾರಿ ಕಣಪಾಲಯದೇರ್ಲು ಪಟ್ರಿ ಬೋಡೆ ಮಳಲಿ ಮಟ್ಟಿ ಜೋಗಿ ಮಠ ಸಚಿನ್ ಸುರೇಶ್ ಪೂಜಾರಿ ಆರ್ ಪಾತೆರ್ನಾಗ ಯಾನವ್ ಪಂತೀನಿ ಅಂದು ಆಕ್ಚುಲಿ ಆರ್ ಇಂಚ ಯಾನ್ ಅವಂಚ ಎಂಕ ಪಂಡ್ರೆತ್ತಂಡ ಎಕ್ಸ್ಪ್ಲೈನ್ ಮಲ್ಪರೆತ್ತಂಡ ಐಕ್ ಯಾನ್ ಏಪಲ ಇಂಚ ಪನ್ನಗ ಯಾನ್ ಅವದ್ದಾಲ ಥಿಂಕ್ ಮಲ್ಪ ಜಪ್ಪು ಮಂಗ ತೋಟ ಗೊತ್ತು ಅನಿಲ್ ಶೆಟ್ಟನ ಕಣಪಾಲಯದೇರ್ಲು ಮೂಲೂರ್ ದಕರೆ ಟೈಮಿಂಗ್ಸ್ ಅವು ಎಂಗಿತೆ ಅಂಚ ನೆನೆಪಿಜ್ಜಿ ಪಂಡವ್ವೆ ಹೌದು ಒಂದು ಎರ್ಮೆ ಅದೇ ಬಲೆ ಎಡ ಬಲೆ ದಕಲೆ ಬಲೆ ಐತ ಬೇಕು ನಾಯರ್ದ ಸಾಲ ದಕಲೆ ಬಲೆ ಹಾ ನಾಯರ್ದ ಮಲ್ಲ ಸಾಲ ದಕಲೆ ಇರುತ್ತೆ ನಾಲು ಹೀಗೆ ಪಟ್ರಿ ಇರುತ್ತೆ ಆಗ ನಂತರ ಅವರು ಇದ್ದಾರೆ ಅಲ್ವಾ, ಅವರು ವಿಸಿಲ್ ಬಿಡ್ತಾರೆ, ಆಗ ನಂತರ ಅವರು ಓಡಿ ಹೋಗ್ತಾರೆ. ಅವು ಚೂರು ಅಂಚಿಂಚಿ ಅಂದೆ ಗೆದ್ದವರಿಗೆ ಅವಮಾನ ಇರುತ್ತೆ, ಸೋತವರಿಗೆ ಸನ್ಮಾನ ಇರುತ್ತೆ. ಎಂಚಿನಲ್ಲ ಕೇಂದ್ರ ಖುಷಿ ಆಪಣು ನಮ್ಮ ತುಳುನಾಡದ ಈ ಪುದರನ್ನೇ ಬಿಗ್ ಬಾಸ್ ಇಡ್ಲ ಮಾತಾಗ್ಲಿಗ್ಲ ನಮಸ್ಕಾರ. ಗುರುಪುರಕಾರ ಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವರ್ನ ಕಣಪಾಲಯದೇರ್ಲು ಅಡೋರ್ದ ಕರೆಗೆ ಬರಂದಿಪ್ಪನ ಗುರುಪುರಕಾರ ಮಗರತ್ತು ಎಸ್ ಮಸ್ತ್ ಖುಷಿ ಆಳ್ವರ್ನ ಆಕ್ಚುಲಿ ನಿಗಲ್ನ ಸಪೋರ್ಟ್ ನಿಗಲ್ನ ಪ್ರೀತಿ ಎನ್ನ ಅಲ್ಪ ಶಕ್ತಿ ಇತ್ತೀನಿ ಟೀಕೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಗಲ ಎಲ್ಲ ಥ್ಯಾಂಕ್ ಯು ಬಂಡ ಆದ್ ಕಮ್ಮಿ ಓಕೆ ಓಕೆ ನಾ ಸ್ವರ ಚೂರು ಕುಲ್ದು పోతుండు ಬೇಜಾರು ಮಲ್ಪೊಚ್ಚಿ ಏಜಿ ಅಣ್ಣ ಥ್ಯಾಂಕ್ ಯು ಬಂದಾಗಲೇ ಪೂರಣಿಗೆ ಜೊತೆಂದಾಡ ಚಪ್ಪಾಳೆ ತಟ್ಟಲಿ ಥ್ಯಾಂಕ್ಸ್ ನಿಗಲೇಗೆ ಬಂದೆ ಬಟ್ ಪೋಯಿನವ್ರು ಮಾತ್ರ ಒಂಜಿ ಪದ್ಯ ಬಂದೇ ಬೋತಾರೆ ಅಂಚ ಅದು ಗುರುಪುರಗ ಶುರುವಾಯ್ತಿನಿಗ ತಾರೆ ಒಂಜಿ ಪದ್ಯ ಮನೋಡ ಬರ್ಚ ಪಟ್ರಿ ಮಾತ ಮರತು ಬೋತು ನೀರಿಗೆ ಬಿಗ್ ಬಾಸ್ ಬೋದು ಬತ್ತಿ ಬೊಕ್ಕ ಆಂಡ ಎಂಕ್ಲೆಗೆ ಮರತ್ತದ ಜವ ಡೈಲಾಗ್ ಇತ್ತಲ್ಲ ಟ್ರೆಂಡಿಂಗ್ ಉಂಡವು ಓಕೆನಾ. ಸೊ ಇರೊಂಜಿತ್ತೆ ಪದ್ಯ ಬನ್ನೋಡು ಎಂಕ್ಲೆಗೋಸ್ಕರ. ಕನ್ನಡದಲ್ಲಿ ಹೇಳ್ತೀರಾ ತುಳುವಲ್ಲಿ ಹೇಳ್ತೀರಾ? ಓವೇ ನಿಗುಲು ಜೋರ್ ಮಲ್ತ ನಂಚ ಆಬುಜಿ ಮೋಕೆಡ್ ಬನ್ನಡದ ಓ ತುಳು ಆವತ್ತೆ ತುಳುಟು ಪದ್ಯ ಒಂಜಿ ಮೋಕೆದ ಸಿಂಗಾರಿ ಮಂದಾರ್ತಿ ಶಿವರವರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಕಣಪಾಲಯದೇರ್ಲು ಅಡ್ಡೂರ್ದ ಕರೆ ಬರಡೆ ಪ್ರೇಮ ಚಂದ್ರಮ ಜಪ್ಪ ಮಂಕ ತೋಟ ಗೊತ್ತು ಅನಿಲ್ ಶೆಟ್ಟನ ಕಣಪಾಲಯದೇರ್ಲು ಮೂಲೂರ್ದ ಕರೆ ನಗ ಒಂಜಿ ಜನ ಲಗಾಡಿದೆ ತಿರುಬುಲ್ ಪ್ರೇಮಚಂದ್ರ ಪಾತೆರಿನ್ನೇಕ್ಕೆ ಆರ್ ಒಂಜಿ ಡಿಸಿಷನ್ ಮಲ್ತಿನಕ್ಕೆ ಯಾನಿತೆ ರೆಡಿ ಆಯಿಂದೆ ಮೇರೆ ತುಳುತ ಬಂಗಾಪುಡು ಐಕ್ ಮೇರೆ ಸಪೋರ್ಟ್ ಇದ್ದಾರೆ ಅಂಚೆ ತುಳುಟು ಬೇತೆದಾದೆ ಉಂಡು ಎಂಕ ಬಣ್ಣಗ ಪನ್ಲೆ ತುಳುಟು ಹಾ ಬಿನ್ನೇರು ಬೈದಿನ ಗೌಜೀಡು ಏನನ ತೂಲೆ ಕಣ್ಣನೆ ಮುಚ್ಚೆ ನಾನೇ ಅಲೆನೆ ತೂಪಿನಿ ಹೆಂಗ ಆಕ್ಚುಲಿ ಆತ ರಪ ಗೊತ್ತಿಜ್ಜಿ ಅನ್ ಮರತ್ತು ಪೋಯ ಚೂರು ಹಾ ಪ್ರೇಮಚಂದ್ರ ಮನೆ ಪನ್ಪೆ ಹಲೋ 1 2 3 ಸ್ಟಾರ್ಟ್ ಇರ್ಲೇನ್ ಜಲ್ದಿ ಮಲ್ತು ಬಿಡ್ಲೆ ಪನ್ಪೆ ಪ್ರೇಮಚಂದ್ರಮಾ ಒಂಚೂರು ತಡನತ ಪ್ರೇಮಚಂದ್ರಮಾ ಕೈಗೆ ಸಿಗುವುದೇ ಹೇಳೆ ತಂಗಾಳಿ ನೀ ಹೇಳೆ ತಂಗಾಳಿ ಮನಸಾರೆ ಮೆಚ್ಚಿಕೊಡುವೆ ಹೃದಯ ಮೆಚ್ಚಿಕೊಡುವೆ ಈ ಭೂಮಿ ಇರುವರೆಗೂ ನಾವು
ಪ್ರೇಮಿಯಾಗಿ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟನ ಗಣಪಾಲ ಇದೇರ್ಲು. ಓಕೆ ಜಪ್ಪು ಮಂಕ ತೋಟ ಗೊತ್ತು ಅನಿಲ್ ಶೆಟ್ಟನ ಜಪ್ಪು ಡೈಲಾಗ್ ಜಪ್ಪು ಮಂಕ ತೋಟ ಗೊತ್ತು ಅನಿಲ್ ಶೆಟ್ಟನ ಬಂಡೇರು ಬಟ್ ಅವು ಸನ್ಮಾನ ಇತ್ತೇನೆ. ಬಟ್ ನಮ್ಮ ರಕ್ಷಿತನ ವಿಷಯಕ್ಕೆ ಬಂದಾಗಲ್ಲ ಸುರೂಕಾರ ವಿಡಿಯೋ ಮಲ್ತೋ ಇಪ್ಪನ ಕೆಲವು ಪಂತಿನಗಳುಂಡು ಅದೇ. ಹೆಚ್ಚಿನ ಪಾತಿರುವಲ್ಲ ಮುಲ್ಕಿಯ? ಹೆಚ್ಚಿನ ವಿಡಿಯೋ ಒಂದು ಸುರುಕು ಒಂತ ಅವಮಾನನ ಇಪ್ಪುಂಡು ಮುಲ್ಕಿಯೇ? ಬೊಕ್ಕಲ್ಲ ನಮ್ಮ ಬೇಲೆನ ಮುಗಿಪುವೆ ನಮ್ಮ ಬೇಲೆನ ಕಂಪ್ಲೀಟ್ ಮಲ್ತಂಡ ಬಿಗ್ ಬಾಸ್ ದ ಸನ್ಮಾನ ಆಪುಂಡು ಪನ್ಪುಣ್ಯಕ್ಕೆ ರಕ್ಷಿತ ಮುಲ್ಪೊಲ್ಲೇರು ಕರೆಕ್ಟ್ ಅದೇ ಇರಗೆ ನಿರ್ತಿಜರೆ ಇರ್ಲ ಮಸ್ತ್ ಇರ್ತೀರಿ ಎಂಕ ಆಕ್ಚುಲಿ ಯಾನೇ ಒಂಜಿ ಎಕ್ಸಾಂಪಲ್ ಅಂತ ಪನೋಲಿ ಯಾನ್ ಎಂಕ ಎಕ್ಸಾಂಪಲ್ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬೇರ್ನ ಅಡ್ಡಪಾಲದ ಒಂಜಿ ನಂಬರ್ ಚಾಂಕ್ ತೆರ್ಲು ಮುಳ್ಳೂರ್ದ ಕರೆಕ್ಟ್. ಅವಮಾನ ಬಕ ಸನ್ಮಾನ ಉಂಟು. ಹಲೋ ಸರಿ ಓ ಅಡ್ಡಪಾಲದ ಚಾಂಕ್ ತೆರ್ಲವೇ ಚಾನ್ಸ್ ಇರಲ್ಲ ಸರಿ ಆಯ್ತಾ ಅವಮಾನ ಉಪ್ಪುಂಡತೆ ಅದಕ್ಕೆ ನಮ್ಮ ಚಾನ್ಸ್ ದೇರು ಮೂಲೂರು ಕರೆಕ್ಟ್. ಇದ ಯಾನ್ ಮಿನಿ ಬುಡ್ದು ಬುಡ್ತಾಡೆ ಯಾನ್ ಇದ ಇಲ್ಲಿ ಇದೇ ಮುಟ್ಟ ಇತ್ತುದ್ವೇನಾ ಬಿಡೋಚಿ ಎಂತಲೇ ನಿಖಲ್ ಬಿಡ್ಲೆ ಕಾಸ ಇರುತ್ತನ ಕಾಸ್ ಬೋಡ್ ಅಯ್ಯ ಕಾಸ್ ಎರೆಗ್ ಬರ್ಚ ಕಾಸ್ ಅಂದ್ ಒಂದ್ ಸತಿ ಕಾಸ್ ಆಯ್ನೆ ಬೊಕ್ಕ ನಮ ಒಂದು ಮಲ್ತಂಡ ಓಕೆ ಬಟ್ ಸುರುಕೆ ನಮ ಚೂರು ಅಂಚಿಂಚ ಅವರ ಬಳಿ ಸುರಿತ ಕಾಸ್ ಮಲ್ಪು ನಾನೇ ತೂವಡು ಬೊಕ್ಕದಲ್ಲ ಎಡ್ಡೆ ಮಲ್ಪರಿತನ ಬೊಕ್ಕದಲ್ಲ ಮಲ್ಪರಿತನ ಬೊಕ್ಕ ಮಲ್ಪೊಲಿ ಇತ್ತೆ ನಮ್ಮಲ ಕೈ ಟಿಂಚಿನ ಬೊಕ್ಕ ನಮ್ಮ ಎದುರು ಪೋತ್ ಸಾಯ್ತೆ ಇಂಚ ಮಲ್ಪೊನ್ ಐಕ್ ಇತ್ತ ಯಾನ್ ಪನ್ಬಿನಂಡ ಇತ್ತೆ ದೊಡ್ಡೆ ತೂವಡು ಇತ್ತ ಮಾತ್ರ ಇನಿ ಬಂತಿರಾರು ಕಾಸು ಬರ್ಚೆ ಬಂತೀರಿ ಓ ಅಡ್ಡಪಾಲದ ಹೆಂಗೆ ಚಾಂಕ್ ಕಾಸು ತೆರ್ಲೆ ಬರ್ಚೆ ಬಿಡಲಿ. ಬಿಡ್ಲೆ. ಓಕೆ ಲಾಸ್ಟ್ಗೆ ಅಂಕಲ್ನ ರಕ್ಷಿತಾಗೆ ರೆಡ್ ಲೈನ್ ಬಂದ್ ಬೆನ್ನಿಕುಲ್ ಮಾತು ಒಂಜಿ ವಾವ ಬನ್ಲೆ ಕನ್ನಡ ಬನ್ಕ ಓಕೆನಾ ಹೂವಿನ ಮಕರಂದವನ್ನ ಹೀರುತ್ತೆ ದುಂಬಿ ಏನೇ ಈರು ಪದ್ಯ ಮಾತಾಯ್ಬೇಕು ಮಂದಾರ್ತಿ ಶೀರವರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ ಹೀರುತ್ತೆ ದುಂಬಿ ಮಂದಾರ್ತಿ ಮಂದಾರ್ತಿ ಶೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ ಮಂದಾರ್ತಿ ಅದಕ್ಕೆ ವೋಟ್ ಮಾಡಿದ್ರು ಮುದ್ದು ಕರ್ನಾಟಕ ಮನೆ ಎವ್ರಿ ಇಯರ್ ಗುರುಪುರ ಕಂಬಳಕ್ಕೆ ಬರ್ತಾರೆ ಅವರನ್ನ ನಂಬಿ. ಸೊ ಒನ್ಸ್ ಅಗೈನ್ ನಮ್ಮ ಊರದ ನಮ್ಮ ಮಣ್ಣದ ನಮ್ಮ ಬಣ್ಣಗೆ ನಮ್ಮ ಉಡಲದಿಂಜಿನ ಸೊಲ್ಮೆ ಸಂದಾಯ ಮಲ್ತೊಂದು ಈಗ ನಮ್ಮ ಮಹಿಳಾ ಘಟಕದ ವತಿಯಿಂದ ಚಾನ್ಸ್ ಎರಡು ಬಿಡರ್ಚಾವೆ ಬರ್ಚಾ ಒಂಜಿ ಕನೆಪ್ಪಲ ಈ ಒಂಜಿ ಚಾನ್ಸ್ ನನಗ ಕಂಬಳ ಸಮಿತಿ ವತಿಯಿಂದ ಬೊಕ್ಕ ಎಂಗಲ್ನ ಮಹಿಳೆಯರನ ವತಿಯಿಂದ ಒಂಜಿ ಸ್ಮರಣಿಕೆದ ಗೌರವ ರಕ್ಷಿತಾ ಶೆಟ್ಟಿಗೆ. ಹಲೋ ಓ ಬಿಡ್ಲೆ ನಿಗಲಿ ಕನೆಪ್ಪಲಯ ಚಾನ್ಸ್ ಐನಂದು ಪನೋಡು ಸಟ್ ಮಲ್ಪರ್ ಕೆಲವು ಸತಿ ಕನೆಪ್ಪಲ ಇದ್ರೆ ಬಿಡ್ಪಾರ ತನ್ನ ರೆಡ್ ಇಟ್ಲ ಆನ್ ಆಗ್ಬಿಡು ಅಂದ ಇತ್ತು ಚಾನ್ಸ್ ಅತ್ತ ಸರಿ ಚಾನ್ಸ್ ಬಿಡೋಚಿ ಮುಂದೊಂದು ಜೊತೆ ಅಣ್ಣ ಅಂದತ್ತ ಹಲೋ ಬೊಕ್ಕನ ಮೂಲಿಕೆ ಕೆಳಗಿನ ಮನೆ ಸಂಸು ಸಾಹೇಬೇರ್ನ ಅಡ್ಡಪಾಲದ ಒಂಜಿ ನಂಬರ್ದ ಚಾಂಕ್ ತೆರ್ಲು ಮೂಲ್ಕೆ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ ಒಂಜನೇ ನಂಬರ್ ತೆರಲು ಮೂಲ್ಕೆ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ 1167 ಓಕೆ ರಕ್ಷಿತ ಇರು ಗುರುಪುರಗ್ ಸುರುತ ಸರ್ತಿ ಬತ್ತಿನ ಬಂಡಾರು ಮಾತ ಕಾತೊಂದುಲ್ಲೇರು ಮುಲ್ಪ ಕೋರಿ ರೊಟ್ಟಿ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಸೆಟ್ನ ಗಣಪಾಲ ಇದೇರ್ಲು ಮಲ್ತದು ಮಾತ ಎಂಗ್ಲ ಗುರುಪುರದ ಜನಕಲ್ನ ಪ್ರೀತಿ ದತ್ತೊಂದೆ ಪೋಡು ಸೊ ಗೋಳಂಬಳ್ಳಿ ಗೋಸ್ಕರ ಇವರಿಗೆ ಧನ್ಯವಾದ ಪನಂದು. ಶ್ರೀರಾಮ್ ಚೈತ್ರ ಸೊ ಬಂಧುಗಳೇ, ಪರಮೇಶ್ವರ್ ನಮ್ಮ ಭಟ್ರನ ಕಾರ್ಯಕ್ರಮದ ಒಂದನೇ ವೇದಿಕೆಡೆ ನಂಬರ್ ಮಾಜಿ ಸಚಿವರಾನಿಂಚನ ಸನ್ಮಾನ್ಯ ರಮನಾಥ್ ರೈಕುಲ್ ಬೈದೇರು. ಸೊ ಎಕಡ್ ಮಲ್ಲ ಬಿನ್ನಿರ್ನಕುಲು ಇಪ್ಪುನ ಪೊರ್ತುಡೆ ರೈಕ್ಲೆಗ್ ಒಂಜಿ ಮಾನಾದಿಗೆ ಎತ್ತಂಡೆ ದಯಪಂಡ ನಮ್ಮ ನಾಯರ್ದ ಮಲ್ಲ ಗುರುಪುರದ ಸಾಧಕರನ್ನ. ಇಡೀ ಜನಕಲ್ನ ಒಂಜಿ ಮೋಕೆದ ಮಾನಾದಿಗೆ ಅವು ಎಂಕಲ್ನ ರಮನಾಥ್ ರೈಕ್ಲೆಗ್ ಬೋಳದ ಗೊತ್ತು ಎ ಗಂಜಿಮಠ ಬೋಳದ ಗೊತ್ತು ಬಿ ಅನಂತ ಸೊ ದಯವಿಟ್ಟು ಬೋಳದ ಗೊತ್ತು ಸಿ ಇಚ್ಲಂಗೋಡು ಗಡಿಪಾಡಿ ಮನೆ ಅನಂತಾಡಿ ಬಿ ಮಿಜಾರ್ ಅರಿಮೀನಾಕ್ಷಿ ತೋಟ ಬಲ್ಲದ ಮಲ್ಲರ ಯಜಮಾನರಲ್ಲಿ ಗಮನಿಸೋಡು ನಾಯರ್ದ ಮಲ್ಲ ಸಾಲ ಐನು ಐತೆ ಬೇರಿಗೆ ನಾವರ್ದ ಇಲ್ಲಿ 15 ಸಾಲು ಐತೆ ಬೇರಿಗೆ ನಾ ಬಲ್ಲದ ಮಲ್ಲರನ ಸಾಲು ಮೂಜಿ ಸಾಲು ಐನು ಒತ್ತೆ ಅಪಗನ ಗಿಡ ಅವಡು ಐತೆ ಬೇರಿಗೆ ಬಲ್ಲದ ಇಲ್ಲಿರನ ಸಾಲು ಬಲ್ಲದ ಮಲ್ಲ ಮೂಜಿ ಸಾಲು ಮಾತ್ರ ಅತ್ತ ಬಲ್ಲದ ಮಲ್ಲರನ ಮೂಜಿ ಸಾಲದ ಬೇರಿಗೆ ಬಲ್ಲದ ಎಲ್ಲಿರನ ಸಾಲು ಬಲ್ಲದ ಮಲ್ಲರಲ್ಲಿ ಒತ್ತೆ ಗಿಡ ಅವರುಂಡು ಆ ಪುರ್ತುಡೆ ಗಿಡ ಒಂದು ಬರೋಡು ಒಟ್ಟಿಗೆ ವಿಜಯನ ಓ ಸಾಲ್ ಎತ್ತ ಬಂತೇರೆ ಕಡೆ ಒಯ್ನೆ ಬಲ್ಲದ ಮಲ್ಲ ಇತ್ತೆ ಪನ್ಪಣ್ಣ ಮೂಜಿ ಸಾಲ್ ಬಲ್ಲದ ಮಲ್ಲ ಮೂಜಿ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲ್ ಸರಿ ಅಂದ ಐತೆ ಬೆರಿಕೆ ಬೂ ಸಾಲ ಪನ್ಪ ಐತೆ ನಾವರ್ದ ಮಲ್ಲ ಐತೆ ಬೆರಿಕೆ ನಾವರ್ದ ಎಲ್ಯ ಐತೆ ಬೆರಿಕೆ ಬಲ್ಲದ ಮಲ್ಲ ಐತೆ ಬೆರಿಕೆ ಬಲ್ಲುದ ಎಲ್ಯ ಅವೇ ಸರಿ
ಬಲ್ಲದ ಮಲ್ಲಿರ್ಲಿಗೆ ಒತ್ತೆ ಉಂಡು ನಾವಿರದ ಮಲ್ಲಿರ್ಲಿಗೆ ಒತ್ತೆ ಇಜ್ಜಿ. ಹಾಂ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಗಣಪಾಲ ಇದ್ದೇರ್ಲು ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ ಶೆಟ್ರನ್ ಕಂಬಳ ಯಕ್ಷಗಾನ ತುಳುನಾಡದ ರೆಡ್ಡಿ ನಮ್ಮ ಮೊಗರ ಸಂಸ್ಕೃತಿ ಕುಕ್ಕುಟದ ಬೊಕ್ಕ ಸಂಪ್ರದಾಯನ ಬಿಂಬಿಸುವ ವ್ಯವಸ್ಥೆಲು ಶ್ರೀ ಅಯ್ಯಪ್ಪ ಇನಿತ ಸ್ವಾಮಿ ದಿನ ಯಕ್ಷಗಾನಲ ಮೂಲುಂಡು ಮತ್ತೆ ಅಧ್ಯಕ್ಷರಾಯಿನ ಮಾಧವ ಪೂಜಾರಿ ಮೇರು ವೇದಿಕೆಗೆ ಬರಡು ಮಾನದಿಗನಿಗೆ ತೊಡೊಂದು ವಿನಂತಿ ಮಲ್ತಾನು. ಪ್ರಾರಂಭದ ದಿನಕ್ಲೆಡೆ ಬೆನ್ನಿದ ಪುರ್ತುಡು ಕಂಬಳ ಇತ್ತಂಡೆ ಇನಿ ಬೆನ್ನಿ ಮುಗ್ಗಿದ ಕೂಡ ಸುಗ್ಗಿದ ಕೈ ಬಿತ್ತು ಪಾರ್ದಲ ಆತಂಡೆ ಯುಗಾದಿ ಪಾಡ್ಯ ಅಂದ್ ಪಂಡ ತುಳುನಾಡು ಬಂದುಲು ಬೇಸದ ಎಣೆಲ್ದ ಸಾಗು ಗೋಳಂಬಳ್ಳಿ ಶ್ರೀರಾಮ ಚೈತ ಪರಮೇಶ್ವರ ಭಟ್ನ ಗಣಪಾಲ ಇದೆ ಒಂಜೆ ನಂಬರ್ ದೇರ್ಲು ಬೋಳಂಬಳ್ಳಿ ಬಲ್ಲದ ಮಲ್ಲ ಐತಿ ಬರೀ ಬಲ್ಲದೇ ಇಲ್ಲ. ಹಾಗೆಯೇ ನಮ್ಮ ಗುರುಪುರ ಕಂಬಳದ ವೇದಿಕೆಗೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಎಡಿಷನಲ್ SP ಅವರ ಫ್ಯಾಮಿಲಿ ಅವರು ಬಂದಿದ್ದಾರೆ. ಅವರ ಕುಟುಂಬಸ್ಥರಿಗೂ ಕೂಡ ನಾವು ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಕಂಬಳವನ್ನು ಅತ್ಯಂತ ಪ್ರೀತಿಯಿಂದ ಆಸ್ವಾದಿಸುವವರು ಎಡಿಷನಲ್ SP ಅವರ ಫ್ಯಾಮಿಲಿ ಕೂಡ ನಮ್ಮ ಜೊತೆ ಇದೆ. ಪ್ರತಿ ಕಂಬಳದಲ್ಲಿ ಕೂಡ ಭಾಗವಹಿಸ್ತಾ ಇದ್ದಾರೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಕಣಪಾಲದ 2ನೇ ನಂಬರ್ ದೇರ್ಲು ಮೂಲೂರ್ದ ಕರೆಕ್ಟ್. ಬೈಂದೂರು ಸಸಿ ಇತ್ತಲು ವೆಂಕಟ ಪೂಜಾರಿನ ಕಣಪಾಲ ಇದ್ದೇರ್ಲು ಅಡ್ಡೂರ್ದ ಕರೆಕ್ಟ್. ಇರೇ ಸಾಲ ಅತ್ತತ್ತ ಕಣಪಾಲೈ ಹಾಂ ಕನಾಲಿಗೆ ಸಾಲಲ್ಲ ಸಾಲು ಬಿಡುಪುಂಡ ನೀನು ದುಂಪನೋ ಡವೇ ಅಂದ ಪನ್ಪ ಸರ್ ಪನ್ನೊಂದೇ ಇರ್ಬಿಡು ಚಲೋ ನೀನು ಕೆಲವು ಸತಿ ಅಮೋಸಲ್ ರಪ್ಪ ಮೂಲೂರು ಅಡ್ಡೂರು ಜೋಡುಕರೆ ಕಮಲದ ಈ ಕೂಟಗು ಪ್ರಸಾದ್ ಪಂಡಿತ್ ಅಣಬೈ ನಾಯರದ ಮಲೈ ಭಾಗದ ಕಬಲೈ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಒಂಜೆ ನಂಬರ್ ದೇರ್ಲ ಗಂಜಿಮಠ ಪವಿತ್ರ ಸುನಿಲಿಗ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ ದೇರ್ಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಮುಂಜೆ ನಂಬರ್ ದೇರ್ಲ ಇಚ್ಲಂ ಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಪೇರ್ಗೆರಡನ ಒಂಜೆ ನಂಬರ್ ದೇರ್ಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 2ನೇ ನಂಬರ್ ದೇರ್ಲ ಮಿಜರು ಅರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನೆರ್ಲೆಗ್ಲ ಬರ್ಬರೇ ತಡಮನ್ ಪರಜಿ ಬೈಂದೂರು ಸಸಿ ಇತ್ತಲು ವೆಂಕಟ ಪೂಜಾರಿನ ಕಣಪಾಲ ದೇರ್ಲು ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಒನ್ ಪಲ್ಲ ಇದ್ದಾಗಲಿ ಮಂಜಟೆ ಬೆತ್ತಕ್ಕೆ ಒಂಜಿ ಬೆಟ್ಲ ಹಾಕರವಲ್ಲಿ ಉತ್ತೊಂದು ಬರ್ನಾಗಲಿ ಗಿಡತ್ತು ಬರ್ನಾಗಲಿಗೆ ಒಂದು ಚಾನ್ಸ್ ಉಂಟು. ರೆಂಜಾಲ ಹೆದ್ದಾರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೇರ್ನ ಕಣಪಾಲ ದೇರ್ಲು ಅಡ್ಡೂರ್ದ ಕರೆಕ್ಟ್. ದುಂಬುದ ದಿನ ಯಕ್ಷಗಾನ ತೂತನ ಖುಷಿನ ಮಾಡ ನೆನಪುಂಡು ಒಂಜಿ ಭಾಗವತರನ ಪದ ಕೀಂಡದು ಪ್ರತಿ ಕಾರ್ಯಕ್ರಮಡ್ಲ ಕಾಳಿಂಗನ ಮಾಡಿರನ ಪದನು ಪಾಡೊಂದು ಇತ್ತನ ನೆನಪುಲ್ಲ ಅಣ್ಣ ಎಲ್ಲಿಡಿದ ಅಲ್ಪ ಕೊಲ್ಲೋರ್ಚಿ ಇರಲ್ಲ ಅದೇ ಎಲ್ಲಿಡಿದ ಬೇಟೆ ಕೊಲ್ಲೋರ್ಚಿ ಇತ್ತೆ ಸತೀಶ್ ಪಟ್ಲ ಮೇರ್ನ ಒಂಜಿ ಪದ ಗಾಯನ ಕೇಂದ್ರ ಬಾರ್ಯಾತ್ ಖುಷಿ ಪಡಪುರಂಚಿನ ದಿನಕ್ಕುಲ್ಲ ಭಾಗವತರಿಗೆಲ್ಲ ಒಂಜಿ ಗೌರವನ ಕೊರ ಸುರೂಕದ ಕಣತ್ ಕೊರ್ನ್ಯಾರು ಗುಣ್ಮಿ ಕಾಳಿಂಗನ ಒಡೆಯರು ಇಡೀ ಸಭೆನ 12 ಗಂಟೆ ರಾತ್ರಿ ಹಿಡಿದು ಬುಲ್ಪನೆಂಡೆ ಮುಟ್ಟ ಒಂಜಿ ಸಭೆನ ಹಿಡಿತೊಡು ಜೀವನ ಅಂಚಿನ ಭಾಗವತ ರೀತಿನ ಗುಣ್ಮಿ ಕಾಳಿಂಗನ ಒಡೆಯರು ಬಡಗುತ್ತಿಟ್ಟದ ಭಾಗವತರು ಇತ್ತದ ದಿನ ನಮ್ಮನ ಸತೀಶ್ ಪಟ್ಲ ಮೇರ್ನ ಒಂಜಿ ಪದ ಕೇಂದ್ರ ಆ ತೆಂಕು ತುಟ್ಟದ ಯಕ್ಷಗಾನನ ಬಾರ್ಯಾತ ನಮ್ಮ ಆಸ್ವಾದಿಸವನ ದಿನಟುಲ್ಲ
ಸತೀಶ್ ಪಟ್ಲ ಫೌಂಡೇಶನ್ ಹಿಡಿದು ನಮ್ಮನ ಕಂಬಳದಾಗಲಿ 300 ಜನಕ್ಲೆಗ್ಲ ನಮ್ಮ ಒಂಜಿ ವಿಮಾ ಸೌಲಭ್ಯದ ವ್ಯವಸ್ಥೆಯನ್ನು ಕೊರ್ನ್ಯಾರೆ ಪಟ್ಲ ಫೌಂಡೇಶನ್ ಸತೀಶ್ ಪಟ್ಲ ದೇವಸ್ಥಾನ ಯಕ್ಷಗಾನಗಳ ಈ ಕಂಬಳಗಳ ಒಂಜಿ ಅವಿನಾಭಾವ ಸಂಬಂಧ ಅರೇನು ಕಂಬಳ ಸಮಿತಿ ಬರೋದು ಹಾರ್ದಿಕವಾದ ಸ್ವಾಗತ ಮಾಡ್ತಾನೆ. ಹಲೋ ಓ ಮೂಜಿನೇ ವರ್ಷದ ಗುರುಪುರ ಮೂಳೂರು ಅಡ್ಡೂರು ಜೋಡು ಏರೆ ಬೋಲಾರ ತಿಶಾಲ್ಕೆ ಪೂಜಾರನ ಕಣಪಲ ಇದ್ದಾರೆ ನಂಬರ್ ತೆರಲು ಬೋಳಾರ ತಿಶಾಲ್ ಕೆ ಪುಷಾರನ 2ನೇ ನಂಬರ್ದ ಕನಪ್ಪಲ ಇದರ್ಲು ಮೂಜಿನೇ ವರ್ಷದ ಮಂಗಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಕೂಟಡೆ ಗಿರೀಶ್ ಶೆಟ್ಟಿ ಎಲ್ಲ ವೇದಿಕೆ ಅರೇನ ಹಾರ್ದಿಕವಾದ ಕಂಬಳ ಸಮಿತಿ ಬರೋದು ಸ್ವಾಗತ ಮಾಡ್ತಾನೆ. ಬಲ್ಲಮಲ ವಿಭಾಗದ 11 ಜೊತೆಯಲ್ಲಿ ಭಾಗವಹಿಸುವುದರಣ ಸುರುತ ಸರ್ತಿದ ಸಾಲ ಎಂಚ 5 ಜೊತೆಯಲ್ಲಿ ಗೊತ್ತೆ 6 ಜೊತೆಯಲ್ಲಿ ಮೂಜಿ ಸಾಲ್ ಹಾ ಒತ್ತೆ ಏರೆಗೆ ಮಾತಾ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತೆರಲೇಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ ತೆರಲೇಗೆ ಹಾ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ 1ನೇ ನಂಬರ್ ತೆರಲೇಗೆ ಹಾ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ 2ನೇ ನಂಬರ್ ತೆರಲೇಗೆ ಹಾ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆಗೆ ರೆಂಜಾಲ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೀರ್ನ ಕಣಪಲ ಇದ್ದರು ಏರೆ ರೆಂಜಾಲ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ಯಾರ್ನ ಸಾಲು ಎಂಚ ಅಂದ ಬಲ್ನೆಗೆ ನಂದಡಿಕೆ ಶ್ರೀಕಾಂತ ಭಟ್ರ 3ನೇ ನಂಬರ್ ದೇರಗಿಲ್ಲ ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಜರಿಗಿಲ್ಲ ಹಾ ಮೂಳೂರು ಕರೆ ನಂದಳಿಕೆ ಸೀಗ ಅಡ್ಡೂರು ಕರೆ ಕುಕ್ಕುಂದೂರು ನಕ್ರೆಗೆ ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ರೆಗಿಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರೆಗಿಲ್ಲ ಹಾ ಮೂಳೂರು ಕರೆ ಬೆಳವಾಯಿಗೆ ಅಡ್ಡೂರು ಕರೆ ಎಲ್ಲೂರಿಗೂ ಹತ್ತೂರು ಮನ್ಮತ್ತ ಜಯ ಶೆಟ್ರೆಗಿಲ್ಲ ನಮ್ಮ ಜಿಲ್ಲೆದ ಮುಲ್ಕಿ ಸೀಮಂತೂರು ಖ್ಯಾತ ಪ್ರಕೃತಿ ನಿಲಯ ತ್ರಿಶಾನ್ ಬಾಬು ಶೆಟ್ರೆಗಿಲ್ಲ ನಮ್ಮ ಮೂಳೂರು ಕರೆ ಮುಲ್ಕಿ ಸೀಮಂತೂರು ಅಡ್ಡೂರು ಕರೆ ಹತ್ತೂರು ರಾಜ್ಯದ ಮಾಲಕರೈನ ಶ್ರೀ ನಾವರ್ದ ಮಲ್ಲರಿನ ಸಾಲದ ಬರಿಗೆ ನಾವರ್ದ ಎಲ್ಲರಿನ ಸಾಲ ವೇದಿಕೆಯಲ್ಲಿ ನಾವರ್ದ ಎಲ್ಲರಿನ ಸಾಲದ ಬರಿಗೆ ಬಲ್ಲುದ ಮಲ್ಲರಿನ ಸಾಲ ಬಲ್ಲುದ ಮಲ್ಲರಿನ ಸಾಲದ ಬರಿಗೆ ಬಲ್ಲುದ ಎಲ್ಲರಿನ ಸಾಲ ಅಂಚನೆ ನಮ್ಮ ವೇದಿಕೆ ದಿಲೀಪ್ ಮುಂಚೂರುಲ್ಲೇರು ಅರೆಲ್ಲ ಹಾರ್ದಿಕವಾದ ಕಂಬಳ ಸಮೇತ ಅದು ಅಂಚನೆ ನಮ್ಮ ಅನಂತಾಡಿ ಬಲೆ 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 ಒಲೆ ಬಲೆ ಒಲೆ ಬಲೆ ಒಲೆ ಬಲೆ ಒಲೆ ಬಲೆ ಭವಾನಿ ಶಂಕರ್ ವಿಶ್ವಕರ್ಮ ಸಮಿತಿಯ ಅಧ್ಯಕ್ಷರೇನ ಭವಾನಿ ಶಂಕರ್ ನಮ್ಮ ವೇದಿಕೆ ನಮ್ಮ ಹಾರ್ದಿಕವಾದ ಕಂಬಳ ಸಮಿತಿ ಅವರದು ಸ್ವಾಗತ ಮಾಡ್ತಾರೆ. ಬಲೆ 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 ಬೋಳದ ಗೊತ್ತಾಗ್ಲಿಲ್ಲ ಎಲ್ಲರು ಕುಂಡೋಲಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕಣಪಾಲ ಇದೇರ್ಲು ಮೂಳೂರದ ಕರೆಟ್ ಅಂಚನೆ ನಮ್ಮ ವಿಶ್ವಕರ್ಮದ ಅಣ್ಣ ನಿಖಿಲ ವಾಲಂಟಿಯರ್ ಇಡೇ ಬರಡು ಒಣ ವೇದಿಕೆ ಇದಾರೆ ಈ ಜೋಕುಲ ಯುನೈಟೆಡ್ ಲಕ್ಕೋಡೆಮ್ಮ ನಿಖಿಲ್ ಇಡೇ ಬರ್ತೀನಿ ನಿಖಿಲ್ ಕೈ ಬಾಡಿ ಯಾರು ನನ್ನ ಬಾರಿ ಮಲ್ಲ ತಾಪತ್ರ ಬರು ಹೋಗಿ ಅಲ್ಲಿಂದ ಹೋಗುವ ಇಲ್ಲಿ ನಿಲ್ಲಿಕ್ಕಿಲ್ಲ ಆಯ್ತಾ ಎಂತೆಲ್ಲ ವ್ಯವಸ್ಥೆ ಆಗ್ತದೆ ಒಂದು ಬೀಲ ಕಟ್ ಮಲ್ಪನ ತಂಡ ಈತ ಎಲ್ಲಿ ಚೌಕಲಿ ಎತ್ತ ಸರಲ್ಲ ಬೋರ್ಡ್ ಉಂದತ್ತು ಅಂಡ್ ಎಂಜಿನ ಅಂದು ತೂಕನ್ ಹೈ ಟೆನ್ಷನ್ ವಯರ್ನ ಆತ ಎತ್ತರ ಕಟ್ಟದಿಂದ ಇಂಚ ಮುಟ್ಟು ತೂಪೇರಂದೆ ಮುಟ್ಟ ಮಾತ್ರ ಚಾನ್ಸ್ ಸಿಕ್ಕೊಂಡು ಪಿರಕ ಇದೆ ಪರದಿ ಕೋಜಿ ಹಲೋ ಓ ಓ ಸಾಲದಾಗಲಿ ಬರ್ತೀರಾ ಬೋಳದ ಗೊತ್ತಾಗ್ಲಿಲ್ಲ ಬೊಕ್ಕೊಂಜಿ ಏರ್ ಬರೋಡು ಅನಂತರ ತಗೊಳ್ಳಾರ ಅನಂತರ ತಗೊಳ್ಳ ಬಲೆ ಒಂದು ಕಣಪ್ಪಲ ಇದಕ್ಕೆಲ್ಲ ಬರ್ಪು ನಮ್ಮಕ ಹಾಕಲು ಬರ್ರ ಕೊಲ್ಬೇರ ಅಣ್ಣ ಮೂಳೂರು ಕರ್ತಾಕಲ್ಲ ಒಂಚೂರು ಜಲ್ದಿ ಬಂದು ಜಲ್ದಿ ಬಂದು ಜಲ್ದಿ ಬಂತು ಹೇಳಿ ಸಾಲ್ದೇವ್ರ ಬಲೆ ನೆತ್ತ ಅನಂತರ ತಗೊಳ್ಳ ಬಲೆ ಬೋಲ್ದ ಗೊತ್ತಾಗ್ಲಿ ಬಳಿ ನೆತ್ತ ಫಿರಾಗ ಬಲೆ ಕಣಪ್ಪಲದ ಸಾಲ್ದ ಫಿರಾ ಬಳಿ
ಬರ್ಪುನ ಶನಿವಾರದಾನಿ ಬಳ್ಕುಂಜದ ಕಂಬಳ ತುಳುನಾಡ ಸಿರಿತ ಕರಿಯಂದೇ ಸಿಂಗರಾಯ ಬುಳಿಯದೇ ಸಿಂಗರಾಯ ಪುದರ್ ನಡಪುಂಚಿನ ಕಂಬಳ. ಅನಂತರದ ಶನಿವಾರ ಹರೆಕಳದ ಕಂಬಳ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ. ಈ ವರ್ಷದ ಅಬ್ನೂರ್ ಅಂತಿಮ ಕಂಬಳ ಹರೆಕಳದ ಆಟೋ ಕಂಬಳ. ಟಯರ್ಸ್ ಇದರ ಮಾಲಕರು ಶ್ರೀಯುತ ಅಬೂಬಕರ್ ಮತ್ತು ಅವರ ಧರ್ಮಪತ್ನಿ ಆಗಮಿಸಿದ್ದಾರೆ. ಅವರಿಗೆ ನಮ್ಮ ಗುರುಪುರ ಕಂಬಳದ ವೇದಿಕೆಗೆ ನಾವು ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಈ ವರ್ಷದ ಕಂಬಳ ಇಂಚ ಸುರು ಅಂಡ್ ಎತ್ತು ಬೇಗ ಮುಗಿನದಕ್ಕೆ ಇರಲಿ ಗೊತ್ತಿಜ್ಜಿ. Yes. ಶನಿವಾರ ಐತಾರ ಕಂಬಳದ ಸೋಮವಾರ ಹಂಗಾರೆ ವೇದಿಕೆ ಯತಿರಾಜ್ ಶೆಟ್ಟಿ ನಿಟ್ಟೆಗುತ್ತು ಮೋಕಿದ ಸ್ವಾಗತ ಮಲ್ತೊಂದುಲ್ಲ ಅನಂತಾಡಿ ಬರಡಿ ಇದೇ ಬರಡಿ ನೆಕ್ ಚಿಕ್ ಹಲೋ ಇದು ಬೋಳದ ಗೊತ್ತಾಗ್ಲ ಮಾತ್ರ ಇಪ್ಪ ಅನಂತಾಡ್ದಾಗ್ಲಿ ಆಯ್ತಾ ಕಣಪಾಳದ ಇರಲಿ ನಗ ಬೈದೇರಿ ಪೂರ ನೀವು ದಾದ ಏರೇನು ಲೆತ್ತೊನ್ನ ಏರೇನು ಬಿಡ್ಪಾಣ ಅಂದೇ ಗೊತ್ತಾಗ್ಬಜ್ಜಿ. ಹಲೋ ಓ ಕನಪಲ ಇದ್ದ ಪಾಸ್ ಏತಣ್ಣ ಅವನ್ನ ನಗಲರು ಬರಡ ಕುಂಡೋಳಿ ಶ್ರೀದುರ್ಗ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕಣಪಾಲ ಇದಿರ್ಲು ಕುಂಡೋಳಿ ಶ್ರೀದುರ್ಗ ನಿಲಯ ಕುಂಡೋಳಿ ಶ್ರೀದುರ್ಗ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕನಪಲ ಇದಿರ್ಲು. ఏదో మలలియా ಮಲಲಿ ಮಟ್ಟೆ ಜೋಗಿಮಠ ಸಚಿನ್ ಸುರೇಶ್ ಪೂಜಾರನ ಗಣಪಲೆದೇರ್ಲು ಮೂಲೂರು ದಕ್ಕರೆಟ್ ನಿಡ್ಡೋಳಿಕ್ಕಾನ ರಾಮಸ್ವಾರನ ಗಣಪಲೆದೇರ್ಲು ಅಡ್ಡೂರು ದಕ್ಕರೆಟ್ ಇತ್ತೆ ಪ್ರಕಾಶರೇ ಪಲ್ಲೆ ಏರೇರ್ನ ಎತೆತ್ತು ಪಾಸ್ ದಾನಕತ್ತಂದು ಇರಬರ ದಾಖಲೆ ಉಂಡು ಎನ್ನು ಎಂಕುಲು ಅಲ್ಪಲ ಉಂಡತಿ ಅಲ್ಪಲುಂಡು ಒಳ್ಳೆ ಹೆಚ್ಚು ಕಡಿಮೆ ಮಾರ ಬಲ್ಲಿ ಆಯ್ತಾ ಬಿಜ್ಜಿ ಹೆಚ್ಚು ಕಡಿಮೆ ಅಂಡ ಬೊಕ್ಕ ಅಂಚಾರ್ ತಿಂಚಾನ್ ಚರ್ಚಾರ ಬಲ್ಲಿ ಬೈಂದೂರು ಸಸಿ ಇರ್ತಲಕಲ್ಲ ಮೂಜಿ ಪಾಸ್ ಆತಂದು ಹಾ ಜಪ್ಪು ಮಂಕು ತೋಟ ಗುತ್ತಕಲ್ಲ ಮೂಜಿ ಪಾಸ್ ಆತಂದು ಹಾ ಕೊಂಡೋಳಿದಕಲ್ಲ ಮೂಜಿ ಪಾಸ್ ಆತಂದು ಹಾ ಬಾಕಿದಕಲ್ಲ ಪೂರ ರಡ್ ರಡ್ಡೇಟ್ ಉಂಡು ಆತಾ ಅವು ನಮ್ಮ ಮಾಜಿ ಜೋಗಿಮಠ ಸನ್ಮಾನ್ಯ ಜೋಗಿಮಠ ರಮನಾಥ್ ರೈಕ್ಲೆಗೆ ಈ ಮೂಜನೆ ಪಾಸ್. ಕಾರ್ಯಕ್ರಮದ ವೇದಿಕೆ ರುಂಜು ಮಾನಾದಿಗೆ ಉಂಡು ಅವು ಸಾಧಾರಣ ಸರಿ ಉಂಡು ಉಂಡಾ ಪೋಷಕ ಗುರುಪುರ ಪಿರ್ಕ ಪಂಡ ರೈಕಲ್ನ ಒಂಜಿ ಬಾರಿ ಮೋಕ್ಯದ ಊರು ಪೋಷಕ ಇತ್ತೆ ನಮ್ಮ ಗುರುಪುರ ಉತ್ತರಗೆ ಸೇರ್ಪಡೆ ಆದಿತ್ತಿನ ಒಂಜಿ ಕಾಲಡವು ಬಂಟ್ವಾಳದ ಕ್ಷೇತ್ರಕ್ಕೆ ಸೇರ್ಪಡೆ ಆದಿತ್ತಿನ 85-99 ಮುಟಾರ 5 ಸರ್ತಿ ವಿನ್ ಆನಗಲ 4 ಸರ್ತಿ ಗುರುಪುರ ಅರ್ನ ವಿಧಾನಸಭಾ ಕ್ಷೇತ್ರಕ್ಕೆ ಅವು ಸೇರ್ದಿತ್ತಿನವು ಅಂಚಾದ ಈ ಊರ್ದ ಮಿತ್ತಾರಿಗೆ ಬಾರಿ ಮೋಕೆ ಅಂಚಾದ ನಿಖಲ ಒಂಜಿ ಮಲಲಿ ಮಟ್ಟಿ ಜೋಗಿಮಠ ಮೂಲಕ ಸಚಿನ್ ಸುರೇಶ್ ಸನ್ಮಾನ್ಯ ಪೂಜಾರನ ರಮನಾಥ್ ಕಣಪಲೆದೇರ್ಲು. ರೈಕ್ಲೆಗೆ ಈ ಕಾರ್ಯಕ್ರಮದ ವೇದಿಕೆ ಮಳಲಿ ಮಟ್ಟಿ ಜೋಗಿಮಠ ಸಚಿನ್ ಸುರೇಶ್ ಪೂಜಾರನ ಸನ್ಮಾನ್ಯ ಇನಾಯತ್ ಮಳಲಿ ರಡ್ಡು ಪಾತ್ರೆಗಳು ಮಧ್ಯಾಹ್ನ ವೇಳೆ ಮತ್ತೊಂದು ಅಣ್ಣ ಬೋಳದ ಗೊತ್ತಾಗ್ಲಿ ಉಳ್ಳಾಳತ್ತ ಬತ್ತೀರ ಅನಂತರದಕ್ಕೆ ಬತ್ತೇರಿ ಅನಂತರದಕ್ಕೆ ಬತ್ತೇರಿ ಹಾ ಹಾ ಯಾಕಡೆ ಕುಸಾಲು ಇಡಬಲ್ಲಿ ಅನಂತರದಕ್ಕೆ ನಮ್ಮ ಪೊರ್ಲದ ಗುರುಪುರ ಕಮಲ
ಭಾರಿ ಶೋಕುಡು ಮತ್ತೊಂದುಂಡು ಈ ಕಮಲದ ವೇದಿಕೆಗೆ ಎಂಕೆಲ ಪ್ರೀತಿದ ಬೇಬಿ ಅನ್ನ ಬೈದರು ಬೇಬಿ ಅನ್ನ ಬಂಡ ಒಂಜಿ ಅವು ಜನಗಳಿಗೆ ಆರೊಂಜಿ ಮುತ್ತು ನಮ್ಮ ಏತ್ ಯಾರನ್ನ ಮಿತ್ತು ಪ್ರೀತಿ ಬಂಡ ಯಾನ್ ತೂಪೆ ಯಾರಾಗಿ ಇತ್ತೆಲ್ಲ ಬೇಬಿ ಅನ್ನಕ್ಕೆ ದಾಲ ಏರನ್ನ ಪನ್ನಂದ ಅಂದ ಜನಗಳು ಆಕಡೆ ಬರ್ಪೇರು ಆತು ಪ್ರೀತಿ ಇತ್ತಿನಾರು ನಮ್ಮ ಗ್ರೂಪ್ ಅವರಾಗರು ಸಾವು ಉಪ್ಪಡು ಏರಿಗೆ ಹುಷಾರಜ್ಜಿ ಅಂದುಪ್ಪಡು ರಮನಾಥ್ ರೈಕುಲು ಇನಿ ನಮ್ಮ ಕಮಲೋಗ ಬೈದಿನಿ ಬಂಡ ಭಾಗ್ಯ ಅಂತ ಬಣಂದು ಎಂಗಲ ರಮನಾಥ್ ರೈಕುಲು ಕುಪ್ಪೆ ಓಮಂಜೂರು ತಿರುವೈಲ್ಗುತ್ತ ಅಭಿಷೇಕ್ ನವೀನ್ ಚಂದ್ರ ಬಂಡ ಎಂಗ್ಲಿಗೆ ರೈಕಿಲನ್ನು ತೂವೋಡು ರೈಕಿಲ್ ಬತ್ತದು ಆರು ಮರಣದ ಒಂದು ಡೆತ್ ಪೆಟ್ಟಿಡ್ ಇತ್ತಿಟ್ಟಲ್ಲ ಆರ ಮರಣದ ಒಂಜಿ ಕೊನೆ ಹಂತೋಡು ಇತ್ತಿಟ್ಟಲ್ಲ ರೈಕುಲು ಬತ್ತದು ಆರನ ಬಾಯಿಗೆ ನೀರು ಕೊರಿ ಬೊಕ್ಕ ಆರನ ಜೀವನ ಒಂಜಿ ಅಂತ್ಯಾಪಿನಂಚಿನ ಒಂಜಿ ಒಂದು ಅಂಚಿನ ಒಂಜಿ ಭಾವನಾತ್ಮಕ ಸನ್ನಿವೇಶ ಇತ್ತಿನಂಚಿನ ರೈಕುಲ್ನ ವಿಷ್ಣುಡು ಗುರುಪುರ ಮಂಡ ಆರೋಗ್ಯ ಇತ್ತೆಲ್ಲ ಒಂಜಿ ಕಣ್ಣು ನೀರು ಬರ್ಪುಂಡು ಇಂಥ ಕ್ಷೇತ್ರದಗಳು ಮಸ್ತ್ ಕೆಲಸ ಅಂಚಿನ ರೈಕುಲು ಎಂಕಲಟ್ಟು ಬೈದರೆ ಜೋರ್ ದಾಟಿದೆ ಆರೇನು ಸ್ವಾಗತ ಮಲ್ಪೋಡು ಎನ್ನಕಿಲಟಕ್ಕೆ ಏನೊಂದಿಲ್ಲ ಅಂಚನೆ ಎಂಕಲ ಈ ಕಾರ್ಯಕ್ರಮಗಳು ಎನ್ನ ಆತ್ಮೀಯರು ದುಂಬುದ ನಮ್ಮ ರೇಂಜರ್ ಗೊತ್ತು ಬ್ಯಾಂಗ್ಳೂರು ಡ್ರೈನೇಜ್ ಆಯ್ತಾ ಎಕ್ಸಿಕ್ಯೂಟಿವ್ ಇಂಜಿನಿಯರ್ ಆದ ಕಾರ್ಯನಿರ್ವಾಹಕ ಇಂಜಿನಿಯರ್ ಆದ ಸೇವೆ ಸಲ್ಲಿಸ ಒಂದಿನ ಮಿರ್ಜಾ ಅನ್ವರ್ ಆರ್ಲ ಎಂಕಲ್ನೊಟ್ಟಿಗೆ ಬ್ಯಾಂಗ್ಳೂರದೊಂದು ಕಮಲಗೋಸ್ಕರ ಬೈದೇರಿ ಆರಕ್ಲ ಈ ಕಾರ್ಯಕ್ರಮ ಸ್ವಾಗತ ಮುಗಿದೊಂದಿಲ್ಲ ಅಂಚನೆ ಎಂಕಲ ಪ್ರೀತಿದ ಕುಡಂಜಿ ಅಬ್ದುಲ್ ರಿಯಾಜ್ ಬಂದ ಮೇರೆ ಒಂಜಿ ಪಾಲುದಾರರು ಸುಲ್ತಾನ್ ಗೋಲ್ಡ್ ಡಿ.ಕೆ. ಶಿವಕುಮಾರ್ ಗಾವಡೆ ಡಿ.ಕೆ. ಸುರೇಶ್ ಗಾವಡೆ ಒಂಜಿ ನೊಗ ಕೊರ್ನಾಗ ಐತ ಕೆಲಸ ಮಲ್ತು ಕೊರ್ತಿತ್ತಿನಂಚಿನ ಒಂಜಿ ಬಂಗಾರದ ಕೆಲಸ ಸುಲ್ತಾನ್ ಗೋಲ್ಡ್ ಆ ಸುಲ್ತಾನ್ ಗೋಲ್ಡ್ ನಮ್ಮ ಕಾರ್ಯಕ್ರಮಗೋಸ್ಕರ ಬೈದರು ಆರಕ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದು ಅಂಚನೆ ನಮ್ಮ ಸತ್ಯನಾರಾಯಣ ದೇವಸ್ಥಾನದ ಅಧ್ಯಕ್ಷರಾಯನ ಶೇಖರ್ ಜೋಗಿ ಯುವ ನಾಯಕ ಒಂಜಿ ಪ್ರತಿಷ್ಠೆ ಪುನರ್ ಪ್ರತಿಷ್ಠೆ ಎಲ್ಲ ಒಂದುಂಡು ಈ ಪೊರ್ತೂರು ಆರಿ ಮೂಲು ಅಧ್ಯಕ್ಷರಾದುಲ್ಲೇರು ಸೂರ್ಯನಾರಾಯಣ ದೇವಸ್ಥಾನದ ಆರೆಗೆ ಈ ಕಾರ್ಯಕ್ರಮ ಯುವ ಉದ್ಯಮಿಲ ಅಂತಾರೆ ಆರನೇ ಈ ಕಾರ್ಯಕ್ರಮಕ್ಕೆ ಯಾನ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಎಂಕಲ್ನ ಸುರತ್ಕಲ್ದ ದಿಲೀಪಣ್ಣ ಬೈದರಿ ದಿಲೀಪಣ್ಣ ಸುರತ್ಕಲ್ ಹಿಡಿದು ಬತ್ತದು ಒಂಜಿ 6 ಗಂಟೆಗೆ ಬೈದರಿ ಇಡೇ ಮುಟ್ಟ ಎಂಕಲೊಟ್ಟು ಪ್ರೀತಿ ಬತ್ತು ಕುಲ್ಲೊಂದೇರಿ ಅಂಚನೆ ಎಂಕಲೊಟ್ಟು 5 ಗಂಟೆ ಹಿಡಿದು ಕುಲ್ಲೊಂದಿಲ್ಲೇರಿ ಮಲ್ಲಿಕಾರ್ಜುನ ಗುಂಗೆ ಬೀದರ್ ಹಿಡಿದು ಬೈದಾರೆ ಆರ್ಲ ನಮ್ಮ ಕಮಲ ತೂವರೆ ಕಮಲದ ಅಭಿಮಾನಿ ಆದ ಮಲ್ಲಿಕಾರ್ಜುನ ಗುಂಗೆ ಕರ್ನಾಟಕ ನೀರಾವರಿ ನಿಗಮದ ವ್ಯವಸ್ಥಾಪಕ ನಿರ್ದೇಶಕ MD ಆದಿತ್ಯರು ಮಸ್ತ್ ಕೆಲಸ ಮಾಡ್ತಿನಾರು ಮಸ್ತ್ ರೈತರ ನಕಲಿಗೆ ನೀರು ಕೊಡ್ತಿನಾರು ಸರ್ ಇದು ಕೂಡ ಒಂದು ರೈತರ ಒಂದು ಮೇಳ ಇದು ಹಾಗೆ ನೀವು ಎಷ್ಟೊಂದು ಕೆರೆ ತುಂಬಿಸುವ ಮೂಲಕ ರೈತರಿಗೆ ನೀರು ಕೊಟ್ಟವರು ಅಂತ ಕಾರ್ಯಕ್ರಮಕ್ಕೆ ಬಂದದ್ದು ನಮ್ಮ ಭಾಗ್ಯ ಅಂತ ಹೇಳುತ್ತಾ ನಿಮಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾ ಇದ್ದೇವೆ ಬೂಡ ಬಂಟ್ವಾಳ ಅರ್ಬನ್ ಡೆವಲಪ್ಮೆಂಟ್ ಅಥಾರಿಟಿದ ಅಧ್ಯಕ್ಷರಾದುಲ್ಲೇರಿ ಆರ್ಲ ಮಸ್ತ್ ಸಮಾಜ ಸೇವೆ ರಾಜಕೀಯವಾದ ಮತ್ತು ಸೇವೆ ಮಲ್ತಿನಂಚಿನ ವ್ಯಕ್ತಿತ್ವ ಅವರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮ ಯುವ ಕಾಂಗ್ರೆಸ್ ಅಧ್ಯಕ್ಷರೇ ನನ್ನ ಯುವ ಮಿತ್ರರ ಏನಂಚಿನ ನಮ್ಮ ಮುಟ್ಟದನೆ ಎಂಗ್ಲ ಬರಿತ ಎಂಗ್ಲ ನೆರೆಕೆರತಾರಿ ಬಡಕಬೈಲ್ ನವಾಜ್ ಬಡಕಬೈಲ್ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ ಕುಡೊಂಜಿ ಎಂಕಲ್ನ ಒಂಜಿ ಭಾರಿ ಒಂಜಿ ಪ್ರೀತಿದ ಒಂಜಿ ವ್ಯಕ್ತಿ ಬಂಡ ಗಿರೀಶ್ ಶೆಟ್ಟಿ ನಮ್ಮ ಭೂ ನ್ಯಾಯ ಮಂಡಳಿದ ಸದಸ್ಯರಲ್ಲಾದುಲ್ಲೇರಿ ಆರು ಒಂಜಿ ಸಿದ್ಧಾಂತ ಉಳ್ಳೆ ಬಂಡ ಅದಕ್ಕೋಸ್ಕರ ಹೋರಾಟ ಮಲ್ಪಣಂಚಿನ ಒಂಜಿ ವ್ಯಕ್ತಿತ್ವ ಎನ್ನ ಭಾರಿ ಪ್ರೀತಿದ ವ್ಯಕ್ತಿ ಯಾರಂಜಿ ಗಿರೀಶ್ ಶೆಟ್ಟಿ ಅದಕ್ಕೆಲ್ಲ ತುಷಾಲ್ ಕೆ ಪೂಜಾರನ ಕಣಪಲ್ಲದ ಒಂಜಿ ನಂಬರ್ ಯತಿರಾಜನ್ ಈ ಊರುಡು ಒಂಜಿ ಮಲ್ಲ ಪುದರಿ ಸಾರಿ ಯತಿರಾಜನ್ ಅಂಚನೆ ನಮ್ಮ ಒಂಜಿನ ನಂಬರ್ ಹಲೋ ಕಾಯರ ಮಗುರು ಮನೋಜ್ ಮಂಡಾರಿ ಸ್ವಾಗತ ಗಣೇಶ್ ನಾರಾಯಣ ಆಚಾರ್ಯ ನಮ್ಮ
ನೆತಬೇರಿಕೆ ಬೋಳದ ಗೊತ್ತು ಸತೀಶ್ ಗಣೇಶ್ ಮುಜೆ ನಂಬರ್ ದೇರಲ್ಲ ಇಚ್ರಾಮಗೋಡು ಗಡಿವಾಡು ಮನೆ ಪ್ರೇಮನಾಥ್ ಬೆರ್ಗಡೆ ಒಂಜೆ ನಂಬರ್ ದೇರಲ್ಲ ಬೋಳದ ಗೊತ್ತು ಸತೀಶ್ ಒಂಜೆ ನಂಬರ್ ದೇರಲ್ಲ ಗಂಜಿಮಠ ಪವಿತ್ರ ಸುನಿಲ್ ರೇಗ್ಲ ಐತೆ ಬೇರಿಕೆ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ 2ನೇ ನಂಬರ್ ದೇರಲ್ಲ ಮೆಜಾರ್ ಅರಿ ಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ರೇಗ್ಲ ಐತೆ ಬೇರಿಕೆ ನಾಯದ ಇಲ್ಲ ಸಾಲ್ ದಕ್ಕುತ್ತಾರೆ ಅವರು ಪೂರ ಇನೇ ಬತ್ತಿನಂಚಿನ ಹಲೋ ಒಂದು 2 ನಿಮಿಷದ ಕರೆ ರಿಪೇರಿ ಉಂಟು ಮಾಮಂಜೂರಿದ ಪೊಲೀಸ್ ಠಾಣೆ ಎಸ್ಐ ಆಯ್ತು ಅರುಣ್ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮತ್ತೊಂದು ಅಂಚನೆ ಸಾಲ್ ದಾಖಲೆ ಎಕಡೆ ಬೈದಿರು ರಪ್ಪ ಮಲ್ಪ ಅವು ಕನಪಲ ಇದ್ದಿರ್ಲದು ಪೊಯ್ಯ ಜಾರ್ದ ಪ್ರಕಾಶ್ ಶೆಟ್ಟಿ ಆ ಜಾರ್ದನ ಪೊಯ್ಯ ಮಿತ್ತು ಮಾಡ್ನು ಅತ್ತೆ ಯಜಮಾನ್ರಿ ಬೈದಾರೆ ಆರೋಗ್ಯ ಸ್ವಾಗತ ಮತ್ತೊಂದು ಆಯ್ತು ಅಂಚನೆ ಪೂರ ಮಸ್ತ್ ಜನ ಏರ್ಲ ಪುದ ಯಾನು ಕುಡರ ಬಣ್ಣದಿಲ್ಲ ಏರ್ನ ಪುದರ ಬಂತಜಿ ಅಕ್ಕಲು ಆಟದ ಉಲಾಯ ಇಲ್ಲೇರ ಆಟದ ಬಿದಾಯಿ ಬೈಜಿಂದು ಗೊತ್ತಾಂಡತೆ ನಿಕ್ಕಲು ಎಂಕ್ಲ ಹೃದಯ ಇಡುಲ್ಲಾರ ಏರ್ನ ಪುದರ್ ಬಂತಜಿ ಪುದರ್ ಬಂದಿನಕ್ಲ ಆಟದ ಬಿದಾಯಿ ಬತ್ತದ ಬಂದಾಂಡ್ರಿ ಪನಾಂದಿನಕ್ಲು ಬೇಜಾರ ಮಲ್ಪ ಬಲ್ಲಿ ಯಾನ್ ನಿಕ್ಲು ಪೂರ ಯಾನ್ ನಿಕ್ಲು ಎನ್ನ ಹೃದಯ ಇಡುಲ್ಲಾರಿಂದ ಏನೊಂದು ಅಂಚನೆ ನಸೀಬು ಬೈದಾರೆ ಎಂಕ್ಲ ಅಡ್ಡಿಯಾರ ಹಿಡ್ದು ಸಾಮಾಜಿಕ ಜಾಲತಾಣ ಆಕ್ಟಿವ್ ಉಪ್ಪನಂಚಿನಾರು ಸುಶಾಂತ್ ಬೈದಾರೆ ಅಡ್ಡೂರ್ದ ಶಮೀರ್ ಬೈದಾರೆ ಅಂಚನೆ ಮಸ್ತ್ ಎನ್ನ ಪನ್ನೆ ನಾಸಿರ್ ಬಂಗ್ಲಗುಡ್ಡದ ಜಮಣೇರಿಲ್ಲರಿ ಪೂರ ಬೇತೆ ಬೇತೆ ಅಡ್ಡೂರ್ದ ಜಮಣೇರಿ ಅವಡು ನಮ್ಮ ಮಲ್ಲೂರ್ದಕ್ಲು ಕಿನ್ನಿಗಮಲ ಮಸೀದಿದ ಅಧ್ಯಕ್ಷರಾಯನಂಚಿನ ಫಯಾಜ್ ಅಹಮದ್ ಇರು ಎದುರು ಬರೋರು ಈರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದು ಪೂರ ಈ ಕಾರ್ಯಕ್ರಮಡು ಕುಡರ ಒಂದು ಬಾರಿ ಪೊರ್ಲದ ಕಾರ್ಯಕ್ರಮ ಅದು 3 ಗಂಟೆದ ಕಾರ್ಯಕ್ರಮ ಆಡಲ್ಲ 10 ಗಂಟೆ ಆಡಲ್ಲ ನನ್ನಲ್ಲ ಜೋಶಿಡುಲ್ಲ ನಮ್ಮ ಎಡ್ಡ ಕಾರ್ಯಕ್ರಮ ಒಂದುಂಟು ಇತ್ತೆ ಎಂಕಲು ಒಂಜಿ ಬಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮವನ್ನು ಕಾತೊಂದಿಲ್ಲ ಎಂಕಲ ಪ್ರೀತಿದ ಅಭಿಮಾನ ಮೂಲ ಉತ್ತಿನಂಚಿನ ಅತಿ ಹೆಚ್ಚಿನ ಅಭಿಮಾನಿ ಇತ್ತಿನಂಚಿನ ನಮ್ಮ ನಾಯಕರಾಯನ ರಮನಾಥ ರೈಕ್ಲೆಗೆ ಒಂಜಿ ಸನ್ಮಾನ ಮಲ್ಪುನಂಚಿನ ಕಾರ್ಯಕ್ರಮ ನಿಖಲು ಪೂರ್ಲಕ್ಕೆ ನೀವು ಉಂತುದು ಆರೆಗೆ ಒಂಜಿ ಗೌರವ ಕೊಡ್ತು ಆರನ್ನು ಸನ್ಮಾನ ಪೀಠಗಳು ಎತ್ತೊಂಬರೊಂದಿಕ್ಕೆ ಏನಂದಿಲ್ಲ ಎಸ್ ಇನೇತಲ್ಲಿ ಪಂಡಿರು ನಮ್ಮ ಮಾತೆರ್ನೆಲ್ಲ ಮೋಕೆದ ಬೇಬಿ ಅಣ್ಣೆ ಪಂಡಿದು ಬಹುಶಃ ಗುರುಪುರದ ಮಣ್ಣುಗ್ಲ ರಮನಾಥ್ ರೈಕ್ಲೆಗ್ಲ ಒಂಜಿ ಅವಿನಾಭಾವ ಸಂಬಂಧ ಅರ 5 ಸರ್ತಿ ವಿನ್ನಾನಗ 4 ಸರ್ತಿಲ ಗುರುಪುರ ಬಂಟ್ವಾಳ ಕ್ಷೇತ್ರಕ್ಕೆ ಸೇರ್ಪಡೆ ಆದಿತ್ತನ್ನು ಬಂದುಲೆ ಒಂಜಿ ನಮ್ಮ ನೇರವಾದ ಪನುಲಿ ಕೆಲವರು ರಾಜಕೀಯ ಇತ್ತಂಡ ಫೀಲ್ಡ್ ಇಪ್ಪೇರು ಪಂಡ ಜನಕಲ್ನ ಕಷ್ಟ ಸುಖ ಪಂಡ ದಾಖಲ ಒಟ್ಟಿಗೆ ಇಪ್ಪೇರು ವಿನ್ನಾನಗ ಕೆಲವರು ಒಟ್ಟಿಗೆ ಇಪ್ಪೇರು ಕೆಲವರು ಸೋತಿ ಬೊಕ್ಕ ಸುದ್ದಿ ಜಂದ ಇಪ್ಪೇರು ಬಟ್ ಒಂಜಿ ವ್ಯಕ್ತಿ ನಮ್ಮ ಕರಾವಳಿಡು ಆರು ಸೋಪಡು ಗೆಂದಡು ಅತ್ತನ ರಾಜಕೀಯ ಇಪ್ಪಡು ಇಜ್ಜಂದ ಇಪ್ಪಡು ಸದಾ ಜನಕಲ್ನೊಟ್ಟಿಗೆ ಇಪ್ಪುನ ಒಂಜಿ ವ್ಯಕ್ತಿ ಏರಂದು ಕೇಂಡ ಅವು ಕರಾವಳಿದ ರಾಜಕಾರಣಡು ಅವು ಸನ್ಮಾನ್ಯ ರಮನಾಥ್ ರೈ ಅರ್ನ ಇಲ್ಲಡೆ ಕಾಂಗ್ರೆಸ್ ದಯ ಬರಡು ಬಿಜೆಪಿ ದಯ ಬರಡು ಅತ್ತನ JDS ದಯ ಬರಡು ಓವು ಪಕ್ಷದ ಎಲ್ಲ ಬರಡು ಆಕಲ್ನ ಜಾತಿ ಧರ್ಮಕ್ಕೇನಂದೆ ಸಹಾಯ ಮಲ್ಪನ ಒಂಜಿ ವ್ಯಕ್ತಿತ್ವ ರಮನಾಥ್ ರೈಕುಲ್ ಅಂಚಾದ ಈ ಪೊರ್ತುಡು ಎಂಕಲ ಗುರುಪುರ ಕಂಬಳದ ವೇದಿಕೆಡ ಅರೆಗೆ ನಮ್ಮ ಮೋಕೆಡ್ ಮಲ್ತೊಂದಿಪ್ಪನ ಮಾನಾದಿಗೆ ನಿಖಲ ಮಾತಿರಲ್ಲ ಒಂಜಿ ತಾಟಿದ ಮೂಲಕ ಬಹುಶಃ ಒಂಜಿ ಸನ್ಮಾನ ಪತ್ರ ಉಂಡು ಅವಿನ ಈ ಪೊರ್ತುಡು ಓದೋಡು ದಿವಂಗತ ಪೆರ್ನೆ ನಾರಾಯಣ ರೈ ಮತ್ತು ದಿವಂಗತ ಗಿರಿಜಾ ರೈ ದಂಪತಿಗಳ ಸುಪುತ್ರನಾಗಿ ಜನಿಸಿದ ತಾವು ಕಾಲೇಜು ದಿನಗಳಿಂದಲೂ ಕೂಡ ವಿದ್ಯಾರ್ಥಿ ಮುಂದಾಳುವಾಗಿ ಕಾಂಗ್ರೆಸ್ ಪಕ್ಷದ ಮೂಲಕ ರಾಷ್ಟ್ರೀಯ ವಿದ್ಯಾರ್ಥಿ ಕಾಂಗ್ರೆಸ್ NSUI ಅಡಿಯಲ್ಲಿ ಪಕ್ಷದ ಪರವಾಗಿ ಕಾಂಗ್ರೆಸ್ನ ಸಮೂಹ ಸಂಘಟನೆ ಮಾಡುವ ಮುಖಾಂತರ ರಾಜಕೀಯ ಜೀವನಕ್ಕೆ ಕಾಲಿಟ್ರಿ. ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸರ್ವ ಕಾಲೇಜು ವಿದ್ಯಾರ್ಥಿ ಸಂಘದ ಸಂಸ್ಥಾಪಕ, ಬಂಟ್ವಾಳ ತಾಲೂಕು ಯುವ ಕಾಂಗ್ರೆಸ್ನ ಅಧ್ಯಕ್ಷರಾಗಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ನ ಪ್ರಧಾನ ಕಾರ್ಯದರ್ಶಿಯಾಗಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಅಧ್ಯಕ್ಷರಾಗಿ, ಕರ್ನಾಟಕ ರಾಜ್ಯ ಯುವ ಕಾಂಗ್ರೆಸ್ ಸಮಿತಿ ಕಾರ್ಯಕಾರಿ ಸದಸ್ಯರಾಗಿ, ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಯಾಗಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ನ ಅಧ್ಯಕ್ಷರಾಗಿ, ಉಪಾಧ್ಯಕ್ಷರಾಗಿ, ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿ, ಹೀಗೆ ರಾಜಕೀಯದ ವಿವಿಧ ಮಜಲುಗಳಲ್ಲಿ ದುಡಿದು ಬಂಟ್ವಾಳ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಇದರ ಅಧ್ಯಕ್ಷರಾಗಿದ್ದರು. 1978ರಿಂದ 84ರವರೆಗೆ ಬಂಟ್ವಾಳ ತಾಲೂಕು ಪ್ರಾಥಮಿಕ ಕೃಷಿ ಮತ್ತು ಭೂ ಅಭಿವೃದ್ಧಿ ಬ್ಯಾಂಕ್ನ ಅಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿದ್ರಿ. ಕರ್ನಾಟಕ ವಿಧಾನಸಭಾ ಸದಸ್ಯರಾಗಿ ಬಂಟ್ವಾಳ ಕ್ಷೇತ್ರದಿಂದ 1985, 89, 1994, 99, 2008, 2013ರಲ್ಲಿ ಚುನಾವಣೆಯಲ್ಲಿ ಗೆದ್ದು ಜನಪರ ಕೆಲಸವನ್ನ ಮಾಡಿದ್ದೀರಾ. 93 ಮತ್ತು 94ರ ಅವಧಿಯಲ್ಲಿ ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿ ವೀರಪ್ಪ ಮೊಯ್ಲಿ ಅವರ ಸಂಪುಟದಲ್ಲಿ ರಾಜ್ಯದ ಗೃಹ ಸಚಿವರಾಗಿ ಅಗ್ನಿಶಾಮಕ ಬಂದೀಖಾನೆ ಇಲಾಖೆಯಲ್ಲಿ ಸೇವೆ ಮಾಡಿದ್ದೀರಿ. ಗೃಹ ರಕ್ಷಕ ಸೇವೆಯ ಜವಾಬ್ದಾರಿ ಮಾಡಿದ್ದೀರಿ. 1990ರಿಂದ
ಮುಖ್ಯಮಂತ್ರಿ ಪೂರ್ತಿ ಎಸ್. ಎಂ. ಕೃಷ್ಣ ಅವರ ಬೋಳಗುತ್ತು ಸಂಪುಟದಲ್ಲಿ ಸತೀಶ್ ಕ್ಯಾಬಿನೆಟ್ ಶೆಟ್ಟರ್ ಸಚಿವ ನಂಬರ್ ಸ್ಥಾನ, ಮೂಳೂರು ಕರೆಕ್ಟ್. ಮೀನುಗಾರಿಕೆ, ಅನಂತಾಡಿ ಬಂದರು ಗಣೇಶ್ ಮತ್ತು ನಾರಾಯಣ ಮಲೆನಾಡು ಆಚಾರ್ಯ ಅಭಿವೃದ್ಧಿ ನಂಬರ್ದಲ್ಲಿ ಖಾತೆ, ಅಡ್ಡೂರು ಕರೆಕ್ಟ್. ರಾಜ್ಯದ ಸಾರಿಗೆ, ಅರಣ್ಯ, ಪರಿಸರ, ಜೀವಶಾಸ್ತ್ರ, ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವ, ಹೀಗೆ ತಮ್ಮದು ಸುದೀರ್ಘ ಮೂಳೂರು ಕರೆಕ್ಟ್. ರಾಜಕೀಯ ಜೀವನವನ್ನು ಮೂಳೂರು ಕರೆಕ್ಟ್. ನಡೆಸಿದ್ದೀರಾ. ಬೋಳಗುತ್ತು ಬಂಟರ ಸತೀಶ್ ಸಂಘ ಶೆಟ್ಟರ್ ಬೆಂಗಳೂರಿನಿಂದ ನಂಬರ್ದಲ್ಲೂ ದಿವಂಗತ ಡಾಕ್ಟರ್ 1146 ಜೀವರಾಜ್ ಆಳ್ವ ಸದ್ಭಾವನಾ ಪ್ರಶಸ್ತಿ, 1290. ತುಳುನಾಡಿನ ಜನಪದ ಕ್ರೀಡೆಯಾದ ಮೂಡೂರು ಪಡೂರು ಕಂಬಳವನ್ನ 14 ವರ್ಷಗಳಿಂದ ಸಂಘಟಿಸಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಗುರುತಿಸುವಂತೆ ಮಾಡಿದ ಹೆಗ್ಗಳಿಕೆ ಕೂಡ ತಮ್ಮದು. ಬಂಟ್ವಾಳದಲ್ಲಿ 22 ವರ್ಷಗಳಿಂದ ಯಶಸ್ವಿಯಾಗಿ ಸಾರ್ವಜನಿಕ ಗಣೇಶೋತ್ಸವದ ಆಚರಣೆ, ತುಳುನಾಡಿನ ಆಟಿಡೊಂಜಿಕೂಟ ಕಾರ್ಯಕ್ರಮ, ಹೀಗೆ ಧಾರ್ಮಿಕವಾಗಿ ಕೂಡ ತಮ್ಮನ್ನು ತಾವು ತೊಡಗಿಸಿಕೊಂಡಿದ್ದೀರಾ. ಭಗವಂತ ತಮಗೆ ಇನ್ನಷ್ಟು ಆರೋಗ್ಯ, ಭಾಗ್ಯ, ಸುಖವನ್ನ, ನೆಮ್ಮದಿಯನ್ನ ಹಾರೈಸಲಿ ಎನ್ನುವ ಒಂದು ಪ್ರಾರ್ಥನೆಯ ಮುಖೇನ ಗುರುಪುರ ಕಂಬಳದ ವೇದಿಕೆಯಲ್ಲಿ ತಮಗಿದು ಗೌರವದಿಂದ ಅರ್ಪಿಸ್ತಾ ಇರುವಂತಹ ಸನ್ಮಾನ ಗುರುಪುರ ಜನರ ಒಂದು ಪ್ರೀತಿಯ ಚಪ್ಪಾಳಿಯ ಮುಖೇನ. ಏರ್ಲೇರಣ್ಣ ಕಣಪಾಲೆ ಗುರುಪುರನ ಕಾರಮಗರ ಗೊತ್ತು ದಕಲೆ ಅಡ್ಡೂರುಡು ಗುರುಪುರ ಕಾರಮಗರ ಗೊತ್ತು ರೆಂಜಾಲ ಎದ್ದಾರ ಮನೆ ತಕಲೆ ಮೂಳೂರು. ಎಸ್ ಜಗದೀಶ್ ಆಳ್ವೇರ್ನ ರೆಂಜಾಳ ಎದ್ದಾರ ಮನೆ ಸುಮಿತ್ರ ಯುವರಾಜ್ ಮುತ್ತೇರ್ನ ಗಣಪಾಲೆ ದೇರ್ಲು. ರಂಜಾಳ ಎದ್ದಾರ ಮನೆ ಸುಮಿತ್ರ ಯುವರಾಜ್ ಮುತ್ತೇರ್ನ ಬಹುಶಃ ರಂಜಾಳ ವೇದಿಕೆಡೆ ಆರು ಮಸ್ತ್ ಮೋಕೆ ಮಲ್ಪುನಂಚಿನ ಜಾಗಿಡ್ ಸನ್ಮಾನ ದೆತ್ತೊಂದೇರು ಅಂಚಾದಿ ಪೊರ್ತುಡು ರಮನಾಥ್ ರೈಕುಲು ಉಡಲದ ಪಾತ್ರೆಡು ಬಂದು ನಮ್ಮ ಭಿನ್ನಯ ಮಲ್ತೊಂದಿಲ್ಲ ಅಣ್ಣಬಲೆ ಬೋಳದ ಗೊತ್ತು ಸಿ ಚಿಲಂಗೋಡು ಗಡಿಪಾಡು ಮನೆ ಗುರುಪುರ ಕಾರಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಗಣಪಾಲೆ ದೇರ್ಲು. ಮೂಳೂರು ಗುರುಪುರ ಕಾರಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಕಂಬಳದ ಗುರುಪುರ ಕಾರಮಗರ ಗೊತ್ತು ಹೊರ್ತುದ ಈ ಕೂಟುಡು ಮಾತ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಾಲೆದ 2ನೇ ನಂಬರ್ ದೇರ್ಲು ಮೂಳೂರದ ಕರೆಕ್ಟ್. ಕಂಬಳದ ತೀರ್ಪುಗಾರನಕ್ಲೆ, ಕಂಬಳದ ಪೋಷಕರನಕ್ಲೆ, ಮಂದಾತ ಶೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಕಣಪಾಲೆ ದೇರ್ಲು ಅಭಿಮಾನಕ್ಲೆ, ಅಡ್ಡೂರದ ಕರೆಕ್ಟ್. ಮಾಲ್ತ ಸೇರ್ದಿಪ್ನೆ ಮಲ್ಲ ಕೂಟುಡು ಬಹುಶಃ ಆಹ್ವಾನಿತ ಆಡ್ಯ ಗಣ್ಯ ಮಹನೀಯರು ಮಾತ ಮೂಲು ಬತ್ತದ ಅಕಲ ಕಾರ್ಯ ನಿರ್ಮಾಣ ಮಲ್ತೇನೆ. ಮಂದಾತ ಶೀರೂರು ದಕಲ ಕಡೆ ತಬಾಸ್ ಯಾನು ಅನಿವಾರ್ಯ ಸನ್ನಿವೇಶಡು ಯಾನು ಬಹುಶಃ ಸಮಯಕ್ಕೂ ಸರಿಯಾದ ಬರೀ ರಾಯ್ಜಿ ಯಾನು ಕಾಸರಗೋಡದ ಒಂದು ತೀರಾ ಗ್ರಾಮೀಣ ಭಾಗಡಿದ್ದವರ ಎಂಕ್ ಒಂಜೆ ವ್ಯಕ್ತಪಡಿಸೋ ಒಂದು ಇನಿ ಬಹುಶಃ ಗುರುಪುರ ಇನಾಯತ್ ಅಲ್ಲಿನ ನೇತೃತ್ವಡು ಮತ್ತು ಕಂಬಳ ಸಮಿತಿನ ಒಂಜಿ ಕೂಡು ಕಟ್ಟಡು ಬಾರಿ ಎಡ್ಡ ರೀತಿಯ ಕಂಬಳ ಇನಿ ಈ ಒಂಜಿ ಗುರುಪುಡು ಆ ಒಂದೊಂದು ಬಂಡರು ಎಂಕ್ ಬಹುಶಃ ದಾಯಿಗೆ ಸನ್ಮಾನ ಮಲ್ತಿರಿ ಬಂದ ವಿಚಾರ ಎಂಕ್ ಕಂಬಳದ ಒಂಜಿ ಕೂಟನು ಮೂಡೂರು ಪಡೂರು ಕೂಟನು ಮಲ್ತಿನೆಗೆ ಬೋಡೋದು ಸನ್ಮಾನತ್ ಯಾನ ದಾಯಿಗೆ ಮಲ್ತಿರ ಬಂಡ ಇನ್ನು ಕಂಬಳದ ವಿಚಾರವನ್ನು ಬಿಡ್ದು ಬಹುಶಃ ಯಾನ್ ಗುರುಪುರದ ಜನಕುಲನ ಪ್ರೀತಿಗೆ ಆಕಲ ಒಟ್ಟಿಗೆ ಇತ್ತಿಡ್ದವ್ರೆ ಈ ಒಂದು ಕಂಬಳದ ಕೂಟೋಡು ಹೆಂಗೆ ಸನ್ಮಾನ ಮಲ್ಪುಣಿ ಬನ್ನ ಪಾತ್ರ ಬತ್ತಲ್ಲ ಸುದೀರ್ಘ ಅವಧಿ ಬಹುಶಃ 4 ಸರ್ತಿ ಈ ಕ್ಷೇತ್ರಡು ಶಾಸಕ ಆದ ಬಹುಶಃ ಕರ್ನಾಟಕ ವಿಧಾನಸಭೆಗೆ 6 ಸರ್ತಿ ಶಾಸಕ ಆದಿತ್ತು ಆಂಡಲ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಾಲೆ 2ನೇ ನಂಬರ್ ದೇರ್ಲು. ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ನ 2ನೇ ನಂಬರ್ದ ನನ್ನ ದೈವಾನುಗ್ರಹದ ನೆಲೆಗಟ್ಟದ ಅಡಿಟ್ಟು ಈ ಭಾಗದ ಜನಕ್ಕಳು ಸಾಮಾಜಿಕ ಬದುಕಡು ಏನನ್ನು ಅರ್ಥ ಮಲ್ತೊಂದು ಜಾತಿ ಮತ ಭೇದವನ್ನು ಮರೆತದು ಎಡ್ಡ ಮಲ್ಲ ಪ್ರೀತಿ ಕೊರ್ನಂಚಿನ ಊರು ಬಂಡ ಹೋಬಳಿ ಸಂಪೂರ್ಣವಾದ ಪನ್ಪನೆ ಗುರುಪುರ ಹೋಬಳಿ ಅವು ಎಡಪೌದ ಆ ಭಾಗ ಬರ್ತದೆ ಕುಪ್ಪೆ ಬದವದ ಇಡು ಕುಡಂಜಿ ಭಾಗ ಬರ್ತದೆ ನೀರ್ಮಾರ್ಗದ ಆ ಭಾಗ ಸೇರಿದು ಅಡ್ಯಾರ ಅರುಕುಳದ ಒಂದು ವಿಶಾಲವಾದ ನೆಂಚಿನ ಮಂದಾರ್ಥ ಶಿರೂರು ಮತ್ತು ಮನೆ ಗೋಪಾಲ್ ನಾಯ್ಕರ್ನ ಕಣಪಾಲೆ ದೇರ್ಲು ಅಡ್ಡೂರು ಕರೆಕ್ಟ್. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟನ ಕಣಪಾಲೆ ದೇರ್ಲು ಮೂಳೂರದ ಕರೆಕ್ಟ್. ಆರ್ನಲ ಕಡೆ ತಬಾಸ್ ದಾಂಡ ಒಂಜಿ ಶಾಸಕ ಆದ ಕೆಂಚಿ ಸೇವೆ ಮಲ್ಪಂಚಿನ ಒಂದು ಸಂದರ್ಭಡು
ಬಾರಿ ಮಲ್ಲ ಪ್ರೀತಿನ ಕೊರ್ನಂಚಿನ ಊರು ಎಂಕ್ ಏಪಲ ಮರಪ ರಾಮನ್ನಂಚಿನ ಒಂಜೆ ಎನ್ನ ಜೀವನದ ಮರಪರಾಮನ್ನಂಚಿನ ಒಂಜೆ ಜನಕ್ಕುಲ ಪ್ರೀತಿನ ತೂಯಿನಂಚಿನ ಒಂಜೆ ಭಾಗ ಬಂಡವು ಗೋರ್ಪುರದ ಹೋಬಳಿದ ಈ ಭಾಗ ಎಂಕ್ ಈ ಭಾಗ ಬನ್ನ ತವರು ಮನೆಗೆ ಬಂದಂತೆ ಆಗತ್ತೆ ಅನ್ನೋ ಪಾತ್ರ ಬಹುಶಃ ಇಂಕ್ ಭಾರಿ ಸಂತೋಷ ಆಪುಂಡು ಇನ್ನೊಂಚೂರು ತಡ ಅಂಡು ಆಂಡಲ ಎಂಕ್ಲೆಗೆ ಇಡೇ ಬರ್ಪುಣಿ ಅಣ್ಣ ಒಂಜಿ ಸಂತೋಷ ಆನಂದ ಖಂಡಿತ ಉಂಡು ಬನ್ನ ಪಾತ್ರನ್ನು ಕೂಡ ಯಾನು ಇನ್ನು ಪಂದರ ಅಪೇಕ್ಷೆ ಮಾಡು ಎಂಕಲ್ ಕಾರಣ ಅಂತ ಹೊಡೆದು ಕ್ಷೇತ್ರದ ಪುನರ್ವಿಂಗಡಣೆ ಆಪ್ನ ಸಂದರ್ಭಡು ಮಾತ ಜನಮಾನ್ಯಕ್ಲೆ ಪ್ರೀತಿನ ಬಿಡ್ದು ಯಾನು ಬಂಟ್ವಾಳ ಆಭಾಗೋಪನ ಸನ್ನಿವೇಶ ಬತ್ತಿಪ್ಪನ ನೆನಪು ಎಂಕ ಆಪು ಎಂಕ ಪುನರ್ವಿಂಗಡಣೆ ನನಗ ಗುರುಪುರ ಪೋದು ಬಹುಶಃ ಎಂಕ ಬಂಟ್ವಾಳ ಆದಿಪ್ಪನಾಗ ಯಾನು ಒಂದು ಮದ್ವೆದ ಕೂಟ ಬತ್ತಿತ್ತೆ ಹಿರಿಯಾಕಲ್ ಕೆಲ ಜನ ಮಂದಾರ್ತಿ ಶಿರೂರು ಮತ್ತು ಮನೆ ಗೋಪಾಲ್ ನಾಯ್ಕನ ಕಣಪಾಲ ದೇರ್ಲು ರೈಕಲ ಮಂದಾರ್ತಿ ಶಿರೂರು ಮತ್ತು ಮನೆ ಗೋಪಾಲ್ ನಾಯ್ಕರ್ನ ತಮಾಷೆಗೆ ಪಲ್ಪಿರು ಎನ್ನ ಕ್ಷೇತ್ರ ನಿಕ್ಲಿಗೆ ಈ ಕ್ಷೇತ್ರ ಜಿಗತ್ತ ಇರೆ ಬಂಟ್ವಾಳ ಆಪಣೆ ಪನ್ಮನ ಪಾತ್ರ ಪನ್ನಗ ಆಕಲಿ ದಿರೀಲ ಬುಳ್ತೇರು ಮನುಷ್ಯನ ಪ್ರೀತಿಗೆ ಬೆಲೆ ಕಟ್ಟರ ಆಪಜಿಗೆ ಮನುಷ್ಯನ ಪ್ರೀತಿ ವಿಶ್ವಾಸಕ್ಕೂ ಬೆಲೆ ಕಟ್ಟರ ಆಪಜಿಗೆ ಜಪ್ಪ ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟನ ಕಣಪಾಲ ದೇರ್ಲು ನಾಜುಕಾದ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟನ ಜಪ್ಪು ಮಂಕು ತೋಟ ಗೊತ್ತು ಒಂದು ಸೇವೆಗೆ ಸಾರ್ಥಕತೆ ತಿಕ್ಕನ ಎನ್ನ ಭಾವನೆ ಬಂದ್ಪುಡು ಆಂಡ ದಾನೆ ಅನಿವಾರ್ಯ ನಿಖರ ದೂರ ಆಪಣಂಚಿನ ಸಂದರ್ಭ ಬತ್ತನಲ್ಲ ಬಹುಶಃ ನಿಖಿಲ ಗುರುಪುರದ ಈ ಭಾಗದ ಜನಕ್ಕೊಲ್ಲು ಬತ್ತದ ಆಕಲನ ಎಲ್ಲಿ ಸಣ್ಣ ಪುಟ್ಟ ಕೆಲಸ ಕಾರ್ಯ ಬಂದಾಗ ಆಕಲನ ಕೆಲಸ ಮಲ್ಪನ ಸುಯೋಗ ಎನ್ನ ಪಾಲಿಗೆ ಇತ್ತೆಲ್ಲ ಉಂಡು ಮಾತೆರ್ನ ಮದ್ವೆಗಿಲ್ಲ ಮಾತೆರ್ನ ಕೂಟಗಳ ಬರೀ ಸಾಧ್ಯ ಆಗಿನ್ನ ಅಲ್ಲ ಬಹುಶಃ ಯಾನ ಮಾತೆರ್ನಲ್ಲ ಮಂಗಲ ಕಾರ್ಯಕ್ಕೂ ಬರ್ಪನ ಪ್ರಯತ್ನ ಮಲ್ಲ ಕೆಲವು ಸಾರಿ ಯಾನು ಮಂಗಲ ಕಾರ್ಯಕ್ಕೂ ಈ ಗುರುಪುರ ಹೋಬಳಿ ಆಪನ ಕಾರ್ಯಕ್ಕೂ ಬತ್ತಿಂದ ಕುಟುಂಬ ಸರ್ತಿ ತಿಗನಗ ಎಂಕ್ಲಿಗೆ ಜೋರು ಮಲ್ಪನಾಗಲ್ಲ ಉಳ್ಳೇರು ಗಲಾಟೆ ಮಲ್ಪನಾಗಲ್ಲ ಆತ ಉಂಜ ಗಲಾಟೆ ಮಲ್ಪನಾಗಲ್ಲ ಉಳ್ಳೇರು ಬಹುಶಃ ಈರು ಎಂಕ್ಲೆ ಮದುವೆ ಬತ್ತಿ ಹೇಳತ್ತಾನ ಎನ್ನ ಅನಿವಾರ್ಯ ಸಂದರ್ಭ ತಂದೆ ಆತಿಜ ತಂದೆ ಪ್ರೀತಿ ಕಡಿಮೆ ಆತಿಂದ ನಾನು ಖಂಡಿತ ಪನ್ನರ ಪೋಪು ಅಂಚಿನ ಒಂಜಿ ಪ್ರದೇಶ ಯಾನಿನಿ ಬೇತೆ ಬೇತೆ ಕಾರ್ಯಬೋಳು ಇದು ಓಟದ ಒಂಜಿ ವಿಚಾರ ನಿಕ್ಲೆ ಮತ್ತು ಗೊತ್ತಿದ್ದ ಅನೇಕ ಜನ ಅತಿಥಿದಾಗಲಿ ಇನಿ ಬರ್ರ ಆತಜಿ ಯಾಲ್ಲ ಇನಿ ಬರ್ರ ಆಪುಜಿ ಮನ ಸ್ಥಿತಿ ತಿಪ್ಪುಂಡ ಅಂದ ಏನೇ ಮುಲ್ಪದ ಕಂಬಳದ ಕೂಟದ ಪದ್ಮನಾಭರ್ಲ ಸುಮಾರು ಸತಿ ಫೋನ್ ಪೃಥ್ವಿರಾಜರ್ಲ ಸುಮಾರು ಸತಿ ಫೋನ್ ಮಲ್ತೀರಿ ಬಹುಶಃ ಯಾನು ಬಾರಿ ದೂರ ಹೊಡಿತದಲ್ಲ ಮದ್ವೆದ ಕಾರ್ಯಕ್ರಮ ಹೋದ ಆಯ್ನಾತ ಬೇಗ ಬರೋದು ಬಂದ ಅಂದಲ್ಲ ಮುಳು ತಡಾತನ ನಿಖಿಲನ ಕಾರ್ಯಕ್ರಮದ ಸುಸಂದರ್ಭಕ್ಕೂ ಸರಿಯಾದ ಬರ್ರ ಆತಿಜೀವನ ವಿಚಾರನು ಈ ಸಂದರ್ಭ ಪಣ್ಣೊಂದು ಬಹುಶಃ ನಾನು ಈ ಒಂದು ರಾಮಸುವರ್ಣ ಕಣಪಾಲ ಅಡ್ಡೂರದ ಕರೆಕ್ಟ್ ಕಡೆ ತಪಾಸ್ ವೇದಿಕೆ ಇನಾಯ್ತಾಲಿಯರು ಏನನ್ನು ಪ್ರೀತಿ ಸ್ವಾಗತ ಮಲ್ತದೆ ಬಹುಶಃ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಕಣಪಾಲ ದೇರ್ಲು ಮರ್ಯಾದ ಗೌರವ ಮಲ್ಪನ ಕೆಲಸನು ಅಗ್ಲ ಸ್ನೇಹಿತರು ಮಿತ್ರನಕ್ಲಿ ಮಾತ್ರ ಮಲ್ತಿರು ಪಾಸ್ ನಾಯರ್ ನೇಗಿಲು ಪಂಡ ನುಗೊತ್ತ ಒಂಜೆ ಉಡುಗೊರೆನು ಕೊರ್ಪುನ ಮೂಲಕ ಏನು ಸ್ವಾಗತ ಮಲ್ತಿರು ಎಂಗ್ಲಿಗೆ ದಾಯಿತ ಕೊರ್ತಾರೆ ಬಣ್ಣ ಮುಖ್ಯತ್ತು ದಾನ ಇಂಚಿನ ಕೊರ್ತಾರೆ ಬಣ್ಣ ಮುಖ್ಯತ್ತು ಮನಸ್ಸು ಈ ಭಾಗದ ಸಾವಿರಾರು ಜನಗಳ ಪ್ರೀತಿದ ದ್ಯೋತಕ ಬಣ್ಣ ಪಾತ್ರ ರಾಜ್ಯಕ್ಕೆ ಬದುಕಡೆ ಒಂಜಿ ರಾಜ್ಯಕ್ಕೆ ಬದುಕಡೆ ಒಂಜಿ ವಿಧಾನಸಭಾ ಕ್ಷೇತ್ರ ಒಂಜಿ ಪಕ್ಷದ ಕೆಲಸ ಮಾಡ್ತಾ ಕುಡಿನ ಜನಕ್ಕೆ ಒಂಜಿ ಅಸಮಾಧಾನ ಅಪ್ನ ಸ್ವಾಭಾವಿಕ ಆಂಡಲ ಮುಲ್ಪದ ಜನಕ್ಕಳು ಒವೇ ಒಂಜಿ ಸಂಘಟದ ಒಟ್ಟಿಗೆ ಇತ್ತಲ್ಲ ಹೆಚ್ಚಿನ ಪ್ರೀತಿ ಕೊಡ್ತಾನೆ ಮಲ್ಲ ಜನಕ್ಕಲಿಪ್ನ ಭಾಗ ಗುರುಪುರ ಬಣ್ಣ ಪಾತ್ರನು ಯಾನು ಈ ಸಂದರ್ಭ ಪಂಡ್ರೆ ಅಪೇಕ್ಷೆ ಮಾಡು ಇದೇ ಗುರುಪುರದ ಕಂಬಳದ ಕೂಟ ಬಾಗೋಡು ಗುರುಪುರದ ಕೇಂದ್ರ ಸ್ಥಾನ ಬಹುಶಃ ಗುರುಪುರದ ಹೋಬಳಿದ ಒಂದು ಕೇಂದ್ರ ಸ್ಥಾನ ಈ ಮೂನು ಇನಿ ಕೈತಲ್ಡೆ
ವಾಮಂಜೋಡು ಕುಡೊಂಜಿ ಕಂಬಳ ಕೈತಲ್ ಕೈತಲ್ ಇಪ್ಪ ಸಂದರ್ಭ ಮೂಲೊಂಜಿ ಕಂಬಳ ಒಂದು ಸಂಘಟನೆ ಮಲ್ತದೆ ಭಾರಿ ವೈಭವಡು ಭಾರಿ ಗರ್ದಡು ಜನಕ್ಕುಲು ಮೆಚ್ಚುಲ ರೀತಿಡು ಬಹುಶಃ ಇನಾಯತ್ ಅಲಿಯನ್ನ ನೇತೃತ್ವಡು ಮಾತ ಮುಲ್ಪದ ಮಾತ ಬಂಧುಲನಕ್ಲ ನೇತೃತ್ವಡು ಬಹುಶಃ ಎಡ್ಡ ರೀತಿಯ ಕಂಬಳದ ಕೂಟ ಆತನ ಎಂಗೈಟ್ ಸನ್ಮಾನ ನಿಖಲ್ ಮಲ್ದರು ಬಹುಶಃ ಭಾರಿ ಸಂತೋಷ ಆತನ ಬಂದ ಪಾತ್ರನು ಕೂಡ ಯಾನ್ ಈ ಸಂದರ್ಭ ಪುದರ ಬಂಡ್ರ ಪೂಪುಜಿ ದಯಾಗ ಬಂಡ ಎಂಕ್ ಮಾತೆಲ್ಲ ಎನ್ನಾಕ್ಲಿ ಮಾತೆಲ್ಲ ಎಂಗೆ ಬೋಡಿತ್ತಾಕ್ಲಿ ಮಾತೆಲ್ಲ ಬಂದ ಯಾನು ಈ ವೇದಿಕೆ ಒಂದು ಸಾರ್ವಜನಿಕ ಪುದರ ಬಂಡ ಅಪ್ನ ಅನಿವಾರ್ಯತೆ ಉಂಡು ಬಂದನ್ನು ಕೂಡ ಅರ್ಥ ಮಾತೆಲ್ಲ ಅಕ್ಲಕ್ಲಿನ ಮಟ್ಟಿಗೆ ಎಂಕ್ ಅಕ್ಲಿನ ಭಾರಿ ಆತ್ಮೀಯತೆ ಉಂಡು ಬಂದ ಪಾತ್ರನು ಕೂಡ ಯಾನು ಈ ಸಂದರ್ಭ ಯಾನು ಪಡೊಂದು ಬಹುಶಃ ಮಲ್ಲ ಪ್ರೀತಿನ ಕೊಡ್ತಾತ ಮಲ್ಲ ಗೌರವನ ಕೊಡ್ತಾಂಚಿನ ಮಲ್ಲ ಎಂಕ್ ಮಾನ ಕೊರನಂಚಿನ ಒಂಜಿ ಭಾಗವಾದ ಇನ್ನು ಗುರುಪುರ ಈ ಪ್ರದೇಶದ ಒಂದು ಜಾಗಡ್ ಎಂಗ್ ಸನ್ಮಾನ ಮಲ್ಪನಂಚಿನ ಒಂದು ಕೆಲಸ ಆತನು DK ಶಿವಕುಮಾರ್ನ ಸಹೋದರ DK ಸುರೇಶ್ ಬಹುಶಃ ವೇದಿಕೆ ಪೊರ್ತುಗು ಎಂಗ್ ಬರೀ ಆತಜಿ ಯಾನು ಬರಾದಿ ಪ್ರಯತ್ನ ಮಲ್ತೆ ಈ ಪೊರ್ತುಗು ಬರೋಣ ಆತಜಿ ಬಹುಶಃ ಅಖಿಲ ಅನುಪಸ್ಥಿತಿ ಇಲ್ಲ ಬಹುಶಃ ಇನ್ನು ವೇದಿಕೆ ಇತ್ತ ಈ ಸಂದರ್ಭ ವೇದಿಕೆ ಮಾತ ಗಣ್ಯರ್ನಕ್ಕೆ ಇರುತ್ತಾ ಕೂಟದ ಮಾತ ಗೌರವ ಅಧ್ಯಕ್ಷರನಕ್ಲಿ ಮಾತ ಪದಾಧಿಕಾರನಕ್ಲಿ ಮಾತರಿಲ್ಲ ಪ್ರೀತಿಯ ವಂದನೆ ಸಲ್ಲಿಸ ಒಂಜಿ ಗುರುಪುರದ ಕಂಬಳದ ಕೂಟ ಒಂಜಿ ಎಡ್ಡೆ ಜನಸಾಮಾನ್ಯರಿಗೆ ಖುಷಿ ಕೊರ್ಪನಂಚಿನ ಕಂಬಳದ ಕೂಟವಾದ ಬಹುಶಃ ಇನ್ನು ಕಂಬಳದ ಕೂಟ ನನ್ನ ಮುಗಿಯೊಂದು ಬರ್ಪನಂಚಿನ ಸಂದರ್ಭ ಎರಲು ಬಹುಶಃ ಈ ಒಂಜಿ ದೊಂಬುದ ಬೆಚ್ಚದ ಸಂದರ್ಭಗಳು ಕೂಟಕ್ಕೂ ಬರೀ ಕಷ್ಟಪಡ ಸಂದರ್ಭಗಳ ಮಲ್ಲ ಸಂಖ್ಯೆಡು ಈ ಕೂಟಕ್ಕೆ ಬರ್ತದೆ ಕೂಟದ ಗೌರವವನ್ನು ಹೆಚ್ಚಿಸುವ ಕೆಲಸ ಮಲ್ತೆರೆ ಬಣ್ಣ ಪಾತ್ರನು ಕೂಡ ಈ ಸಂದರ್ಭ ಪಡೆದು ಬಹುಶಃ ಆನುವಂಶಿಕವಾದ ಪರಂಪರಾಗತವಾದ ಎಂಗ್ಲ ಹಿರಿಯಕ್ಕಲು ಬಹುಶಃ ಕಂಬಳದ ಕೂಟನು ಆಯ್ತಾ ವಿಶೇಷ ಹಿನ್ನೆಲೆಯಲ್ಲಿ ಯಾನು ಪಡ್ರೆ ಪೊಪ್ಪುಜಿ ಮಾತಲ್ಲಿ ಗೊತ್ತಿದ್ದ ವಿಚಾರ ಏನೇ ಕಂಬಳ ಕಷ್ಟದ ಸಂದರ್ಭಗಳು ಮಾತ್ರ ಇರುತ್ತಾ ಯಜಮಾನರಾಗಲಿ ಇರುತ್ತಾ ಅಭಿಮಾನಕ್ಲಿ ಮಾತೆಲ್ಲ ಒಟ್ಟು ಸೇರೋ ಈ ಒಂದು ಇನಿ ಭಾರಿ ಜನಕ್ಕೂ ಸಹಾಯ ಮಲ್ಪನಂಚಿನ ಕೆಲಸನು ಇನಾಯತ ಅಲ್ಲಿಯರು ಮಲ್ತಿದ್ರು ಮುರಾನಿ ಬಹುಶಃ ಉಪವಾಸ ಬಿಡುಪುನ ದಿನತ್ತ ಅಲ್ಲ ಮಲ್ಲ ಜನಕ್ಕಳಿಗೆ ಸಹಾಯ ಮಲ್ಪನ ಕೆಲಸವನ್ನು ಮಲ್ತಿರಿ ಇನ್ನಿಲ್ಲ ಮಲ್ಲ ಜನಕ್ಕಳಿಗೆ ಸಹಾಯ ಹಸ್ತವನ್ನು ಕೊರ್ಪನಂಚಿನ ಕಾರ್ಯಕ್ರಮನ ಈ ವೇದಿಕೆಯ ಮೂಲಕ ಆತಂಡು ಬಹುಶಃ ಕಂಬಳ ಒಂದು ಸಂದರ್ಭ ಉಂತುನು ಬಂದ ಸ್ಥಿತಿ ಬತ್ತಲ ಸಂದರ್ಭಗಳು ಮಾತ ಜನಕ್ಕಳಿನ ಹೋರಾಟದ ಫಲವಾದ ಇನ್ನು ಕಂಬಳ ಮುಂದುವರಿದು ಹೋಗುന്നുണ്ടോ ಇನಿ ಎಂಗ್ಲೆ ಭಾರಿ ಸಂತೋಷದಲ್ಲಿ ಮಂಡ ಕೆಲವು ಕಂಬಳ ಹೆಚ್ಚುವರಿ ಆದ ಆವೊಂದುಂಡು ಬಹುಶಃ ದಿನಕ್ಕೂ ದಿನ ಪೋನಾಗ ಇನಿ 25 ಕಂಬಳ ಇಳ ಜಾಸ್ತಿ ಆವೊಂದು ಇಪ್ಪನಂಚಿನ ಕಾಲಘಟ್ಟಡು ಯಾನು ಎನ್ನ ಪ್ರೀತಿದ ಮಾತ ಕಂಬಳದ ಕೂಟದ ಮಾತಾ ಪದಾಧಿಕಾರನಕ್ಲಿ ವಂದಿಸೋದು ಅಧ್ಯಕ್ಷರೇ ಪದಾಧಿಕಾರನಕ್ಲಿ ಮಾತ ವಂದಿಸೋದು ಈ ಕೂಟಡು ಬೈದನಂಚಿನ ಎಂಗ್ಲ ಮಾತ ಪ್ರೀತಿದ ಎನ್ನ ಬಂಧು ಮಿತ್ರರಿಗೆ ಸ್ನೇಹಿತರಿಗೆ ವಿಶ್ವಾಸದ ನಂಬಿಕಸ್ಥರಿಗೆ ಮಾತರಿಗೆ ಪ್ರೀತಿದ ಒಂಜಿ ಧನ್ಯವಾದನು ಒಂಜಿ ಅಭಿನಂದನೆ ಸಲ್ಲಿಸೋದು ನನ್ನ ಪಾತ್ರ ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಜೈ ಕನ್ನಡ. ಹಲೋ ದಾದಿ ದಾನೆ ಬಿಡು ಪೂಜಾರೆ ಓಡು ಪೂಜಾರಿ ಬಂಟ ಬಂದುಲೆ ಸಂದರ್ಭಲು ಆಯ ಈತ್ ಬರ್ತಾ ನಿಕ್ಲಿ ಬಿಡ್ಲಿ ಹೆಡ್ರು ತಗರ ಅಂತರ್ಜಾಲದಾಗುಲ್ಲ ನಿಡ್ಡೋಡಿ ಕಾನ್ವಾಗಲ್ಲ ಉಳ್ಳೇರತ ಉಳ್ಳೇರು ಸಾಲ್ದಾಗಲು ಬರ್ತಾರಾ ಎಂಕ್ಲೇಡೆ ರಮನಾಥ್ ರೈಕ್ಲೆಗೆ ಧನ್ಯವಾದ ಪನೊಂದು ಒಂಜಿ ಪಾತ್ರ ಬಂದ್ರೆ ಇಷ್ಟಪಡ ಮೂಲವರ ಬಂದಿದ್ದೆ ಕುಪ್ಪದೋಡು ಟೀಕೆಗಳು ಸಾಯ್ತದೆ ಕೆಲಸ ಉಳಿತದೆ ಅಂತ ಪಂಪಿನಕ್ಕೆ ಒಂಜಿ ಉದಾಹರಣೆ ಪಂಡ ಅವ್ರು ರಮನಾಥ್ ರೈ ಎಡ್ಡೆ ಕೆಲಸ ಮಲ್ತಿರ್ತೀರಿ ಅಪ್ಪ ಏತ್ಲಾರಿಗೆ ನೆರೆದುಪ್ಪೇರು ಜನ ಆಡ ಇನಿ ಯಾರು ಮಲ್ತಿನ ಕೆಲಸಕ್ಕೂ ನನಗೆ ಇತ್ತೆಲ್ಲ ಶಾಬಾಸ್ಕೋರ್ ಅಂತಿಲ್ಲೇರಿ ಐಟ್ ಒಂಜಿ ಉದಾಹರಣೆ ಪಂಡ ಕುಡ್ಲದ DC ಆಫೀಸ್ ದಕ್ಷಿಣ ಜಿಲ್ಲಾಧಿಕಾರಿ ಕಚೇರಿ 6ರ ಒಂಜಿ ಉಸ್ತುವಾರಿ ಸಚಿವರು ಉಪನಾಪಗ ಆತಿನ ಒಂಜಿ ಜಿಲ್ಲಾಧಿಕಾರಿ ಕಚೇರಿ ಮೊರನೆ ಉದ್ಘಾಟನೆ ಅಂಡಿ ಅಪಗ ಆರೆಗೆ ತಿಕ್ಕಿನ ಒಂಜಿ ಮಾನಾದಿಗೆ ಕೊಂಡ ಎಂಕ್ಲೆ ಪೂರ ಇತ್ತು ಖುಷಿ ಕೊಂಡ ಟೀಕೆಗಳು ಸಾಯ್ತವೆ ಕೆಲಸ ಉಳಿತದೆ ಪನ್ಪಿನಕ್ಕೆ ಒಂಜಿ ಉದಾಹರಣೆ ಯಾವ ಎಂಕ್ಲೆಗ್ಲ ಒಂಜಿ ಮಾದರಿ ಆಧಾರ ಕೆಲಸ ಪಾತ್ರ ಪಣೊಂದು ಸಾಲ ಬಿಡ್ಬೇಕತ್ತ
ವೀರಾಂಜನೇಯ ಭಜನಾ ಮಂದಿರದ ಸದಸ್ಯರು ಬೊಕ್ಕ ಪದಾಧಿಕಾರಿ ಈ ಕಾರ್ಯಕ್ರಮಕ್ಕೆ ಬೈದರೆ ಅಗ್ಲೆಗ್ಲ ಎಂಕ್ಲು ಗುರುತಿಸ ಒಂದು ನಿಟ್ಟೋಡಿಕ್ಕಾನ ರಾಮಸ್ವಾಮಿ ಕಣಪಾಲೆ ದೇರ್ಲು ನಿಡ್ಡೋಡಿಕ್ಕಾನ ನಮ್ಮ ಮುಲ್ಲಾಲ ನಿಡ್ಡೋಡಿಕ್ಕಾನ ರಾಮಸ್ವಾಮಿರ್ನ ಅಂಚನೆ ರಾಜೇಶ್ ಕನಪಲಾದೇರ್ಲು ಉತ್ತರದ ಶಶಿಧರ ಹೆಗ್ಡೆ ಯುವ ನಾಯಕರು ಸೋಲಿಲ್ಲದ ಸರದಾರ ತಪ್ಪ ಒಂದು ಮಸ್ತ್ ಸಲ ಮಂಗಳೂರು ಮಹಾನಗರ ಪಾಲಿಕೆ ಸದಸ್ಯರಾದ ಮೇಯರ್ ಆದ ಮಸ್ತ್ ಬೇತೆ ಬೇತೆ ಒಂದು ಜವಾಬ್ದಾರಿನ ವಹಿಸಿನಾರು ಎಂಕೆಲ್ಲ ಪ್ರೀತಿದ ಶಶಿಧರ್ ಹೆಗ್ಡೆ ಆರು ಈ ಕಾರ್ಯಕ್ರಮಕ್ಕೆ ಬೈತಾರೆ ಆರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತಂದಿಲ್ಲ ಗುರುಪುರಕಾರ ಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಕಣಪಾಲೆ ದೇರ್ಲು ಅಡ್ಡೂರದ ಕರೆಕ್ಟ್ ಕಡೆತ ಬಾಸ್ ಮುಳ್ಳೂರು ಅಡ್ಡೂರು ಜೋಡಿಕೆರೆ ಕಂಬಳ ಈತ ನಮ್ಮ ಈ ಕಂಬಳ ಕೂಟದ ವಿತ್ತ ಚವಾಡು ಕುಡಾರಡ್ ಬಿನ್ನೆರು ಯುವ ಉದ್ಯಮಿಗಳು ಯಶ್ವಿತ್ ಅಡಪ ಅಂಚನೆ ಮಾರುತ್ ಆಳ್ವ ಮೊಕಲೆಗೆ ಸಮಿತಿದ ಪರವಾದ ನಿಖಲೇನ ಮೋಕ್ ಎಡೆದುಕೊನೊಂದಿಲ್ಲ ಅಂಚನೆ ನವದುರ್ಗ ಫ್ರೆಂಡ್ ಸರ್ಕಲ್ ರಥಬೀದಿ ಸುರತ್ಕಲ್ ನೆತ್ತ ಪದಾಧಿಕಾರಲ ನಮ್ಮೊಟ್ಟುಲ್ಲೇರು ಅಕಲೆಲ್ಲ ಈ ಪೊರ್ತುಡು ಸಮಿತಿದ ಪರವಾದ ಮೋಕ್ ಎಡೆದುಕೊನೊಂದಿಲ್ಲ ರಟ್ಟಿ ಎರ್ಲು ಬಾಯ ಈ ಕರೆಕ್ಟ್ ಗುರುಪುರ ಕಾರ್ಮಗರು ಗೊತ್ತು ಸಮಿತಿದ ಪರವಾದ ಪದವಾದ ವರುಣ್ ಶೆಟ್ಟಿಗಾರ್ ಕಾರಮಗವರು ಗೊತ್ತು ರಾಮಾಂಜನೇಯ ಭಜನಾ ಮಂದಿರ ಸುರತ್ಕಲ್ ನೆತ್ತ ಪದಾಧಿಕಾರ ಆದುಪ್ಪು ನಂಚಿನ ನಾಗೇಶ್ ಸುರತ್ಕಲ್ ನಮ್ಮೊಟ್ಟುಲ್ಲೇರು ಅರೆನ್ಲ ಈ ಪೊರ್ತುಗಾರನ ಉಪಸ್ಥಿತಿನ ಎಂಗಲು ಗೌರವಿಸೋದಿಲ್ಲ ನೆತ್ತ ಬೆರಿಕೊಂದು ಸಾಲ್ ಬಿಡ್ಪಾರ ಉಂತಲೇ ಒಂಜಿ ಕಣಪಾಲೆದೆರ್ಲೆ ಮುಡ್ಪಾದ ಇದಕ್ಕೆ ಸಾಲ್ ಬಿಡ್ಪಾ ಉನ್ನಿ ಅಂಚನೆ ನಮ್ಮ ಗುರುಪುರ ಕಂಬಳಾಡು ಚಂದ್ರಹಾಸ್ ಪಳ್ಳಿಪಾಡಿ ಪಾಲು ಪಡೆಯೊಂದುಲ್ಲೇರು ಅರೆಲ್ನ ಈ ಪೊರ್ತು ನಮ್ಮ ಸಮಯ ಲಾಂಡು ಮುಡ್ಪತ್ತಕ ನಾಯರ್ದಲ್ಲಿ ಸಾಲ್ದಕ್ಕೆಲ್ಲ ಉಳ್ಳೇರು ಗಂಟೆ 10 ಕರಿಜ ಬೊಕ ಬತ್ತನಗಳು ಈ ತಡ ಮಲ್ತಂಡೆ ಇಂಚ ಕಡು ಸಂದರ್ಭ ಬನ್ಕ ಮಹಾಗಣಪತಿ ದೇವಸ್ಥಾನ ಗಣೇಶ್ಪುರ ಗಡಿಪಾಡಿ ಮಣ್ಣ ತಕ್ಕಲಿ ಬತ್ತಾರ ಆಡಳಿತ ಮುಖ್ಯಸ್ಥರ ನೆಚ್ಚಿನ ಶ್ರೀಯುತ ಧರ್ಮೇಂದ್ರ ಗಣೇಶ್ಪುರ ಈ ಪೊರ್ತುಡು ನಮ್ಮೊಟ್ಟಿಗೂ ಗುರುಪುರ ಕಂಬಳದ ವೇದಿಕೆಗೆ ಉಪಸ್ಥಿತರಿರುವರು ಶ್ರೀಯುತ ಧರ್ಮೇಂದ್ರ ಗಣೇಶ್ಪುರ ಅರೆಗ್ಲ ನಮ್ಮ ಗುರುಪುರ ಕಂಬಳ ಕೂಟದ ಪರವಾದ ಮೋಕಿದ ಸ್ವಾಗತ ಬೈಕೊಂದಲ್ಲ ನಾವೇರ್ದ ಮಲ್ಲ ಇವಾಗ 3 ಸಾಲದ ಬೇರಿಕೆ ನಾವೇರ್ದ ಎಲ್ಲೆಲ್ಲರ ಸಾಲತಾ ಲಕ್ಷ್ಮೀ ಶೆಟ್ಟಿ ಪರ್ಲಿಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರ ನಮ್ಮೊಟ್ಟಿಗುಲ್ಲೇರು ಅರೆಲ್ಲ ನಮ್ಮ ಈ ಕೂಟಕ್ಕೆ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ ಕಾಟಿಪಲ್ಲ ದೇವಸ್ಥಾನದ ಧರ್ಮ ಎಲ್ಲ ಬೈದಿರ ಅರೆಗ್ಲ ನಾನು ಸ್ವಾಗತ ಮಲ್ತೊಂದು ಉಮ್ಮನಾಥ ಅಮೀನರೇ ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಯಾಕಂದ್ರೆ ಒಂಜಿ 7 ಗಂಟೆ ಇರ್ತೀವಿ ನಮ್ಮೊಟ್ಟಿಗುಳ್ಳೇರಿ ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತಂದಿಲ್ಲ ಎಂಕ್ಲೆಗೆ ಇನಿ ಕಾರ್ಯಕ್ರಮ ಮಲ್ಪರೆ ಮಸ್ತ್ ಸಹಕಾರ ಮಲ್ಪರೆ ವಿಷಯ ಅವಡು ಜನಕ್ಕೆಲ್ಲ ಒಂದು ವ್ಯವಸ್ಥೆ ಮಲ್ಪರೆ ಮಸ್ತ್ ಸಹಕಾರ ಮಲ್ತಿನಕ್ಲು ಪೊಲೀಸ್ ಇಲಾಖೆದಕ್ಲು ನಮ್ಮ ACP ಶ್ರೀಕಾಂತ್ ಆರು ಮಸ್ತ್ ಸಹಕಾರ ಮಲ್ತೀರಿ ಆರನ್ನ ಈ ಕಾರ್ಯಕ್ರಮಕ್ಕೂ ವೇದಿಕೆ ಬರ್ತದೆ ಎಂಕ್ಲ ಮಾತಾಡ್ತಿಗೆ ತಗೊಂಡು ಏನೊಂದು ಶಾಲ್ ಪಾಡ್ದು ACP ಲೆಪ್ಲೆ ಬೊಕ್ಕ ಬಚ್ಚಬೇದ ಇನ್ಸ್ಪೆಕ್ಟರ್ ಬಾಲಕೃಷ್ಣ ಆರ್ಲ ಎಂಕ್ಲೆ ಗಿಟ್ಟ ಸಹಕಾರ ಮಲ್ತೀರಿ ಈ ಕಾರ್ಯಕ್ರಮ ಆರಗ್ಲ ಎಂಕ್ಲು ಧನ್ಯವಾದ ಬರೋದು ಆರ್ಲ ಸೇತಂದಕ್ಕೆ ವೇದಿಕೆ ಬರ್ತದೆ ಎಂಕಿಲ್ಲ ಒಂಜಿ ಶಾಲ್ ಪಾಡೋಡು ಎತ್ತೋಣ ಕೇನೊಂದಿಲ್ಲ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಕಣಪಾಲೆದೇರ್ಲು ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಕಣಪಾಲೆದೇರ್ಲು ಹಂಕರ್ಜಾಲ್ ಏರ್ ಬರ್ತೀರಿ ಹಲೋ ಬೈಂದೂರು ಸಶಿತ್ರು ವೆಂಕಟ ಪೂಜಾರ್ನ ಕಣಪಾಲೆದೇರ್ಲು ಅಡ್ಡೋರ್ದ ಕರೆಕ್ಟ್ ಬೋಲಾರ ತುಷಾರ್ಕೆ ಪೂಜಾರನ ಕಣಪಾಲೆದ ಪಂಜರ ಕೋಡಿ 2ನೇ ನಂಬರ್ ದೇರ್ಲು ಅರೆ ಗೊಂಜಿ ಮಾನಾದಿಗೊಂಡು ಕರೆಕ್ಟ್ ಇರು ದಯಮಲ್ತದ ವೇದಿಕೆ ತಲ್ಪ ಬರಡು ಬಂದು ನಮಗೆ ಏನೊಂದಿಲ್ಲ ನಾವಿರ್ದ ಮಲ್ಲ ಸಾಲದ ಬೆರಿಕ್ ನಾವಿರ್ದ ಎಲ್ಲೇ ವಿಭಾಗದಿರ್ಲಿನ ಸಾಲು ನಾವಿರ್ದ ಎಲ್ಲೇ ವಿಭಾಗದಿರ್ಲಿನ ಸಾಲದ ಬೆರಿಕ್ ಬಲ್ಲುದ ಎಲ್ಲೇ ವಿಭಾಗದಿರ್ಲಿನ ಸಾಲು ಆಯ್ತಾ
ನಾಯದ ಎಲ್ಲಿಯ ಭಾಗದ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಬಲ್ಲದ ಮಲ್ಲ ಸಾಲು ಐತೆ ಬೇರಿಕೆ ಬಲ್ಲದ ಎಲ್ಲಿಯ ವಿಭಾಗದ ಸಾಲು ಬಲ್ಲದ ಮಲ್ಲ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲು ಬೈಂದೂರು ಸಚೇತ್ತುಲ ವೆಂಕಟ ಪೂಜಾರನ ಗಣಪಲ ಇದೇರ್ಲು ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಬೈಂದೂರು ನಾಲ್ ಪಾಸಾಂಡ್ ಅಣ್ಣ ಇತ್ತೇರು ಬೋಳಾರ ತುಷಾಲ್ ಕೆ ಪೂಜಾರನ ಗಣಪಲ 2ನೇ ನಂಬರ್ ದೇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ 2ನೇ ನಂಬರ್ ದೇರ್ಲು ಸಾಲ್ ದೇರ್ಲವೇ ಹಾ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಮುಜೆ ನಂಬರ್ ದೇರ್ಲು ಮೂಳೂರ್ದ ಕರೆಕ್ಟ್ ಇಚ್ರಾಮ್ ಗೋಡ್ ಗಡಿಪಾಡು ಮನೆ ಪ್ರೇಮನಾಥ ಪೇಟ್ಗೇಟನ 1ನೇ ನಂಬರ್ ದೇರ್ಲು ಅಡ್ಡೂರ್ದ ಕರೆಕ್ಟ್ ಹಾ ಮೂಳೂರು ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಮೂಜಿ ನಂಬರ್ ದೇರ್ಲು ಅಡ್ಡೂರು ಕರೆಕ್ಟ್ ಇಚ್ಲಂಗೋಡ್ ಗಡುಪಾಡು ಮನೆ ಪ್ರೇಮನಾಥ ಪೇಟ್ಗೇಟನಿರ್ಲು ಅಣ್ಣ ಸಾಲು ಇತ್ತ ಬೆರೀತ ಸಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 2 ನಂಬರ್ ದೇರ್ಲಿಗಳ ಮಿಜಾರು ಹರಿಮಿನ ಕಿದೊಟ್ಟು ಅಡಿಯಪ್ಪ ಸೆಟ್ರಿ ಬಂಧುಗಳೇ ಮೊಹಮ್ಮದ್ ಕುಂಜಿ ಪಂಜರ ಕೋಡಿ ಅವರಿಗೊಂದು ಗೌರವ ಅವರ ತಂದೆ ಸಾಲೆತ್ತೂರು ಪಂಜರಕೋಡಿ 1967ನೇ ಇಸವಿಯಲ್ಲಿ ಕಂಬಳದ ಕೋಣಗಳನ್ನು ಹೊಂದಿದ್ದು ಹಲವಾರು ಬಹುಮಾನಗಳನ್ನು ತಮ್ಮ ಹೆಗಲಿಗೆ ಹಾಕಿಸಿಕೊಂಡಿದ್ದಾರೆ. ತಾವು ತಮ್ಮ 16ನೇ ವಯಸ್ಸಿನಲ್ಲಿ ಕಂಬಳದ ಪ್ರವೇಶ ಮಾಡಿ ಪ್ರಥಮ ನೇಗಿಲು ಕಿರಿಯ ಕೋಣಗಳನ್ನು ಪ್ರಾರಂಭ ಮಾಡಿ ನಂತರ ಹಗ್ಗ ಹಿರಿಯ ನೇಗಿಲು ವಿಭಾಗದಲ್ಲಿ ಹಲವು ಬಹುಮಾನಗಳನ್ನು ಪಡೆದಿದ್ದೀರಿ. 1985ರಿಂದ ಕನ ಹಲಗಿಯಲ್ಲಿ ಸಾಲೆತ್ತೂರು ಕುಂಡಡ್ಕ ಮೋನಪ್ಪ ಗೌಡರ ಕೋಣಗಳಿಂದ ಪ್ರಾರಂಭಿಸಿ ಅದೇ ವರ್ಷ ಪಾಣೆಮಂಗಳೂರು ಜಯವಿಜಯ ಕಂಬಳದಲ್ಲಿ ಪ್ರಥಮ ಮತ್ತು ದ್ವಿತೀಯ ಬಹುಮಾನವನ್ನು ಪಡೆದಿರ್ತೀರಿ. ಸರ್ಕಾರದ ವತಿಯಿಂದ ಮಿಜಾರು ಆಳ್ವರ ಕೋಟಿ ಚೆನ್ನೈಯ ಕಂಬಳದಲ್ಲಿ ಪೂಜಾರಿ ಅವರ 87-88ನೇ ಇಸವಿಯಲ್ಲಿ ಬಹುಮಾನ, ಆನಂದ್ ಅವರ 2ನೇ ಕಂಬಳದಲ್ಲಿ ತೃತೀಯ ಬಹುಮಾನ ಕೂಡ ಪಡ್ಕೊಂಡಿದ್ದೀರಾ. ಹಾಗೆ ಹಲವಾರು ಸಾಧನೆಯನ್ನ ಮಾಡಿದ್ದೀರಾ. ತಮಗೆ ನಮ್ಮ ಗುರುಪುರ ಕಂಬಳದ ವೇದಿಕೆಯಲ್ಲಿ ನಾವು ಪ್ರೀತಿಯಿಂದ ನೀಡ್ತಾ ಇರುವಂತಹ ಒಂದು ಗೌರವ ಶ್ರೀಯುತ ಮೊಹಮ್ಮದ್ ಕುಂಜಿ ಪಂಜರಕೋಡಿ ಇವರಿಗೆ ಗುರುಪುರ ಕಂಬಳದ ಅಧ್ಯಕ್ಷರು ಮತ್ತು ಕಾರ್ಯದರ್ಶಿ ಮತ್ತು ಸರ್ವ ಸದಸ್ಯರು ಮೂಳೂರು ಅಡ್ಡೂರು ಜೋಡುಕೆರೆ ಕಂಬಳ ಸಮಿತಿ ಪರವಾಗಿ ಪ್ರೀತಿಯಿಂದ ಗೌರವದಿಂದ ಈ ಒಂದು ಸನ್ಮಾನವನ್ನು ಅರ್ಪಿಸ್ತಾ ಇದ್ದೇವೆ. ಹಲೋ ಪನ್ಲೆಗೆ ಕಂಬಳಲುಂಡು ಯಕ್ಷಗಾನಲುಂಡು ಅಂಚನೆ ಗುರುಪುರ ಕಂಬಳ ಸತೀಶ್ ಕಾಬಾ ಬೆಳ್ಳಿ ಬೆಟ್ಟು ಪಾಲ್ಪಡೆಯೊಂದಿಲ್ಲೇರು ಅರೆಗ್ಲ ನಮ್ಮ ಸಮಿತಿಯ ಪರವಾಗಿ ಮೋಕಿದ ಸ್ವಾಗತ ಪ್ರಾರಂಭ ಪುರ್ಸೊತ್ತಿತ್ ನಗಲು ಅಂಚಿಲ ಪೋತ್ ಬರೋಲಿ ಅಂಜನೆ ಶ್ರೀಯುತ ರಫೀಕ್ ದರ್ಬಾರ್ ಗುರುಪುರ ಕಂಬಳಕ್ಕೆ ಆಗಮಿಸದಿರು ಅರೆಗ್ಲ ಗುರುಪುರ ಕಂಬಳದ ವೇದಿಕೆಗೆ ಶ್ರೀಯುತ ರಫೀಕ್ ದರ್ಬಾರ್ ಮೇರೆಗೆ ಸ್ವಾಗತ ಮಲ್ತಂದಿಲ್ಲ.
ಬೋಳದ ಗುತ್ತು ಸತೀಶ್ ಶೆಟ್ನ ಮೂಜಿ ನಂಬರ್ದಲ್ಲ ಮೂಳೂರು ಕರೆಕ್ಟ್ ಇಟ್ಲಂಗಾಡು ಕಡುಪಾಡು ಮನೆ ಪ್ರೇಮನಾಥ ಪೇಡ್ಗಾರನ ಒಂಜಿ ನಂಬರ್ದಲ್ಲ ಅಡ್ಡೂರು ಕರೆಕ್ಟ್ ಮೂಳೂರು ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಮೂಜಿ ನಂಬರ್ದಲ್ಲೂ 1192 1198 ಮಾಣಿ ಶಶಿನಂದನ್ ಶೆಟ್ರು ಕಂಬಳ ಕ್ಷೇತ್ರದ ಭಾರಿ 10 ವರ್ಷ ಎರ್ಲೆನ್ ಗಿಡದ ಬಹುಮಾನ ಪಡೆಯಿನಾರು ಅತೆ ಕಂಬಳದ ಹಿನ್ನೆಲೆ ಇಪ್ಪುನ ಇಲ್ಲದಾರ ಭಾರಿ 10 ವರ್ಷ ಎರ್ಲೆನ್ ಕಟ್ಟದ ಇಲ್ಲಾಡು ಕಂಬಳ ಕ್ಷೇತ್ರದ ಪಾಲ್ಪಡೆದು ஒரு ಓಟಗಾರರಾದ ಕಂಬಳ ಕ್ಷೇತ್ರದ ಸಾಧನೆ ಮಲ್ತನ ಮಾಣಿ ಶಶಿನಂದನ್ ಶೆಟ್ರಿ ಪುರ್ತುಡು ಗುರುಪುರ ಕಂಬಳೋಡು ನಮ್ಮಪ್ಪ ಪಾಲ್ಪಡಂದುಲ್ಲೇರು ಕಲ್ಲಡ್ಕ ಎಲ್ತೆ ಮಾರು ಬಾಪು ಶೆಟ್ಟರ್ ಎರ್ಲೆನ್ ಗಿಡ ಒಂದಿತ್ತು ಅಂದಂದು ಮತ್ತ ಎಂಚಾಂದ್ ಪಂಡ ಇಲ್ಲಾಡುಕುಲ್ಲುಂಡವು ಆಪುಜಿ ಕಂಬಳದ ಪುರ್ತುಡು ಕಂಬಳ ಒಯ್ಪುಡು ಅಂಚ ಅದು ಬಾರಿ ದೂರ ಆತುಂದು ಬಾರಿ ಮುಟ್ಟಾರೆ ಒಂದು ಕಂಬಳ ಅಂಚನೆ ಗುರುಪುರ ಆತ್ಮೀಯಾದಿ ಕುಟ್ಟುಗು ಎತ್ಕೊನೊಂದುಲ್ಲ ಮಲಾಲಿ ಮಟ್ಟ ಜೋಗಿ ಮಟ್ಟ ಸಚಿನ್ ಸುರೇಶ್ ಪೂಜಾರ ಕಣಪಾಲ ಇದ್ದೀರ್ಲು ಮೂಲೂರ್ದ ಕರೆಕ್ಟ್ ಬೋಳಾರ ತ್ರಿಶಾಲಿಕೆ ಪೂಜಾರನ ಕಣಪಾಲದ 1 ನಂಬರ್ ದಿರ್ಲು ಅಡ್ಡೂರ್ದ ಕರೆಕ್ಟ್ ಮಳಲಿ ಮಟ್ಟಿ ಜೋಗಿ ಮಟ್ಟ ಸಚಿನ್ ಸುರೇಶ್ ಪೂಜಾರ್ನ ಕನಪಲ ಇದ್ದರು ಅಡ್ಡೂರು ಕರೆಕ್ಟಾ ಬೋಲರ್ ದಕ್ಕಲ ಅಡ್ಡೂರು ಕರೆಕ್ಟ್ ಮಲಾಲಿ ಮಟ್ಟಿ ದಕ್ಕಲ ಮೂಲೂರು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ 1 ನಂಬರ್ ದಿರ್ಲು ಅಡ್ಡೂರು ಕರೆಕ್ಟುಲ್ಲ ಮಳಲಿ ಮಟ್ಟಿ ಜೋಗಿ ಮಟ್ಟ ಸಚಿನ್ ಸುರೇಶ್ ಪೂಜಾರ್ನ ಕನಪಲ ದಿರ್ಲು ಮುಳೂರು ಕರೆಕ್ಟುಲ್ಲ ஒரு ಆಜಾರಕೋಲುಗು ನಿಶಾನಿಗೆ ನೀರು ಪಾಡ್ದು ಎಲ್ಲರಕೋಲು ನಿಶಾನಿಗೆ ನೀರು ಪಾಡ ಪ್ರಯತ್ನ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ 1 ನಂಬರ್ ದಿರ್ಲು ಕಡತ ಬಾಸ್ ಅಂದ್ ಸುರೂತ ಸುತ್ತೂರು ಆಜಾರಕೋಲು ನಿಶಾನಿಗೆ ನೀರು ಪಾಡ್ನ ಇನ್ನಿತ್ತ ಕೂಟದ ಕನಪಲಾದ ಇಬ್ಬಾಗೋಡು ಆಜಾರಕೋಲು ನಿಶಾನಿಗೆ ನೀರು ಪಾಡ್ನಕಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ 1 ನಂಬರ್ ದಿರ್ಲು ಅಡ್ಡೂರು ಕರೆಕ್ಟುಲ್ಲ ಮಳಲಿ ಮಟ್ಟ ಜೋಗಿ ಮಟ್ಟ ಸಚಿನ್ ಸುರೇಶ್ ಪೂಜಾರನ ಕಣಪಾಲ ಇದ್ದೀರ್ಲು ಮಳಲಿ ಮಟ್ಟಿ ಜೋಗಿ ಮಟ್ಟ ಸಚಿನ್ ಸುರೇಶ್ ಪೂಜಾರನ ಮಳಲಿ ಮಟ್ಟಿ ಜೋಗಿ ಮಠ ನಾಲ್ ಪಾಸ್ ಆಂಡಕಲ್ನ ಅಣ್ಣ ಸರಿ ಉಂಟು ಇರ್ನ ಲೆಕ್ಕ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಾಲದ 1 ನಂಬರ್ ದಿರ್ಲು ಅಡ್ಡೂರ್ದ ಕರೆಕ್ಟ್ ಕುಂಡೋಲಿ ಶ್ರೀ ದುರ್ಗನಿಲ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕಣಪಾಲ ಇದ್ದೀರ್ಲು ಮೂಲೂರ್ದ ಕರೆಕ್ಟ್ ಅಕ್ಲನಲ ಕಡೆತ್ತ ಭಾಷೆ ಬೋಳಂಬಳ್ಳಿ ದಾಖಲು ಬರೋಡ್ತ್ಯಾ ಬೋಳಂಬಳ್ಳಿ ದಾಖಲೆ ಬರೋಡು ಅಂಕರ್ಜಾಲ್ ದಾಖಲು ಬರೋಡು ಅಂಕರ್ಜಾಲ್ ದಾಖಲೆ ಬರೋಡು ವಾಮಂಜು ತಿರುವಲ್ಗು ದಾಖಲೆ ಬರೋಡು ಬೋಳರ ದಾಖಲೆ ಉಳ್ಳೇರು ಬಿ ಬರೋಡು ಅಂದು ರೆಂಜಾಲ ಎದ್ದರ ಮನೆ ತಕ್ಕಲ ರಟ್ಟು ಪಾಸ್ ಉಂಡು ಬರೋಡ್ತ್ಯಾ ಮೋರ್ಲ ತಕ್ಕಲ ಒರೋಣೆ ಗಿಡ ಅದನ್ನ ಮೋರ್ಲ ದಾಖಲೆ ರಡ್ಡು ಪಾಸ್ ಆತನು ಆತಂಡು ಜತ್ತಿ ಸುತ್ತ ಹತ್ತಂದ್ರೆ ರಡ್ಡು ಪಾಸ್ ಆತನು ಹಾರ್ಜೀರ್ ಪಾಪ ಗಿಜ್ಜಣ್ಣ ನಮ್ಮ
ಮೂಲೂರು ಕುಂಡೋಳಿ ಶ್ರೀ ದುರ್ಗ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕಣಪಲ ಇದ್ದಿರ್ಲು ಕುಂಡೋಳಿ ಶ್ರೀ ದುರ್ಗ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕುಂಡೋಳಿ ಅಧಿಕಾರನ ಕುಂಡೋಳಿ ಮನೋಹರ್ ಬದಿನಾಡಿ ಸಂತೋಷ್ ಜೀವನ್ ವಿಜಯ್ ಕೋಟ್ಯನ್ ಮಾತೆಲ್ಲ ವೇದಿಕೆ ಬರೋದಕ್ಕೆ ಏನೊಂದಲ್ಲ ಬರೀ ಸಾಲ್ದಾಗಲು ಬರ್ತಾರೆ ಇಜತ ಸಾಲ್ದಾಕಲ್ ಬೈಜೇರು ಹಾಂ ಬರೋಡು ಓಮಂಜೂರ್ದಾಗಲು ಬರ್ತಾರ ಬೋಳದ ಗುತ್ತು ಎ ಗಂಜಿ ಮಠ ಅಂದು ಅತನ ಅನಂತಾಡಿ ಬಿ ಮಿಜಾರ್ ಅರಿ ಮೀನಾಕ್ಷಿ ತೋಟ ವಾಮಂಜೋತ್ರವರೆಗೆ ಅಭಿಷೇಕ್ ನಮ್ ಚಂದ್ರ ಆಳ್ವರ್ನ ಕಣಪಾಲ ಇದಿರ್ಲು ಮೂಲೂರ್ದ ಕರೆಕ್ಟ್ ಹಾಂ ಕಡೆ ತಪಾಸ್ ಹಾಕಲ್ನಲ್ಲ ಅಂದು ಬೋಳಾರದಾನೆ ತಡಾಂಡ ಅಣ್ಣ ಮಿಜಾರ್ ಅರಿ ಮೀನಾಕ್ಷಿ ತೋಟ ದಾಖಲೆ ಬರೋಡು ಅನಂತಾರ ದಾಖಲು ಉಳ್ಳೇರಲ್ಪ ಆಯ್ತಾ ಬೇರೆ ನಾಯರ್ ದೆಲ್ಲಿ ವಿಭಾಗದ ಸಾಲ್ ದಾಖಲು ಸುರತ ಸಾಲ್ ದಾಖಲು ಬರೋಡು ನಿಂಜೂರು ಪಡುಮನೆ ತಕ್ಕಲು ಉಳ್ಳೇರು ಕಟ್ಟ ಸ್ಥಾನ ಪಡು ಪೇರಾರ ದಾಖಲೆ ಬರೋಡು ಅಣ್ಣ ಮಿಜಾರ್ ದಾಖಲು ಉಳ್ಳೇರು ನಿಕ್ಲು ಬಲ್ಲಿ ಅನಂತಾರ ದಾಖಲಿ ನಂಚೂರು ತಡಾಂಡು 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 ಅಡ್ಡೂರ್ದ ಕರೆಕ್ಟ್ ಅಂದು ಮೂಳೂರು ಅಡ್ಡೂರು ಜೋಡಕರ ಕಂಬಳದ ಇನ್ನಿತ ಈ ಕೂಟೋಗು ಸತ್ಯ ಒನ್ ಶೀಟ್ರ್ ಜಪ್ಪಿನ ಮಗರು ಬಣ್ಸಂಗದ ಅಧ್ಯಕ್ಷರು ಬಸು ಮಾಲಕೆರೆನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಅಡ್ಡೂರು ಬೋಳಾರದಗಳು ಅಡ್ಡೂರು ಬೋಳಾರ ದಾಖಲೆ ಮೂಲೂರು ವಾಮಂಜೂರು ದಾಖಲೆ ಹಾಂ ಬುಡೋಡುತ್ತೆ ಯುವ ಉದ್ಯಮಿ ನವಾಜ್ ಕಾಟಿಪಳ್ಳ ಇನ್ನಿತ ಕಾರ್ಯಕ್ರಮ ಬೈದರು ಮಲ್ಲಮಟ್ಟದ ಸಹಕಾರ ಕೊರಪಿನ ನವಾಜ್ ಕಾಟಿಪಳ್ಳ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ
ಬೋಳಾರ ತುಷಾಲ್ ಕೆ ಪೂಜಾರನ ಕಣಪಾಲಯದ ಒಂಜೆ ನಂಬರ್ ದೇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಒಂಜಿ ನಂಬರ್ ಕನಪಲ ಇದ್ದಾರಲು ಭಲೆ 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 ನಿಕ್ಲಿ ಬಿಡ್ಲಿ ವಾಮನ್ ಜ್ಯೋತಿರ್ವೇಲ್ ಗೊತ್ತು ಅಭಿಷೇಕ್ ನವೀನ್ಚಂದ್ರ ಆಳ್ವನ ಕಣಪಾಲಯದಿರಲು ಮೂಳೂರ್ದ ಕರೆಕ್ಟ್ ಅಂದು ಅಡ್ಡೂರ್ದ ಕರೆಕ್ಟ್ ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಇರಲು ಹಾಂ ಎಂಕಿಲ್ಲ ಇನ್ನಿತ ಗುರುಪುರ ಕಂಬಳದ ಈ ಅದ್ದೂರಿ ಕಾರ್ಯಕ್ರಮಗೂ ನಮ್ಮ ಸಹೋದರಿ ಸಮಾನರಾಯನಂಚಿನ ರಾಜ್ಯ ಹಿಂದುಳಿದ ವರ್ಗ ಆಯೋಗದ ಸದಸ್ಯರು ಪೊಕ್ಕ ಸಮಾಜ ಸೇವೆ ಒಂಜಿ ಮಲ್ಲ ಬುಧರಿತ್ತಿನ ಮಲ್ಲ ಹೋರಾಟಗಾರ್ತಿ ಪ್ರತಿಭಾ ಕುಲಾಯಿ ಬೈದರು ಆರೋಗ್ಯ ಈ ಕಾರ್ಯಕ್ರಮಕ್ಕೂ ನಮ್ಮ ಕಂಬಳ ಸಮಿತಿಯ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಎಂಗಲ ಕಾರ್ಯಕ್ರಮಕ್ಕೂ ನವಾಜ್ ಕಾಟಿಪಲ್ಲ ಗುತ್ತಿಗೆದಾರರೆಲ್ಲ ಬೊಕ್ಕ ಒಂಜಿ ಮಲ್ಲ ಯುವ ಉದ್ಯಮಿ ಆರ್ಲ ಈ ಕಾರ್ಯಕ್ರಮಕ್ಕೂ ಬೈದೇರಿ ಎಂಕಿಲ ಮಸ್ತ್ ಪೂರ್ವ ವಿಷಯಡ್ಲ ಎಂಕಿಲ ಸಹಕಾರ ಮಲ್ಪನಂಚಿನ ವ್ಯಕ್ತಿ ಆರಲ್ಲ ಈ ಕಾರ್ಯಕ್ರಮಕ್ಕೂ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ವಾಮನ್ ಜ್ಯೋತಿರ್ವೇಲ್ ಗೊತ್ತು ಅಭಿಷೇಕ್ ನವೀನ್ಚಂದ್ರ ಆಳ್ವನ ಕಣಪಾಲಯದಿರಲು ಸಹಕಾರ ಓಮಂಜೂರು ಕಾರ್ಯಕ್ರಮಕ್ಕೂ ಓಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ಚಂದ್ರ ಆಳ್ವರ್ನ ಅದ್ಯಪಾಡಿ ನಮ್ಮ ಸುಪುತ್ರೆ ಒಂಜಿ ಬಾರಿ ಒಂಜಿ ಎಂಕಿಲ ಮಲ್ಲ ಪ್ರೀತಿದಾರ ಸುನೀಲ್ ಕಾರ್ಯಕ್ರಮ ಸ್ವಾಗತ ಮಲ್ತೊಂದು ಮೋಹನ್ದಾಸ್ ಅದ್ಯಪಾಡಿ ಸರ್ಕಾರಿ ಒಂದು ಕೆಲಸ ಮಲ್ತದ್ದು ಇತ್ತೆ ಸಮಾಜ ಸೇವೆ ಮಲ್ತೊಂದು ಮೋಹನ್ದಾಸ್ ಅದ್ಯಪಾಡಿ ಆರೋಗ್ಯ ಸ್ವಾಗತ ಶಿವರಾಜನ್ನ ಶಿವಪ್ರಸಾದನ್ನ ಅದ್ಯಪಾಡಿದ ಶಿವಪ್ರಸಾದನೆಲ್ಲ ಬೈದರೆ ಶ್ರೀನಿವಾಸನೆಲ್ಲ ಬೈದರೆ ಮುಖ್ಯ ಪೂರ ಗುರುಪುರ ಕಾರಮಗರು ಜಗದೀಶ್ ಆಳ್ವನ ಕಣಪಾಲಯದಿರಲು ಅಡ್ಡೂರ್ದ ಕರೆಕ್ಟ್ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ನ ರಡ್ಡನೇ ನಂಬರ್ದ ಕಣಪಾಲಯದಿರಲು ಅಂಚನೆ ಕರೆಕ್ಟ್ ಬೋಳಂಬಳ್ಳಿ ದಾಖಲೆ ವಿಜಯ ಕರ್ನಾಟಕ ಪತ್ರಿಕೆದ ಹಿರಿಯ ವರದಿಗಾರರು ವಿಜಯ್ ಕೋಟ್ಯಾನ್ ಪಡುವಲ್ಲೇರು ಪೋಷಕ ಈ ಪೊರ್ತೋಡು ನಮ್ಮ ನೆನಪು ಮಲ್ಪಡು ಪೆಟ್ಟಾದ ಒಂಜಿ ನಿರ್ಬಂಧದ ಸಂದರ್ಭ ಮಲ್ಲ ಮಟ್ಟದ ವರದಿಗಾರಿಕೆಯನ್ನು ಮಲ್ತದ ಆ ಪತ್ರಿಕಾ ನೆಟ್ ಸಪೋರ್ಟ್ ಮಲ್ದಿನ ಒಂಜಿ ಟೀಮ್ ವಿಜಯ ಕರ್ನಾಟಕ ವಿಜಯ ಕೋಟ್ಯಾನ್ ಪಡು ಅರೆಗ್ಲ ನಮ್ಮ ಈ ಪೊರ್ತೋಡು ಗುರುಪುರ ಕಂಬಳದ ಕೂಟದ ಪರವಾದ ಮೋಕೆದ ಸ್ವಾಗತ ಮಲ್ತಂದುಲ್ಲ ಅಂಚನೆ ನಮ್ಮ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ನ ಕಣಪಾಲಯದ ಎರಡನೇ ನಂಬರ್ ದೇರ್ಲು ಮಹಿಳಾ ಕಾಂಗ್ರೆಸ್ ಪ್ರತಿಭಾ ಗುರುಪುರ ಕಂಬಳದ ಪ್ರತಿಭಾ ನಮ್ಮ ಈ ಬರ್ತೋಡು ಮೋಕೆದ ಸ್ವಾಗತ ಮಲ್ತಂದಲ್ಲ ಅಣ್ಣ ಅನಂತರದಾಗೆಲ್ಲ ಬರ್ತಾರ ಅಣ್ಣ ನಾಯದಲ್ಲಿ ಸಾಲ ತಕಲು ಲಿಂಜೂರು ಪಡಮನೆ ತಕಲಿರು ಕಟಸ್ಥಾನ ಪಡು ಬೇರೆ ದಕ್ಕಲು ಬರೋಡು ಆಯ್ತು ಬೇರೆ ಮುನಿಯಾಲ್ ದಕ್ಕಲು ಬರೋಡು ಅಡ್ಯಾರ್ ಬೀರ್ಪಗುಟ್ಟೆ ದಕ್ಕಲು ಬರೋಡು ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವರ್ನ ಕಣಪಾಲಯದಿರಲು ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವರ್ನ ಗುರುಪುರ ಕಾರಮಗರು ಗೊತ್ತು ಜಗದೀಶ್ ಆಳ್ವ ನಾಲ್ ಪಾಸ್ ಮುಗಿದಾನ ಮಕ್ಕಳನ್ನ ಮಕ್ಕಳ ನಾಲ್ ಪಾಸ್ ಆನದ ಸಾಲ್ ದಾಖಲು ಬರ್ತೀರಾ ಸಾಲ್ ದಾಖಲೆ ಮಿಜಾರ್ ದಾಖಲೆ ಬರ್ತೀರಿ ಬರೋಡ್ಚ ಅಣ್ಣ ಮಂದಾರ್ತಿ ಭರತ್ ನಾಯ್ಕ್ ನೀವೊಮ್ಮೆ ಬರ್ಬೇಕಣ್ಣ ಮಂದಾರ್ತಿ ಭರತ್ ನಾಯ್ಕ್
ಅನಂತಾಡಿ ದಾಖಲೆ ಬಲೆ ಅನಂತಾಡಿ ಕನಪಲಾಯ್ದ ವಿಭಾಗದಾಗಲ ಸಾಲು ಕನಪಲಾಯ್ದ ವಿಭಾಗದಾಗಲ ಪಾಸ್ ಮುಗ್ಗಿನ ಬರ್ತಂಡೆ ಒಂಜಿ ಅಡ್ಡು ಮೂಜಿ ಪಾಲ್ ದಾಖಲ ಮಾತ್ರ ಎಪ್ಪುನು ಅಂದು ಇಟ್ಟು ಕೆಲವರು ಬರ್ಪೆರೆಜ್ಜೆ ಗೊತ್ತುಜ್ಜಿ ನಮ್ಮ ಮೂಲೂರು ಅಡ್ಡೂರು ಜೋಡ್ಕರ ಕಂಬಲಗೂ ಸಾಲ್ದಾಗ ತಯಾರುಲೇರಾ ತೌಶಿಪ್ ನಮ್ಮ ವಿಚಾರ ದಾಖಲೆ ಉಳ್ಳೇರು ಕರೆಕ್ಟ್ ಉಳ್ಳೇರು ಅಣ್ಣ ಅನಂತಾಡಿ ದಾಖಲೆ ಬಲೆ ಸ್ವಾಗತ ಮಲ್ತೊಂದಲ್ಲ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ರಡ್ಡೆ ನಂಬರ್ ಬರಿ ಬಲೆ ಬಲೆ ಆಯ್ತಾ ಬೇರೆ ಬೋಳದ ಗೊತ್ತು ಏ ಗಂಜಿ ಮಠ ದಾಖಲೆ ಬರ್ಬಾರ ಇಜ ನಾಯರ್ ದೇಲ್ಜ ಸಾಲ ದಾಖಲೆ ಬಲಿ ನಿಂಜೂರು ಪಡು ಮನೆಲ್ಲ ಕಟ್ಟಸ್ಥಾನ ಪಾಡು ಬೇರೆ ನಿಂಜೂರು ಪಡು ಮನೆ ತಗೊಳ್ಳೇರು ಬಲೆ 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 ಗಂತ ಬಲೆ ಗಂತ ಬಲೆ ಇತ್ತ ಏರು ಮತ್ತೆ ಬತ್ತಿರ್ಗೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ರಡ್ಡ ನಂಬರ್ದಲ್ಲೂ ಅಡ್ಡೂರ್ದ ಕರೆಕ್ಟ್ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನೇರ್ಲು ಮೂಲೂರ್ದ ಕರೆಕ್ಟ್ ಹಾಂ ಸಾಲ್ದಾಗಲು ಬರ್ತಾರೆ ಸಾಲ್ ಮುಗಿಪುಗಾನ ಬೊಕ್ಕ ಮಗಳು ಬರಡ ದಾದಾಡ್ಪುನು ಸಾಲ್ ದಾಖಲೆ ಪುಣುತ್ತೆ ಓ ಅತ್ತ ಆಯ್ತಾ ಬೆರಿತ ಸಾಲ್ದಾಗುಲ್ಲ ಬರ್ಪೇರ ಅಕಲು ಅಂತ ತಡ ಅದು ಬರ್ ಪ್ಯಾಂಡೇರ್ಗೆ ಅಂದ ಹ್ಞೂ ಅಡ್ಡೂರು ಕರೆಕ್ಟ್ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ರಡ್ಡೆ ನಂಬರ್ ದಿಲ್ಲ ಮೂಲೂರು ಕರೆಕ್ಟ್ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನೇರ್ಲಿಲ್ಲ ನಾವಿರ್ದ ಮಲ್ಲೆರ್ಲಿನ ಸಾಲದ ಬೇರಿಕೆ ನಾವಿರ್ದ ಎಲ್ಲೇ ವಿಭಾಗದಲ್ಲಿನ ಸಾಲು ನಾವಿರ್ದ ಎಲ್ಲೇ ವಿಭಾಗದಲ್ಲಿ ಯಜಮಾನರುಗಳು ದಯచేసి ಗಮನಿಸಲನ್ನ ಅಣ್ಣ ನಿಖಲ್ ಬಲೆ ನಿಂಜೂರು ಪಡ ಮನೆ ತಕ ಕಟ್ಟಸ್ಥಾನ ಪಡ ಬೇರೆ ದಾಖಲೆ ಬಲೆ ನಾಯರ್ದ ಮನ ಸಾಲದ ಬೇರಿಕೆ ಬಲೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಲ ಅಡ್ಯಾರು ಬಿರ್ಪುಗುಡ್ಡೆ ಅಸ್ರಾಫ್ ಅಪ್ಪು ಸಾಹೇಬರ್ನ ರಡ್ಡೆ ನಂಬರ್ ದೇರ್ಲು ಪದವು ಕಾನಡಕ ಪ್ಲೇವ್ ಡಿಸೋಜರ್ನ ರಡ್ಡೆ ನಂಬರ್ ದೇರುಲ ರೆಂಜಾಳ ಸಾನದ ಬಾಕಿ ಅವರು ನಿಮಿಷ್ ಮಹೇಶ್ ಪೂಜಾರರು ಸುಮಾರು ಸೂರಶಿ ಜ್ಯೋತಿ ಸುರೇಶ್ ಶೆಟ್ನ ಒಂಜಾನ್ ನಂಬರ್ಲ್ಲ ಮುಲ್ಕಿ ಶ್ರೀಮಂತರು ಕಟ್ಟಪಣಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಯುವ ಕಾಂಗ್ರೆಸ್ ಉಳಪ್ಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ನ ರಡ್ಡೆ ನಂಬರ್ ದೇರುಲ ಬೆಳ್ತಂಗಡ ಚಿನ್ನಕ ಪಪ್ಪು ಸೈಮಾ ಸೈನಿರ್ ವಾಮಂಜೂರ್ ತಿರುವೈಲ್ ಗೊತ್ತು ಅಭಿಷೇಕ್ ನವಚಂದ ಆಳ್ವರೆಗಳ ಸವಣೂರು ನಾಲ್ ಗೊತ್ತು ವಿನಯ್ ಜಗನ್ನಾಥ್ ಪೂಜಾರಿಗಳ ಹಾ ಬೊಕ್ಕ ತಗಲ ಬೊಕ್ಕ ಬಂದ್ ಕತಾವ್ ಅಂದು ಜನರ ಬರಡು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ರಡ್ಡ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟುಲ್ಲ ವಿಜಾರು ಹರಿಮಿನಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟಿನಲ್ಲೂ ಮೂಳೂರು ಕರೆಕ್ಟುಲ್ಲ ಇದು ಬೋಳದ ಗೊತ್ತಾಗಲ್ಲ ಗಂಜಿ ಮಠ ಬೊಕ್ಕಗೇನಾ ಪಂಡರ ಪಂಡದ ಪೋಯ್ರು ನಾಯರ್ದೆಲ್ಲ ಸಾಲದ ಇಟ್ಟು ಬರ್ಬೇರು ಪೂರ ಹಾಕಿನ ಹಾಂ ಎದಕ್ಕೆ ಬರೋಡು ಒಂಜಿ ಪಂಜರ ಹಾಕ್ಲಿಗೆ ಇತ ಸಾಲದೇಲು ನಿಖಿಲ್ ದಾಯಕ್ಕೆ ಬತ್ತನೈತೆ ಏರು ಗಂತಡಿ ಎರು ಉಂಡಿ नायर पकड़ निकले नायर पकड़ लेती भले निकले इधर भले अनंत तक इधर भले ಅಣ್ಣ ನೆತ್ತ ಬೇರೆ ನಾಯರ್ ಎಲ್ಲಿ ಹಾಕಲ್ ಬಲಿ ಒಂಜಿ ಸಾಲ ತಗೊಳ್ಳಿ ನಿಂಜೂರು ಪಾಟ ಮೇಲೆ ಕಟ್ಟಸ್ಥಾನ ತಗೊಳ್ಳ ಬಲಿ ಈ ನಾಯರದ ಸಾಲ್ತ ಬೇರೆಕ್ ಅಣ್ಣ ಕಣಪಾಲೆ ತಗೊಳ್ಳ ಒಂಜಿ ನಾಯರ್ದ ಎಲ್ಲಿ ಒಂಜಿ ಸಾಲ ಬಿಡ್ಪಾಗ ಅರೆಗೆ ಪಿರ ಬೋಳದ ಗುತ್ತು ಗಿಡ ಉಂಡು ಸುರುತ್ತ ಸಾಲ ಬಿಡ್ಪಾಗ ಮೂಲೂರು ಅಡ್ಡೂರು ಜೋಡುಕರ ಕಂಬಲೆಗೂ ನಮ್ಮ ಈ ವೇದಿಕೆಗೆ ನಮ್ಮ ಅರಸು ಮುಂಡಿತಾಯ ದೈವಸ್ಥಾನದ ಜುಮಾಧಿಪಾತ್ರಿಯಂತ ವಿಶ್ವನಾಥ್ ಪೂಜಾರಿ ಬೈದೇರು ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲೇ ನೆತ್ತ ಬೇರೆ ನಾಯರ್ದ ಸಾಲ ತಗೊಳ್ಳ ಬಲಿ
ಬಿಡ್ಬಾರ ನಮ್ಮ ಈ ವೇದಿಕೆಗೆ ಬಿಟ್ರಾಣಿ. RMX ಸಿಮೆಂಟ್ ಕಾಂಕ್ರೀಟ್ ಮಿಕ್ಸರ್ದ ಮಾಲಕರ ನೆಂಚಿನ ಪ್ರತಾಪೇರ್ ಬೈದೇರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲೇ. ಅಡ್ಡೂರು ಕರಡಿಗೆ ಅಣೆಂತಾಡಿ ಗಣೇಶ್ ನಾರಾಯಣ ನಂಬರ್ದಲ್ಲ ಮೂಳೂರು ಕರಡಿ ಮಿಜಾರು ಹರಿಮಿನಕ್ಷಿ ತೋಟ ಹರಿಯಪ್ಪ ಸೆಟ್ನ ಇರಲಿಲ್ಲ. ಶ್ರೀಯುತ ವಿಶ್ವನಾಥ ಪೂಜಾರ್ಲು ನಮ್ಮ ಗುರುಪುರ ಕಂಬಳದ ವೇದಿಕೆಡೆ ಪಾಲ್ಪಡೆಯೊಂದುಲ್ಲೇರು ಅರೆಗ್ಲ ಸಮಿತಿದವರವಾದ ಮೋಕೆದ ಸ್ವಾಗತ. ಮಂಜುಟಿಡು ಅಂತ ಪಿರಬೋಡು ನನಗೆ ಎದುರು ಬತ್ತಾರ್ನಾಂಡ ಎರ್ಲೇನು ಪತ್ತಾರ ಗೊತ್ತುಬೋಡು ಎರ್ಲು ಮೈತ ಬಿತ್ತು ಬತ್ತಾಂಡ ಬಲ್ಪುನಾಂಡ ಬಡ್ತಿ ಎದುರು ಬರ್ಪುನು ಪತ್ತುನಾಂಡ ಎದುರು ಬರುಳಿ ಪ್ಯಾಂಟ್ ಬಾಡ್ದು ಬಾರಿ ಬಲ್ಪರ ಆಬುಜವು ಅಂತ ಪಿರಬೋಲೆ ಅಣ್ಣ ನೀನು ಸ್ವಲ್ಪ ಆ ಕಡೆ ಹೋಗು, ಅಲ್ಲಿ ಬರ್ತೇವೆ ಕೋಣಗಳು, ಸ್ವಲ್ಪ ಬದಿಗೆ ಹೋಗು. ಆನ್ ಗಟ್ಟಿ ಬರ್ತವನ್ಲೇ ಅದೇ ಎರ್ಲು ಬರ್ಪ ಅವೇ ಅಂಚೆ ನೀರು ದಂಚಿ ಪೋಪ. ಅಡ್ಡೂರು ಕರೆಟು ಅನಂತಾಡಿ ತಕ್ಕಲು ಮೂಳೂರು ಕರೆಟು ಮಿಜಾರು ಹರಿಮಿನಾಕ್ಷಿ ತೋಟದಗಲು ಮೂಳೂರು ಅಡ್ಡೂರು ಜೋಡಕರ ಕಮಲದ ಈ ಬಡಿತ ಬಯ್ಯದ ಸಭಾ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲುಡು ನಿರೂಪಣೆ ಮಂತಿನಂಚಿನ ನಮ್ಮ ಡೈಜಿ ವರ್ಲ್ಡ್ ವಾಹಿನಿದ ಚೇತನ್ ಶೆಟ್ರ್ ಮೇರೆಗೆ ಅಭಿನಂದನೆ ಸಲ್ಲಿಸೋಡು ಪಂಡದ ವಿನಂತಿ ಮಂತೊಂದಲ್ಲೇ ನಮ್ಮ ಅಧ್ಯಕ್ಷರೇನ ಇನೇತಾಲ್ ಸರ್ಡ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ರೆಡ್ಡಿ ನಂಬರ್ ಅಡ್ಡೂರು ಕರೆಕ್ಟ್ ಮಿಜಾರು ಹರಿಮಿನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟಿ ಮೂಳೂರು ಕರೆಕ್ಟ್. ಸಮ ಸಮ 12:50 12:50 ಅಂದ ನಮ್ಮ ಇನ್ನಿದ ಗುರುಪುರ ಕಮಲ ಸಮಿತಿಯ ಕಾರ್ಯಕ್ರಮಕ್ಕೂ ಸುಳ್ಯ ನಗರ ಯೋಜನಾ ಪ್ರಾಧಿಕಾರದ ಅಧ್ಯಕ್ಷರಾಯನ KM ಮುಸ್ತಫರ್ ಬೈದೇರಿ ಆರೆಗೆ ರೆಂಜಾಳೆ ತೆರಮನೆ ಸುಮಿತ್ ಯುವರಾಜ್ ಮುತ್ತೇರ್ನ ಕಣಪಲೆದೇರ್ಲು ಅಡ್ಡೂರು ಸುಳ್ಯದ ನಗರಸಭಾ ಸದಸ್ಯರಾಯನ ಕೌನ್ಸಿಲರ್ ಆಯನಂಚಿನ ಶರೀಫ್ ಕಂಟಿ ಬೋಲಾರ ತುಷಾರ್ ಕೆ ಪೂಜಾರನ ಕಣಪಲೆದ ಎರಡನೇ ನಂಬರ್ ದೇರ್ಲು ಕಾರ್ಯಕ್ರಮ ಸ್ವಾಗತ ಮಲ್ತೊಂದುಲ್ಲೆ ನಮ್ಮ ಮುಲ್ಕಿ ಬ್ಲಾಕ್ ಯುವ ಕಾಂಗ್ರೆಸ್ ಅಧ್ಯಕ್ಷರಾಯನಂಚಿನ
ಎನ್ನ ನೆರೆಕೆರೆ ಹಲೋ. ಎನ್ನ ಬಾರಿ ಪ್ರೀತಿದಾರೆ ಓ ಸಮ ಸಮ ಏನಾಗ್ಲಿತ್ತೆ ಬರ್ಬೇರಿಗೆ ಮಿಜಾರ್ ದಾಖಲೆ ಬರ್ಬಾವನಲ್ಲ ಅನಂತರ ದಾಖಲೆ ಬರೋಡು ಪ್ರಮೋದ್ ಮತ್ತೆ ಬೆರಿಕೆ ಈ ಕನಪಾಲಯದ ಸಾಲ್ ಕನಪಾಲಯದಲ್ಲಿ ಮುಡಿ ಕೊಡ್ಲಿ ಅಂಚನೆ ನಾಯರ್ದಲ್ಲಿ ಸುರ್ತ ಸಾಲ್ ದಾಖಲೆ ನಿಂಜೂರು ಪಡಮಣ ತಗೊಳ್ಳಿ ಕಟಸ್ಥಾನ ಬರ್ತಾರ ಕಟಸ್ಥಾನ ಸ್ವಾಗತ ಹಾ ಮಾಡ್ತಿದ್ದಲ್ಲ ಸರಿ ಉಂಟಲ್ಲಿ ಅಡಿಗೆ ಉಂಟು ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ನಮ್ಮ ಮರಣಿ ಮುಖ್ಯಮಂತ್ರಿ ಪದಕ ಪಡೆದಿನ ಟ್ರಾಫಿಕ್ ಇದ ACP ಆಯ್ನ ನಜ್ಮಾ ಫಾರೂಕ್ ಯಾರ್ಲ ಬೈದೇರಿ ಯಾರಾಗಿ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದು ಆರೆ ನಡುಡು ಬರಡು ಅದು ಮದುವೆ ಕುಲ್ಲಲ್ಲೇ ನಮ್ಮ ನಜ್ಮಾ ಫಾರೂಕಿ ಅವರನ್ನು ಈ ಮೂಳೂರು ಅಡ್ಡೂರು ಜೋಡುಕೆರೆ ಕಂಬಳಕ್ಕೆ ನಾನು ಹಾರ್ದಿಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಮೊನ್ನೆ ತಾನೇ ಅವರು ಮುಖ್ಯಮಂತ್ರಿ ಪದಕವನ್ನು ಪಡೆದಂತಹ ಒಂದು ಕೀರ್ತಿ ಇದೆ ಅವರ. ಮಂಗಳೂರಲ್ಲಿ ಸೇವೆ ಸಲ್ಲಿಸುವಾಗ ಮುಖ್ಯಮಂತ್ರಿ ಪದಕ ಪಡೆದದ್ದು ನಮಗೆ ಒಂದು ಹೆಮ್ಮೆ ತರುವಂತಹ ವಿಷಯ. ಈ ಸಮಯದಲ್ಲಿ ಅವರು ಇಲ್ಲಿ ಬಂದಿದ್ದಾರೆ, ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಹಾರ್ದಿಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ದಯವಿಟ್ಟು ಈ ಕಡೆ ಬನ್ನಿ. ಅದೇ ರೀತಿ ಅವರ ಪತಿಯವರು ಕೂಡ ನಮ್ಮ ಜೊತೆಗೆ ಸೇರಿಕೊಂಡಿದ್ದಾರೆ, ಫಾರೂಕಿ ಅಲ್ಲ, ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಹಾರ್ದಿಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ರೆಂಜಾಳ ಹೆತ್ತಿಯರ ಮನೆ ಸುಮಿತ್ರ ಯುವರಾಜ್ ಮುತ್ತಿಯರ ಗಣಪಾಲಯ ಯೂಸುಫ್ ಇವರು ನಮ್ಮ ಈ ಒಂದು ಕಂಬಳೋತ್ಸವದಲ್ಲಿ ಹಾರ್ದಿಕವಾಗಿ ಕಂಬಳೋತ್ಸವದ ಸ್ವಾಗತ ಮಾಡ್ತೇನೆ. ಅದನ್ನೇ ಗಾಂಧಿನಗರದ ಜಯಂತ್ ಇವರನ್ನು ಕೂಡ ಹಾರ್ದಿಕವಾಗಿ ಸ್ವಾಗತ ಮಾಡುತ್ತಾ ಮಾಜಿ ಪಂಚಾಯತ್ ಸದಸ್ಯರಾದ ಕಾಜಿಲ ಮಾಧವ ಪೂಜಾರಿ ಇವರು ಉಪಸ್ಥಿತರಿದೆ, ಅವರನ್ನು ಕೂಡ ನಾನು ಹಾರ್ದಿಕವಾಗಿ ಈ ಒಂದು ಕಂಬಳೋತ್ಸವದಲ್ಲಿ ಇನಾಯತ್ ಬರೋವರೆಗೆ ಸ್ವಾಗತ ಮಾಡ್ತೀನಿ. ಹಳ್ಳದಂಗಡಿ ಸತೀಶ್ ದೇವಾಡಿಗೇರಿ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಾಲಯದ ಒಂಜ ನಂಬರ್ ದೇರ್ಲು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ನಂಬರ್ದ ಕಣಪಾಲಯ ಬೋಲಾರ ಕಾರ್ಯಕ್ರಮ ಗುರುಪುರ ಕಂಬಳದ ಕಾರ್ಯಕ್ರಮ ಅಗಲೆಲ್ಲ ಈ ಗುರುತಿಸುವ ಒಂದು ನಮ್ಮ ಕಂಬಳ ಸಮಿತಿಯ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಂದಲ್ಲ. ಬಲೆ ನಾಯರ್ ದಾಖಲೆ ಬಲೆ. ಹಲೋ, ನಿಂಜೂರು ಪಡಮನೆ ಅಮ್ಮಾಯಿ ಆದ್ಯ ಶೆಟ್ಟನ ಇರಲು ಅಡ್ಡೂರು ಕರೆಕ್ಟ್ ಕಟಸ್ಥಾನ ಪಡುಪೇರಾರ ಗೆಳೆಯರ ಬಳಗದ ನಾಯರ್ದಲ್ಲಿ ಇರಲು ಮೂಲೂರು ಕರೆಕ್ಟ್ ನಾಯರ್ದಲ್ಲಿ ಸಾಲ ದಾಖಲೆ ತುರ್ತ ಸಾಲ. ಹಲೋ, ಓ ಸಮ ಬತ್ತನಕ್ಲೇಡು ನಿಜಾರ್ ತಕ್ಲೋಡೆ ಬತ್ತೇರಿಗೆ ಒಂದು ಅನಂತ ಅರ್ಧಕ್ಕೆಲ್ಲ ಬರೋಡು ಅಕ್ಲೆ ನೀವು ಇಲ್ಲತ್ತೋಲ್ಲ ಈ ಸಾಲದ ಬರೀ ಕಾಪುಂಡು ಅಕ್ಲೇನ್ ಬಿಡ್ಬಲೆ ಬಲೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಲ ಮಿಜಾರ್ ಆರ್ಮಿ ನಶಿದೋಡ ಅರಿಯಪ್ಪ ಸೆಟ್ರಲ್ಲ. ನೆಂಜೂರು ಪಡಮನೆ ಅಮ್ಮಾಯಿ ಆದ್ಯ ಶೆಟ್ಟರ್ನಿರಲು ಅಡ್ಡೂರು ಕರೆಕ್ಟ್ ಕಟಸ್ಥಾನ ಪಡುಪೇರಾರ ಗೆಳೆಯರ ಬಳಗದಿರಲು ಮೂಳೂರು ಕರೆಕ್ಟ್
ಅಣ್ಣ ಮುನಿಯಾಲ್ ದಕ್ಕಲ್ಲ ಅಡ್ಡಿಯಾರು ಬಿರುಪುಗುಡ್ಡೆ ದಕ್ಕಲು ನಿಗಲ್ ಬಲೆ ಕರೆಕ ಬಲೆ ಬಿಡ್ರ ಬಿಡ್ರಣ್ಣ ಉಂತಾವಡು ಉಂತವರ 12 ಉಂತಾವಡು 11 ಬಾರಜ್ಜಿ ಅಣ್ಣ ಬಡ್ಕಳ ಪಾಂಡು ಈ ತರಕ್ಕೆ ಬರೋಡು ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ನಡಪ್ಪ ಅವ್ರಚು ಉಂತಲೆ ಅದೇ ಮಾರೆ ಒಂಜಿ ಉಂತಲೆ ಅಡೆಗೆ ತಗೋ ಉಂತಲೆ ತಗೋ ಅಡೆಗೆ ಉಂತಲೆ ಅವರ ಎರಡು ಬಾಲಗಳು ಉಂತಲೆ ಬರ್ತಾರೆ ನೆಂಜೂರು ಪಡಮನೆ ದಕ್ಕಲು ಅಡ್ಡೂರು ಕರೆಕ್ಟ್ ಕಟ್ಟಸ್ಥಾನ ಪಡಬೇರಾರ ದಕ್ಕಲು ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆತ್ತ ನೆಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ರನೇರ್ಲು 11-20 14-24 ಅಣ್ಣ ರಾಯಿ ಘರ್ಷನ್ ಈ ತರಕ್ಕೆ ಬರೋಡು ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ರನೆಲ್ಲೋ ಮೂಳೂರು ಕರೆಕ್ಟ್ ಅಡ್ಡಿಯಾರು ಬೆರ್ಪುಗುಡ್ಡೆ ಅಶ್ರಫ್ ಅಪ್ಪು ಸಾಹೇಬರ್ನ 2 ನಂಬರ್ದೆಲ್ಲೂ ಅಡ್ಡೂರು ಕರೆಕ್ಟ್ ಕನಪಲ್ಲ ಇದಾಗಲ್ಲ ಹಂಕರ್ ಜಾಲು ಶ್ರೀನಿವಾಸ ಬೆರ್ಮಣ ಶೆಟ್ಟರ್ನ ಕನಪಲ್ಲ ಇದಿರಲು ಮೂಳೂರು ಕರೆಕ್ಟ್ ಹಂಕರ್ ಜಾಲು ಶ್ರೀನಿವಾಸ ಬೆರ್ಮಣ ಶೆಟ್ಟರ್ನ ಕನಪಲಾಯದ ಹಂಕರ್ ಜಾಲು ಶ್ರೀನಿವಾಸ ಬೆರ್ಮಣ ಶೆಟ್ಟರ್ನ ಕನಪಲಾಯ್ದಿರ್ಲು ಹಂಕರ್ ಜಾಲು ಬಲೆ ಸಾಲ್ದರು ಬಲೆ ಕನಪಲ ಉಲಾರ ಕುಂಡೋಳಿ ಶ್ರೀ ದುರ್ಗನಳೆಯ ಸುಧೀರ್ ಪದ್ಮನಾಭ ಶೆಟ್ಟರ್ನ ಕನಪಲಾಯ್ದಿರ್ಲು ಆತ ಹಲೋ ಪಾಸ್ ಆತನ ಏರ್ನ ಆಕಲು ಪಾಸ್ ಆತನಿಗೆ ಏರ್ನ ಕುಂಡೋಳಿದಾಕಲ್ನ
ಆತನ ಪಾಸ್ ಮುಗಿದಿಲ್ಲ ಮುಗಿದು ಗೌರವಾಧ್ಯಕ್ಷರಾಯನ ಇಂಚಿನ ಗಿಡ ಒಂದು ಮಾರ್ಗಳಿ ದೇವಸ್ಥಾನ ಪಚ್ಚನಾಡಿ ಗೌರವಾಧ್ಯಕ್ಷರಾಯನ ಇಂಚಿನ ಗಿಡ ಒಂದು ಬರ್ಪೇರಿಗೆ ಅವ್ರ ಕುಟುಂಬ ಸಮೇತ ಬೈದಿರು ಆರೈಕೆದಾರರ ಕುಟುಂಬದ ಕಲೆಗೆ ಹಾರ್ದಿಕವಾದ ಸ್ವಾಗತ ಮಲ್ತಂದಲ್ಲೇ ಅಂಚನೆ ನಮ್ಮ ಪ್ರೀತಿದ ಎಂಕ್ಲಿಗೆ ಪೂರ ಬಾರಿ ಪ್ರೀತಿ ಇತ್ತಿನಂಚಿನ ನೌಷಾದಾಜಿ ಸೂರಲ್ಪಾಡಿ ಆರ್ನ ಆತ್ಮೀಯರಾಯನ ಮೊಹಮ್ಮದ್ ಅಶ್ರಫ್ ಇತ್ತು ಮೂಲೂರಿದ್ದಾರೆ ಅವರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಹಾರ್ದಿಕವಾದ ಸ್ವಾಗತ ಮಲ್ತಂದಿಲ್ಲ. ಹಲೋ ಹಲೋ రెండు మూడు పాల పాస్ బాకీ ఉందా ಒಂಜಿ ಬಾಲ್ದಕಲ್ನ ಪಾಸ್ ಬಾಕಿ ಉಂಡು ಏರ್ನ ಫ್ರೆಂಜಾಳ ಎದ್ದೇರ ಮನೆ ತಕಲ ಒಂಜಿ ಪಾಸ್ ಬಾಕಿ ಉಂಡು ಬಾಕಿ ತಕಲ ಪೂರ ಅಂಡ ಬಾಕಿ ತಕಲ್ನ ಮೋರ್ಲ ತಕಲ್ನ ರಡ್ಡು ಪಾಸ್ ಉಂಡು ಏತ್ ಬರ್ತು ಒಂದು ಗಿಡ ಬೇರೆ ನನ್ನ ಕೂಡ್ಲೆ ಬರೋಡಾಗಲ್ಲ. ಹಲೋ ಹಾಂ ಹಲೋ ಹಲೋ ನನ್ನ ಬರ್ಪಜರು 10ಕ್ಕೆ ಮುಗಿಪೋಡು ಬಂತಾನೆ 11 ಕಾಲಾಂಡು ಕುಲ್ ಗಿಡ ಉಜೇರ ಅನ್ನತೆ ಅಂದು ಗಿಡ ಉಜೇರು ಹಾಂ ಅದನ್ನೈತೆ ರಂಜಾಳ ಇದ್ದಾರ ಮನೆ ತಕಲು ಕರೆಕ್ಟ್ ಉಳ್ಳೇರು ಬರ್ತಾರಾ ಅಂದು ಹಾಂ ರಂಜಾಳ ಇದ್ದಾರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದಿಯನ್ನ ಗಣಪಲ ಇದ್ದಾರಲು ಅಡ್ಡೂರು ಕರೆಕ್ಟ್ ಹಾಂ ಈ ಇರ್ಲು ಬತ್ತನ್ನ ಕಣಪಲದ ಸ್ಪರ್ಧೆ ಮುಗಿಯೋಡು ಹಾಂ ಸಮ ಬತ್ತನಕ್ಕೂ ಬರ್ತಾರ ಅದರಲ್ಲಿ ಬರೋಡು ಲೆತ್ತೊನ್ಲಿಕ್ಕೆ ಅವರ ಮಿಜಾರದ ಕುಳ್ಬಂಡರಿ ಗುಲ್ತಾಯಿರೋಲ್ಲ ಅಂದು ಅಣ್ಣ ಅನಂತ ಆಡಿದಕ್ಕಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡದಾಗಲ್ಲ ಅಣ್ಣ ನಿಗುಲ್ ತಯಾರ ಕೂಡಲೇ ಬಲೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡದ ಜೋಡಕೆರೆ ಕಂಬಳ ಕೂಟಕ್ಕೆ ಪಂಚಾಯತ್ ಸದಸ್ಯರಾದಂಥ ಪ್ರೀತಾ ಡಿಸೋಜ ಹಾಗೂ ಜೀವನ್ ಡಿಸೋಜರ್ ಆಗಮಿಸಿದ್ದಾರೆ. ಅವರನ್ನು ಕಂಬಳ ಸಮಿತಿಯವರು ಹೃತ್ಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದಾರೆ. ಅಣ್ಣ ಬೋರ್ಡ್ ಗೊತ್ತಾಗಲ್ಲ ಗಂಜಿ ಮಾಡ ತಗಲ್ಲ ಅಣ್ಣ ನಿಗುಲ ತಯಾರದ ಬಲೆ. ಅದೇ ರೀತಿ ಜುಬೇರ್ ಬಜ್ಪೆ ಹಾಗೂ ಶಾನ್ವಾಜ್ ಅವರು ನಮ್ಮ ಈ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ನಮ್ಮ ಕಂಬಳ ಸಮಿತಿಯ ಕಡೆಯಿಂದ ಅವರನ್ನು ಹೃತ್ಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಯುವ ನಾಯಕರಾದಂತಹ ಶಾನವಾಜ್ರವರು BJP ಅಲ್ಪಸಂಖ್ಯಾತ ಮೋರ್ಚಾದ ಅಧ್ಯಕ್ಷರು ಕೂಡ ನಮ್ಮ ಆತ್ಮೀಯ ಮಿತ್ರರು ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದಾರೆ. ಅವರನ್ನು ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತಾ ಕಂಬಳ ಸಮಿತಿಯ ಪರವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆ ಜುಬೇರ್ ಬಚ್ವೆ ನಮ್ಮ ಮಿತ್ರ ಆತ್ಮೀಯರು ಯುವ ಉದ್ಯಮಿಯಾಗಿದ್ದಾರೆ. ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅಣ್ಣ ಅನಂತಾಡಿ ತಗೊಳ್ ಬರ್ತಾರ. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ರಡ್ನ ನಂಬರ್ದೆಲು ರಂಜಾಳ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೇನ ಗಣಬಲ ಇದ ರಂಜಾಳ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೇರ್ನ ಕಣಪಲ ಇದ್ದರು ಸಾಲ್ದೇರು ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ ನೆರಳು ಮೂಳೂರು ಕರೆಕ್ಟ್. ಅಡ್ಯಾರು ಬಿರ್ಪುಗುಡ್ಡೆ ಅಶ್ರಫ್ ಅಪ್ಪು ಸಾಹೇಬರ್ನ ರಡ ನಂಬರ್ದೆಲ್ಲೂ ಅಡ್ಡೂರು ಕರೆಕ್ಟ್. ಅಣ್ಣ ಪದವು ಕರ್ನಾಟಕದ ಕೊಲ್ಲ ರಂಜಾಳ ಸಾಣದ ಬಾಕಿ ಅರ್ಧಕಲ್ ನಿಕಲ ಬಲೆ.
ಬಲೆ ಬುಡ್ರಾಣಿ ಅಣ್ಣ ನಾವರದ ಮಲ್ಲ ವಿಭಾಗದ ಸಮ ಏನಕಲ್ ಮೆಜಾರ್ ಹರಿಮೀನಾಕ್ಷಿ ದೊಡ್ಡದಕ್ಕಲ್ಲ ಅನಂತ ಆಡಿದಕ್ಕಲ್ಲ ಅಣ್ಣ ನಿಗಲ್ ಕರೆಗೆ ಬಲೆ. ಗ್ರಾಮ ಪಂಚಾಯತಿನ ಮಾಜಿ ಸದಸ್ಯರಾದ ಸುನೀಲ್ ಪೂಜಾರಿ ಇವರು ವೇದಿಕೆಗೆ ಬರಬೇಕು ಎಂದು ವಿನಂತಿ ಮಾಡ್ತಾರೆ. ಅವರನ್ನು ಇನಾಯತ್ ಅಲಿ ಬರುವವರೆಗೆ ಕಂಬಳ ಸಮಿತಿಯವರಿಗೆ ಹಾರ್ದಿಕವಾಗಿ ಸ್ವಾಗತ ಮಾಡಿ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ನೆರಲು ಮೂಳೂರುಡು, ಅಡ್ಯಾರ್ ಬಿರ್ಪು ದಕ್ಕಲ್ ನೆರಲು ಅಡ್ಡೋರುಡು. ಮೂಳೂರು ಕರೆತ್ತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿ ನೆರಲು 10-76 13-43. ಬಲೆ ರಂಜಾಳ ಸಣ್ಣದ ಬಗ್ಗೆ ಅಡ್ಡೂರು ಜೋಡುಗರ ಕಂಬಲದ ಈ ನಮ್ಮ ವೇದಿಕೆ ಕಡನಲ್ಲ ದಾಮಣ್ಣೆ ಈ ತರ ಕರ್ನಾಟಕ ರಂಜಾಳ ಸಣ್ಣದ ಬಗ್ಗೆ ಬಲೆ ಸಂಕೇತ್ ಭಂಡಾರಿ ವೈದ್ಯರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲ ಅಂಚನೆ ಎಂಕಲ ನೀರ್ಮಾರ್ಗ ಗ್ರಾಮ ಪಂಚಾಯತ್ ಸದಸ್ಯರ ನೆಂಚಿನ ಪ್ರೀತ ಬಕ್ಕ ಜೀವನ್ ಬೈದೇರು ಅಕ್ಲೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲ. ಅಣ್ಣ ಬೋಳದ ಗೊತ್ತಗಳು ಬರ್ತಾರ ಅಣ್ಣ ಬೋಳದ ಗೊತ್ತಿಯೇ ಅಣ್ಣ ಬರ್ತಾರ ನಿಖಲ್ ಕರೆಗೆ ಬಲೆ. ಅಣ್ಣ ರಂಜಾಳ ಸಾಣದ ಬಾಕಿ ಅರ್ಧಕಲು ನಿಖಲ್ ಬರ್ತಾರ ಒರಿಳೆ ಜರ್ದ ಆದ ಮಾರೆ ಒಂದು ಅಣ್ಣ ಅನಂತ ಆಡಿದಕಲು ಬರ್ತಾರ ಮಿಜಾಡ್ದಕಲು ಲೇರು ಅನಂತ ಆಡಿದಕಲು ಇರ್ತಾರೆ ಒಂದು ಲೇರು ಪದವು ಕರ್ನಾಟಕದಕಲು ಲೇರು ರಂಜಾಳ ಸಾಣದ ಬಾಕಿ ಅರ್ಧಕಲು ಕರೆಗೆ ಬತ್ತಿಜೇರು ನಲ್ಲ ಅಣ್ಣ ರಂಜಾಳ ಸಾಣದ ಬಾಕಿ ಅರ್ಧಕಲು ಬಲೆ ಮಾರ ಕರೆಗೆ ಬಲೆ. ಬಲೆ ಗಂತು ಬಲೆ ನೇರ ಪಕಡಲಿ ಅಣ್ಣ ಅನಂತ ಆಡಿದಕಲು ನಿಖಲು ಕರೆಗೆ ಬಲೆ ಅಣ್ಣ ಪದವು ಕರ್ನಾಟಕ ಫ್ಲೇವಿಡಿ ಸೊಸೈಟಿನ 2 ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್ ರಂಜಾಳ ಸಾಣದ ಬಗ್ಗೆ ನಿಮೇಶ್ ಮಹೇಶ್ ಪೂಜಾರನೆಲ್ಲ ಅಡೂರು ಕರೆಕ್ಟ್. ಹಲೋ ಸುಧಾನ ಕಡಂದಲ ದಾಮಣ್ಣೆಜ್ಜರಿಗೆ ನೀವು ಓಲಿತ ನಳೊಂಜಿ ಕೂಡಲೇ ಬರೋಡಾರೆ
ಬಲೆ ಬುಡ್ರಾಣೆ ಬಲೆ ಗಂಜಿಮಠದ ಮೊಹಮ್ಮದ್ ರೈಸ್ ಇವರು ವೇದಿಕೆ ಬರಬೇಕು ಎಂದು ವಿನಂತಿ ಮಾಡ್ತಾ ಇದ್ದೇನೆ. ಅವರನ್ನು ಸ್ವಾಗತ ಮಾಡ್ತೇನೆ. ಅದೇ ರೀತಿ ಮೀರು ಯೂಸುಫ್ ಹಾಗೂ ಸಿಮ್ರನ್ ಮೆಡಿಕಲ್ನ ಮಾಲಕರಾದ ಸಾದಿಕ್ ಇವರು ಕೂಡ ವೇದಿಕೆ ಬರಬೇಕಂತ ವಿನಂತಿ ಮಾಡ್ತಾ ಇದ್ದೇನೆ. ಅಣ್ಣ ಅನಂತಾಡಿ ತಗೊಳ್ ಬರ್ತಾರ ಅನಂತಾಡಿ ಬಲೆ ಬಲೆ ಬಲೆ. ನಮ್ಮ ಈ ವೇದಿಕೆಗೆ ನಮ್ಮ ಹಿರಿಯ ನಾಯಕರ ನೆಂಚಿನ ಸದಸ್ಯನ ಧರ್ಮಪತ್ನಿ ನೆಂಚಿನ ಪ್ರತಿಮಕ್ಕ ವೈದ್ಯರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ನವೀನಾಚಾರಿ ಅಡ್ಡೂರು ಇರು ಒಂಚೂರು ವೇದಿಕೆ ಬರೋಡು ಬಂದು ವಿನಂತಿ ಮಲ್ತೊಂದಲ್ಲ. ಬಲೆ ಬಿಡ್ರೋಣೆ ಬಲೆ. ನಮ್ಮ ಈ ವೇದಿಕೆಗೆ ನೀರ್ಮಾರ್ಗ ಗ್ರಾಮ ಪಂಚಾಯತಿನ ಉಪಾಧ್ಯಕ್ಷರ ಹಂಚಿನ ಮೋಲಿ ಸಲ್ಟಾನ ಬೈದರು ಅರೆಗ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲ. ಸತೀಶ್ ರುಂಚಿ ಬಾಯರು ಬರ್ತಾರೆ ಓ ಸಾಲ್ ಬಂದ್ಲೆ ಪದವು ಕನ್ನಡಕದಕ್ಕಲು ಮೂಳೂರು ಕರೆ ರಂಜಾಳ ಸಾಣದ ಬಾಕಿರದಕ್ಕಲು ಅಡ್ಡೂರು ಕನ್ನಡಕದಕ್ಕಲೆ ಮೂಳೂರು ಕರೆ ಅಡ್ಡೂರು ಕರೆ ರಂಜಾಳದಕ್ಕಲೆಗೆ ಮೂಳೂರು ಕರೆತ್ತ ಪದವು ಕನ್ನಡಕ ಫ್ಲೇವಿಡಿ ಸೋಜರ್ನ ರಡರ ನಂಬರ್ ದರ್ಲು ಪದವು ಕನ್ನಡಕ ಬಿ 11-26-12-36. ಹಲೋ
ಹಲೋ ಆ ಸೆನ್ಸಾರ್ ದಾಖಲು ಇತ್ತಿರತ್ತ ದುಂಬುದ ಅಂದೆ. ಸತೀಶ್ ಅಲ್ಪ ಉಳ್ಳೇರ ಬಿನಿ ಮುಲ್ಪ ಜರ ಅವ್ರ ಇತ್ತನೆ ಇಡೆ ಬರೋಡು ಕೂಡ್ಲೆ ಸತೀಶ್ ಏದು ವಿನಯ್ ಸತೀಶ್? ಶೆಟ್ಟಿ ಕೊಡು. ಓಳೂರು ಅಡ್ಡೂರು ಜೋಡುಕರ ಕಂಬಲದ ಈ ನಮ್ಮ ವೇದಿಕೆಗೆ ಕಾರ್ಕಳದ ಕಂಬಲದ ನಿತೇಶ್ ಕೋಟಿ ಅನ್ಬೈದರು ಅರೇಗ್ಲ ವೇಣೂರ್ದ ನಿತೇಶ್ ಕೋಟಿ ಅನ್ಬೈದರು ಅರೇಗ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಹಲೋ ಓ ಅವರ ಸಮಾಸಮ ಹೊತ್ತದ ಪಿರವರ ಸ್ಪರ್ಧೆ ಇಡಲೇರು ಆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ರಡ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್. ಮಿಜಾರ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನೆಲ್ಲೂ ಮೂಳೂರು ಕರೆಕ್ಟ್. ಅಣ್ಣ ಬೋಳದ ಗೊತ್ತಾಗಲ್ ಬಲಣ್ಣ ಗಂಜಿ ಮಠ ತಗಲು ಕರೆಕ್ಟುಲೇರು ಅಣ್ಣ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ ಅಣ್ಣ ನಿಗುಲು ಕೂಡಲೇ ಬಲಣ್ಣ ಕೂಡಲೇ ಬಲೆ ಯಾಕಂದ್ರೆ ದೋಕಲೆ ತೊಂದು ನಿಗ್ಲೇನು పుట్రనే ఉంతాలి అడే ఉంతాలి ఉంతాలి ಹಲೋ ಹಲೋ ಯಾಕಡೆ ಸುಮಾರು ಬರ್ತು ತಿರುಗಿದ್ದಾರೆ ಮಕ್ಕಳು ತಡ ಮಲ್ಪರಿಚಿತ ಬಿಡ್ರಾನೆ ಅದಾ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಎರಡನೇ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ್ನ ಇರಲಿಲ್ಲ ಮುಳೂರುದು ಕರೆಕ್ಟ್. ಅವರ ಸಮ ಬತ್ತದ ಎರಡನೇ ಸರ್ತಿದ ಸ್ಪರ್ಧೆ. ಮೂಳೂರು ಅಡ್ಡುಕರು ಜೋಡಿಕೆರೆ ಕಂಬಳ ಕೂಟಕ್ಕೆ ನಮ್ಮ ಚಂದ್ರಾಸ್ ಅಡೂರ್ ಅವರು ಆಗಮಿಸಿದ್ದಾರೆ. ಅವರನ್ನು ನಮ್ಮ ಕಂಬಳ ಸಮಿತಿಯ ವತಿಯಿಂದ ಹಾರ್ದಿಕವಾಗಿ ಸ್ವಾಗತಿಸಿದ್ದೇವೆ. ఉంతాలి మారా డాడీ కొంచెం గట్టి మళ్ళీ తుత్తాలి.
ಓಡ್ತಾರೆ ಅನಂತಾಡಿ ಬಿ ಅಡ್ಡೂರುಡು ಮಿಜಾರು ಹರಿಮೀನಾಕ್ಷಿ ತೋಟ ಮೂಳೂರುಡು ಅಡ್ಡೂರು ಕರೆತ ಅಡ್ಡೂರು ಕರೆತ ಅಡ್ಡೂರು ಕರೆತ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ನಾರಾಯಣ ನಂಬರ್ದಲ್ಲೂ ಅನಂತಾಡಿ ಬಿ 1206 1276 ಬಲೆ ಬಲೆ ಹೊಸ್ಮಾರು ಸುರೇಶ್ ದಕಲ ಮುಲ್ಕಿ ಸೀಮಾಂತೂರ್ ದಕಲ ಬಲೆ ಓಡ್ತಾರೆ ಹೋಗ್ಬರ್ಲು ಹೊಸ್ಮಾರು ಸುರೇಶ್ ದಕುಲ್ಲ ಮುಲ್ಕಿ ಸೀಮಾಂತೂರ್ ಕಟ್ಟಪಣಿ ತಕಲ್ ಹೊಸ್ಮಾಲ್ ಸೂರ್ಯಸಿ ದಕ್ಕಳು ಮೂಳೂರು ಅಡ್ಡೂರು ಮುಲ್ಕಿ ಸೀಮಾಂತೂರ್ ದಕ್ಕಳು ಮೂಳೂರು ಕರೆತ ಮುಳ್ಳೂರು ಕರೆತ ಮುಳ್ಳೂರು ಕರೆತ ಹೊಸ್ಮಾರು ಸೂರೇಶಿ ಜ್ಯೋತಿ ಸುರೇಶ್ ಚಟನ್ ಒಂದಿನ ನಂಬರ್ದಲ್ಲೂ 11:38 13:15 ಅಣ್ಣ ಬೋಳದ ಗೊತ್ತಾಗಲ್ಲ ಬಳೆ ಬೋಳದ ಗೊತ್ತಾಗಲ್ಲ ಇದ್ದಾರಾ ಬಲೆ ಬೋಳದ ಗೊತ್ತಾಗಲ್ಲ ಗಂಜಿಮಠ ತಗಲ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ಅಡ್ಡೂರು ಕರೆಕ್ಟ್ ಗಂಜಿಮಠ ಪವಿತ್ರ ಸುನಿಲೇರ್ನೆರ್ಲು ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದಿನ ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್ ಗಂಜಿಮಠ ಪವಿತ್ರ ಸುನಿಲ್ ಎರ್ನೆರ್ಲು ವಿನಯ್ ಉಳ್ಳಾರ ಅಲ್ಪ ವಿನಯ್ ಶೆಟ್ಟಿ ಇತ್ತನ್ನ ಒಂಜಿ ಗಳಿಗಿಡೆ ಬರಡು
ರಾಜನ್ ನೆಲಾವ್. ಬಲೆ ಪುರಾಣೆ ಪುರಾಣೆ ಬಲೆ ಪುರಾಣೆ ಬಲೆ ತಡವರಜ್ಜಿ. ಬುಡ್ಡಗೆ ಬರ್ಪನ್ನ ಪುಟ್ರ ಪುರಾಣೆ. ಹಾಂ ಅಣ್ಣ ಸವಣೂರು 4 ಗೊತ್ತು ತಗೊಳ್ಬಲ್ಲ. ಸವಣೂರು 4 ಗೊತ್ತು ವಿನಯ್ ಜಗನ್ನಾಥ್ ಪೂಜಾರಣ್ಣ ಇರಲು ಅಣ್ಣ ನಿಗುಲ್ಬಲೆ ಕರೆಗೆ ಬಲೆ. ಮೂಳೂರು ಅಡ್ಡೂರು ಜೋಡುಕೆರೆ ಕಂಬಳ ಕೂಟಕ್ಕೆ CCBಯ ಇನ್ಸ್ಪೆಕ್ಟರ್ ಆಗಿರುವಂಥ CM ರಫೀಕ್ ಅವರು ಆಗಮಿಸಿದ್ದಾರೆ. ಅದೇ ರೀತಿ ಜಬ್ಬಾರ್ ಅವರು ಕೂಡ ಆಗಮಿಸಿದ್ದಾರೆ. ಅವರನ್ನು ನಮ್ಮ ಕಂಬಳ ಸಮಿತಿ ವತಿಯಿಂದ ಹಾರ್ದಿಕವಾಗಿ ಸ್ವಾಗತಿಸಿದ್ದೇವೆ.
ಮೂಳೂರು ಅಡ್ಡೂರು ಜೋಡುಕೆರೆ ಕಂಬಳ ಕೂಟಕ್ಕೆ ಆದಿನಾಥೇಶ್ವರ ರೋಡ್ ಲೈನ್ಸ್ ಇದರ ಮಾಲಕರು ಹಾಗೂ ಏತಮಾರುಗುತ್ತು ಸುಜಿತ್ ಆಲ್ ಅವರು ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕಂಬಳ ಸಮಿತಿ ವತಿಯಿಂದ ಹೃದಯಪೂರ್ವಕವಾಗಿ ಸ್ವಾಗತಿಸಿದ್ದೇವೆ. ಅದೇ ರೀತಿ ನಮ್ಮೊಂದಿಗೆ ಯುವ ನಾಯಕರಾದಂಥ ವರುಣ್ ಸೇನ್ ಅವರಿದ್ದಾರೆ. ಅವರನ್ನು ಕೂಡ ನಾವು ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇವೆ. ಗಡ್ಡ ಬಾಲಗಳು ಉಂತವರ ಮನಾಡು ಉಂತಾಲೆ ಚೂರು ಗಟ್ಟಿ ಮಲ್ದು ಉತ್ತಾಲೆ ಗಂತ ಬನ ಅದೇ ರೀತಿ ನಮ್ಮ ಯುವ ಉದ್ಯಮಿಯಾಗಿರುವಂತಹ ಪ್ರತಾಪ್ ಚಂದ್ರ ಆಳ್ವರ್ ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೇಂದ್ರ ಆಯುರ್ವೇದಿಕ್ಕಿನ ಪ್ರತಾಪ್ ಚಂದ್ರ ಆಳ್ವ ಅವರನ್ನು ನಮ್ಮ ಸಮಿತಿ ವತಿಯಿಂದ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇವೆ. ಬಲೆ ಬಿಡೋಣ ಬಲೆ ರಡ ಬಾಲಗಳು ಉಂತವರ ಮನಾಡು ಉಂತಾವಡು ದುಂಪೆರ ಫೋನ್ ದೆಪ್ಪನತ್ತು ಲೆತ್ತುಂದಲೆ ಬಲೆ ಬಲೆ ಲೆತ್ತುಂದಲೆ ಬಲೆ ಬಲೆ ಒರಳೆ ಲೆತ್ತುಂದಲೆ ಬಲೆ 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 ಲೆಪ್ಪಲೆ ಬಿಡ್ರಾನೆ ರಡ್ಡು ಬಾಲಗಳು ಉಂತವರ ಮನಾಡು ಉಂತಾವಡು ಚೂರು ಜಾಗ್ರತೆ ಮಲ್ತು ಉತ್ತಲೆ KA 19 MP 4827 ಮಾರುತಿ ಸುಜುಕಿ ಅವರದು ಪ್ರೋನೆಕ್ಸ್ ಗಾಡಿ. ಅಲ್ಲಿ ಬೇರೊಂದು ಗಾಡಿಗೆ ಅಡ್ಡಲಾಗಿ ನಿಲ್ಲಿಸಲಾಗಿದೆ. ದಯವಿಟ್ಟು ಗಾಡಿಯನ್ನು ಆದಷ್ಟು ಬೇಗ ತೆರವುಗೊಳಿಸಬೇಕಾಗಿ ವಿನಂತಿ. KA 19 MP 4827 ಆದಷ್ಟು ಬೇಗ ವಾಹನವನ್ನು ತೆರವುಗೊಳಿಸಬೇಕಾಗಿ ವಿನಂತಿ. ಬಾರಿ ಬರ್ತಾನೆ ರಡ್ಡು ಬಾಲ್ದಕ್ಕಲು ಇರಲೇ ಉಂತ ಒಂದಿಜ್ಜೇರು ಒಂಜಿ ಬಾಲ್ದಕ್ಕಲು ದುಂಬೋನ ಬೊಕ್ಕೊಂಜಿ ಬಾಲ್ದಕ್ಕಲು ದುಂಬೋ ಬೇರೆ ತಾಂಚೆ ಬಿಡ್ರಾಪಡ ತಾಂಚೆ ಎತ್ತು ನೇರ್ಲೆ ಬಿಡ್ರಾಪಡ
ತಾದೆ ಒಂಜಿ ಹಠತ್ತಲೆ ಕನೆ ಮಲ್ಪ ಮಾರ ರಡ್ಡ ಬಾಲ್ದಕುಲ. ಹಲೋ ತಾನೇಡಿ ಒಂಜಿ ಬಾಲ್ದಕುಲು ಉಂತವನು ಲೇರು ಒಂಜಿ ಬಾಲ್ದಕುಲು ಒಂಜಿ ಎದುರುಗೊಂಡು ಉಂತವನು ಅಂಚ ಮಲ್ತನ ಇರ್ಲ ಮುಡ್ರಾಪಡ ಹೌದಾ ಎಂಚ ದಾದಂದು ಪನ್ಪುಣು. ಅಡವುತ್ತಾರೆ ಉಂಟಲ್ಲ ಬರ್ತಾರೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ನಂಬರ್ದೆರಡು ಅಡ್ಡೋರ್ಡು ಗಂಜಿಮಠ ಪವಿತ್ರ ಸುನಿಲ್ ರೆನ್ನೆರ್ಲು ಮೋಳೂರುಡು. ಅಡ್ಡೋರು ಕರೆತ ಅಡ್ಡೋರು ಕರೆತ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ನಂಬರ್ದೆರ್ಲು ಬೋಳದ ಗುತ್ತು ಎ 1141 1192. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನ ವಜನೆ ನಂಬರ್ದೆರಲು ಮೂಳೂರು ಕರೆಕ್ಟ್. ಬಳಕೊಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನೆರಲು ಅಡ್ಡೂರು ಕರೆಕ್ಟ್. ಹಲೋ ಹಲೋ ಪಲ್ಲೆ 17ನೇ ಸಾಲವೇ 17 ಅಣ್ಣ ಸವಣೂರು 4 ಗೊತ್ತು ವಿನಯ್ ಜಗನ್ನಾಥ್ ಪೂಜಾರ್ನೆರಲು ಅಣ್ಣನಿಗಳು ಕರೆಗೆ ಬಲೆ ಸವಣೂರು 4 ಗೊತ್ತದಾಗಲು ಬತ್ತಾರ ಉಲ್ಲರ ಬಲೆ ಬಲೆ ಪದವು ಕರ್ನಾಟಕದಕ್ಕೂ ಮೂಳೂರು ಬಳಕುಂಜ ಗೊತ್ತದಕ್ಕೂ ಅಡ್ಡೂರು ಸಂದೀಪ್ ಶೆಟ್ಟಿ ಗುರುಪುರ ಬಂಟರ್ ಮಾತೃ ಸಂಘದ ಯುವ ವಿಭಾಗದ ಅಧ್ಯಕ್ಷರೇನ ಸಂದೀಪ್ ಕುಲವೂರ್ಲೇರ ಅವರಿಗೆಲ್ಲ ಸ್ವಾಗತ ಮಂತೊಂದಲ್ಲ. ಹಲೋ ಹಲೋ ನಾವೇರದ ಮಲ್ಲ ವಿಭಾಗಡು 21 ಜೊತೆ ಲುಕೂಟೋಡು ಭಾಗವಹಿಸದ 14 ಜೊತೆ ಲುಕೂಟೋಡು ಹೋರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪೆರಿ ಚೀಟಿಗೆ ಪೆರೆ 80 ಬಡಗ ಬೆಟ್ಟು ಕೊಲ್ಲಪಾಪು ಶೇಖರ್ ಸಂದೀಪ್ ಶೆಟ್ರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ ಮಾಣಿ ಹರೀಶ್ ಶೆಟ್ರ್ನ ಎ ಬೊಕ್ಕ ಬಿ ಎಲ್ ಅನ್ನ ಬರವಾದ ಮಾಣಿ ಹರೀಶ್ ಶೆಟ್ರ್ ಕಕ್ಕಬೆತಾವ್ ಪಿರಂಗಾಲ್ ಬಾಬು ತನೇಪಗೌಡ್ರು ಎರ್ಮಾಳ್ ರೋಹಿತ್ ಹೆಗಡೇರ್ನ ಎ ಬೊಕ್ಕ ಬಿ ಎಲ್ ಅನ್ನ ಬರವಾದ ಎರ್ಮಾಳ್ ರೋಹಿತ್ ಹೆಗಡೇರ್ ನಾರಿ ನಡಿಗುತ್ತು ರಚನಾ ವಿಜೇಶ್ ನಾಯ್ಕರ್ ಬೆಳುವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ರ್ ಮಗರು ಗುತ್ತು ರಿಷಿ ರಿಯಾನ್ ಶೆಟ್ರ್ನ ಎ ಬೊಕ್ಕ ಬಿ ಎಲ್ ಅನ್ನ ಬರವಾದ ಮೊಗರು ಗುತ್ತು ದಾಖಲು ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ರ್ ಬೋಳದ ಗುತ್ತು ಸತೀಶ್ ಶೆಟ್ರ್ನ ಎ ಬಿ ಸಿ ಎಲ್ಲ ಬರವಾದ ಬೋಳದ ಗುತ್ತು ದಾಖಲು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ಬರಡು ಬಲೆ ಬಿಡ್ರಾಣೆ ಬಿಡ್ರಾಣೆ ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೂ ಪ್ರೇಮನಾಥ್ ಮಾರ್ಲಾ ಯುವ ಉದ್ಯಮಲು ನಮ್ಮ ಕಮಲದ ಒಂಜಿ ಯಶಸ್ವಿಗೆ ಕಾರಣಕರ್ತರ ಪ್ರೇಮನಾಥ್ ಮಾರ್ಲೈನಿ ನಮ್ಮೊಟ್ಟಿಗೆ ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದು ಪುನೀತ್ ಕುಪ್ಪಯಾದವ್ ಮೇರ್ಲಲ್ಲೇರ ಆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ.
ಉಂತಲೆ ಉಂತಲೆ ರೆಡ್ ಬಾಲ್ ತಗೊಳ್ಳ ನಡಪ ಒಂದು ಬೊಬ್ಬನತ್ತು ಬಲೆ ಬಲೆ ಉಂತಲೆ ಬಲೆ ಬಲೆ ಪುಟ್ರನೆ ಬರ್ತಾರೆ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋದರ್ನ ಒಂದಿನ ನಂಬರ್ದಲ್ಲೂ ಮೂಳೂರುಡು ಬಳಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನಲ್ಲೂ ಅಡ್ಡೋರುಡು ಮೂಳೂರು ಕರೆತ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋದರ್ನ ಒಂದಿನ ನಂಬರ್ದಲ್ಲೂ ಪದವು ಕರ್ನಾಟಕ 12 13 68 ಮೆರ್ನ ಈ ಉಪಸ್ಥಿತಿನ ನಮ್ಮ ಗೌರವಿಸುವಂದಿಲ್ಲ ಉಳಪಾಡೆ ಪುಲ್ಲೋಡು ಬೇಡ ಉದಯ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್ ಬೆಳ್ತಂಗಡಿ ಅಚ್ಚನಾಟಕ ಪಪ್ಪು ಶೈಮ ಶರಣರ್ನಲ್ಲೂ ಅಡ್ಡೂರು ಕರೆಕ್ಟ್ ನೆತ್ತ ಬೆರಕ್ಕೆ ಉಳಪಾಡೆ ಪುಲ್ಲೋಡು ಬೇಡ ಉದಯ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್ ಗುರುಪುರ ಮಾಣಿ ಬಿಟ್ಟು ಗೊತ್ತು ತನ್ವಿ ಶೆಟ್ಟರ್ನೆಲ್ಲೂ ಮೂಳೂರು ಕರೆಕ್ಟ್ ಎಡಮುನೆ ಸಾಲ್ ಅವೇ ಹಲೋ ಎಡಮುನೆ ಸಾಲ್ ಹಾವು ಅಣ್ಣ ವಾಮಂಜೂರು ತಿರುವೇಲ್ ಗೊತ್ತಾಗಲು ಸವಣೂರು 4 ಗೊತ್ತಾಗಲು ನೆತ್ತ ಬೆರಕ್ ನಿಗ್ಲಿಗೆ ಸಾಲ್ ಸವಣೂರು 4 ಗೊತ್ತಾಗಲು ಬಲೆ ಎದುರು ಬಲೆ ವಾಮಂಜೂರು ತಿರುವೇಲ್ ಗೊತ್ತು ಒಳ್ಳೆಯರೆ ಉಳಪಾಡಿ ಪುಲ್ಲೋಡು ಬೀಡು ಉದಯ ಶೆಟ್ಟರ್ನ ಒಂದಿನ ನಂಬರ್ದಲ್ಲೂ ಅಡ್ಡೋರ್ದ ಕರೆಕ್ಟ್ ಗುರುಪುರ ಮಾಣಿಗೆ ಬೆಟ್ಟು ಗೊತ್ತು ತನ್ವಿ ಶೆಟ್ಟರ್ನಲ್ಲೂ ಮೂಳೂರು ಕರೆಕ್ಟ್ ನಾವರದಲ್ಲಿ ಸಾಲದ ಬೆರಕೆ ಬಲ್ಲುದ ಎಲ್ಲಿರಣ ಸಾಲು ಬಲ್ಲುದ ಎಲ್ಲಿ ಸಾಲದ ಕುಲ್ ತಯಾರಾವಡು ಬಲ್ಲದ ಮಲ್ಲಣ್ಣ ಹಲೋ ಬಲ್ಲದ ಎಲ್ಲಿನ ಬಲ್ಲದ ಮಲ್ಲಣ್ಣ ಬಲ್ಲದ ಮಲ್ಲಣ್ಣ ಪಂತನ ತೆಕಾಡು ಹೆಂಗೊತ್ತಜ್ಜಿ ಅಣ್ಣ ಬಲ್ಲದ ಮಲ್ಲೆರ್ಲು ತಯಾರಾವಡು ನಿಗ್ಲು ಒಂಜೇಲೇನ್ ಮಸಾಲ ಆಂಡು ನಂದು ನಾವರದಲ್ಲಿ ಸಾಲದ ಬೆರಕೆ ಬಲ್ಲದ ಮಲ್ಲರಣ ಸಾಲ್ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ 3 ನಂಬರ್ದಲ್ಲೋ ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಜರ್ಲ ಎಳ್ಳೂರು ತೆಂಕರ ಗೊತ್ತದಕ್ಕಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಹತ್ತೂರದ ಕುಲ್ಲ ಮುಲ್ಕಿ ಸಿಮಂತೂರದ ಕುಲ್ಲ ತಯಾರಾವಡು
ಇನಿತ ಕಮಲದ ಕೂಟೋಡು ಆಸಿಫ್ ಚೊಕ್ಕಬೇಟು ನಮ್ಮ ಬಲೆ ಬಲೆ ಬಿಡ್ರಣ ಬಲೆ ನೆಗಲೊಂತವರಾಡೆ ಪ್ರೀತಿಪೂರ್ವಕವಾದ ಬಲೆ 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 ಅಂಚೆನೆ ಅರೆಕಳ ಸೂರ್ಯಚಂದ್ರ ಜೋಡುಕರ ಕಮಲದ ಅಧ್ಯಕ್ಷರು ರವೀಂದ್ರ ಶೆಟ್ಟಿ ಉಳಿದೋಟ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಮೈನಾರಿಟಿ ಕಮಿಟಿದ ಶರೀಫ್ ಬೊಕ್ಕ ಸಮೀರ್ ಮೇರೆ ಉಪಸ್ಥಿತಿಯಲ್ಲಿರು ಆರೆಗ್ಲ ಸ್ವಾಗತ ಮಂತೊಂದುಲ್ಲ ನಾರ್ಯ ನಡಿಗುತ್ತದಕ್ಲು ಬಲೆ ಕರೆಗೆಪ್ಪರೆ ಚೀಟಿಗೆಪ್ಪರೆ ಬಲೆ ರಡ್ಡು ಬಾಲ್ದಕ್ಲು ಎರ್ಲ ಮುಂತವರ ಪನ್ನಡು ಮುಂತ ಕೊರಡು ದುಂಬು ದುಂಬು ಪತ್ತೊಂದು ಬೋಬಣತ್ತೆ ಕಮಲದ ಇನ್ನಿತ ವೇದಿಕೆ ನಂಚಿನ ಹರೆಕ್ಕಳ ಕಮಲದ ಅಧ್ಯಕ್ಷರೇನ ರವೀಂದ್ರ ಉಳಿದೋಟ ಸಮಸ್ತ ಕಮಲ ಅಭಿಮಾನಿలను ಉದ್ದೇಶಿಸಿದ ಪಾತೆರ್ನ ಜೊತೆಟ್ಟು ಎಲ್ಲನ್ನ ಕಮಲಗು ಆಮಂತ್ರಣ ಮನ್ಪಡು ಪಂಡದ ಅಡ್ಡ ಪ್ರೀತಿಪೂರ್ವಕವಾದ ವಿನಂತಿ ಮಂತೊಂದಲ್ಲೇ ನಮ್ಮ ಇನ್ನಿತ ಕಾರ್ಯಕ್ರಮಡು ಮನೀಶ್ ಗಾಂಭೀರ್ಯರ ಅರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ನಮ್ಮ ಮೂಲೂರು ಅಡ್ಡೂರು ಜೋಡುಕರೆ ಕಂಬಲ ಈ ಒಂಜಿ ಸಮಿತಿದ ಒತ್ತಿಡ್ದು ನಮ್ಮ ಇನಾಯತಾಳಿಯರನ್ನ ಒಂಜಿ ಮುತಾಲಿಕೆಡು ನಡಪುಣಂಚಿನ ಈ ಒಂಜಿ ಕಂಬಲ ಭಾರಿ ವ್ಯವಸ್ಥಿತವಾದ ಆ ಒಂದು ತುಯರ ಬಾಲ ಖುಷಿ ಆಪುಂಡು ಇತ್ತೇನೆ ಮಸ್ತು ಜನ ಗಣ್ಯರು ಪಾತೆರ್ದು ಪೋಯಿರು ನಮ್ಮದರ ಹೆಚ್ಚ ಪಾತೆರ್ರಿ ಅಜ್ಜಿ ಬರ್ಪಿನ 18 ಬಿಡುತ್ತಾರೆ ಉಳೆಪಾಡಿ ಪುಲ್ಲೋಡಿ ಬೀಡದಕ್ಲು ಅಡ್ಡೋರುಡು ನಮ್ಮ ಗುರುಪ್ರಮಾಣಿ ಬೆಟ್ಟು ಗುತ್ತದಕ್ಲು ಮುಳೂರು ಕರೆಕ್ಟ್ ಅಡ್ಡೋರು ಕರೆತ್ತ ಉಳಿದೊಟ್ಟದ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿ ನಂಬರ್ 18 ತಾರೀಕಿಗೆ ಏಪ್ರಿಲ್ 11:25 ದುಂಬುಡು ನಮ್ಮ ಮಾತ ಎರುಕಲ್ನ ಓಮಂಜೂರು ತಿರುವೆಲ್ ಗೊತ್ತಾಗಲ್ಲ ಸವಣೂರು 4 ಗೊತ್ತಾಗಲ್ಲ ಈ ಸುರೂತ ಕಮಲಗ ಆಪುನಲ್ಪ ನಿಕಲ ಮಾತೆರ್ಲ ಓಮಂಜೂರು ತಿರುವೆಲ್ ಗೊತ್ತು ಪಂಪಿನ ವಿನಂತಿನ ಮಾತ ಎರ್ಲೇನ ಯಜಮಾನಿ ರೇಗ್ಲೆ ನಮ್ಮ ಲೆಪ್ಪಲೆ ಕೊರ್ತ ಮುಳು ವೇದಿಕೆ ಓಮಂಜೂರು ತಿರುವೆಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳು ಬೆರ್ನೆಲ್ಲ ಮೂಳೂರು ಕರೆಕ್ಟ್ ಸವಣೂರು 4 ಗೊತ್ತು ವಿನಯ್ ಜಗನ್ನಾಥ್ ಪೂಜಾರನೆಲ್ಲ ಅಡ್ಡೂರು ಕರೆಕ್ಟ್ ವಿನಂತಿನ ಮಂತೊಂದು ನನ್ನ ಪಾತೆರ ಅಂತ ಅಣ್ಣ ಉಳಿಪಾಡಿದಕ್ಕಲ್ಲ ಬೆಳ್ತಂಗಡಿ ಹಚ್ಚಿನಾಟಕದಕ್ಕಲ್ಲಾರ ಬಲೆ ಕರೆಕ್ಟ್ ಬಲೆ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನ 2 ನಂಬರ್ದಲ್ಲ ಬೆಳ್ತಂಗಡಿ ಹಚ್ಚಿನಾಟಕ ಪಪ್ಪು ಶೈಮ ಶಯಂಡ್ರನೆರ್ಲು ನಿಗುಲ್ ಬಲೆ ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸದಕ್ಕಲ್ಲ ಬೆಳ್ಳೂರು ಗೋಳಿ ದಾಡಿತಗಲ್ಲ ನಿಗುಲ ತರದ ಬಲೆ ಅಡ್ಡ್ಯಾರು ಬಿರ್ಪುಗುಡ್ಡೆ ಎ ಎಡಮೆಯರು ಬಡಗುಮನೆ ಎ ನಿಗುಲ ಬಲೆ ಬೆಳ್ಳೂರು ಮಠ ತಗಲ್ಲ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ತಗಲ್ಲ ಬಲೆ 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 ಹಲೋ ಎರ್ಮಾಳ್ ಹೊಸಾತ್ ಈ ವರ್ಷ ಸ್ಟಾರ್ಟ್ ಆಯ್ನ ಎರ್ಮಾಳ್ ಕಂಬಳದ ಅಧ್ಯಕ್ಷರು ಕಂಬಳದ ಇರ್ತದ ಅನಿಲ ಅಂದ್ ಅನೇಕ ವರ್ಷ ಏರು ಕಟ್ಟದು ಅನೇಕ ಬಹುಮಾನ ಪಡೆಯಿನ ಎರ್ಮಾಳ್ ಕಂಬಳದ ಅಧ್ಯಕ್ಷರು ಶ್ರೀಯುತ ಎರ್ಮಾಳ್ ರೋಹಿತ್ ಹೆಗಡೆರು 3ನೇ ವರ್ಷದ ಅಡ್ಡೂರು ಮೂಳೂರು ಜೋಡುಕರ ಕಂಬಳ ಬೈದರು ಶ್ರೀಯುತ ಎರ್ಮಾಳ್ ರೋಹಿತ್ ಹೆಗಡೆರನ್ನು ಕಂಬಳ ಸಮಿತ ಬರವಾದ ಕಂಬಳದ ಎಲ್ಲ ಯಜಮಾನರ ಬರವಾದ ಸಮಸ್ತರನ್ನ ಬರವಾದ ಆತ್ಮೀಯ ಸ್ವಾಗತ ಮಲ್ತೊಂದಿಲ್ಲ ನಮ್ಮ ಈ ರೀತಿ ಈ ಮೂಳೂರು ಜೋಡುಕೆರೆ ಕಂಬಳ ಸಮಿತಿದ ಈ ಕಂಬಳ ಕೂಟಗ ಬಿತ್ತೋರ್ ಮೆಡುಪುನಕಲು ಆನಂದ ನಿಲಯ ಮಾಳ ಮುಕುಲ್ ನಮ್ಮೊಟ್ಟುಲ್ಲೆರು ಮುಕಲಿನ ಎರ್ಮಾಳ್ ಚಿಂತನೆಗ್ದೆರು ಈ ತರಟುಲ್ಲೆರು ಎದುಕೊನುವ ಅಂದ್ ಅರೆ ಕಡ್ತಿಗಿದ್ದೇರು ಅಂದ್ ಬಿಡ್ರನೆ ಎಲ್ಲ ಉಂತಾರ ನಡು ಉಂತಾವಡು ಬರ್ತಾರೆ
ಏತನೇ ಸಾಲು 11ನೇ ಸಾಲು ಮಂಜೂರು ತಿರುವಯಲ್ ಗೊತ್ತು ಸವಣೂರು 4 ಗೊತ್ತು ಏತನೇ ಸಾಲು 11ನೇ ಸಾಲು ವಾಮಂಜೂರು ದಕ್ಕಲು ಮೂಳೂರು ಅಡ್ಡೂರು ಮೂಳೂರು ಕರೆತ ವಾಮಂಜೂರು ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನೆರ್ಲು 1193 1209 ಬಲೆ ಉಳಿಪಾಡು ಪುಲ್ಲೋಡು ಬಿಡೋದಕ್ಕಲ್ಲ ಬೆಳ್ತಂಗಡಿ ಹಚ್ಚಿ ನಡ್ಕದಾಗಲ್ಲ ಯಾರು ಬರ್ತಾರೆ ಗೋಳಿದಡಿಯ ಬೆಳ್ಳೂರು ಗೋಳಿದಡಿ ತಕ್ಕಲ್ಲ ಅಣ್ಣ ಮುಡಾರ ಹಚ್ಚೋಟು ತಗೊಳ್ಳಾರ ಮುಡಾರ ಹಚ್ಚೊಟ್ಟು ಬಲೆ ಮುಡಾರ ಹಚ್ಚೋಟು ಬಲೆ ಇತ್ತೇವು ಸಾಲು ಮುಡಾರ ಹಚ್ಚೋಟು ಫ್ಲೋರಾ ನಿವಾಸ ರೈಸನ್ ರೊನಾನ್ ಫೆರ್ನಾಂಡಿಸ್ ನೆರಲು ಅಡ್ಡೂರು ಕರೆಕ್ಟ್ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ ನೆರಲು ಮೂಳೂರು ಕರೆಕ್ಟ್ ಅಣ್ಣ ಉಳಿಪಾಡು ಪುಲ್ಲೋಡು ಬಿಡು ಬಿ ಬೆಳ್ತಂಗಡಿ ಹಚ್ಚಿ ನಡ್ಕ ನಿಗಲು ಕರೆಕ್ಟ್ ಬಲೆ ಉಳಿಪಾಡಿ ಪುಲ್ಲೋಡು ಬಿಡು ಬೆಳ್ತಂಗಡಿ ಹಚ್ಚಿ ನಡ್ಕ ಬಲೆ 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 ಅಡ್ಡಿಯವರು ಬಿರುಪುಗುಡ್ಡದಕ್ಕಲ್ಲ ಎಡಮೆಯವರು ಬಡಗು ಮಣಿ ತಗಲ ನಿಗಲ ಬಲೆ ಆಯ್ತು ಬರೀಕ್ ಬಳ್ಳೂರು ಮಠ ತಗಲ್ಲ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆದಾಗಲೆ ಹಳೆ ಅಂಗಡಿ ಕೊಪ್ಪಳ ಕೆಲ್ಲಪತ್ತಿಗೆ ಗುಂಟಾಲ್ ಪಾಡಿ ಈ ಬಗ್ಗೆ ಅರೇನು ಸಾಲ್ ತಗೊಳ್ ಬಲೆ ತೇರದ ಬಲೆ ಕಂಬಳೋತ್ಸವ ಸಮಿತಿ ಪಕ್ಕ ಇನಾಯತ್ ಎಲ್ಲ ಬರೋದು ಹಾರ್ದಿಕವಾದ ಸ್ವಾಗತ ಮಲ್ತಾನೆ ಮೂಳೂರು ಅಡ್ಡೂರು ಜೋಡಕರ ಕಂಬ್ಲೋಗು ಎರ್ಮಾಲ್ದ ಕಂಬಳದ ಅಧ್ಯಕ್ಷರು ನಮ್ಮ ಗುರುಪುರ ಕಂಬದ ಆಧಾರ ಸ್ತಂಭನ ರೋಹಿತ್ ಹೆಗ್ಡೇರು ಬೈದರಾರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದೊಂದಲ್ಲ ಗುರುಪುರೋಡು ಕಂಬಳ ಆಪಣ ಬನ್ನಾಗ ಐಕ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ದು ಸುರೂತ ಕಂಬಳಗು ಪೂರ್ತಿ ಈ ಕರೆಯನಾಗಿತ್ತಿದ್ದು ನಂಗೆ ಸಹಕಾರ ಕೊರ್ನಾರು ಅಣ್ಣ ಉಳೆಪಾಡಿ ಪುಲ್ಲೋಡು ಬಿಡೋದಕ್ಕಲ್ಲ ಬೆಳ್ತಂಗಡಿ ಹಚ್ಚಿ ನಡ್ಕದಾಗಲ್ಲ ಬಲೆ ಕರೆಕ್ಟ್ ಬಲೆ ಬೆಳ್ತಂಗಡಿ ಹಚ್ಚಿ ನಡ್ಕ ಬಲೆ ಮಾರಾಡ ಕರೆಗೆ ಬಲೆ ಕರೆಗೆ ಬನ್ನದ ತಡ ಮಲ್ಪೋರಾಗ ಬುರ್ರಾಣೆ ದುಂಬು ಕೊಣದು ಉಂತವಣ ಉಂತವರ ಪನ್ನಡೆ ಉಂತವಡು ரெண்டு பால் நடப்ப வந்து போப்பனத்து உந்தவர பன்னடு உந்தவடு ಕೊಡ್ತಾರೆ ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೈಸನ್ ರೋಷನ್ ದಿಸೋದರ್ ಫೆರ್ನಾಂಡಿಸ್ ನೆರಲು ಅಡ್ಡೂರ್ದ ಕರೆಕ್ಟ್ ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ ನೆರಲು ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆತ್ತ ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೈಸನ್ ರೋನನ್ ಫೆರ್ನಾಂಡಿಸ್ ನೆರಲು 11, 20, 12, 17 ಬಲೆ ಉಳೆಪಾಡಿ ಪುಲ್ಲೋಡಿ ಬಿಡದಕ್ಕಲ್ಲ ಬೆಳ್ತಂಗಡಿ ಹಚ್ಚಿ ನಡ್ಕದಾಗಲು ಬಲೆ ಕಂತು ಬಲೆ ನೇರ ಭಾಗಲಿ ಅಣ್ಣ ಉಳೆಪಾಡಿ ಪುಲ್ಲೋಡಿ ಬಿಡದಾಗಲು ಇಜಾರ ಬಲೆ ಕಂತು ಬಲೆ ನೇರ ಭಾಗಲಿ ಅಣ್ಣ ಬೆಳ್ತಂಗಡಿ ಹಚ್ಚಿ ನಡ್ಕ ಅಣ್ಣ ಬೆಳ್ತಂಗಡಿ ಹಚ್ಚಿ ನಡ್ಕದಾಗಲು ಉಳಿಪಾಡಿ ಪುಲ್ಲೋಡಿ ಬಿಡದಾಗಲು ಬಲೆ ಗಂತು ಬಲೆ ನೇರ ಭಾಗಲಿ ಉಳಿಪಾಡಿ ಪುಲ್ಲೋಡಿ ಬಿಡದಾಗಲು ಬಲೆ ಎದುರು ಲೆತ್ತಲೆ ಬಲೆ ಹಲೋ ಹಲೋ ಐದನೇ ಸಾಲತೆ ಒಂದು ನಿಮಿಷ ಪನ್ಪ ಉಳೆಪಾಡಿ ಪುಲ್ಲೋಡಿ ಬಿಡದಾಗಲು ಬಲೆ ಎದುರು ಲೆತ್ತಲ್ಲಿ ಗಂತಕ್ಕೆ ಬಲೆ
ಪನೋಡತ ಗೊತ್ತಾಪುಜಿ ಮುಲ್ತು ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್ ಬೆಳ್ತಂಗಡಿ ಅಚ್ಚನಡಕ ಪಪ್ಪು ಶೈಮ ಶೈಂಡ್ರನೆಲ್ಲೋ ಅಡೂರು ಕರೆಕ್ಟ್ ನೆತ್ತ ಬೆರೆತ ಸಾಲ್ಗ ಅಡ್ಡಿಯಾರ ಬಿರ್ಪುಗುಡ್ಡೆಯೇ ಎಡಮೇರೋ ಬಡಗುಮನೆಯೇ ನಿಗಲು ಬತ್ತರ ಬಳ್ಳೂರು ಮಠತಕುಲ್ಲ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೇದಾಗಲು ಉಳಿಪಾಡಿ ಪುಲ್ ಓಡಿಬಿಡು ಉದಯ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಮೂಳೂರದ ಕರೆಕ್ಟ್ ಬೆಳ್ತಂಗಡಿ ಅಚ್ಚಿನಡಕ ಪಪ್ಪು ಶೈಮ ಶೈಂಡ್ರನೆಲ್ಲೂ ಅಡ್ಡೂರದ ಕರೆಕ್ಟ್ ಹಲೋ ಹಲೋ ನೆತ್ತಿ ಬೆರೆತ ಸಾಲದಾಗ ತಯಾರು ಇರ್ತಿ ಉಳ್ಳೇರು ಬಲೆ ಪುಟ್ರಾಣೆ ಬಲೆ ಹಲೋ ಹಲೋ ಬುಡ್ಪನಂತಕ್ಕೆ ಬರ್ತಾರ ಬುಡ್ರಾಣಿ ಹಲೋ ಹಲೋ ಬರ್ಪಿನ ಶನಿವಾರದಾನಿ ಬಳುಕುಂಜದ ಜೋಡುಕರೆ ಕಂಬಳ ಐತಮಿತ್ತ ಶನಿವಾರದಾನಿ ಹರೆಕಳದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಹರೆಕಳ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳದ ಅಧ್ಯಕ್ಷರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಈ ಪೊರ್ತುಗು ನಮ್ಮ ಉಪಸ್ಥಿತರಿರಲಿ ಗೌರವಾನ್ವಿತ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇಲಿನ ಕಂಬಳ ಕೊಡದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತದಲ್ಲ
ರಡ್ಡು ಬಾಲ್ ತಗೊಳ್ಳಿ ಉಂತವ್ರ ಮನೆ ಉಂತಾಲೆ ಚೋರು ಗಟ್ಟಿ ಮಾಲ್ ತುತ್ತಾಲೆ ಅಣ್ಣ ಎಡಮೇರು ಬಡಗು ಮನೆ ತಗೊಳ್ಳ ಅಡ್ಡಿಯಾರು ಬಿರುಪುಗಡ್ಡೆ ತಗೊಳ್ಳ ಬರ್ತಾರ ಅಡ್ಡಿಯಾರು ಬಿರುಪುಗಡ್ಡೆ ಎಡಮೇರು ಬಡಗು ಮನೆ ಒಲ್ಲರ ಎಡಮೇರು ಬಡಗು ಮನೆ ಹಲೋ ಹಲೋ ಚೂರು ಜಲ್ದಿ ಅವಡು ಸಾಲು ಚೂರು ಜಲ್ದಿ ಅವಡು ಬರ್ತಾರೆ ಬರ್ತಾರೆ ಉಳೆಪಾಡಿ ಪಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಮೂಳೂರ್ದ ಕರೆಕ್ಟ್ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮ ಶೇಂಡ್ರನೆಲ್ಲೋ ಅಡ್ಡೂರ್ದ ಕರೆಕ್ಟ್ ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ ಉಳೆಪಾಡಿ ಪಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂ 12:00 12:45 ಬಲೆ ಅಡ್ಡಿಯಾರು ಬಿರುಪುಗುಡ್ಡೆ ತಗೊಳ್ಳಿ ಎಡಮೇರು ಬಡಗು ಮನೆ ತಗಲು ಬಲೆ ಗಂತು ಬಲೆ ನೇರ ಬಗಲೆ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆಲ್ಲೋ ಮೋಳೂರು ಕರೆಕ್ಟ್ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಬೆ ಹರೀಶ್ ಶೆಟ್ಟರ್ನ ರಡ ನಂಬರ್ದಿಲ್ಲೋ ಅಡ್ಡೂರು ಕರೆಕ್ಟ್ ಅಣ್ಣ ಎಡಮೇರು ಬಡಗು ಮನೆ ತಗೊಳ್ ಬರ್ತಾರ ಉಲ್ಲರ ಹಳೆ ಅಂಗಡಿ ಕೊಪ್ಪಳದ ಕೊಲ್ಲಕ್ಕೆಲ್ಲ ಬುತ್ತಿಗೆ ಕುಂಟಲ್ ಪಾಡಿದಾಗಲು ನಿಗಲ ಬಲೆ ಹಳೆ ಅಂಗಡಿ ಕೊಪ್ಪಳದ ಬಲೆನ ಕರೆಗೆ ಬಲೆ ಹಳೆ ಅಂಗಡಿ ಕೊಪ್ಪಳ ಏತನೇ ಸಾಲು ತಾಜಿನ ಸಾಲ್ ಬಳ್ಳೂರು ಮಠ ಸತ್ಯದೇವತೆ ಹಿರೇಬಂಡಾಡಿ ಬಿ ಅಣ್ಣ ಬೆಳ್ಳೂರು ಗುರುಪುರ ಸ್ವಸ್ತಿಕ್ ಫ್ರೆಂಡ್ಸ್ ಕ್ಲಬ್ದಕ್ಕೆಲ್ಲ ಶ್ರೀ ಪೊಲಳಿ ಮೊಗರಗುತ್ತುಯೇ ನಿಗಲ ಕರೆಗೆ ಬರೋಣ ಶ್ರೀ ಪೊಲಳಿ ಮೊಗರಗುತ್ತುಯೇ ಬೆಳ್ಳೂರು ಗುರುಪುರ ಸ್ವಸ್ತಿಕ್ ಫ್ರೆಂಡ್ಸ್ ಕ್ಲಬ್ ಜವಣೇರಿ ನಿಗಲ್ ಬಲೆ ಕರೆಗೆ ಬಲೆ ಹಲೋ ಹಲೋ ನಾವೇರ್ದು ಎಲ್ಲಿರ್ಲಿಲ್ಲ ಒಂದು ಎನ್ಮ ಸಾಲು ಬಾಕಿ ಹೋರಿದ್ರು ನಾನು ಆನಂದ್ ಬಲ್ಲದ ಮಲ್ಲೆರ್ಲಿನಕ್ಲು ತಯಾರಾವಡು ತಯಾರಾವಡು ನಾವ್ರದಲ್ಲಿ ಸಾಲದ ಬೆರಿಕ ಬಲ್ಲದ ಮಲ ಸಾಲ ಒಂದು ಎಕಾಡದ್ದು ಪಂತ ಅಂದು ತಯಾರಾವಡು ಸುರೂತ ಸಾಲಿಗೆ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಮೋಜಿನಿ ನಂಬರ್ತಿലുള്ള ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಚರ್ನೆಲ್ಲೂ ತಯಾರಾವಡು ಬರ್ತಾರೆ ಬಿಡುತ್ತಾರೆ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನರ್ಲು ಮೋಳೂರುಡು ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟನ ರಡರ ನಂಬರ್ದಲ್ಲೂ ಅಡ್ಡೂರುಡು ಮೂಳೂರು ಕರೆತ್ತ ಯಾವ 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 ಮೂಳೂರು ಕರೆತ್ತ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನರ್ಲು 11:55 13:74 ಆಯರ್ಲೆಗೆ ಹಾಕ್ಲಿಕ್ಕೆ ನೆಂದಿನ ಥರ ಅಂದಿದ್ರು ಅಂದ ಒಂದಿತ್ತು ಶೆಟ್ರೆ ಬಲೆ ಅಡ್ಡಿಯಾರು ಬಿರುಪುಗಡ್ಡೆದಾಗೆಲ್ಲ ಎಡಮೇರು ಬಡಗು ಮನೆ ತಗಲು ಗಂತು ಬಲೆ ನೇರ ಬಾಗಲೆ ಅಡ್ಡಿಯಾರು ಬಿರುಪುಗಡ್ಡೆ ಅಶ್ರಫ್ ಅಪ್ಪು ಸಾಹೇಬರ್ನ ವಂಜನೆ ನಂಬರ್ದಲ್ಲೂ ಮೋಳೂರು ಕರೆಕ್ಟ್ ಎಡಮೇರು ಬಡಗು ಮನೆ ಲಕ್ಷ ಧೀರಾಜ್ ಶೆಟ್ಟರ್ನ ವಂಜನೆ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್
ಅಣ್ಣ ಬೆಳ್ಳೂರು ಗುರುಪುರ ಸ್ವಸ್ತಿಕ್ ಫ್ರೆಂಡ್ಸ್ ತಗ್ಲ ಉಳ್ಳಾರಣ್ಣ ಶ್ರೀಪೊಳಲಿ ಮೊಗರು ಗುತ್ತದಾಗ್ಲು ಉಳ್ಳಾರಣ್ಣ ಮತ್ತೆ ಬ್ರಿಕ್ ಬುಲ್ಲೂರು ಗುರುಪುರದಾಗಲ ಶ್ರೀಪೊಳಲಿ ಮೊಗರು ಗುತ್ತದಾಗ್ಲ ತಾಡ್ದ ಪುಡಣ ಮೊಗರು ಗುತ್ತದಾಗ್ಲು ಉಳ್ಳಾರ ಬುಲ್ಲೂರು ಗುರುಪುರದಾಗ್ಲು ಉಳ್ಳಾರಣ್ಣ ಬಲೆ ಬಲೆ ಕರೆತೊಲೆ ಬಲೆನ ಹಲೋ ಓ ಓ ಏರು ಕರೆಕ್ಟ್ ಒರ್ಮನೆ ಸಾಲ್ದ ಇರ್ಲು ಅಡ್ಯಾರ ಬಿರ್ಪು ಗುಡ್ಡದಾಗಲ್ಲ ಎಡ್ಮೇರು ಬಡಗು ಮನೆ ತಗಲ್ಲ ಹಲೋ ಹಲೋ ಮೂರನೇ ವರ್ಷದ ಗುರುಪುರದ ಅಡ್ಡೂರು ಮೂಳೂರು ಜೋಡುಕರೆ ಕಂಬಳ ಕೂಟೋಡು ನಾಯರದ ಮಲ್ಲ ವಿಭಾಗಡು 21 ಜೊತೆ ಇರಲು ಕೂಟೋಡು ಪಾಲ್ಪಡಿದ 14 ಜೊತೆ ಇರಲು ಕೂಟೋಡು ಹೊರಿದ ರಾಜು ಅಣ್ಣ ಒಂದೊಂದು ಬಿಡೋಣ ಬಿಡ್ಬಾರ ಇದು ಅರ್ಜೆಂಟ್ ಬಿಡ್ಬಲೆ ಪಣ್ಲೆ ರಾಜು ಅಣ್ಣ ಆಜಿಗೆದ ಅಂಚ ಒಟ್ಟಾರೆ ಪಂಡ ಜೋಂಜ ಬುಡುಪು ಪರಂದ ಹೊಡೆದು ಬುಡುಪು ಜರ್ನಿ ಗಂಟ ಹೊಡತ್ತ ಪಣ್ಣ ಬುಡುಪುನ ಸಂದರ್ಭ ಬಿಡುತ್ತೀರಿ ಅಪ್ಪಗ ಸಾಲ್ ಪಣೋಲಿ ಪಣ್ಲೆ ಪಣ್ಲೆ ಪಣೋಲಿಯಾ ಪಣ್ಪೆ ಇಂಜಿ ಬಿಡೋಣ ಒಂದೊಂದು ಬಿಡೋ ರಾಜು ಅಣ್ಣ ಆಯ್ಕೆ ಪಂಡಿ ನಿಮಗೆ ಸಂಶಯ ಬುಡ್ತೇರೆ ಅಡ್ಯಾರ್ ಬಿರ್ಪುಗುಡ್ಡ ದಕ್ಲು ಮೂಳೂರುಡು ಎಡ್ಮೇರ್ ಬಡಗ ಮನೆ ದಕ್ಲು ಅಡ್ಡೂರು ಕರೆಕ್ಟ್ ಮುಳೂರು ಕರೆತ್ತ ಪೋಲೆ ಆತಾರೆ ಮುಟ್ಟ ಪೋಲೆ ಹಂಚಿ ಅಂಚನೆ ಹಾಕೊಂಡು ಪೋಲೆ ಹಂಚಿ ಪಡು ಧರ್ಮದವ್ರಲ್ಲ ತಾಕ್ಲೆ ಅಡ್ಯಾರ್ ಬಿರ್ಪುಗುಡ್ಡೆ ಅಶ್ರಫ್ ಅಪ್ಪು ಸಾಹೇಬರ್ನ ಓಂಜಿನ ನಂಬರ್ದರ್ಲು 11 77 13 12 ಏತು ಪಣ್ಣಲ್ಲ ಅರ್ಥಾಪುಜಿ ಬಣ್ಣ ನಿಗಳು ವಾ ಸೀಮೆಡ್ದು ಬರ್ಪುಣಕ್ಲೋರ ಬನ್ಲೆಗೆ ಹಾಕಿರ ಬಲ್ಲಿಂದ ಮಣ್ಣ ಹಾಕೊಂಡು ಹೋಗ್ಪುಣ್ಣ ಎರ್ಲು ಮಿತ್ವತ್ತನ ಆಯ್ತಿಂದ ಹಲೋ ಓ ಓ ಬುಡ್ಪರ ಈಜಿ ಪಣ್ಲೆ ರಾಜು ಅಣ್ಣ ನಾಯರದ ಮಲ್ಲ ಇರಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಬೆಳುವಾಯ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ರಿಗಳ ಕಕ್ಕೆಬದು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರಿಗಳ ಮಾಳ ಆನಂದಲಿನ ಶೇಖರಿಯ ಶೆಟ್ರಿಗಳ ಮಾಣಿ ಹರೀಶ್ ಶೆಟ್ರ 1 ನಂಬರ್ದಲ್ಲಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ರನ 1 ನಂಬರ್ದಲ್ಲಿ ಎರ್ಮಾಳ್ ರೋಹಿತ ಗಡ್ರನ 2 ನಂಬರ್ದಲ್ಲಿಗಳ ಮೊಗರು ಗುತ್ತು ರಿಷಿ ರಿಯಾನ್ ಶೆಟ್ರನ 2 ನಂಬರ್ದಲ್ಲಿಗಳ 80 ಬಡಗವೇಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರಿಗಳ ಮೊಗರು ರಿಷಿ ರಿಯಾನ್ ಶೆಟ್ರ 1 ನಂಬರ್ದಲ್ಲಿಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿಗಳ ಎರ್ಮಾಳ್ ರೋಹಿತ ಗಡ್ರನ 1 ನಂಬರ್ದಲ್ಲಿಗಳ ನಾರಿ ನಾಡಿಗುತ್ತು ರಚನಾ ವಿಜೇಶ್ ನಾಯ್ಕರಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ರನ 2 ನಂಬರ್ದಲ್ಲಿಗಳ ಮಾಣಿ ಹರೀಶ್ ಶೆಟ್ರನ 2 ನಂಬರ್ದಲ್ಲಿಗಳ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ 2 ನಂಬರ್ದಲ್ಲಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ರನ
ಮೂಜಿನೇ ನಂಬರ್ ಇರಲಿಲ್ಲ ಮೂಳೂರು ಕರೆ ಬೆಳುವಾಯಿ ಕಂಡಿಗೆ ಅಡ್ಡೂರು ಕರೆ ಕಕ್ಕೆ ಬದೋ ಪೆರಂಗಾಲ್ಗೆ ಮೂಳೂರು ಕರೆ ಮಾಣಿ ಏಗೆ ಅಡ್ಡೂರು ಕರೆ ಮಾಳ ಆನಂದ ನಿಲಯಗೆ ಮೂಳೂರು ಕರೆ ಎರ್ಮಾಳ ಬೀಗೆ ಅಡ್ಡೂರು ಕರೆ ಬೋಳದ ಗುತ್ತು ಏಗೆ ಮೂಳೂರು ಕರೆ ಮೊಗರು ಗುತ್ತು ಬೀಗೆ ಅಡ್ಡೂರು ಕರೆ 80 ಬಡಗ ಬೆಟ್ಟುಗು ಮೂಳೂರು ಕರೆ ಸುರತ್ಕಲ್ ಪಾಂಚಜನಾಗ ಅಡ್ಡೂರು ಕರೆ ಮೊಗರು ಗುತ್ತು ಏಗೆ ಮೂಳೂರು ಕರೆ ಎರ್ಮಾಳಿ ಏಗೆ ಅಡ್ಡೂರು ಕರೆ ನಾರೇ ನಡಿಗುತ್ತುಗು ಮೂಳೂರು ಕರೆ ಬೋಳದ ಗುತ್ತು ಬೀಗೆ ಅಡ್ಡೂರು ಕರೆ ಮಾಣಿ ಬೀಗೆ ಮೂಳೂರು ಕರೆ ಅನಂತಾಡಿ ಬೀಗೆ ಅಡ್ಡೂರು ಕರೆ ಬೋಳದ ಗುತ್ತು ಸೀಗೆ ಬೆಳ್ಳೂರು ಗುರುಪುರ ಸ್ವಸ್ತಿಕ್ ಫ್ರೆಂಡ್ಸ್ ಕ್ಲಬ್ದ ಜವನೇರ್ ನೇರ್ಲು ಅಡ್ಡೂರು ಕೆರೆಟುಲ್ಲ ಮುಳೂರು ಕೆರೆಟ್ ಶೀಪುಳಲ್ಲಿ ಮುಗುರುಗುತ್ತು ನಿತಿನ್ ದಿವಿನ್ ರೈಕಲ ವಿಜಯ ನಂಬರ್ ದೇರ್ಲುಲ್ಲ ಹಲೋ ಓ ಈ ಸಾಲದ ಬೇರೆಗೆ ಬಲದ ಮಲ್ಲೇರ್ ಸಾಲು ಅಂದು ಐತೆ ಬೇರೆಗೆ ಬಲದ ಎಲ್ಲಿಯರ್ ಸಾಲು ಐತೆ ಬೇರೆಗೆ ನಾವಿರ್ದ ಮಲ್ಲೇರ್ ಸಾಲು ಅನೇಕ ಬೇಸಾದಾಗಲ್ಲ ಮುಡುಪೆರಾಡದಾಗಲ್ಲ ಮುಡೋರು ಮೈಲೊಟ್ಟದಾಗಲ್ಲ ಬಲೆ ಬಲೆ ಕರುತ್ತಲ್ಲ ಬಲೆನ ಮುಡುಪೆರಾಡದಾಗಲ್ಲ ಮುಡೋರು ಮೈಲೊಟ್ಟದಾಗಲ್ಲ ಬಲೆ ಬಲೆ ಕರುತ್ತಲ್ಲ ಬಲೆ ಬೆಳ್ಳೂರು ಗುರುಪುರ ಸ್ವಸ್ತಿಕ್ ಫ್ರೆಂಡ್ಸ್ ಕ್ಲಬ್ ಜವನೇರ್ ನೆರಳು ಅಡ್ಡೂರದ ಕರೆಡ್ ಶ್ರೀಪೊಳಲ್ಲಿ ಮೊಗರು ಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಒಂಜನೇ ನಂಬರ್ದಲ್ಲೂ ಮೂಳೂರದ ಕರೆಡ್ ಬರ್ತಾರೆ ಬೆಳ್ಳೂರು ಗುರುಪುರ ಸ್ವಸ್ತಿಕ್ ಫ್ರೆಂಡ್ಸ್ ಕ್ಲಬ್ ಜವನೇರ್ ನೆರಳು ಅಡ್ಡೂರದ ಕರೆಡ್ ಶ್ರೀಪೊಳಲ್ಲಿ ಮೊಗರು ಗುತ್ತು ನಿತಿನ್ ದಿವಿನ್ ರೈಕಲ್ ಒಂಜನೇ ನಂಬರ್ದಲ್ಲೂ ಮೂಳೂರದ ಕರೆಡ್ ಮೂಳೂರದ ಕರೆತ್ತ ಶ್ರೀಪೊಳಲ್ಲಿ ಮೊಗರು ಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಒಂಜನೇ ನಂಬರ್ದಲ್ಲೂ 11:68 12:39 ಅಣ್ಣ ಮುಡುಪೆರಾಡದಾಗಲ್ಲ ಮುಡೋರು ಮೈಲೊಟ್ಟದಾಗಲ್ಲ ಬಲೆ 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 ಮುಡುಪೆರಾಡದಾಗಲ್ಲ ಬರ್ತಾರಣ್ಣ ಮುಡುಪೆರೇರ ಅಣ್ಣ ಮುಡುಪೆರಾಡದಾಗಲ್ಲ ಬಲೆ ಬಲೆ ಗಂಟು ಬಲೆ ಬರ್ತಾರಾ ಬರ್ತಾರೆ ಮುಡುಪೆರೇರ ರೋಹನ್ ಗಿಲಿಬರ್ಟ್ ಡಿಸೋಲ್ಡರ್ ನೇರ್ಲು ಮುಳೂರು ಕೆರೆಟುಲ್ಲ ಅಡ್ಡೂರು ಕೆರೆಟ್ ಮುಡಾರು ಮೈಲೊಟ್ಟು ವಿಶಾಂತ್ ವಿ ಕೋಟಿ ಆಂಡ್ರ ನೇರ್ಲುಲ್ಲ ಮೂಡು ಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲಿವರ್ ನೆರಳು ಮೂಳೂರದ ಕರೆಡ್ ಮುಡಾರು ಮೈಲೊಟ್ಟು ವಿಶ್ರಾಂತ್ ವಿ ಕೋಟಿ ಆಂಡ್ರ ನೆರಳು ಅಡ್ಡೂರದ ಕರೆಡ್ ಅನ್ನತೆ ಬೇಯಿಸದಾಗಲ್ಲ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಕೆಲ್ಲ ಪತ್ತಿಗೆ ಕುಂಟಲ್ ಪಾಡದಾಗಲ್ಲ ಬಲೆನೆ ಕರೆತಲ್ಲ ಬಲೆ ಅನ್ನತೆ ಬೇಯಿಸದಾಗಲ್ಲ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಕೆಲ್ಲ ಪತ್ತಿಗೆ ಕುಂಟಲ್ ಪಾಡದಾಗಲ್ಲ ಬರ್ತಾರ
ಬೇನೂರು ಗಜ ಮಹಾವೀರ್ ಜೈನ್ರು ಈ ಕರೆಕ್ಟ್ ಬೋರ್ಡನ್ನ ರಾಜಶೇಖರ್ ರಾಜರು ಇರಕ್ಕೆ ಏನೊಂದು ಇರೇನು ಅಣ್ಣ ಆನೆಂಗಡಿ ಕೊಪ್ಪಳದಾಗಲ್ಲ ಕೆಲ್ಲಪತ್ತಿಗೆ ಕುಂಟಲ್ ಪಡೆದಾಗಲ್ಲ ಬೋರ್ಡನ್ನ ಪೇಜೋರತ್ತಿದ್ದೆ ಕಂಬಳ ಗುತ್ತದಾಗಲ್ಲ ಶ್ರೀಮಮ್ಮ ಈ ಕಲ್ಲೇ ಇರ್ದಾಗಲ್ಲ ಬಲೆ ಬಲೆ ಕರ್ತಲ್ಲ ಬಲೆ ಉಂತಲೆ ಉಂತಲೆ ಅಡಿಗೆ ಸರಿ ಮಲ್ತ ಉಂತಲೆ ಪೆರುಮಲ್ಪಳೆ ಪೆರುಮಲ್ಪಳೆ ಹಲೋ ಓ ಬಾರಿ ತಡವ್ರ ಬಲ್ಲಿ ಸಂದರ್ಭ ಬಿಡಲೇರಿ ನೆತ್ತೆ ಬೆರೆತ ಸಾಲಾಗಲ್ ತಯಾರುಲ್ಲೇರ ಅವ್ಲೇರು ಉಲ್ಲೇರು ಹಳೆ ಅಂಗಡಿ ಕೊಪ್ಪಳದಾಗಲು ಉಳ್ಳಾರತಿ ಕೆಲ್ಲಪತ್ತಿಗೆ ಕುಂಟಲ್ ಪಾಡ್ದಾಗಲು ಬಲೆ ಬಲೆ ಕರುತ್ತಲೆ ಬಲೆನ ಯಶವಂತರೇ ಓ ಈ ಸಾಲದ ಬೆರಕೆ ನೆತ್ತೆ ಬೆರೆತ ಸಾಲಾಗ ತಯಾರಿ ಪೋಡು ನೆತ್ತೆ ಬೆರೆತ ಸಾಲಾಗ ತಯಾರಿ ಸಂದರ್ಭ ಬರಮುಗಿಂಡು ನಾನು ಬಲೆ ಬಲೆ ಕರುತ್ತಲೆ ಬಲೆನ ಬಿಡ್ತಾರೆ ಮೂಡು ಪೆರರ ರೋಹನ್ ಗಿಲ್ಬರ್ಟ್ ಡಿ ಸಿಲ್ವರ್ ನೆಲ್ಲು ಮೂಡೂರ್ದ ಕರೆಕ್ಟ್ ಮುಡಾರು ಮೈಲೊಟ್ಟು ವಿಶ್ರಾಂತ್ ವಿ ಕೋಟಿ ಆಂಡ್ರ ನೆಲ್ಲು ಅಡ್ಡೂರ್ದ ಕರೆಕ್ಟ್ ಮೂಳೂರ್ದ ಕರೆತ್ತ ಮೂಡು ಪೆರರ ರೋಹನ್ ಗಿಲ್ಬರ್ಟ್ ಡಿ ಸಿಲ್ವರ್ ನೆಲ್ಲು 12:00 12:40 ಬಲೆ ಬಲೆ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಕೆಲ್ಲಪತ್ತಿಗೆ ಕುಂಟಲ್ ಪಾಡ್ದಾಗಲ್ಲ ಅಲ್ಲೇನಾ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಕೆಲ್ಲಪತ್ತಿಗೆ ಕುಂಟಲ್ ಪಾಡ್ದಾಗಲಿ ಅಣ್ಣ ಸೋಂಪಾಡಿ ಕೆಳಗಡೆ ಮನೆ ತಗೊಳ್ಬೋಡಣ್ಣ ಇದೇರು ಬರ್ತೀರ ಶಂತಾರೆ ಬಲೆ ಬಲೆ ಹಳೆ ಅಂಗಡಿ ಕೊಪ್ಪಳದಾಗಲು ಇದು ಕರೆಕೆ ಬೈದ್ಯಾರ ಬತ್ತಾರ ಬಲೆ ಬಲೆ ಹಲೋ ಬೋ ಸಾಲದ ನೆತ್ತೆ ಬೆರೆತ ಸಾಲ ಉಳ್ಳೇರು ಮುಲ್ಪ ಗೇಟ್ ಅಲ್ಪ ಉಳ್ಳೇರು ಸುದಿಪೆರ ಗೇಟ್ ಉಲಾಯ ಬರೋಡುತ್ತೆ ಕರೆತ ಉಲಾಯ ಬರೋಡುತ್ತೆ ಬಲೆನಾ ಬಲೆ ಬಲೆ ಗಂಟು ಬಲೆ ಕೆಲ್ಲಪತ್ತಿಗೆ ಕುಂಟಲ್ ಪಾಡ್ದಾಗಲು ಬತ್ತಾರ ಬತ್ತೀರಿ ನೆತ್ತೆ ಬೆರೆತ ಸಾಲ ತಯಾರುಲ್ಲೇರ ಉಳ್ಳೇರು ಕರೆಕ್ಟ್ ತೊಗೊಳ್ಳೇರು ನೆತ್ತೆ ಬೆರಿಕೋ ಸಾಲು ಉಳ್ಳೇರು ಬೇಜಾವರೆಲ್ಲ ಕಲಿರಲ್ಲತಿ ಉಳ್ಳೇರು
ಹಳೆಯಂಗಡಿ ಕೊಪ್ಪಳ ನನ್ನ ಗೋಕುಲ ಸಮೇತ ಕೃಷ್ಣ ಪೂಜಾರನ ಉಜಿನ ನಂಬರ್ದಲ್ಲೂ ಅಡ್ಡೂರ್ದ ಕರೆಟ್ ಕೆಲ್ಲಪತ್ತಿಗೆ ಕೊಂಟಲ್ ಪಾಡಿ ಆದ್ವಿ ಸಾಧ್ವಿ ಸಾಲಿ ಅಂಟರ್ನಲ್ಲೂ ಮೂಳೂರ್ದ ಕರೆಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರ ಉಜನಂಬರದಿರಲು ಅಡ್ಡೂರು ಕೆರೆಟುಲ್ಲ ಮೂಳೂರು ಕೆರೆಟು ಕೆಲ್ಲಪುತ್ತಿಗೆ ಕುಂಟಲ್ಪಾಡೆ ಆದ್ವಿ ಸಾಧ್ವಿ ಸಾಲ್ಯಾಂಡ್ರ ನಿರ್ಲೋಲ ಬರೀಕ್ ಪೇಜೋರು ತಿದ್ದೆ ಕಂಬಳ ಗೊತ್ತದಾಗಲ್ಲ ಶ್ರೀಮಮ್ಮ ಕಲ್ಲೇರಿ ಪಂಜು ಕೊಡಲು ಗೊತ್ತದಾಗಲ್ಲ ಬರೀಕ್ ಪೊಳಲಿ ಶ್ರೀ ಪೊಳಲಿ ಮೊಗರು ಗೊತ್ತದಾಗಲ್ಲ ಸೋಂಪಾಡಿ ಕೆಳಗೆ ಮಾಡ ತಗಲತ್ತಾ ಯಾವುದು ಪುರಾಣ ನಾರ್ ಪಕರ್ಲಿ ಬೆರಿಕೆ ಶೀಪುಳಲ್ಲಿ ಮುಗುರು ಗೊತ್ತದಾಗಲ್ಲ ಸೋಂಪಾಡಿ ಕೆಳಗೆ ಮಾಡಿ ತಗಲತ್ತಾ ಹುಡುಕ್ಬಿಡ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಹಲೋ ಓ ಫ್ಲಾಗ್ ಇರಲಿ ಮೂಡ್ಬಿದ್ರಿ ಲಾಡಿ ಸುರೇಶ್ ಶೆಟ್ರುಲ್ಲೇ ಸುರೇಶ್ ಅಣ್ಣ ಒಂಚೂರು ಜಲ್ದಿ ಅವಡು ಮೊಗರು ನಾರ್ಲ ಕಲಾವರ್ಧಕ ಯುವಕಣದ ಅಧ್ಯಕ್ಷ ಗಂಟೆ ಉಂತಲೆ ಅನಿಲ್ ಶೆಟ್ಟಿ ಬೇರೆ ನಮ್ಮೊಂದಿಗೆ ಹುಟ್ಟಿ ಉಳ್ಳೇರಾರೇನ ಕಂಬಳದ ಪರವಾದ ಪಕ್ಕ ಇನಾಯತನ ಪರ ಹಾರ್ದಿಕವಾದ ಸ್ವಾಗತ. ಹಲೋ ಓ ಚೂರು ಜಲ್ದಿ ತಡ ನಂದು ತಡ ಮಲ್ತೀರಿ ಮಗಳಿತ್ತು ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಒಂತ ಜಲ್ದಿ ಆಡು ಕಂಚ ಪತ್ತೊಂದೇ ಪೋಂಡ ಆಪಂಡ ಹಲೋ ಓ ಒಂದು ಬಾರಿ ತಡ ಅನ್ನತ್ತೆ ತಡ ಮಲ್ತೀರಿ ಮಗಳು ತಡ ಮಲ್ತೀರಿ ದಾಯಿ ಗಂಚ ಪತ್ತೊಂದೇ ಪೋಂಡ ಆಪಂಡ
ಪೆರುಮಲ್ಪಳೆ ಗಂಟೆ ಉಂಟಲೆ ಉಂಟಲೆ ಅಡೆ ಉಂಟಲೆ ಹಲೋ ಬೂರ್ತಾರೆ ಹಳೆ ಅಂಗಡಿ ಕೊಪ್ಪಳ ನನ್ನ ಗೋಕುಲ ಸಮಿತಾ ಕೃಷ್ಣ ಪೂಜಾರನ ಉಜನೆ ನಂಬರ್ದಲ್ಲೂ ಅಡ್ಡೂರ್ದ ಕರೆಕ್ಟ್ ಕೆಲ್ಲಪತ್ತಿಗೆ ಕುಂಟಲ್ ಪಾಡಿ ಆದ್ವಿ ಸಾಧ್ವಿ ಸಾಲಿ ಅಂಟರ್ನೆಲ್ಲ ಮುಳ್ಳೂರ್ದ ಕರೆಕ್ಟ್ ಅಡ್ಡೂರು ಕರೆತ್ತ ಹಳೆ ಅಂಗಡಿ ಕೊಪ್ಪಳ ನನ್ನ ಗೋಕುಲ ಸಮಿತಾ ಕೃಷ್ಣ ಪೂಜಾರನ ಉಜನೆ ನಂಬರ್ದಲ್ಲೂ 1176 1260 14ನೇ ಸಾಲವೇ ಶೀಪ್ ಆನಂದ್ ಶೀಪ್ಪೊಳಲಿ ಮೊಗರು ಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಮುಚ್ಚೆ ನಂಬರ್ದಿರಲ್ಲ ಅಡ್ಡೂರು ಕೆರೆಟುಲ್ಲ ಮುಳೂರು ಕೆರೆಟು ಹೊಸ್ಪಾರು ಸೂರಶಿ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ಅಡ್ಡ ನಂಬರ್ದಿರಲಿಲ್ಲ ನಿತ್ಯ ಬೆರೆತ ಸಾಲಾಗ ಉಳ್ಳರ್ತಿ ಉಳ್ಳೇರು ಶ್ರೀಪೊಳಲಿ ಬೊಗರು ಗೊತ್ತು ನಿತಿನ್ ದಿವಿನ್ ರೈಕಲ್ನ ಮುಂಜಾನೆ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್ ಹೊಸ್ಮಾನ ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ಅಡ ನಂಬರ್ದಲ್ಲೂ ಮುಳೂರು ಕರೆಕ್ಟ್ ಅಣ್ಣ ಒತ್ತೆ ಗಿಡವನ್ನಾಗಲು ನಾಡ್ದಲ್ಲಿ ಸಾಲ ಆವಡವೆ ಏರ್ ಒತ್ತೇರ್ನಾಗ್ಲಿ ಯಶವಂತರೇ ಬಲದ ಮಲ್ಲ ನಾವಿರ್ದಲ್ಲಿ ಸಾಲ ಆಯ್ಬೇಕು ಬೈದೋಡು ಇತ್ತನೆ ಬತ್ತೀರ ಅಣ್ಣ ನಾವಿರ್ದಲ್ಲಿ ಸಾಲ ಆವಡು ಉಂಟಲೆ ಅಡೆಗೆ ಉಂಟಲೆ ಉಂಟಲೆ ಅಡೆಗೆ ಸರಿ ಮಲ್ತು ಉಂಟಲೆ
ತು ಗಂಟೆಡುತ್ತಲೆ ಗಂಟೆಡುತ್ತಲೆ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ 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 ಅಂಚ ಪತ್ತೊಂದೇ ಪೌಂಡ್ ಆಪುಂಡ ಹಲೋ ಓ ಓ ಒಂದಿತ್ತೆ ಪ್ರತಿ ಸಲ ತಡ ಒಂದು ನಡು ಕಾಂಡು ಬರಿ ಕಾಂಡು ಒಂದೇ ಆಂಡ್ ಮಗಲ್ಲ ಒಡಿ ಬೋಡು ಅಡಿಗೆ ಪತ್ತೊಂ ಬಲ್ಲಿ ಅಣ್ಣ ಇರು ಫೋಟೋಗ್ರಾಫರ್ ಓಣ ಚೂರು ಪಿರ ಹೊಡುತ್ತಲಿ ಹಲೋ ಸಂದರ್ಭ ಬಿಡಲಿರಿ ಸಂದರ್ಭ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಬರ್ತಾರೆ ಶ್ರೀಪೊಳಲಿ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಮೂಜನೆ ನಂಬರ್ದಲ್ಲೂ ಅಡ್ಡೂರ್ದ ಕರೆಕ್ಟ್ ಒಸ್ಮಾನ ಸೂರಶಿ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಮುಳೂರ್ದ ಕರೆಕ್ಟ್ ಸಮ 11:57 ಪೇಜೋರ ತಿದ್ದೆ ಕಂಬಳ ಗೊತ್ತದಾಗಲ್ಲ ಶ್ರೀ ಮಮ್ಮೈ ಕಲ್ಲೇರಿ ಪಂಜು ಕೊಡೆಯಲು ಗೊತ್ತದಾಗಲ್ಲ ಹಲೋ ಓ ಈ ಸಮ ಹೊತ್ನಾಗಲಿ ಬಲ್ಲದ ಮಲ್ಲ ಒಂದು ಸಾಲದ ಬರೀ ತಾರ ಅವರು ಪೇಜೋರ ತಿದ್ದೆ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನೇರ್ಲು ಮೂಳೂರು ಕಿರೆಟುಲ್ಲ ಅಡ್ಡೂರು ಕಿರೆಟ್ಟು ಶ್ರೀ ಮಮ್ಮಾಯಿ ಕಲ್ಲೇರಿ ಪಂಜು ಕೊಡೆಯಲು ಗೊತ್ತು ನಮ್ಮ ಜವನ್ನೇರ್ನೇರ್ಲಲ್ಲ ಬಲೆ ನಾರು ಪಕಡ್ಲೆ ಇತ್ತ 15ನೇ ಸಾಲತೆ ಅನ್ನಂದ ಪೇಜಾವರ ತಿದ್ದೆ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನೆಲ್ಲು ಮುಳೂರು ಕರೆಕ್ಟ್ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕೊಡೆಯಲು ಗೊತ್ತು ನಮ್ಮ ಜವಣರ್ನೆಲ್ಲು ಅಡ್ಡೂರು ಕರೆಕ್ಟ್
ಅಂತ ಬಿಲ್ಸಾಲ್ದಾಗಲ ಮುಲ್ಕಿ ಕೊಳಿಚ ಕಂಬಳದಾಗಲ ಸತ್ಯದೇವತೆ ಹಿರೇ ಬಂಡಾಡಿದಾಗಲ ಬಲೆ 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 ಕರೆತುಲೆ ಬಲೆನಾ ಬ್ರೇಕ್ ನಚ್ಚ ಕೊಡಂಗಿ ನೆರಂಗಣದಾಗಲ ಮಡುಂಬು ಇನ್ನಂಜದಾಗಲ ಶೀಪುಳಲಿ ಮುಗುರು ಗುತ್ತು ಬಿ ಸೋಂಪಾಡಿ ಕಡೆಗಿನ ಮನೆ ತಾಯ್ದು ಪುಡಣ ಬರ್ತಾರೆ ಪೇಜಾವರ ತಿದ್ದೆ ಕಂಬಳ ಗೊತ್ತು ಶಾರದ ಸತೀಶ್ ಶೆಟ್ಟಿನೆಲ್ಲ ಮುಳೂರು ಕರೆಕ್ಟ್ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಗುಡಿಯಲ್ಲಿ ಗೊತ್ತು ನಮ್ಮ ಜವಣರ್ನೆಲ್ಲ ಅಡ್ಡವರು ಕರೆಕ್ಟ್ ಮುಳೂರು ಕರೆತ್ತ ಪೇಜಾವರ ತಿದ್ದೆ ಕಂಬಳ ಗೊತ್ತು ಶಾರದ ಸತೀಶ್ ಶೆಟ್ಟರ್ನೆಲ್ಲು 11:37 12:21 ಶೀಪುಳಲ್ಲಿ ಮುಗುರು ಗೊತ್ತದಾಗಲ್ಲ ಸೋಂಪಾಡಿ ಕೆಳಗಿನ ಮನೆ ತಗಲ ಶೀಪುಳಲ್ಲಿ ಮುಗುರು ಗೊತ್ತು ನಿತಿನ್ ದಿವಿನ್ ರೈಕಲ 2 ನಂಬರ್ ದೇರ್ಲು ಮೂಳೂರು ಕಿರೆಟುಲ್ಲ ಅಡ್ಡೂರು ಕಿರೆಟ್ ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ನೇರ್ಲುಲ್ಲ 15 ಸಾಲತೆ ನಾನು ಶ್ರೀಪೊಳಲಿ ಮೊಗರು ಗೊತ್ತು ನಿತಿನ್ ದಿವಿನ್ ರೈಕಲ್ನ 2ನೇ ನಂಬರ್ದಲ್ಲೂ ಮುಳೂರು ಕರೆಕ್ಟ್ ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ನೆಲ್ಲೂ ಅಡ್ಡೂರು ಕರೆಕ್ಟ್ ತುಕನ ನೆಗಲೊಜ್ಜಿ ಬಿರೋತುಲೆ ಅಣ್ಣ ಬಲಿ ಲೆತ್ತು ನೇನ ಬುಡ್ಬನ ಅಂತ ಬರ್ತಾರ ಬುಟ್ಟಿಗೆ ಬರೋದಿಲ್ಲ ರೀ ನಾವು ಬಾಗಡ ಹಾಕಿರೋದು 3 ಸಾಲ ಮಾತ್ರ ಬಾಕಿ ಪುನು ಅಂದು ಬಲ್ದ ಮಲ್ಲ ಸಾಲ ಗಲ್ತಾರ ಅವಡು ಸಮ ಬತ್ತನ ಗಲ್ತಾರ ಅವಡು ಅಂದು
ಗಂಟೆ ಉಂಟಲ್ಲ ಗಂಟೆ ಉಂಟಲ್ಲ. ಹಲೋ ಓ ಯಾಕರ್ದೊಂದು ಸಾಲ ಒಂಚೂರು ಬೇಗ ಬಿಡ್ಪಾಯರು. ಒಂಚೂರು ಬುಡ್ಪಿನ ಲಕ್ಷಣ ಇತ್ತಂಡು. ಬುಕ್ಕದಾನೆ ಅಂಡು ಸಂದರ್ಭ ಅಂಡು. ಬುರ್ತೆರೆ ಶ್ರೀಪೊಳಲಿ ಮೊಗರುಗೊತ್ತು ನಿತಿನ್ ದಿವಿನ್ ರೈಕಲ್ನ ರಡನೇ ನಂಬರ್ದಲ್ಲಿ ಮುಳೂರು ಕರೆಕ್ಟ್. ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ನೆಲ್ಲು ಅಡ್ಡೂರು ಕರೆಕ್ಟ್. ಮುಳೂರು ಕರೆತ್ತ ಶ್ರೀಪೊಳಲಿ ಮೊಗರುಗೊತ್ತು ನಿತಿನ್ ದಿವಿನ್ ರೈಕಲ್ನ ರಡನೇ ನಂಬರ್ದಲ್ಲೂ 11:56 12:27. ಏರ್ ಬತ್ತಿರ ಕರೆಕೆ. ಹಲೋ ಮುಲ್ಕಿ ಕುಳಚ ಕಮಲ ಇನಾಯತ್ ತಲೀರ್ ನೇರ್ಲು ಮುಳೂರು ಕೆರೆಟುಲ್ಲ ಅಡ್ಡೂರು ಕೆರೆಟ್ ಸತ್ಯದೇವತೆ ಹಿರೇಬಂಡಾಡಿ ಪರಮೆ ಹರೀಶ್ ಶೆಟ್ಟರ್ನ ಉಜಯನ ಬರೆದಿರಲಿಲ್ಲ. ಸಾಲಿಪ್ಪನು ಅಂದು ಅದೇ ಬಲ್ದ ಮಲ್ಲ ಸಾಲದಾಗ ತಾರಾಡು ತಾರಾದ ಬರೋಡಣ ಬತ್ತೀರ ಬಲ್ದ ಮಲ್ಲ ಸಾಲದಾಗ ಬತ್ತೀರ ಅಣ್ಣ ಬಲದ ಮಲ್ಲ ಸಾಲದಾಗಲು ಅಣ್ಣ ನಂದಲಿಕ್ಕದಾಗಲ್ಲ ಕುಕ್ಕುಂದೂರು ನಗರದಾಗಲಿ ಎಲ್ಲೂರು ತಂಕರ ಗೊತ್ತದಾಗಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲಿ ಹತ್ತೂರ್ದಾಗಲ್ಲ ಮುಲ್ಕಿ ಸೀಮಾಂತೂರ್ದಾಗಲ್ಲ ತಾರಾಡು ಉಲ್ಲೇರ್ ಮುಲ್ಕಿ ಕೊಳಚಕಂಬಳ ಇನಾತ್ ಆಲಿಯರ್ ನೆಲ್ಲು ಮುಳೂರು ಕರೆಕ್ಟ್. ಸತ್ಯದೇವತೆ ಹಿರೇಬಂಡಾಡಿ ಪರಾಬೆ ಹರೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್. ಬಲೆ ಲೆತ್ತನೇನಾ ಬಲೆ
ದಾನಂಡು ಒಂಜೇರು ಒಂತೆರಕ್ಕೆ ನೊಂದಿಜಿ ಪ್ರಯತ್ನ ನೋಡಲೇರು ಮುಲ್ಕಿ ಕೊಳಚೆ ಕಂಬಳ ಇನಾತ್ ಆಲಿಯರ್ನೆಲ್ಲು ಮುಳೂರು ಕರೆಕ್ಟ್ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿ ಅಡ್ಡೂರು ಕರೆಕ್ಟ್ ಚೂರು ಜಾಗ್ರತೆ ಮಾಡ್ಬಿಡು ಗಂತ ಬನ್ನ ಅಂಚೆ ತಿರ್ಕೊಂಡು ಆಪಡ ಅಡಿಗೆ ಸರಿ ಮಲ್ ತುಂತಲ್ಲ ಅಡಿಗೆ ಸರಿ ಮಲ್ ತುಂತಲೇನಾ ಉಂತಲೆ ಅಡಿಗೆ ಉಂತಲೆ మెలాని లెత్తుని అన్న మెలాని లెత్తుని ಗೊತ್ತರೆ ಮುಲ್ಕಿ ಕೊಳಚೆ ಕಂಬಳ ಇನಾತ್ ಆಲಿಯರ್ನೆಲ್ಲು ಮುಳೂರು ಕರೆಕ್ಟ್ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿ ಅಡ್ಡೂರು ಕರೆಕ್ಟ್ ಮುಳೂರು ಕರೆತ್ತ ಮುಲ್ಕಿ ಕೊಳಚೆ ಕಂಬಳ ಇನಾತ್ ಆಲಿಯರ್ನೆಲ್ಲು 1189 1201 ನಚ್ಚಕೊಡಂಗೆ ನರಿಂಗನ ಕುಂಜಣ್ಣ ಶೆಟ್ಟರ್ ನೇರ್ಲು ಅಡ್ಡೂರು ಕೆರೆಟುಲ್ಲ ಮೂಳೂರು ಕೆರೆಟ್ ಮಡುಂಬು ಇನ್ನಂಜೆ ಅಶೋಕ್ ಕರ್ಕಡರ್ ನೇರ್ಲೋಲ್ಲ ನಿತೆ ಬರೀ ಕೇರಿ ಬತ್ತೀರಿ ಬಲ್ಲ ಮಲ್ಲ ಸಾಲ್ದಾಗಲೂ ಲೇರಿ ಅದು ಬರೀ ಸಮ ಬತ್ನಗಲ್ ತಾರಾಡು ಅಂದು ಅಣ್ಣ ಒಂಜಿ ಸಾಲ್ದ ಬೇರೆ ನಿಗಲ್ ಸಮ ಏನಾಗಲು ಬರೋಡಣ ನಚ್ಚಕೊಡಂಗೆ ನರಿಂಗಾಣ ಕುಂಜಣ್ಣ ಶೆಟ್ಟರ್ನೆಲ್ಲು ಅಡ್ಡೂರು ಕರೆಕ್ಟ್ ಮುಡುಮು ಇನ್ನಂಜ ಅಶೋಕ್ ಕರ್ಕಡರ್ನೆಲ್ಲು ಮುಳೂರು ಕರೆಕ್ಟ್ ಬಲೆ ಬಲೆ ಗಂತು ಬಲೆ ನಾರ್ ಪಕರ್ಲೆ ಬಿಡ್ರಿ ಅಣ್ಣ
ನಚ್ಚಕೊಡಂಗೆ ನರಿಂಗಾಣ ಕುಂಜಣ್ಣ ಶೆಟ್ಟನೆಲ್ಲು ಅಡ್ಡೂರು ಕರೆಕ್ಟ್ ಮುಡುಮು ಇನ್ನಂಜ ಅಶೋಕ್ ಕರ್ಕಡೆರ್ನೆಲ್ಲು ಮುಳೂರ್ದ ಕರೆಕ್ಟ್ ಉಂತವ್ರ ಅಡೆಗೆ ಉಂತವ್ರಾ ಬಲೆ ಬಲೆ ನಿಖಿಲೆತ್ತು ನೆನ ಉಂತಲೆ ಉಂತಲೆ ಬರ್ತಾರೆ ನಚ್ಚಕೊಡಂಗೆ ನರಿಂಗಾಣ ಕುಂಜಣ್ಣ ಶೆಟ್ಟರ್ನೆಲ್ಲು ಅಡ್ಡೂರು ಕರೆಕ್ಟ್ ಮುಡುಮು ಇನ್ನಂಜ ಅಶೋಕ್ ಕರ್ಕಡೆರ್ನೆಲ್ಲು ಮುಳೂರು ಕರೆಕ್ಟ್ ಅಡ್ಡೂರು ಕರೆತ್ತ ನಚ್ಚಕೊಡಂಗೆ ನರಿಂಗಾಣ ಕುಂಜಣ್ಣ ಶೆಟ್ಟರ್ನೆಲ್ಲು 11:39 12:54 ಮಿಜಾರು ಪ್ರಸಾದ ಶಕ್ತಿ ಪ್ರಶಿಕ್ಷಣ 2 ನಂಬರ್ದ ಬಲದ ಮಲ್ಲ ಒತ್ತಿರ್ಲು ಅಡ್ಡೂರು ಕೆರೆಟುಲೆ ಅನ್ನತ್ತೆ ಸಾಲದಾಗ ತಯಾರಲ್ಲ ಇರುತ್ತೆ ಯಶವಂತರೇ ಹಾಂ ಒತ್ತಲ್ಲಿ ತಡಮಲ ಬರಬಲ್ಲಿ ಹಲೋ ಓ ಒತ್ತೇರ್ಲಿ ನಿಂತು ಬರ್ತು ಇಜಿ ತಡಮಲ ಪ್ರೇಜನ ಒತ್ತಿರ್ಲು ಚೂರು ಜಲ್ದಿ ಮಾಡ್ಬಿಡೋಣ ಬಿಡ್ತಾರೆ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದ ಬಲ ಒತ್ತೇರ್ಲು ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದ ಬಲದ ಬಲ ಒತ್ತೇರ್ಲು ಯಾವ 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 ಯಾವ
ಬಲೆ ಸಾಲ್ದಾಗಲು ಬಲೆ ಕುಕ್ಕುಂದೂರು ನಕ್ರದಾಗಲು ಬಲೆನ ನೊಂದಲಿಕೆ ಶ್ರೀಕಾಂತ ಭಟ್ರ ಮುಜ ನಂಬರ್ದಲ್ಲೂ ಮೂಲೂರು ಕಿರೆಟುಲ ಅಡ್ಡೂರು ಕಿರೆಟ್ ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಜರ್ ನಿರ್ಲೋಲ ಜೊತೆ ಸಮ ಸಂಪತ್ನಾಗಲ್ ತಾರವಡು ಅಣ್ಣ ಸಮ ಬತ್ತಿರಾಗ್ಲು ಬತ್ತಾರ ಬರ್ಡು ಶ್ರೀಪಳ್ಳಿ ಮೊಗರು ಗೊತ್ತದಾಗಲ್ಲ ಹೊಸಮಾರು ಸುರೇಶದಾಗಲ್ ತಾರವಡು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಂಜಾನೆ ನಂಬರ್ದಲ್ಲಿ ಮುಳೂರು ಕರೆಕ್ಟ್ ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಜರ್ನಲ್ಲೂ ಅಡ್ಡೂರು ಕರೆಕ್ಟ್ ಮೂಲೂರು ಅಡ್ಡೂರು ಜೋಡುಕರೆ ಕಂಬಳದ ಈ ಗುರುಪುರ ಕಂಬಳದ ಈ ಪೊರ್ಲುದ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೂ ಬೈದೇರಿ ನಮ್ಮ UT ಇಫ್ತಿಕರ್ ಇಫ್ತಿಕರ್ ಫರೀದ್ ನಮ್ಮ ಕರ್ನಾಟಕ ಘನ ಸರ್ಕಾರದ ಹೆಲ್ತ್ ಅಲೈಡ್ ಸೈನ್ಸ್ ಇಂದತ್ತ ಚೇರ್ಮನ್ ಆದ ಕ್ಯಾಬಿನೆಟ್ ರ್ಯಾಂಕಿಡ್ ಕೆಲಸ ಮಲ್ತೊಂದುಲ್ಲೇರಿ ಅತ್ತ ಅವತ್ತಂದ ಏತೋ ಒಂಜಿ ಹೆಲ್ತಿದ ವಿಷಯ ಬಡ ಪಾಪ ತಕ್ಕಲಿಕ್ಕೆ ಸಹಾಯ ಮಲ್ಪೊಂಜಿ ವ್ಯಕ್ತಿತ್ವ ಆರ್ನ ಫಲ ಏತು ತಿರುಗುವರ ಐಡ್ತಿರಿಕ್ಕಿ ಆರ್ನ ಪಿರೋಡ್ ಉಂತುದು ಪೂರ ವಿಷಯಡ್ಲ ಒಂಜಿ ಎಡ್ಡೆ ಕೆಲಸ ಮಲ್ಪೊಂಜಿ ವ್ಯಕ್ತಿತ್ವ ಇತ್ತಿಂದ ಅವು UT ಇಫ್ತಿಕಾರ್ ಫರೀದ್ ಆರೆಗ್ಲ ದೇವರು ಎಡ್ಡೆ ಮಲ್ಪೊಂದು ಪನ ದೇವರು ನಟ್ಟೊಂದು ಈ ಕಾರ್ಯಕ್ರಮಕ್ಕೂ ನಮ್ಮ ಗುರುಪುರ ಕಂಬಳ ಸಮಿತಿದ ಪರವಾದ ಪೂಲ್ಪ ಸೇರೊಂದಿನ ಪೂರ ನಾಗರಿಕರ ಪರವಾದ ಯಾನೆ ಒಳ್ಳೆ ನಿಂತಿದ್ದ ಸ್ವಾಗತ ಮತ್ತೊಂದಿಲ್ಲ ಸ್ವಾಗತ ಸರ್ ಇರಗೆ ಅಂಚನೆ ಅಡಿಷನಲ್ SP ಆದಿತ್ಯ ಎಂಕಿಲ್ನ ಅನಿಲ್ ಕುಮಾರ್ ಭೂಮರೆಡ್ಡಿ ಮೇರೆ ಈ ಕಾರ್ಯಕ್ರಮಕ್ಕೂ ಇದು ಪೊತ್ತಂಡಲ ಎಂಕಿಲೊಟ್ಟು ಬತ್ತು ಸೇರೊಂದೇರಿ ಅವರಿಗೂ ಕೂಡ ನಿಮಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಹಾರ್ದಿಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ ಸರ್ ನಮ್ಮ ಕಂಬಳ ಸಮಿತಿ ವತಿಯಿಂದ ಅದೇ ರೀತಿ ಅಡ್ವೊಕೇಟ್ ಉಮೇಶ್ ಶೆಟ್ಟಿ ಎಂಕಲೊಟ್ಟು ಬೈದರೆ ಆರ್ಲ ಈ ನಮ್ಮ ಕಂಬಳಕ್ಕೂ ಬತ್ತದ ಇನ್ನು ಪಾಲ್ಗೊಂಡು ಅಂತೇಳಿ ಆರೆಗ್ಲ ನಮ್ಮ ಕಂಬಳ ಸಮಿತಿದ ಪರವಾದ ಊರ್ದಕ್ಕಿನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಿಲ್ಲ. ಹಲೋ ಓ ಗಂತು ಬತ್ತೀರ ಬಲ್ಲಪುರ ಪಕಡ್ತಾಣ ಬಲ್ಲಪುರ ಬಲ್ಲಬಿಚ್ಚ ಕೊಡ್ತಾತನು ಇದು ಬಿಡ್ರಿ ಅಣ್ಣ ಸಮಾವತ್ತಿನಾಗಲು ಅಣ್ಣ ಬರೋಡು ಶೀಪೊಳ್ಳಿ ಮೊಗರು ಗೊತ್ತದಾಗಲ್ಲ ಹೊಸಮಾರು ಸೂರ್ಯದಾಗಲ್ಲ ಬಲೆನಾ ಕರೆತಲ್ಲ ಬೆಲೆ ಬಿಡ್ರಿ ಓಡ್ತಾರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಂಜಾನೆ ನಂಬರ್ದಲ್ಲಿ ಮುಳೂರು ಕರೆಕ್ಟ್ ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಜರ್ನೆಲ್ಲ ಅಡ್ಡೂರು ಕರೆಕ್ಟ್ ಮುಳೂರು ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಂಜಾನೆ ನಂಬರ್ದಲ್ಲೂ 12-01-13:30 ಅಣ್ಣ ನಾವ್ರದಿಲ್ಲ ಸಮ ಬತ್ತಿನಾಗಲ್ಲ ಬಲೆ ಹಲೋ ಓ ಇತ್ತೇರು ಬತ್ತೀರಿ ಒತ್ತೆ ಇರ್ಲಿಲ್ಲ ಒಂಜಿ ಮಿನಿಟ್ ಒಂಜಿ ಕರೆ ರಿಪೇರ್ ಇಡಲ್ಲ ಮಗು ಒತ್ತೆ ಇರ್ಲಿ ಬಿಡೋಣ ಒಂದ ಬಲ್ಲ ಕಟ್ಟ ಅಣ್ಣ ಮಲ್ಪಲಿ ರಪ್ಪ ಮಲ್ಪಲಿ ಒಂಜಿ ಮಿನಿಟ್ ಬಿಡ್ಬಾರ್ಜಿ ಆವು
ಅಣ್ಣ ನಾವರದಲ್ಲಿ ಸಮ ಒತ್ತಿನಗಳು ಬರ್ತಾರ ಬಲೆ ಬಲೆ ಕರುತ್ತಲೆ ಬಲೆ ಸುದೀಪರೇ ಬುಡ್ಪೋಲೆ ಒತ್ತಿರ್ಲು 1 ಮಿನಿಟ್ ಮಾರ್ರೆ ಬಲ್ಲು ಕಡ್ತೀರಿ ಮುಳ್ಳು ಆ ಒತ್ತೆಲ್ನಾಗ್ಲಿ ಇರಲಿ ಒಂಜಿ ಪಾಲದಾಗಲೂ ಇರುತ್ತೆ ಕರೆಕ್ಟು ರೀ ಏರಿ ನಂದಲಕ್ಕೆ ಶ್ರೀಕಾಂತ ಭಟ್ರನ ಉಚ್ಚ ನಂಬರ್ದ ಬಲ ಮಲ್ಲ ಒತ್ತಿರ್ಲು ಅಡ್ಡೂರು ಕೆರೆಟುಳ್ಳೀರ್ ಬುಡ್ಬಲೆ ಬುಡ್ಪಲೆ ಬುಡ್ಪಲೆ ಅಣ್ಣ ಎಲ್ಲೂರು ತೆಂಕರ ಗೊತ್ತದಾಗ್ಲೂ ಅಣ್ಣ ಬಲೆ ಬಲೆ ಕರೆತ್ತಲ್ಲ ಬಲೆ ಇದು ಬರ್ತಾರ ಸಮ ಬತ್ತಂಗ ಬರ್ತಾರ ಅಲ್ಲೋ ಸಮ ಬತ್ತನಾಗ ಬರ್ತಾರ ಸಮ ಬತ್ತಿನಾಗ್ಲು ಬೈಜೇರು ಬೈಜ ಸಮ ಬತ್ತಿನಾಗ್ಲು ಬರೋಣ ಇದು ಬಲದ ಮಲ ಸಾಲದಾಗ ತಯಾರು ಉಳ್ಳಾರ ಉಳ್ಳೇರು ಮಿಜಾರು ಪ್ರಸಾದ್ ಶಕ್ತಿ ಪ್ರಶಸ್ತಿನ ಉಚ್ಚ ನಂಬರ್ದ ಬಲದ ಮಲ್ಲ ಒತ್ತಿರ್ಲು ಮೂಲೂರು ಕಿರೆಟುಲ್ಲ ಇತ್ತೆ ಒತ್ತಿರ್ಲಿ ತಡಮಲ್ ಬರಬಲ್ಲಿ ಯಶವಂತರೆ ಇಜಿ ಒತ್ತಿರ್ಲು ತಡಮಲ್ ಪ್ರಿಜಿ ನೆತ್ತ ಬೆರೆದ ಸಾಲದಾಗ ಬರ್ತಾರ ನಾವ್ರದೆಲ್ಲ ಸಾಲದಾಗ ಬರ್ತಾರ ಅಣ್ಣ ನಾವ್ರದೆಲ್ಲ ಸಮ ಏನಾಗಲು ಬರ್ತಾರ ಅಣ್ಣ ಬರುಡು ಶೀಪುಳಲ್ಲಿ ಮಗರು ಗೊತ್ತದಾಗಲ್ಲ ಹೊಸ್ಮಾರು ಸೂರ್ಯಶಿದಾಗಲ್ಲ ಬರೋಣ ಬಲ್ದ ಮಲ ಸಾಲ ಬರೀ ಬಲ್ದ ಎಲ್ಲಿ ಎಲ್ಲ ಸಾಲು ಅಂದ್ ಬಲ್ದ ಎಲ್ಲಿ ಸಾಲದಾಗಲ್ಲ ತಾರಾವಡು ತಯಾರಾದ ಉಪ್ಪುಡಾಗ್ಲು ಹಲೋ ಓ ಒತ್ತೇರ್ಲಿ ಅಂತ ಒಂಚೂರು ತಡಾಂಡು ಒಂತ ಜಲ್ದಿ ಆಡು ಒಂತ ಜಲ್ದಿ ಆಡು ಜಲ್ದಿ ಮಾಡ್ಕೊಡು ಅಣ್ಣ ನಾವದೆಲ್ಲ ಸಮ ಏನಾಗ್ಲು ಬರೋಣ ಬಿಡ್ತಾರೆ ನಂದಲಕ್ಕೆ ಶ್ರೀಕಾಂತ ಭಟ್ರ ಉಜ್ಜ ನಂಬರ್ದ ಬಲ್ಲದ ಮಲ ಒತ್ತೇರ್ಲು ನಂದಲಿಕೆ ಶ್ರೀಕಾಂತ ಭಟ್ರ ಉಜ್ಜನ ನಂಬರ್ದ ಬಲ್ಲದ ಮಲ ಒತ್ತೇರ್ಲು ಅಡ್ಡೂರ್ದ ಕರಡು ಬಡದಪ್ಪಣ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಉಜ್ಜನ ನಂಬರ್ದ ಬಲ್ಲದ ಮಲ ಒತ್ತೇರ್ಲು ಯಾವ ಒಂದೇ ಅಣ್ಣ ನಾವರ್ದಲ್ಲಿ ಸಮ ಏನಾಗ್ಲು ಬರ್ತಾರ
ಮೊಗರು ತಗಲು ಬರ್ತಾರೆ ಉಸ್ಮಾನ್ ಸುರೇಶ್ ತಗಲು ಬರ್ತಾರ ಅಂದು ಒಸ್ಮಾರ್ ಸುರೇಶ್ ತಗಲು ಬೇಡ ಅಣ್ಣ ಉಸ್ಮಾನ್ ತಗಲಿ ಬಲೆ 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 ಹಲೋ ಓ ಮುಳ್ಳೂರು ಕರೆಕ್ಟ್ ಒತ್ತೇ ಇರ್ಲತಿ ಅವತ್ತಿರ್ಲು ಚೂರು ಜಲ್ದಿ ಮಾಡ್ಬಿಡು ಜಲ್ದಿ ಮಾಡ್ಬಿಡು ಹಲೋ ಓ ಚೂರು ಜಲ್ದಿ ಆಡು ಒತ್ತೆ ಅಲ್ಲ ಚೂರು ಜಲ್ದಿ ಆಡು ಜಲ್ದಿ ಮಾಡ್ಬಿಡು ಜಲ್ದಿ ಮಾಡ್ಬಿಡು ಹಲೋ ಯಶವಂತರೇ ಓ ಒತ್ತೇ ಇರ್ಲು ಚೂರು ತಡ ಅಣತಿ ಇರ್ಲು ಒಂಚೂರು ತಡ ಆಂಡುತ್ತೆ ಈ ತಡಮಳ ಬರಬಲ್ಲಿ ತಡಮಲ್ ಪ್ರಿಜ್ಜಿ ಚೂರು ಜಲ್ದಿ ಅವಳು ಬಿಡ್ತಾರೆ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ ಭುಜ ನಂಬರ್ದ ಬಲದ ಬಲ ಒತ್ತೇ ಇರ್ಲು ಬಿಜಾರ ಪ್ರಸಾದ್ ನಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ವಜನ ನಂಬರ್ದ ಬಲದ ಬಲ ಒತ್ತೇ ಇರ್ಲು ಬಿಜಾರ ಪ್ರಸಾದ್ ನಲಯ ಎ ಅಣ್ಣ ಒಸ್ಮಾರ್ ಸುರೇಶ್ ತಗಲು ಬರ್ತಾರಣ್ಣ ಒಸ್ಮಾರ್ ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ರ 2 ನಂಬರ್ ಅಣ್ಣ ಸಮ ಏನಾಗ್ಲಿ ಬರ್ತಾರ ಬಲ್ಲೆ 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 ಇತ ಬರ್ತಾರ ಸಮ ಬರ್ತಾರೆ ಬಲೆ ಬಲೆ ಗಂತು ಬಲೆ ನಾವರದಲ್ಲಿ ಬಾಗಡವರ ಸಮಾಸ ಬರ್ತದೆ ಕುಡರ ಸ್ಪರ್ಧೆ ಕರೆಕ್ಟ್ ತಾರ ಒಂದೇರು ಶ್ರೀಪಳ್ಳಿ ಮಗರು ಗೊತ್ತು ನಿಂತಿನ ದಿವಿನ್ ರೈಕಲ್ನ ಮುಂಜಿನ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್ ಉಸ್ಮಾನ್ ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಮುಳ್ಳೂರು ಕರೆಕ್ಟ್ ಶ್ರೀಪೊಳಲಿ ಮೊಗರು ಗೊತ್ತು ನಿತಿನ್ ದಿವಿನ್ ರೈಕಲ್ನ ಮುಂಚೆ ನಂಬರ್ದಿರಲು ಅಡ್ಡೂರು ಕೆರೆಟಲ್ಲ ಮೂಳೂರು ಕೆರೆಟ್ ಒಸ್ಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ 2 ನಂಬರ್ದಿರಲಿಲ್ಲ ವರ ಸಮ ಬತ್ತು ಕೊಡೋರ ಸ್ಪರ್ಧೆ ಇರಲಿ ಶ್ರೀಪೊಳಲಿ ಮೊಗರು ಗೊತ್ತದಕ್ಕಲ್ಲ ಒಸ್ಮಾರು ಸುರೇಶ್ ಇದಾಗಲ್ಲ ನೆತ್ತಬರಿಗೆ ಬಲದ ಮಲ ಸಾಲಕ ತಯಾರು ಇರುತ್ತೆ ಉಳ್ಳೇರು
ಅಣ್ಣ ಒಂದು ಎಲೆಕ್ಟ್ರಿಷಿಯನ್ ಈ ಕಡೆಗೆ ಬೋಡೋಣ ಮೂಲು ಶಾರ್ಟ್ ಒಂದುಂಡು ವಯರ್ ಎಲೆಕ್ಟ್ರಿಷಿಯನ್ ಕೂಡಲೇ ಬರೋಡು ಈ ಕಡೆಗೆ ಅಣ್ಣ ஒரு ಎಲೆಕ್ಟ್ರಿಷಿಯನ್ ಗಂತಡೆ ಬೋಲಿ ಕಮಲದ ತೀರ್ಪುಗಾರನ ಪ್ರಧಾನ ಸಂಚಾಲಕರಾಯನ ರಾಜೀವ್ ಶೆಟ್ಟಿ ಎಡ್ತೂರು ದಯದೀದು ವೇದಿಕೆ ಬರಡು ಇಡ ವಿನಂತಿ ಮನ್ಪುನು ಕನಪಲಯದ ಎರುಕುಲ್ನ ಬಹುಮಾನ ತಿಕ್ಕನ್ನಗ್ಲೆ ಕೊರ್ಪಿನಂಚಿನ ಗೌರವನು ಈರು ವ್ಯವಸ್ಥೆ ಮನ್ಪೊಡು ಇಡ ವಿನಂತಿ ಮಂತೊಂದುಲ್ಲ ಕನಪಲಯದ ಈ ಭಾಗಡು ಭಾಗವಹಿಸಿದಿನಂಚಿನ ಮಾತೆ ಬಹುಮಾನ ತಿಕ್ಕನ್ನಗ್ಲೆಗೆ ನಾರ ಪ್ರಭಾಕರ ಪಗರ್ದು ಬುಡ್ರಿಗೆ ಬರೋದಿಲ್ಲ ರೀ तू ಗಂಟೆನಂತಲೇ ರಾಜು ಅಣ್ಣ ಬತ್ತೀರಿ ರಾಜಣ್ಣ ಬತ್ತೀರಿ ಬರ್ತಾರೆ ಎಲೆಕ್ಟ್ರಿಷಿಯನ್ ಅಣ್ಣ ಎಲೆಕ್ಟ್ರಿಷಿಯನ್ ಈ ಕರೆಕ್ಟ್ ಬೋರ್ಡೋಣ ಹಲೋ ಓ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಕೂಟೋಡು ವಿಶೇಷವಾದ ಕಣಪಲಯದಕ್ಲೆಗೆ ಬತ್ತಿನ ಇರ್ಲೆಗೆ 1 ಗ್ರಾಮದ ವಿಶೇಷ ಬಹುಮಾನ ಕೊರ್ಪುಣ ಪಂಪನ ಒಂದು ತೀರ್ಮಾನದ ಪ್ರಕಾರ 15 ಜೊತೆ ಇರಲು ಕೂಟೋಡು ಪಾಲ್ಪಡಿದಿರಿ ದಯದಿದೆ ಅಲ್ಪದ ಸುದೀಪರ ಅಲ್ಪದ ಮೈಕಡ್ಲ ಪನೋಡಿ ಮೈಕ ಕರೆಡ್ತಾರೆ ಕೇಳುಜಿ ಭಾಗವಹಿಸೋದನ್ನ 15 ಜೊತೆ ಇರಲಿನ ಕುಲ್ಲ ದಯದಿದ್ದು ವೇದಿಕೆಗೆ ಬರಡು ಇರಲಿನ ಗಿಡತನ 15 ಜೊತೆ ಇರಲಿನ ಕಲೆಲ್ಲ ಬರ್ರೆ ಬಣ್ಣಲೆ ವೇದಿಕೆಗೆ ಹಲೋ ಓ ಇದೀತ ಕೊಟ್ಟಡು ಅಡ್ಡ ಕನಪಲಾಯದೇವಿ ಭಾಗಡು ಭಾಗವಹಿಸೋದನ್ನ 15 ಜೊತೆ ಇರಲಿನ ಯಜಮಾನರಾಗಲಿ ವೇದಿಕೆಗೆ ಬರೋಡು ஒரு யான் பண்ணேன் அல்படுதி பண்ணலே ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ರಿ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ರಿ ಬೈಂದೂರು ಸಸಿ ಇತ್ಲು ವೆಂಕಟ ಪೂಜಾರಿ ಬೈಂದೂರು ಸಸಿ ಇತ್ತು ವೆಂಕಟ ಪೂಜಾರಿ ಜಪ್ಪು ಮನಕು ತೋಟ ಕೂತು ಅನಿಲ್ ಶೆಟ್ರಿ ಜಪ್ಪು ಮಂಕ ತೋಟ ಕೂತು ಅನಿಲ್ ಶೆಟ್ರಿ ವಾಮಂಜೂರು ತಿರುವಲ್ಲಿ ಕೂತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರಿ ವಾಮಂಜೂರು ತಿರುವಲ್ಲಿ ಕೂತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರಿ ಮಂದಾರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕೇರಿ ಮಂದಾರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕೇರಿ ಬೋಳಾರ ಎ ಬಿ ಎಲ್ ಪರವಾದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎ ಬಕ್ಕ ಬಿ ಎಲ್ ಪರವಾದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ್ ಭಟ್ರಿ ಎ ಬಿ ಎಲ್ ಪರವಾದ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ್ ಭಟ್ರಿ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಎ ಬಕ್ಕ ಬಿ ಎಲ್ ಪರವಾದ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರು ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ರಿ ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ರಿ ನಿಡೋಡಿಕಾನ ರಾಮಸುವರ್ಣೇರು ನಿಡೋಡಿಕಾನ ರಾಮಸುವರ್ಣೇರು ರೆಂಜಾಳ ಎದ್ದಿರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿಯರು ರೆಂಜಾಳ ಎದ್ದಿರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿಯರು ಮಳಲಿಮಟ್ಟಿ ಜೋಗಿ ಮಠ ಸಚಿನ್ ಸುರೇಶ್ ಪೂಜಾರಿ ಮಳಲಿಮಟ್ಟಿ ಜೋಗಿ ಮಠ ಸಚಿನ್ ಸುರೇಶ್ ಶೆಟ್ರಿ ಸುರೇಶ್ ಪೂಜಾರ್ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರು ಮೊಹರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರು ಗುರುಪುರ ಕಾರಮಗರ್ ಗೊತ್ತು ಯಶ್ ಜಗದೀಶ್ ಆಳ್ವೇರು ಗುರುಪುರ ಕಾರಮಗರ್ ಗೊತ್ತು ಯಶ್ ಜಗದೀಶ್ ಆಳ್ವೇರು ಅಣ್ಣ 15 ಜೊತೆ ಇರಲಿನ ಕನಪಲ ಇದ್ರಲಿನ ಯಜಮಾನರಾಗಲಿ ದಯದಿದ್ದು ವೇದಿಕೆಗೆ ಬರೋಡು ವಿಶೇಷವಾದ ಕಮ್ಮಳ ಕ್ಷೇತ್ರ ಯಾನು ಬತ್ತೊಂದು 34-35 ವರ್ಷ ಆಂಡು 15 ಜೊತೆ ಇರಲು ಒಂದು ಕೂಟೋಡು ಪಾಲು ಪಡೆದಿನ ಪಂಡ ಕಣಪಲಾಯ ವಿಭಾಗಗಳು ಅವು ಗುರುಪುರ ಕಂಬಳ ಪಂಡ ಬಾರಿ ಹೆಮ್ಮೆಡು ಪನೊಂದುಲ್ಲ ದಾಯಗಿಂದ ಕೆಂಡ ಒಂದು ಕಾಲೋಡು ಕಣಪಲಾಯ ವಿಭಾಗನ ಕ್ಷೀಣ ಅದು
ಇರ್ಲೇ ಬರ್ಪುಜ ಆ ಒಂದು ಸ್ಪರ್ಧೆ ಬೋರ್ಡ್ ಒಂದು ಪಂಪುನಕ್ಕೆ ಭಾರಿ ಪ್ರಯತ್ನ ಬತ್ತನ ಒಂಜಿ ಕಾಲೋಡು ಅದೇ ಬಹುಮಾನ ದಾಂತಿನ ಕಾಲೋಡ್ಲ ಬಹುಮಾನ ಕೊರ್ಕಾನ್ ಪಂಪಿನ ತೀರ್ಮಾನಗಳ ಬತ್ತನ ಅಂಡ ಎಂಗೆ ಒಂಜಿ ಭಾರಿ ಸಂತೋಷ ಆಪಿಂದಾದ ಬಂಡ ಈ ಇನಾಯತ್ ಅಲಿಯರಿಗೆ ಈ ಐಡಿಯಾ ಮತ್ತು ಕೊರೋನಾಕುಲಿ ಏರಂದು ಗೊತ್ತಾಪುಜಿ ಹೆಂಗೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಭಾರಿ ಅವಲ ಒಂಜಿ ಅಂತೂ ಪಂಪಿನಿ ಮಾರ್ಚ್ 2ನೇ ವಾರ ಮುಟ್ಟ ಏರು ಗಿಡವನ್ನು ಒಂಜಿ ಸಂದರ್ಭದಲ್ಲಿ ಇತ್ತ ಇನ್ನು ಏಪ್ರಿಲ್ ಕಂಬಳ ಒಂದುಂಡು ಕನಪಲದ ಇರಲು ಬಂಡೊಂದು ಪ್ರಾಯದ ಇರಲು 15 ಜೊತೆ ಇರಲಿಲ್ಲ ಈ ಗುರುಪುರ ಕಂಬಳ ಕಾಣುತ್ತದೆ ಈ ಕಂಬಳದ ಒಂಜಿ ಘನಸ್ಥಿಕೆನ ಹೆಚ್ಚಿಗೆ ಮಲ್ತಿರತ್ತ 15 ಜೊತೆ ಇರಲಿನ ಯಜಮಾನರಾಗ್ಲಿಲ್ಲ ಗುರುಪುರ ಕಂಬಳ ಸಮಿತಿಯ ಸರ್ವ ಸದಸ್ಯರನ್ನ ಪರವಾದ ಐಟ್ ಭಾಳ ಮುಖ್ಯವಾದ ಇನಾಯತ್ ಅಲಿಯರಿಗೆ ವಿಶೇಷವಾಗಿ ಒಂದು ಅಭಿನಂದನೆ ಸಲ್ಲಿಸ ಒಂದು ನಿಖಲಿಗೆ ಪುರ್ಸೊತ್ತಿತ್ತನ ಚಪ್ಪಾಳೆ ಕೊರಲಿ ನಿಖಲ ಎಕಾಡದ ಬೊಕ್ಕ ಪಣಂದಿಲ್ಲ ಒಂದು ಮನುಷ್ಯ ಎಡ್ಡೆ ಮಲ್ಪನ ನಂಗೆ ದಾಲ ಪಿರ ಎಡ್ಡೆ ಮಲ್ಪೆರೆ ಆಪು ಜಗಲೆಗೆ ಆಂಡ ನಮ್ಮ ದಾದ ಸ್ಫೂರ್ತಿ ಕೊರಲಿ ಪಂಡ ಒಂದು ಚಪ್ಪಾಳೆ ಈಜಿನ ವಿಸಿಲ್ ಪಾಡ್ನ ಕ್ಲಿಯರ್ ಪಾಡ್ಲೆ ಮುರಣಿಯರ ಪಂಡೇರು ವಿಸಿಲ್ ಪಾಂಡ ಜಾಗಿರ್ತೇನೆ ತುಕರ ವಿಸಿಲ್ ಪಾಡ್ನಗ್ಲವರ ವಿಸಿಲ್ ಪಾಡ್ಲಿ ವೇದಿಕೆ ಇತ್ತಿನಕ್ಕೂ ವಿಸಿಲ್ ಪಾಡೋಲಿ ಅಚ್ಚಾ ಪತ್ತೊಂದೇ ಪೌಂಡ್ ಆಪಡ ಪಂಡ್ರಿಗೆ ವಿಸಿಲ್ ಚಪ್ಪಾಳೆ ಏರ್ನಲ್ಲ ಅಮ್ಮೇರ್ನ ಗಂಟತ್ತು ನಮ್ಮ ತಾಕತ್ತು ನಮ್ಮ ಕಂಬಳ ಅತಾ ಒಂದಿಗೆ ಸುದೀಪ್ ಓ ಮೂಲ ವೇದಿಕೆದ ವಿಸಿಲ್ ಮಾತ್ರ ಕೇಳಿದಿನಿ ಹೆಂಗೆ ಅವನು ಸುರುಕೀರು ಅಡ್ಡೂರು ಕರೆತ ಬರೀ ಕೋರ ಅಣ್ಣ ಅಡ್ಡೂರದ ಕರೆಕ್ಟ್ ಬರಟಿತ್ನಾಗ್ಲಿ ತುಕರ ಮಾತೆಲ್ಲ ವಿಸಿಲ್ ಪಡ್ಲಿ ಚಪ್ಪಾಳಲ್ಲಿ ವಿಸಿಲ್ ಒಟ್ಟಿಗೆ ಬರೋಡು ನನ್ನ 3 ಕರೆತ ಬರಜಾಕ್ಲು 1 2 3 ಅಣ್ಣ 3 ಕರೆತ ಬರಟಿತ್ನಾಗ್ಲಿ ತುಕರ ವಿಸಿಲ್ ಚಪ್ಪಾಳಲ್ಲಿ ಬಿಟ್ಲಿ ಒಂದನೇ ಬಹುಮಾನ 3 ಕರೆತ ತಗ್ಲಿಕ್ಕೆ 2ನೇ ಬಹುಮಾನ ಅಡ್ಡೂರು ಕರೆತ ತಗ್ಲಿಕ್ಕೆ ಅದೇ ನಾನು ಆಮೇಲೆ ಸೌಂಡ್ ಒಂದು ಕಮ್ಮಿ ಇತ್ತು ಹಲೋ ಲೆತ್ತುನಿ ಯಶವಂತರೇ ಓ ಒಂದಿ ತಡ ಅಣತಿ ಸಾಲ ತಡ ಅಣತಿ ಬಿಟ್ರಿಗೆ ಬರೋದಿಲ್ಲ ರೀ ಹಲೋ ಓ 15 ಜೊತೆ ಇರಲಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1 ನಂಬರ್ ಇರಲು ಬರ್ತಾರೆ ಶ್ರೀಪಳಲಿ ಮಗರ ಗೊತ್ತು ನಿತಿನ್ ದಿವಿನ್ ರೈಕಲ್ನ ಮುಂಜಾನೆ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್ ಹೊಸ್ಮಾನ ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ 3 ಕರೆಕ್ಟ್ ಮುಳೂರು ಕರೆತ್ತ ಹೊಸ್ಮಾನ ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 11:60 11:71 ಒಂದೇ ರೀ ಹಲೋ ಓ ಓ ಓ ಒಂಜಿ ಕಣಪಲದ ಪೂರ ಒಟ್ಟಿಗೆ ವೇದಿಕೆಗೆ ಎತ್ತಿನ ಹಿಡಿದಾದು ಕಣಪಲದ ವಿಭಾಗದ ಬಹುಮಾನಲ್ಲ ಕೊರ್ಪನಂಚಿನ ತೀರ್ಮಾನ ಮಲ್ದೊಂದ ನಂದಲಿಕ ಶ್ರೀಕಾಂತ ಭಟ್ರ 2 ನಂಬರ್ದ ಬಲದ ಮಲ್ಲ ಒತ್ತಿರ್ಲು ಅಡ್ಡೂರು ಕೆರೆಟುಳ್ಳೇರು ಸುದೀಪರೇ ಅಣ್ಣ ಬಹುಮಾನ ಪಡೆಯನಕ್ಲಿಗಿಲ್ಲ ಬಹುಮಾನ ಕೊರ್ಪುನ ಇತ್ತೇನೆ ಪಂಡ ತೀರ್ಮಾನ ಕಂಬಳ ಸಮಿತಿ ಮಲ್ತೊಂದುಂಡು ಅಂಚಾದು ದಯದೀರು ಭಾಗವಹಿಸಿದ್ರೆ ಮಾತ ಇರಲಿನ ಕಣಪಲಾಯದ ವಿಭಾಗದ ಇರಲಿನ ಯಜಮಾನರ ದಯದೀರು ವೇದಿಕೆಗೆ ಬರೋದು ಕೊಡೋರ ವಿನಂತಿ ಮಲ್ತೊಂದಿಲ್ಲ ಅಣ್ಣ ಕಣಪಲಾಯದ ವಿಭಾಗ ಭಾಗವಹಿಸಿನ 15 ಜೊತೆ ಇರಲಿನ ಯಜಮಾನರಾಗಲಿ ಅಣ್ಣ ದಯದೀರು ನಿಗಲಿ ವೇದಿಕೆಗೆ ಬರೋಡು ಅಂತ ವಿನಂತಿ ಮಲ್ತೊಂದಿಲ್ಲ ಒಂದು ವೇಳೆ ಯಜಮಾನರ ಇಜ್ಜರನ್ನ ಪ್ರತಿನಿಧಿಗಳು ಏರ್ಲ ಬರೋಲಿ ಅವರ ಬತ್ತರಡ ಈ ಕಾರ್ಯಕ್ರಮ ಮುಗಿಪುಗ ಬರೀಕ್ ಬಲ್ದ ಮಲ್ಲ ಸಾಲದಕಲ್ ತಯಾರು ಇರ್ತಿ ಉಳ್ಳೇರು ಕಕ್ಕಪದ ಸುದೀಪಣ್ಣ ಕಕ್ಕಪದ ಪರಂಗಲ್ ಕೃತಿ ಬಾರಿ ಖುಷಿದಾದ ಗೊತ್ತುಂಡಿರಿಗೆ ದಾನೆ ಎಡಿಷನ್ ಭೂಮರೆಡ್ಡಿ ವೇದಿಕೆ ಇಡುಳ್ಳೇರು ಈ ವರ್ಷದ ಅನೇಕ ಕಂಬಳಲಿಗೆ ಬರ್ತದೆ ಕಂಬಳನ ಆಸ್ವಾದನೆ ಮಾಡ್ತದೆ ಕಂಬಳದ ಪಿರಾಕದ ಪರಂಪರೆದ ದಾದ ಕತೆ ಉಂಡು ಬಣ್ಣದ ಐತ ಬಗ್ಗೆ ಆಲೋಚನೆ ಮಲ್ದಿನಾರ ಭೂಮರೆಡ್ಡಿ ಅದೇ ನಮ್ಮ ಸ್ನೇಹ ಕೊಟ್ಟ ಕಂಬಳ ಗೊತ್ತಿ ನನ್ನ ಕತೆ ಯಾರಿಗೆ ಮಾತ್ರ ಗೊತ್ತುಂಡು ಅದೇ ಅರೆ ಕೋರ್ದ ಗಟ್ಟಲು ತೂಡೊಂದು ಆಸೆ ಉಂಡಿಗೆ ಮಲ್ಪುಲಕ್ಕೆ ಇಜ್ಜಿ ನಮ್ಮ ಅದೇ ಕಂಬಳ ಆಸೆ ಉಂಡು ದಾದ ಪರಂಪರೆ ದಾದ ನಂಬುಜರು ಏನಾಯ್ತು ಅಲ್ಲಿ ಬಂಗಾಳಿ ದಲ್ಪ ಬಾರಿ ಎತ್ತರದ ಗುಡ್ಡೆಲ್ಲ ಅಲ್ಪ ಅವರು ಕುದಿ ಕಂಬಳಗ್ಬೋದು ಆ ಗುಡ್ಡೆಗೆ ಮಾತಬಹುದು ಅಲ್ಪದ ಸೀನರಿ ಮಾತಾಡ ಮೊಬೈಲ್ ಉಂಡಿತ್ತಲ್ಲ ಸ್ಟೋರ್ ಮಲ್ದೀತೀರು
ಭೂಮಾರೆಡ್ಡಿಯವರು ಅಂತ ಹೇಳಿದ್ರೆ ಕಂಬಳದ ಬಗ್ಗೆ ಒಂದಷ್ಟು ಆಸಕ್ತಿ ವಹಿಸಿಕೊಂಡು ಜಲ್ದಿ ಮಾಡ್ಪಡು ಅವ್ರ ಬಗ್ಗೆ ವಿಶೇಷವಾದ ಕಾಳಜಿ ಯಾಕೆಂತ ಕೇಳಿದರೆ ಒಂದು ಡಿಪಾರ್ಟ್ಮೆಂಟಲ್ಲಿ ಪೊಲೀಸ್ ಇಲಾಖೆಯಲ್ಲಿ ಇದ್ದುಕೊಂಡು ಈ ಕಂಬಳದ ಬಗ್ಗೆ ಒಂದಷ್ಟು ಆಸಕ್ತಿ ವಹಿಸಿಕೊಂಡು ಈ ಕಂಬಳದ ಅನೇಕ ಚಿತ್ರೀಕರಣಗಳನ್ನು ಮಾಡಿಕೊಂಡು ಈ ಕಂಬಳದ ಬಗ್ಗೆ ಹೆಚ್ಚು ಹೊತ್ತು ನಮ್ಮೊಂದಿಗೆ ಇರ್ತಾರೆ. ಭೂಮರೆಡ್ಡಿ ಅವರಿಗೆ ಮತ್ತೊಮ್ಮೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾರೆ. ನಂದಲಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ದ ಬಲದ ಮಲವತ್ತೇರ್ಲು ನಂದಲಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ದ ಬಲದ ಮಲವತ್ತೇರ್ಲು ಅಡ್ಡೂರ್ದ ಕರಡ ಬಲದಪ್ಪಳ ನಂದಲಿಕೆ ಬಿ ಬಲೆ ಸಾಲ್ದಾಗಲ ಬಲೇನ ಎಲ್ಲೂರು ತೆಂಗರ ಗೊತ್ತದಾಗಲ ಬೆಳುವಾಯಿ ಪಡು ಪುತ್ತು ಗೊತ್ತದಾಗಲ ಎಲ್ಲೂರು ತೆಂಗರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ ನೇರ್ಲು ಅಡ್ಡೂರು ಕಿರೀಟುಲ್ಲ ಮೂಳೂರು ಕಿರೀಟ ಬೆಳುವಾಯಿ ಪಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ನೇರ್ಲುಲ್ಲ ಇತ್ತು ಬ್ರಿಕ್ ಹತ್ತೂರ್ದಾಗಲ ಮುಲ್ಕಿ ಸೀಮಂತೂರ್ದಾಗಲ ತಯಾರದ ಪಡೋಣ ಎಲ್ಲೂರು ತೆಂಗರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನೆಲ್ಲು ಅಡ್ಡೂರು ಕರೀಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆಲ್ಲು ಮುಳೂರು ಕರೀಟ್. ಹಲೋ ಓ ನೆತ್ತೆ ಬೆರ್ತ ಸಾಲದಾಗಲ ತಯಾರು ಇರ್ತಿ ಬರ್ಡು ಅಣ್ಣ ಹತ್ತೂರ್ದಾಗಲ ಮುಲ್ಕಿ ಸೀಮಂತೂರ್ದಾಗಲ ಬಲೇನ ಕರೆತೊಲೆ ಬಲೆ ಅಣ್ಣ ನೆತ್ತೆ ಬೆರ್ತ ಸಾಲಗ ಹತ್ತೂರು ಮನ್ಮತಾಜಿ ಶೆಟ್ಟರ್ಲ ಮುಲ್ಕಿ ಸೀಮಂತೂರು ಪ್ರಕೃತಿ ನಿಲಯ ತ್ರಿಶಾನ್ ಬಾಬು ಶೆಟ್ಟರ ತಯಾರವಡು. ಹಲೋ ಓ ಏರುಳ್ಳಿ ಕರೆಕ್ಟ್ ಬಲ್ಲದ ಮಲ ಸಾಲಾಗಲ್ಲ ಎಲ್ಲೂರು ತೆಂಗರ ಗೊತ್ತಾಗಲ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲಿ ಎಂಗುಲಿ ಕಣಪಲ್ಲದ ಒಂದು ಕಾರ್ಯಕ್ರಮ ಮಲ್ಪ ಬಿಟ್ರೆ ಏನಕ್ಕೆ ಉಂಟವ ಅವು ಮೂಜಿನೇ ವರ್ಷದ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಕೂಟೋಡು ದಾಖಲೆ ಸಂಖ್ಯೆ 15 ಜೊತೆ ಇರಲು ಕಣಪಲದಿ ಭಾಗವಹಿಸದೇರೆ ಕಣಪಲದಿ ಬಾಡು ಭಾಗವಹಿಸಿನ ಮಾತೆ ಇರಲಿಲ್ಲ ಒಂದು ಗ್ರಾಮ ಬಂಗಾರ ಕೋರ್ಪಿನಂಚಿನ ಗೋಸೆಣ್ಣೆ ದುಮ್ಮೆ ಕಂಬಳ ಸಮಿತಿ ಮಲ್ದಂಡು ಆಂಡಲ ಬಾರಿ ಸಂತೋಷದಾದ ಕೇಂಡ ಆಜರೆ ಕೋಲ್ ನಿಶಾನಿಗೆ ಬಲ್ಲದ ಎಲ್ಲಿಯರ್ಲ ಯಜಮಾನರ ಬೇಗ ಬಲ್ಲದ ಮಲ ಇಬ್ಬರು ಹಾಕಿರದ ಒಂದು ಸಾಲು ಮಾತ್ರ ಬಾಕಿ ಪುನಃ ಐತೆ ಬರಿಟ ಬಲ್ಲದ ಎಲ್ಲಿಯರ್ಲ ಸಾಲು ತಯಾರದ ಪುಡು ಆಜರೆ ಕೋಲ್ ನಿಶಾನಿಗೆ ನೀರು ಪಾಡಿದಿನ ಎರ್ಲೇನೆ ಪಲಾಡಿ ಮುಟ್ಟಿನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆ ಇದು ಬರಡು ಅಡ್ಡೂರು ಕಿರೀಟಿ ಎಲ್ಲೂರು ತೆಂಗರೆ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ ಇರಲಿಲ್ಲ ಮೂಳೂರು ಕಿರೀಟಿ ಬೆಳುವಾಯಿ ಪೊಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಇರಲಿಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಭಾವೈಕ್ಯ ಪರಿಷತ್ದ ಅಧ್ಯಕ್ಷರಾಯನ ಇಕ್ಬಾಲ್ ಬಾಳಿಲ ಈ ಪುರತು ನಮ್ಮೊಟ್ಟಿಗೂ ಕಂಬಳೋತ್ಸವಡು ಪಾಲ್ಪಡೆ ಹೊಂದಲೇರು ಸನ್ಮಾನ್ಯ ಶ್ರೀ ಇಕ್ಬಾಲ್ ಬಾಳಿಲ ಮೇರೆನ ಕಂಬಳ ಸಮಿತಿ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವ ಆಧಾರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ರಾಜ್ಕುಮಾರ್ ಶೆಟ್ಟರ್ ಕಂಬಳದ ಶಾಲ್ ಪಾಡ್ದು ಗೌರವದ ಸ್ವಾಗತವನ್ನು ಬಯಸೊಂದುಲ್ಲೇರು. ಬನ್ನಿ ಅಣ್ಣ ನಡು ದಂಡಿ ಇಡ್ತೀನಿ ಒಂಚೂರು ಪೇರಂತಲೇನ
ಅಣ್ಣ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ಬಲಿ ಬನ್ನಿ ಬಿಟ್ರಿ ನನ್ನ ರೆಡ್ ಬಾಲ್ ತಗಲ ಬೋಳಾರದ ಇರ್ಲಿನ ಗಿಡ ಏನಾರು ಅಣ್ಣ ಬರಬೇಕಲ್ಲ. ಸುದೀಪು ಬೋಣ ಸ್ವಲ್ಪ ಮೈ ಕೊಡೋರು ಪಂಡ್ಲಿಗೆ ಅಣ್ಣ ಕನಪಲ ದೇವ್ ಬಾಗೋಡು ಆಚಾರ್ಯ ಕೊಲಗು ನಿಶಾನೆಗೆ ನೀರ್ಪಾಡ್ನ ಬೋಳರ ತ್ರಿಶಾಲ್ ಕೆ ಪೂಜಾರು ವೇದಿಕೆಗೆ ಬರೋಡು. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗಿರು ಸುಧೀರ್ ದೇವಾಡಿಗಿರು ತ್ರಿಶಾಲ್ ಕೆ ಪೂಜಾರ್ ಉಳ್ಳಿರು. ಅಣ್ಣ ತೆಕ್ಕಟ್ಟ ಸುಧೀರ್ ದೇವಾಡಿಗಿರು ಅಣ್ಣ ಇದು ವೇದಿಕೆಗೆ ಬರೋಡು. ಬನ್ನಿ ಬಿಟ್ರಿ ಲಿತ್ತುನಿ ಬಲಿ ಲೆತ್ತುನಿ ಆಗ್ಲು ಅಂತದಿರ ಬಲಿ ನಿಖಿಲ್ ಬಲೇನಾ. ಹಲೋ ಓ ಎಕಡದ ಸಾಲು ಒಂಜಿ ಬಾರಿ ರಪ್ಪ ಮುಡ್ಪದಾರು ಒಂದು ತಡವರ ಬಲ್ಲಿ ಇಜಿ ಬುಟ್ರಿನ ಬರೋದಿಲ್ಲ ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನೆಲ್ಲ ಅಡ್ಡೂರು ಕರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗಿರು ದಯವಿಟ್ಟು ಬನ್ನಿ ಅಣ್ಣ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗಿರು ಅಣ್ಣ ದಯವಿಟ್ಟು ವೇದಿಕೆಗೆ ಬರೋಡು. ಆರು ಜತ್ತಿ ತಿನ್ನ ಎರಡು ಎಚ್ಚರಿಕೆ ತಿನ್ನకు ಲಕ್ಕಲೇರಿನ್ ಜತ್ತಿಪ್ಪರ ಚಾನ್ಸ್ ಉಂಡು. ಜತ್ತಿ ತಿನ್ನಲ ಮಲ್ಲೆ ಜಿಲ್ಲಕ್ಕೊಂದು ಬರೋಡು. ಮಾಣಿಬೆಟ್ಟು ಗೊತ್ತು ವಿನಾಯಕ್ ಕುಮಾರ್ ಶೆಟ್ರಿ ಈರ್ಲವರ ವೇದಿಕೆಗೆ ಬರೋಡಣ. ಯಶವಂತ್ ಶೆಟ್ರಿ ಬರ್ತಾರೆ ಎಲ್ಲೂರು ತೆಂಗರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನೆಲ್ಲ ಅಡ್ಡೂರು ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆಲ್ಲ ಮೂಳೂರು ಕರೆಕ್ಟ್ ಮುಳ್ಳೂರು ಕರೆತ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆಲ್ಲು 12-04 12-13. ಹಲೋ ಓ ಅಡ್ಡೂರು ಕರೆಕ್ಟ್ ಮುಲ್ಪದ ಎದುರದ ಆಚಾರ್ಯ ಕೊಲ್ ನಿಶಾನೆ ಮುಟ್ಟ ಒಂದು ಹುಡುಗಿ ಪಾರು ಬತ್ತಿ ಪಿರವಡು ದಾಯಿಗೆ ಒಂದು ಕೇನೋಡತಿ. ಹಲೋ ಸೆನ್ಸಾರ್ ಮೂಲ ಆಟೋಮೆಟಿಕ್ ಸೆನ್ಸಾರ್ ಇಪ್ಪನು ಕೂಡ ಸೆನ್ಸಾರ್ ಅಂಡ ಟೈಮಿಂಗ್ ತೊಂದರೆ ಆಪಡು. ಯಶವಂತ್ರೆ ದಾದೆ ಬನ್ನಿ ಎರ್ಲೇನು ಬುಡಿಬೇಕ ಎರ್ಲೇನು ಪಿರವಡು ಒಂದು ಆಚಾರ್ಯ ಕೊಲ್ ಮುಟ್ಟ ಪಾರು ಬರ್ಪೇರಿ ಒಂದು ಬಾರಿ ಸಾಮಾಡ್ದೊಕ್ಕ ಪನ್ನೊಂದುಂಡು ಬೊಕ್ಕಲ ದಾಯಗಿಂಚ ಮಲ್ಪೇರಿ ಅಣ್ಣ ಇರುತ್ತ ಪಿರವಡು ಏರ್ಲ ಪಾರ್ರೆ ಜನ ಪ್ರತಿ ಕಂಬಳ ನಮ್ಮ ಒಂದೇ ಪನ್ನೊಂದಿಪ್ಪನ ದೈದಿ ಗಮನಿಸೋಣ ಎರು ಬುಡಿಬೇಕ ಇರುತ್ತ ಪಿರವಡು ಏರ್ಲ ಪಾರ್ರೆಜ್ಜಿ ಮೂರನೇ ವರ್ಷದ ಗುರುಪುರ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳಕೂಟದ ಕಣಪಲಾದಿ ವಿಭಾಗದ ಆಚಾರ್ಯ ಕೊಲ್ ನಿಶಾನ್ ನೀರು ಪಾಡ್ದಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಮುಂಜಾನೆ ನಂಬರ್ ಇರಲು ಎರ್ಲಿನ ಗಿಡ ಏನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೇರು ಅವರ ಚಪ್ಪಾಳೆ ಎಲ್ಲ ಬಿಟ್ಲೇನು ಬ್ಯಾಂಡ್ದಕ್ಕೂ ಮಾತ್ರ ನಿದ್ರೆ ಮಲ್ತೀರಿ.
ಹಲೋ ಓ ಏರುಳ್ಳಿ ಕರೆಕ್ಟ್ ಒತ್ತೇರ್ಲು ಹಾಂ ಒಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲ್ಲದ ಮಲ್ಲ ಒತ್ತೇರ್ಲು ಅಡ್ಡೂರು ಕೆರೆಟುಳ್ಳಿ ಮೂಳೂರು ಕೆರೆಟುಳ್ಳಿ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ರು ಪಾಲ್ಪಡೆದ ನೆರಲಿಗೆ ಮಾತೆರೆಗ್ಲ ಒಂಜು ಗ್ರಾಮದ ವಿಶೇಷ ಬಹುಮಾನ ಇದು ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ರು. ಬೈಂದೂರು ಸಸ್ಯ ಇತ್ಲು ವೆಂಕಟ ಪೂಜಾರ್ರಿ. ಜಪ್ಪು ಮನ್ಕು ತೋಟ ಗೊತ್ತು ಅನಿಲ್ ಶೆಟ್ರು. ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್. ಇದು ಯಾರು? ವಾಮಂಜೂರು ತಿರುವೈಲ್ ಗೊತ್ತಕ್ಲೂಲ್ಲರ ಮಂದಾರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರು. ಅಣ್ಣ ಚಪ್ಪಳೆ ಬಿಡ್ಲಿಕ್ಕೆ ಈ ಕಡೆ ಉಂಟು ಒಂಚು ಪ್ರೈಸ್ ಕೊರ್ನಕ ಅಂದೆ. ಮಂದಾರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕ್. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಬಿ. ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ್ ಭಟ್ ಎ. ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ್ ಭಟ್ ಬಿ. ಬೋಳಂಬಳ್ಳಿ ಅವರು ಇದ್ದಾರಾ? ಬೋಳಂಬಳ್ಳಿ. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ್ ಶೆಟ್ರು. ಒತ್ತೇರ್ಲು ಚೂರು ಜಲ್ದಿ ಮಲ್ಪುರಾಣ. ನಿಡೋಡಿಕಾನ ರಾಮಸುವರ್ಣರು. ನಿಡೋಡಿಕಾನ ರೆಂಜಾಳ ಎದ್ಯರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೀರ್. ಮಳಲಿಮಟ್ಟಿ ಜೋಗಿಮಠ ಸಚಿನ್ ಸುರೇಶ್ ಪೂಜಾರ್. ಬುಟ್ಟಿರೆ ಕೊಳಕೆರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲ್ಲದ ಮಲ್ಲ ಒತ್ತೇರ್ಲು. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲ್ಲದ ಮಲ್ಲ ಒತ್ತೇರ್ಲು. ಮೂಳೂರು ಕನ್ನಡ ಬಡದಪ್ಪಣ ಕೊಳಕೆ ಇರುವತ್ತೂರು. ಅಟ್ಟೂರು ಮನ್ಮತಜಿಯ ಶೆಟ್ರ್ ನೇರ್ಲು ಅಡ್ಡೂರು ಕೆರೆಟುರ್ಲು. ಮೂಳೂರು ಕೆರೆಟ ಮುಲ್ಕಿ ಸಿಮ್ಮಂತೂರು ಗಿರೀಶ್ ಆಳ್ವೇರ್. ತ್ರಿಶಾನ್ ಬಾಪು ಶೆಟ್ರ್ ನೇರ್ಲೋಲ್ಲ. ಗುರುಪುರ ಕಾರಮಗರು ಗೊತ್ತು ಯಶ್ ಜಗದೀಶ್ ಆಳ್ವೇರ್.
ಗುರುಪುರ ಕಾರಂಕರ್ ಗುತ್ತದಕ್ಕಲು ಸುದೀಪ್ ಅವರು ಲೆಪ್ಲೆ ಊರಾಜಣ್ಣ ಗುರುಪುರ ಅಣ್ಣ ಗುರುಪುರ ಕಾರಮ್ಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವರ್ನ ಕನಪಲ ಇದರಲ್ಲಿ ಯಜಮಾನರು ಅಣ್ಣ ದಯವಿಟ್ಟು ವೇದಿಕೆಗೆ ಬರೋರು. ಅಡ್ಡೂರು ಕಿರೀಟ ಹತ್ತೂರು ಮನ್ಮಥ ಜಯಶೇಖರನ ಬಲ್ಲದ ಮಲ್ಲ ಇರಲಿಲ್ಲ. ಮೂಳೂರು ಕಿರೀಟ ಮುಲ್ಕಿ ಸೀಮಂತೂರು ಪ್ರಕೃತಿ ನಿಧಿಯ ತ್ರಿಶಾನ್ ಬಾಬು ಶೆಟ್ಟಿ ಪೂಜಾರ್ ಅಣ್ಣ ಬಲ್ಲದ ಮಲ್ಲ ಸಾಲದಾಗಲು ಬಲ್ಲದ ಎಲ್ಲಿ ಇರಲ್ಲ ಸಾಲದಾಗಲ ಅಣ್ಣ ಬಲ್ಲದ ಮಲ್ಲ ಇಬೇಡು ಹಾಕಿರೋದು ಸಾಲು ಮಾತ್ರ ಕರೆಕ್ಟ್ ಪುನಾತಿ ಬೇಟ್ ನೀಗಲ ಸಾಲು ಬಲ್ಲದ ಎಲ್ಲೇ ಇರಲ್ಲ ಯಜಮಾನ ದಯಬಿಡ ಸಡನ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ರಿ ಸುರತ ಸಾಲು ಸುರತ್ಕಲ್ ಪಾಂಚಚನ್ಯದಾಗಲ್ಲ ಮೂಡುಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆದಾಗಲ್ಲ ಶಿಬರೂರು ಮುಟ್ಟಿಕಲ್ದಾಗಲ್ಲ ಮುಡಾರು ಬಜ್ಜುಗೋಳಿದಾಗಲ್ಲ ಬೋಳಂಬಳ್ಳಿ ಅವರಿದ್ದೀರಾ? ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ್ ಭಟ್ರು ಇದ್ರ ದಯವಿಟ್ಟು ವೇದಿಕೆ ಬರಬೇಕು. ಅಣ್ಣ ಬೋಳಾರ ದಕ್ಕಲು ಒಂದು ಗಲ್ಗೆ ಬರಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎಲ್ಲ ಪರವಾದ ಬೋಳಾರ ದಕ್ಕಲು ಒಂದು ಗಲ್ಗೆ ಬರಡು. ಸುರತ್ಕಲ್ ಪಾಂಚಜನ್ಯದಾಗಲೂ ಮೂಡುಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆದಾಗಲು ಬರೋಣ ಬರೀಕಿ ಶಿಬರೂರು ಮುಟ್ಟಿಕಲ್ಲದಾಗಲ್ಲ ಮುಡಾರು ಬಜ್ಜುಗೋಳಿದಾಗಲ್ಲ ತಯಾರ್ದಪ್ಪು ಬಿಡೋಣ. ಹತ್ತೂರು ಮನ್ಮಥ ಅಜಯ್ ಶೆಟ್ಟಿ ನೆಲ್ಲು ಅಡ್ಡೂರು ಕರೆಕ್ಟ್. ಮುಲ್ಕಿ ಸೀಮಾಂತೂರು ಪ್ರಕೃತಿ ನೆಲೆಯ ತ್ರಿಶಾನ್ ಬಾಬು ಶೆಟ್ಟಿ ನೆಲ್ಲು ಮೂಳೂರು ಕರೆಕ್ಟ್. ಬಲೆ ರೆಡ್ ಬಾಲ್ದಾಗ ಒಟ್ಟು ಬಲೆನ ಬಿಟ್ಟನೆ ಬಲಿ ಬಲಿ ಲೆತ್ತು ಒಟ್ಟು ಬಲಿ ಬಿಡ್ರೇನೆ ರಾಜಣ್ಣ ಬಹುಮಾನ ವಿತರಣೆ ಮಾಡಿ. ಹೊರ ಆಂಡಿ ಅನ್ಪಿದಾಡ್ದ ಅರ್ಧ ಸಾತಿಗೆ ಬತ್ತಾತನು ಬಲೆ ಬಲೆ ಒಟ್ಟು ಬಲೆ ರೆಡ್ ಬಾಲ್ದಾಗ ಒಟ್ಟು ಬಲೆನ ಬಿಟ್ಟನೆ ಬುಡ್ಬನ ತೊಗೊತಾರ ಬಿಟ್ರೆ ಬರೋದಿಲ್ಲ ರೀ. ಒಂದು ಸಾಲು ಓದಾರ ಓದಲ್ಲ ಒಂದೊಂದು ಬಿಡೋಣ.
ಅತ್ತೂರು ಮನ್ಮತಾಜಿ ಶೆಟ್ಟರ್ನೆಲ್ಲು ಅಡ್ಡೂರು ಕರೇಟ್. ಮುಲ್ಕಿ ಸೀಮಂತೂರು ಪ್ರಕೃತಿ ನಿಲಯ ತ್ರಿಶಾನ್ ಬಾಬು ಶೆಟ್ಟರ್ನೆಲ್ಲು ಮುಳೂರು ಕರೇಟ್. ಲೆತ್ತುನಿ ಹಲೋ ಓ ದನಂಡಿ ಬುಟ್ರಿಗೆ ಬರಂದುಲ್ಲೇರಿ ಮನೆ ಬಳಿ ಲೆತ್ತುನಿ ಒಂಜಿ ಸೆಕೆಂಡ್ ಟೈಮ್ ಕೊರ್ಲೆ ಅತ್ತೂರು ಮನ್ಮತಾಜಿ ಶೆಟ್ಟರ್ನೆಲ್ಲು ಅಡ್ಡೂರು ಕೆರೆಟುಲ್ಲ ಮುಳೂರು ಕೆರೆಟ್ ಮುಲ್ಕಿ ಸೀಮಂತೂರು ಪ್ರಕೃತಿ ನಿಲಯ ತ್ರಿಶಾನ್ ಬಾಬು ಶೆಟ್ಟರ್ನೆಲ್ಲು ಬುಟ್ರೆ ಎರಡು ಬಾಲ್ದಾಗಲ್ಲ. ಹಲೋ ಓ ಒಂಚೂರು ಸಾಲ್ ತಡ ಅನ್ನತ್ತಿ ತಡ ಮಲ್ತೀರ್ ಮಗಳು ಶಿವರೂರು ಮುಟ್ಟಿಕಲ್ಲದಾಗಲ್ಲ ಮುಡೂರು ಬಜುಗಲ್ದಾಗಲ್ಲ ಬರೋಣ. ಬರಬಲಿ ಲೆತ್ತುನಿ ಬಲೆ
ಉಂತಲೆ ಉಂತಲೆ ಅಡಿಗೆ ಸರ್ ಮಲ್ತು ಉಂತಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪ್ರತಿ ಸರ್ತಿಲ್ಲ ಆಜಾಜು ಬಂಡ ಆಪಂಡ ಹಲೋ ಓ ನಂಜು ಬುಡುಪು ನಂಜು ವ್ಯವಸ್ಥೆ ಅವಡು ಬಾರಿ ತಡ ನಂದು ದಾದಾ ತುಂಪಿರ ಪೋಂದೆಪ್ಪುನ ಅತ್ತೂರು ಮನ್ಮತಾಜಿ ಶೆಟ್ಟಿ ನೆಲ ಅಡ್ಡೂರು ಕರೆಕ್ಟ್ ಮುಲ್ಕಿ ಸೀಮಂತೂರು ಪ್ರಕೃತಿ ನಿಲಯ ತ್ರಿಶಾನ್ ಬಾಬು ಶೆಟ್ಟಿ ನೆಲ ಮುಳೂರು ಕರೆಕ್ಟ್ ಬಲೆ ಬಲೆ ಲೆತ್ತು ಲೆತ್ತು ನೊಟ್ಟು ಬಲೆ ರೆಡ್ ಬಲ್ದಾಗ ಲೊಟ್ಟು ಬಲೆ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಬರ್ತಾರೆ ಅತ್ತೂರು ಮನ್ಮತಾಜಿ ಶೆಟ್ಟಿ ನೆಲ ಅಡ್ಡೂರದ ಕರೆಕ್ಟ್ ಮುಲ್ಕಿ ಸೀಮಂತೂರು ಪ್ರಕೃತಿ ನಿಲಯ ತ್ರಿಶಾನ್ ಬಾಬು ಶೆಟ್ಟಿ ನೆಲ ಮುಳೂರದ ಕರೆಕ್ಟ್ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಅತ್ತೂರು ಮನ್ಮತಾಜಿ ಶೆಟ್ಟಿ ನೆಲ್ಲು 12/12/1436 ಹಲೋ ಓವೋ ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ ನೀರ್ಲಡ ಮೂಡುಬಿದಿರು ಬಸ್ಸು ಬಿಟ್ಟು ಏರುಮಾರು ಬರ್ಕೆ ಚಂದ್ರ ಸಾಧು ಸಣ್ಣ ರೆಡ್ಡ ನಂಬರ್ ದೇರ್ಲು ಸಾಲ ಪತ್ತ ನೀಡಿದವರ ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ ನೀರ್ಲ ಹಿಂಗೆ ಒಂದು ಬರ್ಪೇರು ನಾ ಮುಡೋರ ಬಜುಗೋಲಿ ಇದ್ದಾಗಲು ಬಲೆ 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 ಬತ್ತಾರ ಮುಡೋರ ಬಜುಗೋಲ್ದಾಗಲು ಇದು ಬ್ರೇಕ್ ಕಾರ್ಕಳ ಬೈಪಾಸ್ದಾಗಲ ವಿಟ್ಲ ಚಲ್ಲಡ್ಕದಾಗಲ್ಲ ನಿಗಲ ತಾರ್ದು ಪಡೋಣ ಮುಡಾರು ಬಜ್ಜುಗೋಲಿ ಶ್ರೀ ಗೋಪಿ ಪ್ರಕಾಶ್ ದಿನೇಶ್ ಕುಮಾರ್ ನೀರ್ಲು ಅಣ್ಣ ಬಲೇನಾ ಕರೆದಲ್ಲ ಬಲೇನಾ ಇತ್ತ ಮಗಲ್ ಬಲ್ಬಗರಿಯರ ಬಲ್ಬಗರಿ ಬಿಡ್ತಾರೆ ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ ನೀರ್ಲು ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸೊಲ್ಲಿರನ್ನ ರಡರ್ ನಂಬರ್ದಲ್ಲೂ ಸಾಲಪತ್ತ ನಡೆದವರ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ ನೀರ್ಲಿಂಗಡ ಬತ್ತೀರಿ 11:52 ಯಾವ ಶಂಕರ್ ಹಲೋ ಓ ಭಾಗವಹಿಸ ಎಲ್ಪತ್ತ ಜೊತೆ ನಾವರದಲ್ಲಿರಲಿ ಪದ್ಮರ್ಮ ಜೊತೆಯಲ್ಲಿ ಕೂಟುಂಡು ಬರಿದಿರಿ ನಾವರದಲ್ಲಿ ಭಾಗದ ಮೂಜನೆ ಸುತ್ತದ ಸಾಲು ಎಂಚ 13 ಜೊತೆಯಲ್ಲಿ ಒತ್ತೆ ಆ ಜೊತೆಯಲ್ಲಿ ಮೂಜಿ ಸಾಲು ಒತ್ತೆ
ಎರಿಗ ಮಾತಾ ನಿಂಜೂರು ಪಡಬನೆ ಅಮೈ ಆದ್ಯ ಶೆಟ್ರಿಗ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಿಗ್ ಮುಡಾರ ಹೊಚ್ಚಟ್ಟು ಫ್ಲೋರಾ ನಿವಾಸ ರೈಸನ್ ರೊನನ್ ಫೆರ್ನಾಂಡಿಸರಿಗೆ ಉಳಿಪಾಡಿ ಪುಲೋಡಿ ಬಡ ಉದಯ್ ಶೆಟ್ರಿನ ಉಜಿನಿ ನಂಬರ್ದಲ್ಲಿ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜನ್ ರಡನಿ ನಂಬರ್ದಲ್ಲಿ ಪೇಜಾವರ ತಿದ್ದ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ರಿಗೆ ಉಸ್ಮಾನ್ ಸೂರಶಿ ಜ್ಯೋತಿ ಸುರೇಶ್ ಶೆಟ್ರನ ಉಜಿನಿ ನಂಬರ್ದಲ್ಲಿ ನಚ್ಚಕೊಡಂಗ ನರಂಗಾಣ ಕುಂಜಣ್ಣ ಶೆಟ್ರಿಗೆ ಬುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರಿಗೆ ಶ್ರೀಪೊಳಲಿ ಮೊಗರ ಗೊತ್ತು ನಿತಿನ್ ದಿವಿನ್ ರೈಕಲ್ನ ರಡನಿ ನಂಬರ್ದಲ್ಲಿ ಉಸ್ಮಾನ್ ಸೂರಶಿ ಜ್ಯೋತಿ ಸುರೇಶ್ ಶೆಟ್ರನ ರಡನಿ ನಂಬರ್ದಲ್ಲಿ ಶ್ರೀಪೊಳಲಿ ಮೊಗರ ಗೊತ್ತು ನಿತಿನ್ ದಿವಿನ್ ರೈಕಲ್ನ ಉಜಿನಿ ನಂಬರ್ದಲ್ಲಿ ಹಳೆಯಂಗಡಿ ಕೊಪ್ಪಳ ನನ್ನ ಗೋಕುಲ ಸಮಿತ ಕೃಷ್ಣ ಪೂಜಾರ್ನ ಉಜಿನಿ ನಂಬರ್ದಲ್ಲಿ ಸಾಲು ಎಂಚ ಅಡ್ಡಾರು ಬಿರ್ಪಕೊಟ್ಟೆ ಅಶ್ರಫ್ ಅಪ್ಪು ಸಾಹೇಬರ್ನ ಉಜನೆ ನಂಬರ್ದಲ್ಲಿಗಲ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜನ ಉಜನೆ ನಂಬರ್ದಲ್ಲಿಗಲ ಮುಲ್ಕಿ ಕೊಳಚೆ ಕಂಬಳ ಇನಾಯತ್ ಆಲಿಯರೆಗಲ ಮೂಡು ಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವರೆಗಲ ವಾಮಂಜೂರು ತಿರುವೇಲಿ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರೆಗಲ ಉಳಿಪಾಡಿ ಪುಲೋಡಿ ಬಿಡು ಉದಯ ಶೆಟ್ಟರ್ನ ರಡನ್ ನಂಬರ್ದಲ್ಲಿಗಲ ನಾವರದಲ್ಲಿ ಈ ಭಾಗದ ಆದ್ಯತೆಗಳನ್ನ ಮೂಜಿ ಸಾಲದಾಗಲಿ ಕರೆದ ಪರವಿತರಿಗೆ ಬರೋದು ಅಣ್ಣ ಬಲೆ ಬಲೆ ಗಂಟು ಗಂಟು ಬಲೆ ನಕ್ರೆ ಹರೀಶರ್ ಈ ಕರೆಕ್ಟ್ ಬೇಡ ಬಲೆ ಬಲೆ ಮುಡಾರ್ ಬಾಜುಗಳು ತಗಲ್ ನಕ್ರ ಹರೀಶರ್ ಬೇಡಣ ಕಡಂದಲ ದಾಮನ್ನಕ್ಕೆ ಏನೊಂದು ಲೇರ್ ಇತ್ತೆ ಶಿಬರ್ ಮುಟ್ಟಿಕಲ್ದಾಗಲ್ಲ ಮುಡಾರ್ ಬಾಜುಗಳು ತಗಲತ್ತೆ ಹಲೋ ಓ ಬಳ್ಳದಲ್ಲಿ ಸಾಲ ಬರಿಕೆ ನಾವರದಲ್ಲಿ ಮುಜ್ಜಿ ಸಾಲದಾಗ ತಾರವಳು ಶಿಬನೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾನ ರೆಡ್ಡ ನಂಬರ್ದಲ್ಲೂ ಮೂಲೂರು ಕಿರೆಟುಲ್ಲ ಅಡ್ಡೂರು ಕಿರೆಟ್ ಮುಡಾರು ಬಜುಗೋಲಿ ಶ್ರೀ ಗೋಪಿ ಪ್ರಕಾಶ್ ದಿನೇಶ್ ಕುಮಾರ್ ನೇರ್ಲುಲ್ಲ ಹಲೋ ಓ ಬಲ್ಲದಲ್ಲಿ ಸಾಲದ ಬರಿಕೆ ನಾವರದಲ್ಲಿ ಮೂಜಿ ಸಾಲು ಆಯ್ತು ಬರಿಕೆ ನಾವರದ ಮಲ್ಲರ ಸಾಲು ಅವು ಅನ್ನತೆ ಬೇಸಾಲ್ದಾಗ್ಲಿ ಕಾರ್ಕಳ ಬೈಪಾಸ್ ವಿಟ್ಲ ಚಲ್ಲಡ್ಕದಾಗ್ಲಿ ರೆಂಜಳ ಸಾಣದ ಬಾಕ್ಯಾರು ಸೂರ್ಯ ಕುದ್ರು ಪಡಿಲು ಕಬತ್ತರ ಗುತ್ತು ಪಾವರ ಕೊಪ್ಪಲ ಪರಂಗಿಪೇಟೆ ಕಿದೆಬೆಟ್ಟು ಬಲ್ಕುಂಜೆ ಗುತ್ತು ಪಡಿಲು ಕಬತ್ತರು ಗುತ್ತು ಬಿ ಶಿಬರೂರು ಮುಟ್ಟಿಕಲ್ಲು ಎ ದೇವಮಾತ ಬುಳಂತೂರು ಕಾಲವರ ನಾಯಕರ ಮನೆ ಮೂಡುಬಿದಿರುವ ಸುಟ್ಟಿ ಏರಿಮಾರು ಬರ್ಕಿ ಎ ಕಟೀಲು ಕುದ್ರಿಪ್ಪದವು ತಯಾರದು ಪೂಡಣ ಮಿಯಾರು ಮಂಜಮನೆ ಬಿ ಗುರುಪುರ ಕೆದುಬರಿ ಓಮಂಜೂರು ಬಣ್ಣಂತೆಲ ಮಾಂಗಜ್ಜ ಸತ್ಯಶ್ರೀ ನಿಲಯ ಮಿಯಾರು ಮಂಜಮನೆ ಎ ಬುಣ್ಣಂತೆಲ ಪಿಜತ ಬೆಟ್ಟು ತಯಾರದು ಪೊಡು ಮೊಗಲ್ ಬುಡ್ಬನ ಅಂತ ಬರ್ತಾರ ಬಲ್ಲು ಬಿಚ್ಚ ಕೊಟ್ಟನೆ ಆಯ್ತಿ ಇತ್ತೆ ಕೊರ್ನ್ಯಾ ಇದು ಬರ್ತು ಒಂಜಿ ಪಾಲದಾಗಲು ಸಂದರ್ಭ ಬಿಡುತ್ತೀರಿ ಅಂಚ ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆ ಅನ್ನೋದು ಬೆಳೆಸೋದಾಗಲಿ ಕಾರ್ಕಳ ಬೈಪಾಸ್ದಾಗಲ್ಲ ವಿಟ್ಲ ಚೆಲ್ಲಟ್ಕದಾಗಲ್ಲ ಬಲೆ ಬಲೆ ಕರೆತಲೆ ಬಲೆ ಇದು ಬ್ರೇಕ್ ರೆಂಜಾಳ ಸಾನದ ಬಾಕಿ ಇರ್ದಾಗಲ್ಲ ಸೂರ್ಯ ಕುದುರ್ದಾಗಲ್ಲ ನಿಗ್ಲ ತಯಾರದ ಪುಡಣ ಅನ್ನಂತೆ ಬೆಳೆಸಲ್ದಾಗಲ ಬರೋಡಲ್ಲ ಕಾರ್ಕಳ ಬೈಪಾಸ್ದಾಗಲ ವಿಟ್ಲ ಚೆಲ್ಲಕ್ಕದಾಗಲ ಉಳ್ಳಾರ ಗೇಟ್ ತಲುಪ ಉಳ್ಳಾರ ನಾ ಬಲೆ ಬಲೆ ಕರೆತಲೆ ಬಲೆ
ಬಲೆ ಒಟ್ಟು ಬಲೆ ಎರಡು ಬಲೆ ಒಟ್ಟು ಬಲೆ ಬಿಡ್ರಿ ಆಪಿನ ಕಡೆ ಸರಿ ಮಲ್ ತೊಂಬಲೇನಾ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರನ್ನ ರಡ ನಂಬರ್ದಲ್ಲೂ ಮುಳೂರು ಕರೆಟ್ ಮುಡಾರ ಬಜಗೋಳಿ ಶ್ರೀ ಗೋಪಿ ಪ್ರಕಾಶ್ ದಿನೇಶ್ ಕುಮಾರ್ ನೆಲ್ಲು ಅಡ್ಡೂರು ಕರೆಟ್ ಹಲೋ ಒಂದೊಂಚೂರು ತಡಾಣತೆ ಸಾಲ್ ತಡಾಣತೆ ಬರ್ತಾರೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನ ರಡ ನಂಬರ್ದಲ್ಲೂ ಮುಳೂರು ಕರೆಟ್ ಮುಡಾರ ಬಜಗೊಳ್ಳಿ ಶ್ರೀ ಗೋಪಿ ಪ್ರಕಾಶ್ ದಿನೇಶ್ ಕುಮಾರ್ ನೆಲ್ಲು ಅಡ್ಡೂರು ಕರೆಟ್ ಮುಳೂರು ಕರೆತ್ತ ಮುಳೂರು ಕರೆತ್ತ ಮುಳೂರು ಕರೆತ್ತ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನ ರಡನೇ ನಂಬರ್ದಲ್ಲೂ 11:45 16:58 ಹಲೋ ಕಾರ್ಕಳ ಬೈಪಾಸ್ ತಗಲ್ಲ ವಿಟ್ಲ ಚೆಲ್ಲಡ್ಕ ತಗಲತೆ ಹಲೋ ಮೂಜಿನೇ ವರ್ಷದ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡಕರೆ ಕಂಬಳ ಕೊಟ್ಟಡೆ ಬಲ್ಲಮಲ ವಿಭಾಗದ 11 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದಿರಿ ಎಡಮ ಜೊತೆಯಲ್ಲೂ ಕೂಟೋಡು ಒರಿದಿರಿ ಬಲ್ಲಮಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ABC ಪರವಾದ ನಂದಲಿಕೆ ಶ್ರೀಕಾಂತ ಭಟ್ರು ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಬಕ್ಕ ಬೇರ್ಲಿನ ಪ್ರಭಾದ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು ಕೊಳಗೆ ಹೊತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಆಂಡ್ರು ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರು ಹತ್ತೂರು ಮನ್ಮತಾಜಿ ಶೆಟ್ರು ಬರ್ಬರೇ ಕಾರ್ಕಳ ಬೈಪಾಸ್ AS ಸೈಬರ್ನೆಲ್ಲೂ ಮೂಳೂರು ಕರೆಟ್
ವಿಟ್ಲ ಚೆಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೆಲು ಅಡ್ಡೂರು ಕರೆಕ್ಟ್. ಹಲೋ ಯಶವಂತರೇ, ಬಲದಲ್ಲಿ ಭಾಗದ ಸುರೂತ ಸಾಲೊಂದು ಈತ ತಡವರ ಬಲ್ಲಿ ಒಂಚೂರು ಸಾಕಾರ ಕೊರಡು. ಬರ್ತಾರೆ ಕಾರ್ಕಳ ಬೈಪಾಸ್ ಎ ಸಾಹೇಬರ್ ನೆಲ್ಲು ಮುಳೂರು ಕರೆಕ್ಟ್. ವಿಟ್ಲ ಚೆಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೆಲ್ಲು ಅಡ್ಡೂರು ಕರೆಕ್ಟ್. ಮುಳೂರು ಕರೆತ ಕಾರ್ಕಳ ಬೈಪಾಸ್ ಎ ಸಾಹೇಬರ್ ನೆಲ್ಲು 13-18-14-78. ಅಣ್ಣ ಸೂರ್ಯ ಕುದುರ್ದಾಗ ಬೋಡಣ ಬತ್ತಾರ ಸೂರ್ಯ ಕುದುರ್ದಾಗ್ಲಿ ಬರ್ಪ ಬಂದು ಪೋಯರು ಮರ ಬೆಂಡನ್ನು ಎಕ್ಕಡೆ ಬಂದು ಪೋತಿರು ಒಂಜಿ ಪಂಡದ ಒಂಜಿ 10 ನಿಮಿಷ ಆಂಡು ಅಣ್ಣ ಆಯ್ತು ಬಿರ್ತ ಸಾಲದಾಗಲ ನಾನು ಲೆತ್ತೊಂದಿಲ್ಲ ದೇಶವಂತರೇ ಪಡೀಲ್ ಕಬತ್ತರ ಗೊತ್ತದಾಗಲ್ಲ ಪಾವರ್ ಕೊಪ್ಪಳದಾಗಲ್ಲ ಉಲ್ಲರಣ ಇತ್ತ ಕರೆಕಾಲೆ ಅಂಡ ಸೂರ್ಯ ಕುದುರ್ದಾಗಲ ಬೋಡಣ ದಾದೆ ಈ ಪೊರ್ತು ಕೊಂಚ ಕರೆಕಾಲಿದ ಮನೆ ಕೊಂಚ ಅರ್ಥ ಮಾರ್ರೆ. ಒಂಟಿಕಟ್ಟೆ ಸುವನ್ ಈ ಕರ್ಕ್ ಬೋಡೋಣ
ಇತ ಒಂಟೆಕಟ್ಟೆ ಸುಹಾನ್ ಬರುವೇರು ಸೂರ್ಯ ಕುದುರ್ದಾಗಲು ಬರ್ತಾರ ಅಣ್ಣ ಸೂರ್ಯ ಕುದುರ್ದಾಗಲು ಎಕ್ಕಡ ಬಂದು పోతారಣ್ಣ ನಿಗರು ಕೂಡ್ಲೆ ಬರಡು ಇತ ಬೆರೆತ ಸಾಲದಾಗಲು ಪಡಿಲಿಕ ಬತ್ತಾರದಾಗಲ ಪಾವರ್ ಕೊಪ್ಪಳದಾಗಲು ಹಗ್ಲು ಹೆಜ್ಜಿರತ್ತೆ ಸುದೀಪಿರ ಒಂದು ದಾತ ಕತೆ ಅಣ್ಣ ಬಲದಲ್ಲಿ ಭಾಗದಾಗಲಿ ಕರೆಕ್ ಬರ್ನಾಗ ದಾಯತಾಡ ಮಾಡ್ತೋನಿಲ್ಲ ರೀ ಅಣ್ಣ ತಿತ್ತ ನನ್ನದ ಮನೆ ಬಂದ ಕುಲೋಣ ಆಗಲೇ 1 ಗಂಟೆ ಹಿಡಿದು ಪನ್ಪುಡು ಓ 1 ಗಂಟೆ ಹಿಡಿದು ನಮ್ಮ ಪನ್ಪದೆ ಅವೇ ಕಂಬಳ ಒಂಜಿ ಬೇಗ ಮುಗ್ಗಿಡೊಂದು ಏನ ಮನಸ್ಸಿಡ್ಲ ಇಜ್ಜತಿ ಅದೇ ಅಣ್ಣ ಪಡೀಲು ಕಬತ್ತರ ಗೊತ್ತದಾಗಲ ಪಾವರು ಕೊಪ್ಪಳದಾಗಲಣ್ಣ ಇತ ರೆಂಜಾಳ ಸಾನದ ಬಾಕರ್ ದಗಲ್ ಕರೆಕ್ಟ್ ಉಳ್ಳಾರ ಉಳ್ಳೇರಿ ಅಣ್ಣ ಸೂರ್ಯ ಕುದುರು ಆರಾಧ್ಯ ಗೌಡರನ್ನೇರ್ಲು ದಾದ ಕತೆ ಪಡೀಲು ಕಬತ್ತಾರ ಗೊತ್ತದಾಗಲ ಪಾವರು ಕೊಪ್ಪಳದಾಗಲಿ ಅಣ್ಣ ಬೆಳವಾಯಿ ಪೆರೋಡು ಪುತ್ತಿಗೆ ಗೊತ್ತಾಗಲಿ ಬಲದ ಮಲ ವಿಭಾಗದ ಕರೆದೆಪ್ಪರ ಚೀಟೆಪ್ಪರ ಇತರಿಗೆ ಬರೋಳು ಹಲೋ ಓ ಬಯ್ಯದ ಸಭೆಲ್ಲ ಇತ್ತದ ಸಭೆಲ್ಲ ತುಳು ಸಭೆ ಏತ್ ಜನ ಉಂಡು ಮೂಲ ಕಂಬಳಡು ಅದೇ ಈ ನಮ್ಮನೆ ಕರೆ ಕಾಲಿದಿಂದ ನನ್ನ ಈ ಮುಕುಲ್ಲ ಬೋಪೇರು ಅದೇ ನಿಖಲ್ನ ಇರ್ಲೇನು ಪಾರನು ತೂಪುನ ಕುಲಿಯರಣ್ಣ ಒಂದು ಜವಾಬ್ದಾರಿದ ಸಂತಾನ ನಿಕ್ಲಿಗೆ ದಾದಾಂಡ್ಲ ಉಂಡ ಈ ಬರ್ತಾನೆ ಮತ್ತೆ ಕರೆ ಕಾಲಿದಿ ಒಂದು ಕುಲ್ಲಣ ಮೂಲು ತಾದೇ ಯಾನು ಎಕ್ಕಡ ಬೊಕ್ಕ ಪನಂದುಲ್ಲೆ ನಮ್ಮ ಏಪ ಸುಧಾರಣೆ ಆಪಿನಿ ನಂಗೆ ಜವಾಬ್ದಾರಿ ಉಂಡೊಂದು ಗೊತ್ತಿತ್ತಂಡ ಕರೆ ಖಾಲಿ ಒರಿಯರುಂಡ ಇಜ್ಜಿ ಎರ್ಲು ಕರೆ ಟಿಪ್ಪೋಡು ಚೈತಿ ಪೊರ್ತುಗು ಉಪ್ಪುಡುತ್ತಂಡು ಮರ ಸುತ್ತೇರಿ ಇರ್ಬೋಡ ಯಾನ್ ಬೋಡ ಅದೇ ಒಂಜಿ ಕೋಟಿ ನಮ್ಮ ಪಂಪ ಕಂಬಳ ಅಂತಾರಾಷ್ಟ್ರೀಯ ಮಟ್ಟಡು ಇನಿ ಪ್ರಖ್ಯಾತಿ ಆತನು ಈ ಕುರ್ತೆಯಲ್ಲಿ ಮಾತ್ರ ತುಂಡೊಂದು ಅಂತಾರಾಷ್ಟ್ರೀಯ ಮಟ್ಟ ಗ್ರಾಮಗಂಡ್ ಲಾಪಣೊಂದು ಅದೇ ದಾದ ಜವಾಬ್ದಾರಿ ಜೇರೆಗ್ಲ నువ్వు ఎంచాత మండ అకులు పనందే పేరు ನಮ್ಮ ನಮ್ಮತ್ತಿಗೆ ಇಪ್ಪುಗಂದ ಅಂಚ ಆಪಜವು ಒಂದು ವ್ಯವಸ್ಥೆ ಅಂತ ಬಂಡೆ ಬೊಕ್ಕ ಈಗ ಪೂರಕವಾದ ನಮ್ಮ ಇತ್ತಿನ ನಂಕಲ ಗೌರವ ಒರಿ ಉಂಡು ಇರು ಬರ್ಬಾರ ಆಟೋಗೆ ಬಾಯ ನಮ್ಮ ಪೊಯ್ ಒಕ್ಕಡೆ ಮಕ್ಕಳನ್ನ ಕಾಪನ ಬೇರೆ ನಂಗೆ ಬೇತೆ ಕಸ ಬಿಜ್ಜ ಅದೇ ಬಾರಿ ಪೊರ್ಲದ ಭಾಗವತಿಕೆ ಕೇಳೊಂದುಂಡು ಅದೇ ಆಟದಲ್ಲಿ ಇಸಿಲು ಬಟಂದಾನೆ ನೇಕ ಏತ್ತು ಜನದ ಸಮಾಜಾಶಿಕೆ ಮಾತು ಇತ್ತು ಒಂಜಿ ಪೂರಕವಾದ ಒಪ್ಪುಗೊಲೆ ವಿಸಿಲ್ ಹಾಕಲು ಉಳ್ಳೇರ್ನಲ್ಲ ತುಗವ್ರ ವಿಸಿಲ್ ಬಡ್ಲಿ ಹಾಕಲು ಎರುತ್ತಾಕಲಂಡ ಬರೋಣ ಮಾರೆ ಏನು ವಿಸಿಲ್ ಹಾಕ್ಲಿಕ್ಕೆ ಅದು ಕಂಬಳವ ಕಮ್ಮಿ ಇರ್ಲೇರಿ ಜನ ಓ ವಿಸಿಲ್ದಾಗಲು ನಿದ್ರೆ ಮಲ್ದಿರಿ ಪೂರ ಕಮ್ಮಿ ಇರ್ಲಿರಂತೆ ವಿಸಿಲ್ ಇಜ್ಜಿಡ ಓಲ ಇಜ್ಜತಿ ವಿಸಿಲ್ ಒಂಜಿ ಬೋಡು ಓ ವಿಸಿಲ್ ಒಂಜಿ ಬೋಡು ವಿಸಿಲ್ ಬೋರ್ಡು ಐಕೆ ಎಂಜಿನ ಗೊತ್ತುಂಡೆ ಆಪುನಾಂಡ ಐಕ ಸಮಾಜಾಶಿಕೆಲ್ಲ ಕೊಡ್ತೀರ ಐಕ ಹತ್ತು ವಿಷಯ ಪಂಡ್ಯಾನು ಅಂಡ ಒಂದು ಕ್ರೀಡೆನ ಕೇವಲವಾದ ಆನಿ ಪಂಡ್ತೀನಿ ಅಂದೆ ಅವನ್ ಐದು ಪಕ್ಕ ಪಣ್ಣ ತಪ್ಪ ಅನ್ನೋದು ಬಂಡಕ್ಕೆ ಕ್ಷಮೆ ಕೇಳು ಸರಿ ಏನು ಒಪ್ಪುಗ ಅಂಡ ಒಂದು ಪ್ರೇಕ್ಷಕೆ ಮಲ್ತನ ತಪ್ಪನ್ನು ತಿದ್ದೊಂಡ್ರೆ ಐದು ದುಮ್ಮುಲ ಪುರುಸತಿ ಇತ್ತನತಿ ಅವನ್ ಅಪಗಪನಂದ ಏಪನ ಅವತ್ತು ವೇಸಬಾರ್ದು ಪಂಡ್ರೆ ಬಲ್ಲಿನ ಪಂಡ್ಪುನ ಆಕ್ಷೇಪ ಪುನ್ನವ ಅವನ್ ಏ ಸೈಜ್ಯ ಅಂದೆ ಪಂಡ ನಮ್ಮ ಪ್ರಶ್ನೆ ಮಲ್ಪಿರ್ನಿ ಜೌಬೇತಿ ವಿಷಯ ಅದೇ
ಆ ವೇಷಕ್ಕೊಂದು ಗೌರವ ಕೊರಡು ರಂಗಸ್ಥಳಕ್ಕೊಂದು ಗೌರವ ಉಂಡು ಅವನ್ ಐತನ ಇನ್ನೊಂದು ಪರಿಧಿ ಉಂಡು ಖಂಡಿತ ಐತ ಉಲ್ಲ ಇಡಿ ಏತು ಪಾತಿರೋಡು ಅತ್ತೆ ಪಾತಿರೋಡು ಬಣ್ಪನ ಆಕ್ಷೇಪ ಬುಂಡ ನಂಗೆ ಬೇತದಲ್ಲ ಆಕ್ಷೇಪ ಇಜ್ಜಿ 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 ನಂಗೆ ಬೊಕ್ಕರನ್ನು ಎಲ್ಲಿ ಮಲ್ಪಿರಲ್ಲ ಇಜ್ಜಿ ಇಜ್ಜಿ ಅಂಡ ಇಡೀ ವ್ಯವಸ್ಥೆಗೆ ಪನ್ನಾಗ ಆ ನಮ್ಮ ಈ ವ್ಯವಸ್ಥೆ ಇಡೀ ವರ್ಷೋಡ್ ಬೊಕ್ಕ ಉಲ್ಲತೆ ಅಂದ್ ಅಪ್ಪಕ್ಕ ನಂಕಲ್ ಒಂಚೂರು ಬೇಜಾರು ಆಪುಣತ್ತ ಬೊಕ್ಕ ನೂ ಮನುಷ್ಯ ಎಂಚ ಅಂತ ಪಂಡ ಎಂಚ ಬಾಲೆ ಪುಟ್ಟನಗಲ ಭೂಮಿಗೆ ಬುಲ್ತೊಂದೆ ಬರ್ಪುಣಿಗೆ ಅದೇ ಮನುಷ್ಯ ತೈನಗಲ ಬುಲ್ತೊಂದೆ ಪೋಪೆ ಅವನ್ ದಾಯಿ ದಾಯಿಗೆ ತೈನಾಗ ಆಲೋಚನೆ ಮಲ್ತೊಂದು ಬೋಪು ನಿಂಚ ನನ್ನ ಬಂಡ ಯಾನೆ ಭೂಮಿಗೆ ಬತ್ತೆ ಇಡೀ ಎನ್ನ ಜೀವನೋಡು ಎಂಕ ದಾಲ ಸಂತೋಷ ತಿಕ್ಕಿಜಿ ಸುಖ ತಿಕ್ಕಿಜಿ ಬಂದು ಬುಲ್ತೊಂದು ಬೋಪಿನಿ ಅವೇ ಬಾಲೆ ಭೂಮಿಗೆ ಬಂದಾಗ ಆಲೋಚನೆ ಮಲ್ತೊಂದು ಬರ್ಪಿನಿ ಎಂಚ ಅಂದ ಕೆಂಡ ಯಾನ ಈ ಭೂಮಿ ಜನನ ಒಂದುಲ್ಲೆ ನನ್ನ ಈ ಭೂಮಿದ ಕತೆ ಎಂಚನೋ ಒಂದು ಪಂಡದು ಬುಲ್ತೊಂದು ಬರ್ಪಿನಿಗೆ ಐಕ್ ಕನ್ನಡ ಪಂಡ ಪೊರ್ಲು ಅದೇ ನಂಗೆ ಮಾತ್ರ ದಾದ ಬೋಡಾಯ್ನಿ ಅನ್ನ ಪಂಡ ತಿನ್ನರಾಗಿದ ನುಪ್ಪು ಆಶ್ರಯ ಪಂಡ ಒಂದು ಇಲ್ಲು ಅವನ್ ಅರಿವೆ ಪಂಡ ಕುಂಟು ಅಂದ್ ಈ ಮೂಜಿ ಬಗೆ ಇತ್ತಿಂದ ಜೀವನ ಸಾರ್ಥಕ ಅನ್ನೋದು ಎನ್ನುವ ಅವನ್ ಈ ಮೂಜಿ ಬಗೆ ಇತ್ತಿ ಬೊಕ್ಕಲ ಅರಿವು ಜ್ಞಾನ ಅಂತ ಪಂಡ ಒಂದು ಇಜ್ಜಿಂಡ ಈ ಮೂಜಿ ಬಗೆ ಇತ್ತದಿಲ್ಲ ಈ ಸಂತೋಷ ಹಿಡಿಪೆರೆಗೆ ಆಪುಜಿ ನಾನು ಏಪಲ ಪಂಪುನು ಮನುಷ್ಯ ವಿದ್ಯಾರ್ಥಿ ಆದ ಇತ್ತಿನ ದಿನ ಮುಟ್ಟ ಆ ಅರಿವೊಂದು ಪಂಪುನು ನಂಗೆ ಏಪ ಮುಟ್ಟ ಇಜ್ಜ ಆನಿ ಮುಟ್ಟ ನಮ್ಮ ಸಂತೋಷ ಹಿಡಿಪೆರೆ ಆಪುಜಿ ಅಂಚಾದು ಒಂದು ವ್ಯವಸ್ಥೆಗೆ ಪೂರಕವಾದ ನಮ್ಮ ಅನ್ನ ಉಂಡು ಆಶ್ರಯ ಉಂಡು ಅರಿವೇ ಉಂಡು ಅವನ್ ಅರಿವು ಇಜ್ಜಿ ಅದೇ ಆ ಅರಿವು ಬರೋಡು ಅಂತ ಪಂಪಿನಿ ಕೂರಂಜಿ ಅರುಣ್ ಕುಮಾರ್ ಈ ಕರ್ಕ್ಬಾರ್ಡೋಣ ಬತ್ತೀರ ಇರ್ಲು ಬತ್ತನ ಓ ಬತ್ತೀರಿ ಬತ್ತೀರಿ ಬತ್ತೀರಾ ಓ ಅಮ್ಮ ದೇವರೇ ರೆಂಜಲ ಸ್ಥಾನದ ಬಾಕಿಯರು ನಿಮಿಷ್ ಮಹೇಶ್ ಪೂಜಾರ್ ನಿರ್ಲು ಅಡ್ಡೂರು ಕೆರೆಟುಲ್ಲ ಮೂಳೂರು ಕೆರೆಟ್ ಸೂರ್ಯ ಕುದುರು ಆರಾಧ್ಯ ಗೌಡ್ರ ನಿರ್ಲುಲ್ಲ ಕೂರಂಜಿ ಅರುಣ್ ಕುಮಾರ್ ಈ ಕರೆಕ್ಟ್ ಮಾಡೋಣ ಏರ್ಲು ಕರೆಕ್ಟುಲ್ಲ ಅನ್ನದೆ ಬೇಸಲ್ದಾಗ್ಲು ಪಡಿಲಿ ಕಪತ್ತರ ಗೊತ್ತದಾಗ್ಲ ಪಾವರು ಕೊಪ್ಪಳದಾಗ್ಲ ಬಲೆ ಬೆಲೆ ಕರುತ್ತಲ್ಲ ಬೆಲೆನ ಬೆರಿಕೆ ಪರಿಂಗಿಪೇಟೆ ಕಿದು ಬಿಟ್ಟದಾಗ್ಲ ಬಲ್ಕುಂಜಿ ಗೊತ್ತದಾಗಲ್ಲ ನಿಗ್ರ ತಾರ್ದು ಪುಡೋಣ ಕೂರಂಜಿ ಅರುಣ್ ಕುಮಾರ್ ಅಣ್ಣ ಎರಲು ಕರೆಕ್ಟ್ ಇಲ್ಲ ಕೂರಂಜಿ ಅರುಣ್ ಕುಮಾರ್ ಅಣ್ಣ ಬರೋಡು ಎರಲು ಕರೆಕ್ಟ್ ಇಲ್ಲ
दादा अरे नाही कापना बेते त्याला व्यवस्थित जा ಅಣ್ಣ ಪರಂಗಿಪೇಟೆ ಕೆದ್ದು ಬಿಟ್ಟದಾಗಲ ಬಲ್ಕುಂಜಿ ಗುತ್ತದಾಗಲ ಉಳ್ಳಾರಣ್ಣ ಬಲ್ಕುಂಜಿ ಗುತ್ತದಾಗಲ ಉಳ್ಳಲ್ಲ ಪರಂಗಿಪೇಟೆ ಕೆದ್ದು ಬಿಟ್ಟದಾಗಲು ಬಲ್ಲು ಬಿಚ್ಚು ಕೊರ್ಲೆ ಅಣ್ಣ ಪರಂಗಿಪೇಟೆ ಕೆದ್ದು ಬಿಟ್ಟದಾಗಲ ಬಲ್ಕುಂಜಿ ಗುತ್ತದಾಗಲ ಉಳ್ಳಾರಣ್ಣ ಎತ್ತು ಬರೀಕಿ ನೀಗೆಲ್ಲ ಸಾಲಣ್ಣ ಪರಂಗಿಪೇಟೆ ಕೆದ್ದು ಬಿಟ್ಟದಾಗಲ ಬಲ್ಕುಂಜಿ ಗುತ್ತದಾಗಲ ಬಲ್ಕುಂಜಿ ಗುತ್ತದಾಗಲ ಬರೋಡಣ ಬರಬಲಿ ಲೆತ್ತುನ್
ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ನಾನು ಬುಡು ಪೂಜಾರ ಬಂದಾಗನೇ ತಡ ಆತಂದು ಬುಟ್ರಿಗೆ ಬರೋದಿಲ್ಲ ರೀ ಬೂರ್ತೆರೆ ರೆಂಜಾಳ ಸ್ಥಾನದ ಬಾಕಿ ಯಾರದಕ್ಕೂ ಅಡ್ಡೋರುಡು ಸೂರ್ಯ ಕುದುರದಕ್ಕೂ ಮೂಳೂರುಡು ಅಡ್ಡೂರು ಕರೆತ ರೆಂಜಾಳ ಸ್ಥಾನದ ಬಾಕಿ ಯಾರು ನಿಮಿಷ್ ಮಹೇಶ್ ಪೂಜಾರಿನರು 1299 1398. ಹಲೋ ಓ ಅಡ್ಡಪ್ಪಲಾಯ್ದ ವಿಭಾಗಗಳು ಇಂಥ ಕೂಟೋಗು 7 ಜೊತೆ ಕೂಟೋಡು ಭಾಗವಹಿಸಾದ ಸುರೂತ ಸದ್ದ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಗುರುಪುರ ಕಾರಮ್ಮ ಗುರುಗುತ್ತು ಶೋಭಾ ಸುರೇಶ್ ಭಂಡಾರ್ ನೆರಳ ಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ರ್ ಇರುವಲ್ ದೊಡ್ಡ ಗುತ್ತು ಅಮರ್ತ್ಯ ಪದ್ಮನಾಭ್ ಶೆಟ್ರ್ ಮುಲ್ಕಿ ಕೆಳಗಿನ ಮನೆ ಸಂಸೂ ಸಾಹೇಬರ್ನ ಏಬಕ್ಕ ಬಿ ಎಲ್ ಎನ್ ಬರೋದು ಮುಲ್ಕಿ ಕೆಳಗಿನ ಮನೆ ದಕ್ಕಳು ನಾರಾವಿ ರಕ್ಷಿತ್ ಜೈನ್ರು ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರು ಬರಡು ಇತ್ತೇರ್ದ ಯಾರೊಂದು ಲೇರು ಒತ್ತೇರ್ಲಿಲ್ಲ ಬಿಳುವಾಯಿಪಡಿ ಪುತ್ತಿ ಗೊತ್ತು ನರಸಿಂಹ ಕೆ ಶೆಟ್ರನ ಬಲದಲ್ಲಿ ಒತ್ತೇರ್ಲು ಮೂಳೂರು ಕ್ರೇಟುಲ್ಲೇರು ಹಲೋ ಓ ಬೆಲ್ಲದ ಮಲ್ಲೇರಿನ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರೆಡಲ್ ನಂಬರ್ ದರ್ಲೆಗಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜಿನೇ ನಂಬರ್ ದರ್ಲೆಗಿಲ್ಲ ಮುಳೂರು ಕರೆ ನಂದಳಿಕೆ ಬೀಗಿ ಅಡ್ಡೂರು ಕರೆ ನಂದಳಿಕೆ ಸೀಗಿ ಹತ್ತೂರು ಮನ್ಮತ ಜಯ ಶೆಟ್ರಿಗಿಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ರೆಡಲ್ ನಂಬರ್ ದರ್ಲೆಗಿಲ್ಲ ಮುಳೂರು ಕರೆ ಹತ್ತೂರು ದಕ್ಲೆಗೆ ಅಡ್ಡೂರು ಕರೆ ಮಿಜಾರು ಬೀಗಿ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 1 ನಂಬರ್ ದರ್ಲೆಗಿಲ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರಾಗಿಲ್ಲ ಮೂಳೂರು ಕರೆ ಮಿಜಾರು ಏಗ್ ಅಡ್ಡೂರು ಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುಗು ಕೊಳಕೇರು ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಾಗಿಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ ದರ್ಲೆಗಿಲ್ಲ ಅಡ್ಡೂರು ಕರೆ ಕೊಳಕೇರು ಒತ್ತೂರ್ಗು ಮೂಳೂರು ಕರೆ ನಂದಳಿಕೆ ಏಗ್ ಬಿಡ್ತಾರೆ ಬಿಳುವಾಯಿಪಡಿ ಪುತ್ತಿ ಗೊತ್ತು ನರಸಿಂಹ ಕೆ ಶೆಟ್ರ ಬಲದಲ್ಲಿ ಒತ್ತೇರ್ಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ರನ ಬಲ್ಲದಲ್ಯ ಒತ್ತೆಯಲ್ಲು ಲೊರೊಟೊ ಮಾಲ್ತೋಟ ಅನ್ಯ ಅವಿಲ್ ಮಿನಿಜೆಸ್ಟರ್ನ ಬಲದಲ್ಲಿ ಒತ್ತೇರ್ಲು ಅಡ್ಡೂರು ಕೆರೆಟುಲ್ಲೇರು
ಇತ್ಯಾರು ಬರ್ತೀರಿ ಒತ್ತಿರ್ಲಿಲ್ಲ ಲೊರಟೊ ಮಲ್ಪರೆ ಉಂಟಾ ಸಂದರ್ಭ ಬಿಡಲಿ ಬಿಟ್ಟರೆ ಲೊರಟೊ ಮಾಲ್ತೋಟ ಅನ್ಯ ಅವಿಲ್ ಮಿನೇಚರ್ಸ್ನ ಬಲ್ಲದೆಲ್ಲ ಓದ್ತೇರ್ಲು ಲೊರಟೊ ಮಹಾಲ್ ತೋಟ ಆನಿಯ ಅವಿಲ್ ಮಿನೇಜರ್ನ ಬಲ್ಲದಲ್ಲಿ ಒತ್ತೇರ್ಲು ಪೆರಂಗಿಪೇಟೆ ಕಿದೆ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರ ನೇರ್ಲು ಮೂಲೂರು ಕೆರೆಟುಳ್ಳ ಅಡ್ಡೂರು ಕೆರೆಟ್ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ ನೇರ್ಲೋಲ್ಲ ಅನ್ನತ್ತೆ ಬೇಸಲಾಗಲ್ಲ ಪಡೀಲಿ ಕಬತ್ತರ ಗೊತ್ತದಾಗಲ್ಲ ಪಾವರ ಕೊಪ್ಪಳದಾಗಲ್ಲ ತಯಾರದ ಪುರಾಣ ಬರಬಲಿ ಲೆತ್ತೋನಿ ಬರಬಲಿ ಲೆತ್ತೋನಿ ಒತ್ತೋರ್ಲ ಸಾಲ್ದಾಗ್ಲು ಓಹೋ ಪರಂಗಿಪೇಟೆ ಕಿದೆ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರ ನೇರ್ಲು ಮೂಲೂರು ಕೆರೆಟುಲ್ಲ ಅಡ್ಡೂರು ಕೆರೆಟ್ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ ನೇರ್ಲೋಲ್ಲ
ಉಂತಲೆ ಅಂಚ ಪತ್ತೊಂದೇ ಪೌಂಡ ಆಪುಂಡ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬೂಡ್ತೇರೆ ಪರಂಗಿಪೇಟ ಕಿತ ಬೆಟ್ಟು ದಕ್ಕಲು ಮೂಳೂರು ಕರೆಕ್ಟ್ ಬಲ್ಕುಂಜ ಗುತ್ತು ದಕ್ಕಲು ಅಡ್ಡೂರು ಕರೆಕ್ಟ್ ಮೂಳೂರು ಪರಂಗಿಪೇಟ ಕಿತ ಬಿಟ್ಟು ಧನುಷ ಧರ್ಮಣ ಮಡಿವಾಳರನ್ನೆರಲು 12-10-12-76 ಪಡೇಲು ಕಬತ್ತಾರ ಗೊತ್ತು ದಿನಕರ ಜಯರಾಜ್ ಶೆಟ್ಟರ ಉಜಡಂಬರದಿರಲು ಮೂಲೂರು ಕಿರೇಟುಲ ಅಡ್ಡೂರು ಕಿರೇಟು ಪಾವರು ಕೊಪ್ಪಲ ನಾರಾಯಣ್ ಪೂಜಾರ್ ನೇರ್ಲೋಲ ಅನ್ನೈತೆ ಬೆಳೆಸಲಾಗಲ್ಲ ಪಡೇಲು ಕಬತ್ತವರು ಗೊತ್ತದಾಗಲ್ಲ ಶಿಬರವರು ಮುಟ್ಟೆ ಕಲ್ಲದಾಗಲ್ಲ ತಾರ್ದ ಪುಡಣ ಇದು ಬರೀಕ್ ದೇವ ಮಾತ ಬುಳಂತೂರ್ದಾಗಲ್ಲ ಕಾಲವರ ನಾಯಕರ ಮಣತ್ತಾಗಲ್ಲ ನಿಗಲ ತಾರ್ದ ಪಡು
ತಿರ್ಗೂರಿ ಜಾಡಿ ಸರಿ ಮಲ್ತಂಬಲಿ ಬಲೆ ಒಟ್ಟು ಬಲೆ 2 ಬಲೆ ಒಟ್ಟು ಬಲೆ ಲೆತ್ತು ಒಟ್ಟು ಬಲೆ 2 ಬಾಲ್ದಾಗಲ್ಲ ಬುಡ್ರಿಗೆ ಬರ್ಪನ್ನ ಬುಡ್ರಿಗೆ ಬರೋದಿಲ್ಲ ಲೆತ್ತು ಒಟ್ಟು ಬಲೆ 2 ಬಾಲ್ದಾಗಲ್ಲ ಬುಡ್ರಿ ನಾನು 2 ಬಾಲ್ದಾಗಲ್ಲ ಅಣ್ಣ ಶಿಬರೂರು ಮುಟ್ಟಿ ಕಲ್ದಾಗಲು ಬರೋಣ ಲೆತ್ತು ನೀ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಬೂರ್ತೆರೆ ಪಡೀಲ್ ಕಬತ್ತಾರು ಗುತ್ತದಕ್ಕಲು ಮೂಳೂರು ಕರೆಕ್ಟ್ ಪಾವೂರು ಕೊಪ್ಪಳದಕ್ಕಲು ಅಡ್ಡೂರು ಕರೆಕ್ಟ್ ಮೂಳೂರು ಕರೆತ ಪಡೀಲ್ ಕಬತ್ತಾರು ಕುಟ್ಟು ದಿನಕರ ಜಯರಾಜ್ ಶೆಟ್ಟನ ಒಂಜಿನ ನಂಬರ್ದರ್ಲು 11-75-14-20 ಭರತ್ ನಾಯ್ಕರೆ ಮೊನ್ನೆ ಒಂದು ಕಂಬಳದಲ್ಲಿ ಹೇಳಿದ್ದೇವೆ, ಇದು 2ನೇ ಕಂಬಳ. 3ನೇ ಕಂಬಳದ ಮೇಲೆ ಹೀಗೆಲ್ಲ ಹೊಡೆದ್ರೆ ಏನಾದರೂ ಒಂದು ಅದಕ್ಕೆ ವ್ಯವಸ್ಥೆ ಮಾಡ್ತಾರೆ. ಹೊಡಿಬೇಕು, ಯಾಕೆ ಹೊಡಿಬೇಕು, ಯಾವಾಗ ಹೊಡಿಬೇಕು, ಇದು ತಿಳಿದಿರಬೇಕು. ದಯಮಾಡಿ ಗಮನಿಸಿ. ಶ್ರೀ ಸ್ವಾಮಿತ ಮೊಹಳೆಕಟ್ಟು ಕುಂಭಶದಗಲ್ನ ಬಲ್ಲದಲ್ಲಿ ಒತ್ತಿರಲು ಅಡ್ಡೂರು ಕಿರೀಟುಲ್ಲ. ಪಡೀಲ್ ಕಬತ್ತರು ಗೊತ್ತದಾಗಲ ಬಲ್ಲೇನಾ ಇದ್ದೇರ್ ಬತ್ತೇರ್ ಕರಿಕೆ ಶ್ರೀ ಸ್ವಾಮಿದ ಮೊಹಳೆಕಟ್ಟು ಕುಂಭಶದಗಲ್ನ ಬಲ್ಲದಲ್ಲಿ ಒತ್ತಿರಲು ಅಡ್ಡೂರು ಕಿರೀಟುಲ್ಲ. ಜಲ್ದಿ ಮಲ್ಪಡಿ.
ಬಿಡ್ತೀರಿ ಶ್ರೀ ಸ್ವಾಮಿಧಾಮ ಹುಳಿಕಟ್ಟು ಕುಂಭಾಶದಗಲ್ನ ಬಲದಲ್ಲಿ ಒತ್ತೇರ್ಲು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಕಲ್ನ ಬಲ್ಲದಲ್ಲಿ ಓದ್ತಾ ಇರಲು ಬಲೆ ಪಡೀಲಿಕ್ಕೆ ಬತ್ತರ ಗೊತ್ತದಾಗ ಬಲ್ಲನ ಪಡೀಲಿಕ್ಕೆ ಬತ್ತರ ಗೊತ್ತು ದಿನಕರ ಜಯರಾಜ್ ಶೆಟ್ಟರ್ ಅಡ್ಡ ನಂಬರ್ದಿರ್ಲು ಅಡ್ಡೂರು ಕಿರೀಟುಲ್ಲ ಮೂಳೂರು ಕಿರೀಟ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರ ವಿಜಯ ನಂಬರ್ದಿರ್ಲಿಲ್ಲ ಪುದು ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರು ಆಸಿಫ್ ಪೆರ್ಮಾನ್ ಮೇರ್ಬೈದರು ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ ಅನಂತ ಬೆಳೆಸಾಗಲ್ಲ ದೇವ ಮಾತ ಬಳಂತೂರ್ದಾಗಲ ಕಾಳವರ ನಾಯಕರ ಮನೆ ತಗಲ್ಲ ತಯಾರ್ದು ಪಡೋಣ ಇದು ಬರೀ ಮೂಡುಬುದಿ ಹೊಸಬಿಟ್ಟು ಏರುಮಾರು ಬರ್ಕೆದಾಗಲ್ಲ ಕಟೀಲು ಕುದ್ರಿ ಪದವದಾಗಲ್ಲ ನಿಗಲ ತಯಾರ್ದು ಪಡೋಣ ಅಡ್ಡೂರು ಕಿರೀಟ್ ಪಡೇಲುಕ್ಕೆ ಬತ್ತರ ಗುತ್ತು ದಿನಕರ ಜಯರಾಜ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದಲ್ಲಿ ಇರಲಿಲ್ಲ ಮೂಳೂರು ಕಿರೀಟ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರ ವಿಜಯ ನಂಬರ್ದ ಬಲ್ಲದಲ್ಲಿ ಇರಲಿಲ್ಲ ಬಿಡ್ಬೇರ ಒಂಜಿ ಪಾಲದಾಗಲಿ ಇತ್ತೆ ಬಲ್ಲ ಬಿಚ್ಚ ಕೊರ್ನ್ಯಾತಿ ಅಂದ ಅಡ್ಡಪಲ ಇದೆ ಇರಲಿನ ಸಾಲು ಎಂಚ 7 ಜೊತೆರ್ಲು ಕೂಟೋಡು ಭಾಗವಹಿಸದ ಒಂದ್ ಜೊತೆರ್ಲಿಗೆ ಒತ್ತೆ ಆದ್ ಜೊತೆರ್ಲಿಗೆ 3 ಸಾಲು ಒತ್ತೆ ಎರೆಗೆ ಮಾತಾ 25 ದೊಡ್ಡ ಗುತ್ತು ಅಮರ್ತ್ಯ ಪದ್ಮನಾಭ ಶೆಟ್ರಿಗೆ ಸಾಲು ಎಂಚ ನಾರಾವಿ ರಕ್ಷಿತ್ ಜೈನ್ರಿಗ್ಲ ಮುಲ್ಕಿ ಕೆಳಗಿನ ಮನೆ ಸಂಶೋ ಸಾಹೇಬರ್ನ 2ನೇ ನಂಬರ್ದರ್ಲಿಗ್ಲ ಅಡ್ಡೂರು ಕರೆ ನಾರಾವಿದಕ್ಲೆ ಮೂಳೂರು ಕರೆ ಮುಲ್ಕಿ ಕೆಳಗಿನ ಮನೆ ಬೀಗ್ ನೆರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ರಿಗ್ಲ ಗುರುಪುರ ಕಾರಮಗುರು ಶೋಭಾ ಸುರೇಶ್ ಭಂಡಾರ್ರಿಗ್ಲ ಮೂಳೂರು ಕರೆ ನೆರಳಕಟ್ಟೆ ಕೊಡ್ಲಾಡಿಗ ಅಡ್ಡೂರು ಕರೆ ಗುರುಪುರ ಕಾರಮಗುರುಗು ಮುಲ್ಕಿ ಕೆಳಗಿನ ಮನೆ ಸಂಶೋ ಸಾಹೇಬರ್ನ 1ನೇ ನಂಬರ್ದರ್ಲಿಗ್ಲ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರೆಗ್ಲ ಅಡ್ಡೂರು ಕರೆ ಮುಲ್ಕಿ ಕೆಳಗಿನ ಮನೆ ಹೇಗೆ ಮೂಳೂರು ಕರೆ ಮೋರ್ಲ ದಕ್ಲಾಗಿ ಬಲ್ಲದಲ್ಲಿ ಎಲ್ಲ ಸಾಲದ ಬರೀಕ್ ನಾವೇರದಲ್ಲಿ ಎಲ್ಲ ಮೂಜಿ ಸಾಲು ಐನ ಬರೀಕ್ ನಾವೇರದ ಮಲ್ಲ ಎಲ್ಲ ಸಾಲು ಐನ ಬರೀಕ್ ಅಡ್ಡಪಲ ಇದೆ ಎಲ್ಲ ಸಾಲು ಐನ ಬರೀಕ್ ಬಲ್ಲದ ಮಲ್ಲ 2 ಸಾಲು ಬೊಕ್ಕದ ಬೊಕ್ಕ ಮನಪ ಹೌದು
ಇದು ಸತೀಶರು ಉಂಚಿಬಾಯರು. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ಪುರ್ತಾನ್ ರಾಟ ಪಾಲ್ದಾಗಲ್ಲ. ಬುಡ್ತೇರೆ ಪಡೀಲ್ ಕಬತ್ತವರ ಗುತ್ತು ಬಿ ಅಡ್ಡೂರುಡು, ಶಿವರೂರು ಮಟ್ಟುಕಲ್ ಎ ಮುಳೂರುಡು. ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಪಡೀಲ್ ಕಬತ್ತಾರ ಗುತ್ತು ದಿನಕರ ಜಯರಾಜ್ ಶೆಟ್ಟಿ ನರಡ ನಂಬರ್ದೆಲ್ಲೋ 12 94 13 25. ದೇವಮಾತ ಬಳುಂತೂರು ಡಿಯಾನ್ ಡ್ಯಾರೆನ್ ಡಿ ಕುನ್ನೇರ್ನೇರ್ಲು ಮೂಳೂರು ಕಿರೀಟುಲ್ಲ. ಅಡ್ಡೂರು ಕಿರೀಟ ಕಾಲವರ ನಾಯಕರ ಮನೆ ರಕ್ಷಿತ್ ರತ್ನಾಕರ್ ಶೆಟ್ರ್ ನೇರ್ಲೋಲ್ಲ. ಅನಿತ ಬೇಸಾಲಾಗಲ್ಲ ಮೂಡು ಬಿದ್ದರೆ ಬಸು ಬಿಟ್ಟು ಏರು ಮಾರು ಬರ್ಕೆದಾಗಲ್ಲ ಕಟೀಲು ಕುದುರೆ ಪದ ಹೋದಾಗಲ್ಲ ಬಲೆನ ಕರೆತಲ್ಲ ಬಲೆ. ಹಲೋ ಓ ಈ ಸಾಲದ ಬೆರಿಕೆ ಏರು ಬರೋಡು ಮೂಡು ಬಿದ್ದರೆ ಬಸು ಬಿಟ್ಟು ಏರು ಮಾರು ಬರ್ಕೆದಾಗಲ್ಲ ಕಟೀಲು ಓ 12ನೇ ಸಾಲ ಅಂದ್ ಬಂತು ನಕ್ಲಿಗೆ ಅಂದ. ನೀರ ಮಂಜ ಮನೆ ತಕ್ಕಲ ಗುರುಪುರಕ್ಕೆ ಎದು ಬರ್ದಕ್ಕಲು ಬರಡು. ఆయన బెరికి వామంజూరు బండంతిల మాంగాజే ಅನಂತ ಬೆರಿಕ್ ಮಿಯಾರ್ ಮಂಜ ಮನೆ ತಗಲ ಗುರುಪುರಕ್ಕೆ ಇದು ಬರ ತಗಲ ಬರೋಡಣ. ಇದು ಬೆರಿಕ್ ವಾಮಂಜೂರು ಬಣ್ಣಂತಿಲ್ಲ ತಗಲ ಮಾಂಗಾಜೆ ಸತ್ಯ ತಗಲ. ಇದು ಬೆರಿಕ್ ಮೂಡು ಬಿದ್ದರೆ ಓಸಿ ಬಿಟ್ಟು ಏರು ಮಾರು ಬರ್ಕೆ ತಗಲ ಕಟೀಲು ಕುದುರೆ ಪದ ಹೋದಾಗಲ್ಲ.
ಅಣ್ಣ ಮಿಯಾರ್ ಮಂಜ ಮಂಡ ತಗಲ ಗುರು ಪ್ರಕೆದು ಬರ ತಗಲ ಬಲ್ಲೇನಾ ಅಣ್ಣ ಮಿಯಾರ್ ಮಂಜ ಮಂಡ ತಗಲ ಗುರು ಪ್ರಕೆದು ಬರ ತಗಲ ಬಲ್ಲೇನಾ ಉಳ್ಳರ ಬಲೆ ಬಲೆ ಕರೆತಲೆ ಬಲೆ ಮಾರ್ನಾಡ್ ರಾಜೇಶ್ವರ್ ಈ ಕರೆಕ್ಟ್ ಮಾಡೋಣ ಬಿಡ್ತೀರಿ ಎಡಮನೆ ಸಾಲ್ ದೇವಮಾತಾ ಬೋಳಂತೂರು ದಕ್ಕಲು ಮೂಳೂರುಡು ಕಾಳಾವರ ನಾಯಕರ ಮನೆ ದಕ್ಕಲು ಅಡ್ಡೂರುಡು ಮೂಳೂರು ಕರೆತ ದೇವಮಾತಾ ಬೋಳಂತೂರು ಡಿಯೋನ್ ಡಾರಂಡಿ ಕುನ್ನೆರ್ಲು 12-28-13-25 ಅಣ್ಣ ಮಿಯಾರ್ ಮಂಜ ಮಂಡ ತಗಲ ಗುರು ಪ್ರಕೆದು ಬರ ತಗೊಳ್ಳೋರಣ್ಣ ಮಿಯಾರ್ ಮಂಜ ಮಂಡ ತಗಲ ಗುರು ಪ್ರಕೆದು ಬರ ತಗೊಳ್ಳೋಲ್ಲ ಅಣ್ಣ ಗುರು ಪ್ರಕೆದು ಬರ ತಗಲ ಬರೋಣ ಕಟೀಲು ಕುದುರೆ ಪದವು ಬರೋಣ ನಿಖಲ್ ಪಂದು ಪೋತಾರ 18 ಸಾಲ ನಂದ ಮೂಡುಬಿದ್ರೆ ಬಸ್ಸು ಬಿಟ್ಟು ಏರು ಮಾರು ಬರ್ಕದಾಗಲು ಕರೆಕ್ಟ್ ಉಳ್ಳೇರಿ ಒಂಚೂರು ಜಲ್ದಿ ಬರೋಡು ಗಿಡವನ್ನ ಅರೆಗೆ ನೆಟ್ಟು
ನಾವರ್ದಿಯಲ್ಲಿ ಸಾಲುಂಡರೆ ಅಣ್ಣ ಗುರುಪುರಕ್ಕೆದು ಬರ ತಗಲುಲಾರಣ್ಣ ಬಲೆ ಮಿಯರ್ ಮಂಜ ಮನ ತಗಲ ಗುರುಪುರಕ್ಕೆದು ಬರ ತಗಲ ಬಲೆ ಅಣ್ಣ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ನ ಅಡ್ಡ ನಂಬರ್ ದಿರ್ಲು ಅಡ್ಡೂರು ಕೆರೆಟುಲ್ಲ ಮೂಳೂರು ಕೆರೆಟು ಗುರುಪುರಕ್ಕೆದು ಬರಿ ಚಂದ್ರಾಸ್ ಗುರುವಪ್ಪ ಪೂಜಾರ್ ನೇರ್ಲೋಲ್ಲ ಅಡ್ಡೂರು ಕೆರೆಟ್ಟು ಮಿಯಾರ ಮಂಜಮನೆ ಆನಂದ ಶೆಟ್ಟರ್ನ ಅಡ್ಡ ನಂಬರ್ದ ಬಲ್ಲದಲ್ಲಿರಲಿಲ್ಲ ಮೂಳೂರು ಕೆರೆಟ್ಟು ಗುರುಪುರಕ್ಕೆದು ಬರಿ ಚಂದ್ರಾಸ್ ಗುರುವಪ್ಪ ಪೂಜಾರನ ಬಲ್ಲದಲ್ಲಿರಲಿಲ್ಲ ಬಲೆ ಬಲೆ ಬುಟ್ರೆ ಎರಡು ಬಲ್ದಾಗಲ್ಲ ಬುಡ್ತೇರೆ ಅಡ್ಡೂರು ಕರೆಕ್ಟ್ ಮಿಯಾರು ಮಂಜಮನೆ ಬಿ ಮುಳ್ಳೂರು ಕರೆಕ್ಟ್ ಗುರುಪುರಕ್ಕೆದು ಬರಿ
ಅಡ್ಡೂರು ಕರೆತ ಮಿಯಾರು ಮಂಜಮನೆ ಆನಂದ ಶೆಟ್ನ 2 ನಂಬರ್ 1190 1310. ಅಣ್ಣ ಓಮಂಜೂರು ಬೊಣ್ಣಂತಿಲ್ದಾಗಲ ಮಹಂಗಾಜೆ ಸತ್ಯಶ್ರೀನಿದಾಗಲ ಕಟೀಲು ಕುದುರೆ ಪದವದಾಗಲು ಬರ್ತಾರಣ್ಣ. ಬಲೆ ಬಲೆ ಕಟೀಲು ಕುದುರೆ ಪದವದಾಗಲು ಬಲೆ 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 ಬಲೆ. ಮಾರನಾಡು ರಾಜಶೇರ್ ಅಣ್ಣ ಬರಡು. ಮೂಡುಬಿದಿರು ಹೊಸಬೆಟ್ಟಿ ಏರುಮಾರು ಬರ್ಕೆ ಚಂದ್ರ ಸಾಧು ಸನ್ನಿಲ್ರ ವಿಜಯ ಬರ್ತಿರಲು ಮೂಲೂರು ಕಿರೀಟುಲ್ಲ ಅಡ್ಡೂರು ಕಿರೀಟ ಕುದ್ರಿ ಕಟೀಲು ಕುದ್ರಿ ಪದವು ಯುವ ಬಾಂಧವರನ್ನೇ ಇರಲಿಲ್ಲ. ಅನ್ನತ ಬೆಳೆಸಲ್ದಾಗಲ ಓಮಂಜೂರು ಬೊಣ್ಣಂತಿಲ್ದಾಗಲ ಮಾಂಗಾಜ ಸತ್ಯಶ್ರೀನಿದಾಗಲ ಬಲೆ ಬಲೆ ಕರಿತಲ್ಲ ಬಲೆನಾ. ಅದು ಬಿಡಿಗೆ ನಾವ್ರದ ಎಲ್ಲಿ ಇರಲ್ಲ 3 ಸಾಲನ ನಾವ್ರದ ಎಲ್ಲಿ ಇರ ಯಜಮಾನ್ರಾಗಲಿ ತಯಾರದು ಪುಡೋಣ. ಬಲೆ ಬಲೆ 2 ಬಲೆ ಒಟ್ಟು ಬಲೆನಾ.
ಮುಳ್ಳೂರು ಕರೆಟ್ಟು ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ದಕ್ಲು ಅಡ್ಡೂರು ಕರೆ ಕಟೀಲು ಕುದ್ರಿ ಪದ ದಕ್ಲೆಗ್ ಬುಡ್ತೇರೆ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ದಕ್ಕಲು ಮುಳ್ಳೂರುಡು ಕಟೀಲು ಕುದ್ರಿ ಪದ ದಕ್ಕಲು ಅಡ್ಡೂರುಡು ಮುಳ್ಳೂರು ಕರೆತ್ತ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ಚಂದ್ರಹಾಸ್ ಸಾಧು ಸನಿಲ್ ಒಂದಿನ ನಂಬರ್ದಲ್ಲೂ 1291 1523 ವಾಮಂಜೂರು ಬಂಡಂತೆಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸೋದರನೇರ್ಲು ಅಡ್ಡೂರು ಕೆರೆಟುಳ್ಳ ಮೂಳೂರು ಕೆರೆಟ್ ಮಾಂಗಾಜ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲ್ಯಾಂಡ್ರ ನೇರ್ಲೋಲ ಬೊಂಡಂತೆಲ ಪಜಿತ ಬೆಟ್ಟದಾಗಲು ಬರೋಡಣ ಬಲೆ ಬಲೆ ಕರೆತಲ ಬಲೆ ಹಲೋ ಓ ಓ ನಾನು 2 ಸಾಲ ಬಾಕಿ ಹೊರಿದ್ದೇನೆ ಅಂದೆ ನಾವೆಲ್ಲ ಎಲ್ಲಿಯರು ಬರ್ತಾರೆ ಕೆಟ್ಟದಾಡೆ ಬರೋಡತ್ತ ಲೆಪ್ಲೆಗೆ ನಾವರ್ದೆ ಎಲ್ಲೇ ಇರಲ್ಲ ನಾಕಲು ವಾಮಂಜೂರು ತಿರುವೆಲ್ ಗೊತ್ತು ಉಡೆಪಾಡಿ ಪುಲ್ಲೋಡಿ ಬಿಡಿ ಬಿ ಅಡ್ಯಾರು ಬಿರುಪುಗುಡ್ಡೆ ಪದವು ಕರ್ನಾಟಕ ಎ ಮುಲ್ಕಿ ಕೊಳಚೆ ಕಂಬಳ ಮುಡುಪೆರಾರ ಬರೋಡಣ ಅದೇ ಬರೀಕ ನಾಡ್ದ ಮಲ್ಲ ಸಾಲತೆ ಅಂದೆ ಅದೇ ಬರೀ ಅಡ್ಡಪಲ ಇದನ ಅಂದೆ ಅಡ್ಡಪಲ ಇದ 3 ಸಾಲ ಅಂದೆ అయితే బరికి బలద మల్ల రడ్ సాల ಬಲೆ ಬಲೆ ಲೆತ್ತುನ್
ಉಂತಲು ತಲಾಡಿಗೆ ಸರಿ ಮಲ್ತು ಉಂತಲೇನಾ ಓಮಂಜೂರು ಬಣ್ಣಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸೋದರನೇರ್ಲು ಅಡ್ಡೂರು ಕಿರೀಟುಲ್ಲ ಮೂಳೂರು ಕಿರೀಟ ಮಾಂಗಾಜ ಸಪ್ತಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲ್ಯಾಂಡ್ರ ನೇರ್ಲುಲ್ಲ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಬುಡ್ತೇರೆ ವಾಮಂಜೂರು ಬೊಂಡಂತಿಲದಕ್ಕಳು ಅಡ್ಡೂರುಡು ಮಾಂಗಾಜ ಸತ್ಯಶ್ರೀ ನಿಲಯದಕ್ಕಳು ಮೂಳೂರುಡು ಅಡ್ಡೂರು ಕರೆತ ವಾಮಂಜೂರು ಬೊಂಡಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸಹೋದರನೆರಳು 1251 1285 ಮಿಯಾರ್ ಮಂಜಮನೆ ಆನಂದ ಶೆಟ್ಟರ ಉಜನಂಬರದಲ್ಲೂ ಮೂಳೂರು ಕಿರೀಟುಲ ಅಡ್ಡೂರು ಕಿರೀಟ ಬೊಣ್ಣಂತಿಲ ಪಿಜತ ಬಿಟ್ಟು ರೋಶಿನಿ ಸತೀಶ್ ಭಂಡಾರ ನೇರ್ಲುಲ ಅಣ್ಣ ಬಲೆ ನಾವಡದಲ್ಲಿ ಸಾಲದಾಗಲ ಬಲೆ ಓಮಂಜೂರು ತಿರುವಲ್ಲಿ ಗೊತ್ತು ಉಳೆಪಾಡಿ ಪುಲ್ಲೋಡಿ ಬಿಡು ಅಡ್ಡ್ಯಾರು ಬಿರ್ಪುಗುಡ್ಡೆ ಪದವು ಕರ್ನಾಟಕ ಅಯ್ಯೇ ಮುಲ್ಕಿ ಕೊಳಚೆ ಕಮ್ಮಳ ಮೂಡು ಪೆರಾರ ಬಲೆ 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 ಬಲೆ
ಉಲೆಪ್ಪಡೆ ಪುಲ್ಲೋಡಿ ಬಿಡೋದಾಗಲು ಬರೋಣ. ನೈರ್ದಲ್ಲಿ ಇರಲು ಬತ್ತನ ಕೆಡ್ದೋಲಾಯಿ ಒಂಜಿ ಪಾಲ್ದಾಗಲು ಬತ್ತೀರಿ ಬೊಗೊಂಜಿ ಪಾಲ್ದಾಕಲು ಬರೋಡತ್ತ ಉಲೆಪ್ಪಡೆ ಪುಲ್ಲೋಡಿ ಬಿಡೋದಾಗಲು ಬರೋಣ. ಇದು ಬರೀಕ ಅಡ್ಡಿಯಾರು ಬಿರುಪು ಗುಡ್ಡದಾಗಲ ಪದವು ಕರ್ನಾಟಕ ಎ ತಯಾರದು ಪಡೋಣ. ಸರಿ ಮಲ್ತು ಉಂತಲ್ಲ ಅಡಿಗೆ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ ವಿಜಯ ಮರದೇರ್ಲು ಮೂಳೂರು ಕಿರೀಟೋಲು ಅಡ್ಡೂರು ಕಿರೀಟ ಬೊಣ್ಣಂತರ ಪಜತೆ ಬಿಟ್ಟು ರೋಷನಿ ಸತೀಶ್ ಭಂಡಾರನೇರ್ಲೋಲು ಉಲೆಪ್ಪಡೆ ಪುಲ್ಲೋಡಿ ಬಿಡದಾಗಲು ಬರೋಣ. ಉಂತಲ ಅಡಿಗೆ ಸರ್ ಮಲ್ತು ಉಂತಲ ಪೊಡ್ತಾನೆ ನಡ್ಬಲ್ದಾಗಲ್ಲ ಪ್ರತಿ ಸರ್ತಿಲ್ಲ ಅಂಚೆ ತಿರ್ಗಂಡು ಆಪಡ ಗಂತು ಬನ್ನಾಗ ಚೂರು ಜಾಗ್ರತೆ ಮಲ್ತು ನೋಡ್ದ ಗಂಟೆ ಅಂತಲೇ ಕರೆಕ್ಟ್ ಬಲ್ದಾಗಲ್ಲ ಗಂಟೆ ಅಂತಲೇ ಹಲೋ ಓ ಒಂತ ಜನ ನಮ್ಮ ಕಂಬಳದ ಹಿಂಗೆ ಜನ ಉಳ್ಳೇರಂದು ಪನ್ನರೆ ಹಾಪಿದ್ರು ಆಟೋದ ಕೈತಲ್ಲಿ ಇತ್ತೇರು ಪೂರ ಆಟ ಮುಗಿಂದು ಜೋಡು ಪೂರ ಪಿದಾಡಿ ಇರತ್ತೆ ಅಂದ ಓ ಆಟ ಮುಗಿತು ಕಂಬಳ ತೂಯರ ಬತ್ತಿ ನಾನು ನನ್ನ ತೋಪು
ಬಲೆ ಬಲೆ ಎತ್ತು ಮಗಳು ಅಂತದ್ದಾರೆ ಬಲೆ ಪ್ರತಿ ಸರ್ತಿ ಲಂಚ ತಿರ್ಗಂಡು ಆಪುಂಡ ಗಂಟು ಬನಗ ಚೂಡಿ ಗಟ್ಟಿ ಮಲ್ತ ನೋಡತ್ತೆ ಇರ್ಲೇನೆ ಬಲೆ ಬಲೆ ಲೆತ್ತುನಿ ಬುಡ್ತೇರೆ మియారు మంజమన దక్కులు మూళూరుడు బొండంతిల పెజత్త పెట్టు దక్కులు అడ్డూరుడు ಮೂಳೂರು ಕರೆತ್ತ ಮಿಯಾರು ಮಂಜಮನೆ ಆನಂದ ಶೆಟ್ರನ ಒಂಜಿನ ನಂಬರ್ ದರ್ಲು 12:45 13:31 ಅಣ್ಣ ಉರೇಪಡೆ ಪುಲ್ಲೋಡಿ ಬಿಡ್ದಾಗಲು ಬರ್ತಾರ ಅಣ್ಣ ಉರೇಪಡೆ ಪುಲ್ಲೋಡಿ ಬಿಡ್ದಾಗಲು ಬರೋಣ ಒಮ್ಮಂಜೂರು ತಿರುವೇಲಿ ಗೊತ್ತದಾಗಲು ಕರೆಕ್ಟ್ ಉಳ್ಳಿಯರು ಬಜುಗಲ್ ಶಂಕರ್ ಈ ಕರೆಕ್ಟ್ ಬಿಡೋಣ ಉಡೆಪಡೆ ಪುಲ್ಲೋಡಿ ಬಿಡಿ ಉದಯ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲ ಅಣ್ಣ ಬರೋಡು ಅಣ್ಣ ಬತ್ತಾರ
ಅನ್ನಂತೆ ಬೆಳೆಸಲಾಗಲ್ಲ ಅಡ್ಡಿಯಾರು ಬಿರ್ಪಗುಡ್ಡದಾಗಲ್ಲ ಪದವ ಕರ್ನಾಟಕದಾಗಲ್ಲ ತಾಳದ ಪುಡಣ ಮುಲ್ಕಿ ಕೊಳಚ ಕಂಬಳದಾಗಲ್ಲ ಮೂಡುಪೆರಾರದಾಗಲ್ಲ ನಿಗಲ ತಾಳದ ಪೋಡು ಇದು ಬರೀಕ ನಾವರದ ಮಲ್ಲ ಇರಲ್ಲ ಸಾಲು ಅಣ್ಣ ನಾವರದ ಮಲ್ಲ ಇರೋ ಯಜಮಾನರಾಗಲಿ ನಾವರ್ದೆ ಇಲ್ಲಿ ಬಿಡು ಅಕ್ಕಿರ್ದ 2 ಸಾಲು ಮಾತ್ರ ಬಾಕಿ ಪುನಃ ಆಯ್ತು ಬೇಟೆ ನಿಗಲ ತಾಳದ ಪೋಡು ಹಲೋ ಓ ಬಲ್ಲದ ಇಲ್ಲಿ ಭಾಗೋಡು 30 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ 14 ಜೊತೆಯಲ್ಲೂ ಕೂಟೋಡೋರಿದ ಫ್ರೀ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪರಿಚಿತಿಗೆ ಪೇರೆ ಲೊರೆಟೋ ಮಹಲ್ ತೋಟ ಆನೆ ವಿಲ್ ಮಿನೇಜರ್ ಸರ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಕೂತು ನರಸಿಂಹ ಕೆ ಶೆಟ್ರು ಪೊಳಲಿ ಪುಂಚಮ್ಮೆ ಪೆರಾರ ಮುಂಡ ಬೆಟ್ಟು ಕೂತು ಸಂತೋಷ್ ಶೆಟ್ರು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಕ್ಕಲು ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಕರೆ ಪೂಜಾರ್ ಶಿಬರೂರ್ ಮುಟ್ಟಿಗಲು ಕೀರ್ತನ್ ರಾಜೇಶ್ ಪಾಣಾರ್ ಕಾರ್ಕಳ ಬೈಪಾಸ್ AS ಸಾಯಿಬೇರ್ ರೆಂಜಾಳ ಸ್ಥಾನದ ಬಾಕ್ಯಾರ್ ನಿಮಿಷ್ ಮಹೇಶ್ ಪೂಜಾರ್ ಪಡೇಲ್ ಗುತ್ತಾರ್ ಗುತ್ತು ದಿನಕರ ಜಯರಾಜ್ ಶೆಟ್ನ ಎ ಬೊಕ್ಕ BNR ಬರವಾದ ಪಡೇಲ್ ಕುತ್ತಾರ್ ಗುತ್ತು ಕಬತ್ತಾರ್ ಗುತ್ತು ದಕ್ಕಳು ಪರಂಗಿಬೇಟ ಕಿತಬಿಟ್ಟು ಧನುಷ ಧರ್ಮಣ ಮಡಿವಾಳ್ರು ದೇವಮಾತಾ ಬೋಳಂತೂರು ಡಿಯೋನ್ ಡರನ್ ಡಿಕೋನ್ನರ್ ಮೂಡುಬಿದ್ರೋಸು ಬಟ್ಟಿ ಏರ್ಮಾರ್ ಬರ್ಕೆ ಚಂದ್ರಹಾತ್ ಸಾಧು ಸನಿಲ್ನ ಗೇರ್ನ ಬರವಾದ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ದಕ್ಕಳು ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಏಬೊಕ್ಕ BNR ಬರವಾದ ಮಿಯಾರು ಮಂಜಮನೆ ದಕ್ಕಳು ವಾಮಂಜೂರು ಬಂಡಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸಹೋದರ್ ಬರೋ ಓಮಂಜೂರು ತಿರುವಲಿಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೇರ್ಲು ಅಡ್ಡೂರು ಕೆರೆಟುಲ್ಲ ಮೂಳೂರು ಕೆರೆಟು ಉಳೆಪಾಡೆ ಪುಲ್ಲೋಡಿ ಬಿಡಿ ಉದಯ್ ಶೆಟ್ಟರ್ನ ಅಡ್ಡ ನಂಬರ್ ದೇರ್ಲುಲ್ಲ ಅನ್ನೈತೆ ಬೆಳೆಸಲಾಗಲಿ ಅಡ್ಡಿಯಾರು ಬಿರ್ಪು ಗುಡ್ಡದಾಗಲ್ಲ ಪದವ ಕರ್ನಾಟಕದಾಗಲ್ಲ ಬಲೆ ಬಲೆ ಕರೆತಲ್ಲ ಬಲೆನ ಅದು ಬರೀಕ್ ಮುಲ್ಕಿ ಕೊಳಚ ಕಂಬಳದಾಗಲ್ಲ ಮುಡುಪೆರಾಡದಾಗಲ್ಲ ಅದು ಬರೀಕ್ ನಾವರದ ಮಲ್ಲ ಇರಲ್ಲ ಸಾಲು ಅಣ್ಣ ನಾಬರದ ಮಲ್ಲ ಇರಲ್ಲ ಯಜಮಾನರಾಗಲಿ ತಾರ್ದು ಪುಡಣ ಕರೆಕ್ಕೇರ್ ಬರ್ತೇರಿ ಓಮಂಜೂರು ತಿರುವಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೇರ್ಲು ಅಡ್ಡೂರು ಕೆರೆಟುಲ್ಲ ಮೂಳೂರು ಕೆರೆಟು ಉಳೆಪಾಡಿ ಪುಲ್ಲೋಡಿ ಬಿಡಿ ಉದಯ್ ಶೆಟ್ಟರ್ನ 2 ನಂಬರ್ ದೇರ್ಲುಲ್ಲ ಈ ಮೂಜಿ ಸಾಲದ ಬರೀಕ್ ನಾವೇರ್ದ ಮಲ್ಲೇರ್ಲು ಅಣ್ಣ 10 ಮಿನಿಟ್ ಪುರ್ಸೋತೊಂಡು ನಿಕ್ಲೆಗೆ ಅಂದ ನಾವೇರ್ದ ಮಲ್ಲೇರ್ಲು ಏರ್ ಬರಡು ಸುರುತ ಸಾಲ್ಗಿಲ್ಲ ತೊಲ್ಲೆಗೆ ಅಜಲ ಮಗುರು ಗಣೇಶರನ್ನ ಬರಡು ಆರ ಮೂಳ್ಮಂಚೂರು ಗಿಡವನ್ನಾರು ಬುಡುತ್ತ ನಂಚ ಪನ್ನೆ ಆಬಾವ್ ಮಾಳ ಆನಂದಿನಿಲೆ ಶೇಖರೇ ಶೆಟ್ರಲ ಮಾಣಿ ಹರೀಶ್ ಶೆಟ್ರ ವಚನ ಮರ್ದಿರಲ್ಲ ಬಿಳುವಾಯಿ ಕಂಡಿಗೆ ಬಾಳಿಕ ಮನೆ ರತ್ನಾಕರ್ ಶೆಟ್ರಲ್ಲ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರಲ್ಲ ಬೋಡದು ಗುತ್ತು ಸತೀಶ್ ಶೆಟ್ರ ವಚನ ಮರ್ದಿರಲ್ಲ ಎರ್ಮಾಲ್ ರೋಹಿತ್ ದೆಗ್ಡರ್ನ 2 ನಂಬರ್ ದಿರಲ್ಲ ಮೊಗರು ಗುತ್ತು ರಿಷಿ ರಿಯಾನ್ ಶೆಟ್ರನ 2 ನಂಬರ್ ದಿರಲ್ಲ 80 ಬಡಗು ಬೆಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ರಲ್ಲ ಮೊಗರು ಗುತ್ತು ರಿಷಿ ರಿಯಾನ್ ಶೆಟ್ರನ ವಚನ ಬರ್ದಿರಲ್ಲ ಸುರತ್ಕಲ್ ಪಂಚಚನ್ಯ ಯೋಗೀಶ್ ಕರಿಯ ಪೂಜಾರ್ಲ ಎರ್ಮಾಲ್ ರೋಹಿತ್ ತೆಗ್ಡರ್ನ ವಚನ ಬರ್ದಿರಲ್ಲ ನಾರ್ಯ ನಡಿಗುತ್ತು ರಚನಾ ವಿಜೇಶ್ ನಾಯ್ಕ ಇರ್ಲ ಬೋಳದು ಗುತ್ತು ಸತೀಶ್ ಶೆಟ್ರನ 2 ನಂಬರ್ ದಿರಲ್ಲ ಮಾಣಿ ಹರೀಶ್ ಶೆಟ್ರನ 2 ನಂಬರ್ ದಿರಲ್ಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 2 ನಂಬರ್ ದಿರಲ್ಲ ಬೋಳದು ಗುತ್ತು ಸತೀಶ್ ಶೆಟ್ರನ 3 ನಂಬರ್ ದಿರಲ್ಲ ತಯಾರ್ದು ಪಡಣ ಅಜಲ ಮಗುರು ಗಣೇಶರ್ ಅಣ್ಣ ಬರಡು ಎರಲು ಕರೆಕ್ಟ್ ಇಲ್ಲ ಇಜ್ಜಿ ಬರಡಾರು ಏರು ಅಜಲ ಮಗುರು ಗಣೇಶರ್ ಕಜಕ್ಕಾರ್ ಪ್ರಕಾಶ್ ರಾವ ಉಲ್ಲೇರ 6 ಲಾವೂರ 6 ಬಲ್ಪ್ ಬರಡಿಗೆ ಓ 6 ಬಲ್ಪ ನಗ ಬರಡು ಬಂದಿರ್ ಮುಳು ಅಂದ ಬಲ್ಪ ನಗನ
ಆಟ ಮುಗಿದು ಉಂತವ್ರ ಅಡೆಗೆ ಉಂತವ್ರಾ ಅಣ್ಣ ಅಡ್ಡಿಯಾರು ಬಿರುಪು ಗುಡ್ಡದಾಗಲಿ ಬರಲ್ಲ ಬಲೆ ಬಲೆ ಕರೆತ್ತಲ್ಲ ಬಲೆ ಉಂತಲೆ ಅಡೆಗೆ ಉಂತಲೆ ಪಿರಮಲ್ಪದ ಗಂಟೆರಂತಲೆ ಗಂಟೆರಂತಲೆ ಮೂಳೂರು
ಅಡ್ಡೂರು ಜೋಡುಕರೆ ಕಮಲದ ಒಂಜಿ ಸಂತದ ವ್ಯವಸ್ಥೆಡು ಏಡ್ದ ಯೋಗೀಶ್ ಪನ್ಪಿನಾರು ಐತ ಸೋರ್ತಿನ ಐತ ದೆಪ್ಪುನ ಪೊರ್ತು ಏನು ನಮ್ಮ ಬೊಂಬಾಯಿ ಸಮಿತಿದ ಸಂಚಾಲಕರೇನ ಸತೀಶನ್ನೇ ದೆಪ್ಪೊಡು ವಿನಂತಿ ಮಂತೊಂದುಲ್ಲ. ಐತ ನಂಬರ್ 044 044 ಟಿಕೆಟ್ನು ಏರಣ್ಣಲ ಇತ್ತಂಡ ಯೋಗೀಶನ್ನ ಬತ್ತು ತಿಕ್ಕಲೆ ಐತ ಅಲ್ಪ ಒಲ್ಲೇರು ಸ್ವಲ್ಪ ಟಿಕೆಟ್ ಮಾಡ್ದೇರು ಅಲ್ಪನೇ ಒಲ್ಲೇರಿಗೆ ದಯದಿದು ಗಮನಿಸಲಿ. 044 ನಂಬರ್ ತಗೊಳ್ಳು. ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ ನೆರಳು ಅಡ್ಡೋರುಡು ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ 2 ನಂಬರ್ದಲ್ಲೂ ಮೂಳೂರು ಕರೆಟ್ ಮೂಳೂರು ಕರೆತ್ತ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ 2 ನಂಬರ್ದಲ್ಲೂ 10 88 11 54. ಅಡ್ಡಾರು ಬಿರ್ಪುಗುಡ್ಡೆ ಅಶ್ರಫ್ ಅಪ್ಪು ಸಾಹೇಬರ್ ನೆರಲು ಅಡ್ಡೂರು ಕಿರೀಟುಲ್ಲ ಮೂಲೂರು ಕಿರೀಟ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ ಉಚ್ಚ ನಂಬರ್ ಇರಲಿಲ್ಲ ಅನೇತ ಬೇಸಲ್ದಾಗಲಿ ಮುಲ್ಕಿ ಕೊಳಿಚ ಕಂಬಳದಾಗಲ್ಲ ಮೂಡು ಪೆರಾಡದಾಗಲ್ಲ ಬಲೆ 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 ಕರೆತಲ್ಲ ಬಲೆನಾ ಅಡ್ಯಾರ್ ಬಿರ್ಪುಗುಡ್ಡೆ ಅಶ್ರಫ್ ಅಪ್ಪು ಸಾಹೇಬರ್ ನೆರಳು ಅಡ್ಡೂರ್ದು ಕರೆಕ್ಟ್ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ ಒಂಜಿನ ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್. ಅಣ್ಣ ನಾವು ನಮ್ಮಲ್ಲ ಸುರುತು ಸಾಲದಾಗಲ್ಲ ಮಾಳ ಆನಂದಿ ನೆಲೆದಾಗಲ್ಲ ಮಾಣಿದಾಗಲ್ಲ ತಯಾರ್ದು ಪಡೋಣ. ನನ್ನ ಬಲ್ಲದಲ್ಲಿ ಕರೆಗೆ ಪೆರಿ ಚೀಟಿಗೆ ಪೆರೆ ಲೊರೆಟೋ ಮಹಾಲ್ ತೋಟ ದಕ್ಕಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತು ದಕ್ಕಲು ಕಾರ್ಕಳ ಬೈಪಾಸ್ ದಕ್ಕಲು ಪರಂಗಿಪೇಟೆ ಕಿದ್ದ ಬಿಟ್ಟು ದಕ್ಕಲು ಕೂಡ್ಲೆ ಬರೋಡು దాన్ని మాట్లాడు రట్టపాల దగ్గర నారు పకరీరు బలి బలి ఎల్లెత్తని ಬೆರಿತ ಸಾಲದಕ್ಕಲು ಉಳ್ಳೇರಾ ಉಳ್ಳೇರು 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 ನಾಯರದ ಮಲ್ಲಕ್ಕಲು ಬತ್ತೇರಾ ಒಂಜಿ ಪಾಲದಾಗಲು ಬತ್ತೇರು ಪಾಲದಾಗಲು ಬತ್ತೇರು 2 ಪಾಲದಾಗಲು ಬತ್ತೇರಾ
ಅಣ್ಣ ಮಾಡಿದಾಗಲು ಅಣ್ಣ ಬರಡು ಬರಡು Perumal play. ಬುರ್ತೆರೆ ಅಡ್ಡ್ಯಾರು ಬಿರ್ಪುಗುಡ್ಡ ದಕ್ಲು ಅಡ್ಡೋರುಡು ಪದವುಕ ನಡ್ಕಯ್ಯೇ ಮುಳೂರುಡು ಮುಳೂರು ಕರೆತ ಪದವುಕ ನಡ್ಕ ಫ್ಲೇವ್ ಡಿಸೋಜರ್ನ ಒಂದಿನ ನಂಬರ್ ದೇರ್ಲು 1154 1206 ಅಣ್ಣ ಕಾರ್ಕಳ ಬೈಪಾಸ್ ಸಾರ್ ಮುಲ್ಕಿ ಕೊಳಚೆ ಕಂಬಳ ಇನಾತ್ ಅಲಿಯರ್ ನೇರ್ಲು ಮುಳ್ಳೂರು ಕೆರೆಟುಲ್ಲ ಅಡ್ಡೂರು ಕೆರೆಟು ಮುಡುಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೇರ್ ನೇರ್ಲುಲ್ಲ ಹಲೋ ಓ ಕಾರ್ಕಳ ಬೈಪಾಸ್ ಸಾರು ನೀ ಬರ್ಪೇರ ಅಂತ ಕೇಳಲಿ ಬಲ್ಲದಿಲ್ಲೇ ನನ್ನ ಕರೆ ಪೇರೆ ಅಣ್ಣ ಕಾರ್ಕಳ ಬೈಪಾಸ್ ಏ ಸಾಹೇಬರು ಅಣ್ಣ ಕರದೆ ಪೆರ್ಜಿಡ್ದೆ ಪೆರೆ ಆ ಕರೆಗೆ ಪೋಡೋಣ ಮುಲ್ಪ ಬರಂದುಲ್ಲಿ ರವಿ ಅರೆ ಕಡೆಯವರು ಆಟದಡೆ ಬೋಪೇಂಡರು ಮಾರೆ 5 ಬೊಕ್ಕ ಕೂಡ ಆ ಥರಕ್ಕೆ ಎತ್ತಿದ್ರೆ ಪಾರ 10 ಬೊಕ್ಕ ಬರಂದುಲ್ಲಿ ಇರುತ್ತೆ ಮುಲ್ಪ ಇತ್ತಿರಾರು ಬರ್ತಾರತ್ತ ಸಾಹೇಬರು ಓ
ಸಾಹೇಬರು ಬರ್ತೀರಿ ಬರ್ತೀರಿ ಹಾಂ. ಕೊಯ್ಯೂರು ವಿಜಯರು ಈ ಕಡೆ ಬರೋಣ. ಅಣ್ಣ ಪಡ್ತಾನೆ ನಾಡೇ ಸರಿ ಮಲ್ ತುಂತಲೇನ ಬಿಡ್ತೀರಿ. ಮುಲ್ಕಿ ಕೊಳಚ ಕಂಬಳದ ಕುಲು ಮೂಳೂರುಡು ಮೂಡು ಪೆರಾರದ ಕುಲು ಅಡ್ಡೂರು ಕರೆಕ್ಟ್.
ಅಡ್ಡೂರು ಕರೆತ ಮೂಡುಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೆರ್ನೆರ್ಲು 11:57 11:72. ಮಾಲಾನಂದಿನ ಶೇಖರ ಶೆಟ್ಟಿನ ನಾವೇರ್ದ ಮಲ್ಲೂರು ಅಡ್ಡೂರು ಕರೆಟ್ಟಿ ಮಾಣಿಯರಿ ಶೆಟ್ಟಿನ 1ನೇ ನಂಬರ್ದ ನಾರ್ದ ಮಲ್ಲೂರುಲ್ಲ ಮೂಳೂರು ಕರೆಟ್ಟಿ ನಿಜ ಬೆರಿಕೆ ಬೆಳುವೆ ಕಂಡಿಗೆ ಕಕ್ಕೆ ಬಂದ ಪರಂಗಲ್ಲಕ್ಕಲ್ಲ ಅನ್ನ ಗೇಟ್ದಲ್ಲಿ ಬನ್ನಿ ಕ್ಲಿಜ್ಜಾರು ಎಲ್ಲ ಮತ್ತು ಗೇಟ್ದಲ್ಲಿ ಬರಡು ಸಹಕಾರ ಕೊರಡು ಬಲೆ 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 ಕಲ್ಲೇರಿ ದಿಲೀಪ್ ಇತರಕ್ಕೆ ಬರೋಡು ಕಲ್ಲೇರಿ ದಿಲೀಪ್
ನಾಯರ್ ಪಕರೀರ ಹಲೋ ಓ ನಾಯರ್ ಪಕರ್ದು ಮಾತಾಡ ಒಂಜಿ ಬಾಲ್ದಕ್ಕಲು ಪಕರೀರು ಈತ ಬರ್ತುಡು ಒಂಜೇ ಬಾಲ್ದಕ್ಕಲು ಪಕರ್ ಬೊಕ್ಕೊಂಜಿ ಬಾಲ್ದಕ್ಕಲು ದಾನೆ ಮಲ್ತೊಂದು ಸಂದರ್ಭ ಹೊಡಿತೇರು ಎಂಚಿನ ಸಂದರ್ಭ ಈತ ಬರ್ತಲ್ಲ ದಾಲಜಿ ಕರೆಕೊಂತ ಬೇಗ ಬರ್ತೇವೆ ನಾವು ಕಾರ್ಯಕ್ರಮ ಸುರುಕಿ ಹಾಪು ನೆತ್ತ ಬೆರಿತ ಸಾಲದರ್ಲು ಬತ್ತಾರ ಗೆಟ್ದೋಲಾಯಿ ಬರೋಡು ಆಗ್ಲಿಲ್ಲ ಲೆತ್ತ ನೋಡತ್ತ ಲೆತ್ತಜಿ ನಕಲು ಬರ್ಬೇರ ಬೆಳುವೆ ಕಂಡಗಳ ಕಕ್ಕೆ ಬಂದ ಬರಂಗಲ್ಲ ಬಲೆ ಕರೆದೋಳೆ ಬಲೆ ಒಂಚೂರು ಸಹಕಾರ ಕೊಲ್ಲೇನ ಒಂಜಿ ಸಾಲ ಒಂದಿಪ್ಪನಾಗ ಪಿರಾವ್ದು ಬತ್ತದ ಅವಳು ಗಂತಲು ಜಾಗಿಜ್ಜ ಉಂಡು ಉಂತೋಲಿ ಅತ್ತ ಅವಳು ಬತ್ತದ ಎಂಚಿನ ಸಂದರ್ಭನ ಏರು ಅಂಬಿ ಬಣ್ಣ ಬಡ್ಕೆ ಮೈಪುಂಡ ಆ ಪೊರ್ತುಗ ಆಪು ಜಾವು ಆಪುಡು ಬೊಕ್ಕ ಲೆತ್ತ ನೋಡು ನಮ್ಮಲ್ಲ ಒಂಚೂರು ಎಲರ್ಟ್ ದಿಪ್ಪೋಡು ಬಲೆ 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 ಬೆರ್ಸಲ್ಲಕ್ಲು ಬಲೆ ಕರೆದೋಳೆ ಬಲೆ ಬಲೆ రెండు వేల బిడియండి బలే ಅಣ್ಣ ಬೆಳುವೆ ಕಂಡೆ ಬರ್ತಾರೆ ಕಕ್ಕೆ ಬಂದ ಪೆರಂಗಲ್ದಾಗ ಬರೋಡು ಬೆಳುವೆ ಕಂಡೆ ಕರೆಕ್ಟ್ ಉಳಿರಿ ಕಕ್ಕೆ ಬಂದ ಪೆರಂಗಲ್ದಾಗ ಬರೋಡು ಬೆರೆಸಾಲ್ದಾಗಲು ಬಲೆ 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 అన్న ఉంతోడు మనకు అడ్డపాల దగ్గర ఎరువుంతా కోరలే వా 7 కిలోలు బుడ్పన్నారు వెళ్ళిపోయారు ఎరువుంతోడు మనకి 10 వాళ్ళు ఎంచమనుకున్నారు బలే అడ్డపాల దగ్గర బిడ్డలు మళ్ళీ గంతే ఉంటుంది
ಬಲೆ ಆಫೀಸರ್ ಬಿಡಲೆ హలో తడాండు సుధన్న ఓ ఈ దగ్గర కొంచెం పర్పుల్ నీళ్ళు వేస్తారు బెచ్చ నీళ్ళు కూడా అంతే ఉందా ಅವು ಜೋರದ ಬೆಚ್ಚನ ಅರೇಗ ಅನ್ನಂದು ಏರ್ದ ಪನ್ಪುಡು ಒಂದು ಗೊತ್ತಾಗ್ಬಿಟ್ಟಿತ್ತೆ ಏರ್ಲೆಜ್ಜರಲ್ಪ ಎಂಕುಲಲ್ಲ ಸ್ವಯಂ ಸೇವಕನಿಗೆ ಏರ್ಲೆಜ್ಜರ ಅಣ್ಣ ಒಂಜು ವಾಲಂಟಿಯರ್ ಅಲ್ಲ ಬಲ್ಲೆಣ್ಣ భలే భలే రెడ్ బెల్ దగ్గర పుట్టారు మళ్ళీ ప్రతిసారి తాపించండి ఇంచే పని పుట్టుకున్నారు ఏడు ఉంతో నాకు కొంచెం సెకండరీ ఉంతో కోరలే భలే రెడ్ బెల్ల పుట్టారండి భలే లెప్పి ಮುಡ್ಪೇರಾ లక్షణాలు ಆಯ್ಜಾ ಆಯ್ಜಿ ಹಲೋ ಓ ನಾವೇರ್ದಲ್ಲಿ ಬಾಗುಡು ಎಲ್ಪತ್ತ ಆಜಿ ಜೊತೆಲು ಕೂಟೋಡು ಭಾಗವಹಿಸದ 14 ಜೊತೆಲು ಕೂಟೋಡು ಓರಿದ ಕರಗಪೆರೆ ಚಿಟ್ಗೆಪ್ಪೆರೆ ನಿಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ರು ಮುನಿಯಾಲು ಉದಯ ಕುಮಾರ್ ಶೆಟ್ರು ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೈಸನ್ ರೋನನ್ ಫೆರ್ನಾಂಡಿಸರ್ ಉಳಪಾಡಿ ಪಿಲ್ಲೋಡಿ ಬೀಡು ಉದಯ ಶೆಟ್ರನ್ನ ಏರ್ಲೆನ ಬರಬಹುದು ಉಳಿಪಾಡಿ ದಕ್ಕಲು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಬಿ ಏರ್ಲೆನ ಬರವಾದ ಪದವು ಕರ್ನಾಟಕ ದಕ್ಕಲು ಪೇಜಾವರ ತಿದ್ಯ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ರು ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ರನ ಏರ್ಲೆನ ಬರವಾದ ಹೊಸ್ಮಾರ್ ಸೂರ್ಯಶ್ರೀ ದಕ್ಕಲು ನಚ್ಚಕೊಡಂಗಿನ ರಿಂಗಾಣ ಕುಂಜಣ್ಣ ಶೆಟ್ರು ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರು ಶ್ರೀ ಪೊಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಬಿ ಏರ್ಲೆನ ಬರವಾದ ಶ್ರೀ ಪೊಳಲಿ ದಕ್ಕಲು ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ರನ ಬಿ ಏರ್ಲೆನ ಬರಬಹುದು ಹೊಸ್ಮಾರ್ ಸೂರ್ಯಶ್ರೀ ದಕ್ಕಲು ಬುಡಂದ ಮಿನಿ ಕೊಲ್ಲೋಡು
ಈ ತೋರ್ತೆಯನ್ನು ಓದುದಾತಂದ ಒಂದು ಲಕ್ಷಣ ಉಂಡು ಉಳ್ಕೊಳುತ್ತೆ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರನ ಏರ್ಲಿನ ಪರವಾದ ಹಳೆಯಂಗಡಿ ಕೊಪ್ಪಳ ದಕ್ಕಲು ಪದವು ಕಾನಡ್ಕ ಫ್ಲೇವ್ ಡಿಸೋಜರ್ನ ಏರ್ಲಿನ ಪರವಾದ ಪದವು ಕಾನಡ್ಕ ದಕ್ಕಲು ಮೂಡು ಪೆರಾರ ರೋಹನ್ ಗಿಲ್ಬರ್ ಡಿ ಸಿಲ್ವೇರ್ ಉಳೆಪಾಡಿ ಪುಲ್ಲೋಡಿ ಬಿಡಿ ಉದಯಶೆಟ್ಟನ ಬಿ ಏರ್ಲಿನ ಪರವಾದ ಉಳೆಪಾಡಿ ಪುಲ್ಲೋಡಿ ಬಿಡಿ ದಕ್ಕಲು పొకాడి ఉంటాయి ఇప్పుడు పేరు పేరు లక్షణ రెండు వాళ్ళకి జాగ్రత్త ఇద్దరు సరి అంటారు పని పేరు ఎరువును తాకూరలే రెండు వాళ్ళకి పదవాళ్ళు ఎంత పడిపోయినారు ಸರಿ ಅಂಡಾರು ಪನ್ ಪೇರ್ತಾ రెండు వాళ్ళకి ಅಂದಾಜಿರಿಯಲ್ಲ ಎಂಕೈರ್ಲೇನಕ್ಲೆಗ ಜೋರು ಮಲ್ತನ ಏನು ಉಂತಾಡು ಕೊಂಚ ಉಂತಾಗಲು ಓ ಏನು ಪಿರೋಡು ಬುಡ್ಪಾನಲ್ಲ ತಾನು ಬೇರು ನಿಖಿಲ ಪತ್ತಾಳು ಎಂತ ಮಲ್ಪಿನಾರು ಬುಡ್ಪಾನರು ಬೆಲೆ రెండు ಜಾಗ್ರತೆ ಬುಡಿಯನು ಬೆಲೆ ಬಲೆ ಲೆಪ್ಪಿ ರಟ್ಟು ಬಾಲ ಕೊಟ್ಟಿಗೆ ಉಂತನ ಒಂದು ಸೆಕೆಂಡ್ ಉಂತ ಕೋರ್ಲೆ ಬಲೆ ఉంచాలి రెండు పళ్ళకల్లా ఇరేది ఎప్పుడు ఇరుತ್ತಾ
ಅಣ್ಣ ರೆಡ್ ಬಾಲ್ ಗಂತರು ಅಂತಾಲೆ ಗಂತರು ಬಾರಿ ಮಲ್ಪಿಚಾರ ಅಣ್ಣ ಗಂತರು ಅಂತಾಲೆ ಬಲೆ ಏರು ಉಂತಾಳು ಬನಕ ಉಂತಾಳು ಕೊಡಲಿ ಒಂದು ಸೆಕೆಂಡ್ ಏರು ಉಂತಾ ಕೊಡಲಿ ವಾ ಏರು ಕಿಲೋ ಬಿಡ್ಪಾನಲ್ಲಿ ತೊಗೊಂಡ್ಬೇರಿ ಪತ್ತ ಪಂಡ್ರೆ ಆಪಣ ಕೊಡ್ತಾರೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನೇರ್ಲು ಅಡ್ಡೋರುಡು ಮಾಣಿ ಹರೀಶ್ ಶೆಟ್ಟನ ಒಂದು ನಂಬರ್ದೇರ್ಲು ಮುಳ್ಳೂರುಡು ಅಡ್ಡೂರು ಕರೆತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನೇರ್ಲು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನೇರ್ಲು 1185 1195 ಬೆಳುವಾಯಿ ಖಂಡಿಕೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟಿ ನಾವರ್ದ ಮಲ್ಲೂರಿನ ಮೂಳೂರು ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತೆನ್ನೆಪ್ಪಗೌಡನ ನಾವರ್ದ ಮಲ್ಲೂರು ಅಡ್ಡೂರು ಕರೆಕ್ಟ್ ಎತ್ತ ಬೆರೀತ ಸಾಲಕ ಬರಡು ಬಜಗೋಳಿ ಸಂತೋಷರು
ಅನ್ನೋದು ಬೆರ್ಸಾಲ್ದಕ್ಕ ಬಲೆ ಬೋಳದ ಗೊತ್ತಾಗಲ್ಲ ಏನು ಮಾಡ್ದಕ್ಕಲ್ಲ ಬಲೆ ಬಲೆ ಕರೆತಲ್ಲ ಬಲೆ ಬೋಳದ ಗೊತ್ತಿಯೇ ಎರ್ಮಾಳು ಬಿ ಬೆರಿಕೆ ನಿಕ್ಕೇ ಬರೋ ಸಾಲು ಬಲೆ ಹೊರಟೋ ಮಹಾಲ್ ತೋಟ ದಕ್ಕಲು ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕಲು ಓಕೆ ಬಲ್ ದಕ್ಕಲು ಬರೋಡನ್ನ ಕರೆಗೆಪ್ಪರೆ ಚಿಟ್ಗೆಪ್ಪರೆ ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ಟನೆರಲು ಮೂಳೂರು ಕರೆಟ್ ಕಕ್ಕಬೆಲೆ ಬರಂಗಾಲ ಬಾಬು ತನೇಪ್ಪ ಗೌಡ್ರ ನೆರಳು ಅಡ್ಡೂರು ಕರೆಟ್ ಹಲೋ ಓ ನೇರ ಬಗದೇರ ಒಂಜಿ ಬಾಲ್ ಪಗರಿ ಹಾಂ ಒಕ್ಕೊಂಜಿ ಪಗಲು ಪಗರು ಒಂದು ಉಳ್ಳೇರು ಅತ್ತ ಹಾಂ ಉದ್ದೊಂಡೋಡು ಇಜ್ಜಿ ಉಜ್ಜ ನಾನು ಗೊತ್ತೇಪು ಹಾಂ ಸ್ವಲ್ಪ ಸಂದರ್ಭಗಳು ಉಂಟತ್ತ ಅಂಚ ನಾನು ಬಲ್ಲದಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿಗಳ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿ ದಕ್ಲೆಗ್ಲ ಹಾಂ ಮೂಳೂರು ಕರೆ ಸುರತ್ಕಲ್ ಪಾಂಚಜನ್ಯ ಅಡ್ಡೂರು ಕರೆ ಶ್ರೀ ಸ್ವಾಮಿಧಾಮ ದಕ್ಲೆಗೆ ಹಾಂ ರಂಜಾಳ ಸಾನದ ವಾಕ್ಯರು ನಿಮಿಷ್ ಮಹೇಶ್ ಪೂಜಾರಿಗಳ ಮಿಯಾರು ಮಂಜ ಮನೆ ಆನಂದ ಶೆಟ್ಟನ ಒಂಜನ ನಂಬರ್ ದರ್ಲೆಗ್ಲ ಹಾಂ ಅಡ್ಡೂರು ಕರೆ ರಂಜಾಳ ದಕ್ಲೆ ಮುಳೂರು ದಕ್ಕರೆ ಮಿಯಾರು ಏಗ್ ಹಾಂ ಪರಂಗಿಪೇಟೆ ಕಿದಬಿಟ್ಟು ಧನುಷ ಧರ್ಮಣ ಮಡಿವಾಳರೆಗ್ಲ ಪಡೀಲು ಕಬತ್ತಾರು ಗೊತ್ತು ದಿನಕರ ಜಯರಾಜ್ ಶೆಟ್ಟನ ರಡರ ನಂಬರ್ ದರ್ಲೆಗ್ಲ ಅಡ್ಡೂರು ಕರೆ ಪರಂಗಿಪೇಟೆ ಕಿದಬೆಟ್ಟುಗು ಮುಳೂರು ಕರೆ ಪಡೀಲು ಕಬತ್ತಾರು ಗೊತ್ತುಗು ಹಾಂ ಪೊಳಲಿ ಪುಂಚಮ್ಮೆ ಪೆರಾರ ಮುಂಡ ಬೆಟ್ಟ ಗೊತ್ತು ಸಂತೋಷ್ ಶೆಟ್ಟರೆಗ್ಲ ಲೊಲೆಟೋ ಮಹಾಲ್ ತೋಟ ಆನಿಯ ಅವಿಲ್ ಮಿನೇಜ ಸೆರೆಗ್ಲ ಹಾಂ ಮುಳೂರು ಕರೆ ಪೊಳಲಿ ಪುಂಚಮ್ಮೆ ದಕ್ಲೆಗೆ ಅಡ್ಡೂರು ಕರೆ ಲೊರೆಟ್ಟ ದಕ್ಲೆಗೆ ಹಾಂ ಮಿಯಾರು ಮಂಜ ಮನೆ ಆನಂದ ಶೆಟ್ಟನ ರಡರ ನಂಬರ್ ದರ್ಲೆಗ್ಲ ಪಡೀಲು ಕಬತ್ತಾರು ಗೊತ್ತು ದಿನಕರ ಜಯರಾಜ್ ಶೆಟ್ಟನ ಮುಂಜು ನಂಬರ್ ದರ್ಲೆಗ್ಲ ಹಾಂ ಅಡ್ಡೂರು ಕರೆ ಮಿಯಾರು ಮಂಜ ಮನೆ ಬೀಗ್ ಮೂಳೂರು ಕರೆ ಪಡೀಲು ಕಬತ್ತಾರು ಗೊತ್ತು ಏಗ್ ಹಾಂ ವಾಮಂಜೂರು ಬಂಡಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವಯ್ಯುವ ಸಹೋದರರಿಗಲ ದೇವಮತ ಬೋಳಂತೂರು ಡಿಯೋನ್ ಡ್ಯಾರನ್ ಕುನ್ನೆರ್ನೆರ್ಲೆಗ್ಲ ಹಾಂ ಅಡ್ಡೂರು ಕರೆ ವಾಮಂಜೂರು ಬಂಡಂತಿಲದಕ್ಲೆ ಮೂಳೂರು ಕರೆ ದೇವಮಾತ ಬೋಳಂತೂರು ದಕ್ಲೆಗೆ ಹಾಂ ಮೂಡುಬಿದ್ರ ಹೊಸಬೆಟ್ಟಿ ಹರಿಮಾರಬರ್ಕೆ ಚಂದ್ರಹಾಸ್ ಸಾಧು ಸನಿಲ್ರನ ಒಂಜನ ನಂಬರ್ ದರ್ಲೆಗ್ಲ ಶಿವರೂರು ಮುಟ್ಟಿಗಲ್ಲು ಕೀರ್ತನ ರಾಜೇಶ್ ಪಾಂಡೇರನ ರಡನ ನಂಬರ್ ದರ್ಲೆಗ್ಲ ಮೂಳೂರು ಕರೆ ಮೂಡುಬಿದ್ರ ಹೊಸಬೆಟ್ಟಿ ಹರಿಮಾರಬರ್ಕೆ ಏಗ್ ಅಡ್ಡೂರು ಕರೆ ಶಿವರೂರು ಮುಟ್ಟಿಗಲ್ಲು ಬೀಗ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ಟರೆಗಲ ಕಾರ್ಕಳ ಬೈಪಾಸ್ AS ಸಾಹೇಬರೆಗಲ ಮೂಳೂರು ಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ದಕ್ಲೆ ಅಡ್ಡೂರು ಕರೆ ಕಾರ್ಕಳ ಬೈಪಾಸ್ ದಕ್ಲೆಗೆ ಹಲೋ ಓ ಅಣ್ಣ ಬಲ್ಲದ ಎಲ್ಲೆಲ್ಲ ಜಮಾಟ್ರಾಗ್ಲು ದಯದಿದ ಗಮನಿಸಲಿ ಬಲ್ಲದ ಮಲ್ಲೆರ್ಲನ ಸಾಲದ ಬೆರೀಕ್ ರಡ್ಡು ಸಾಲದ ಬೆರೀಕ್ ಹಾಂ ಬಲ್ಲದ ಮಲ್ಲೆರ್ಲಿನ ರಡ್ಡು ಸಾಲದ ಬೆರೀಕ್ ಹಾಂ ಬಲ್ಲದ ಎಲ್ಲಿರ್ಲದ 4 ಸಾಲು ಪೂರ ಸಾಲು ಓ 4 ಸಾಲ 4 ಸಾಲು ಹಾಂ ಅಂದ ಪೂರ ಸಾಲಿಗೆ ಪೂರ ಸಾಲ ಪಂತೆರಿಗೆ ಹಾಂ ಹಾಂ ಬಲ್ಲದ ಮಲ್ಲೆರ್ಲಿನ ರಡ್ಡು ಸಾಲದ ಬೆರೀಕ್ ಹಾಂ ಬಲ್ಲದ ಎಲ್ಲೆರ್ಲಿನ ಮಾತ ಸಾಲು ಏನ್ಮ ಸಾಲು ಮಾತ್ರ ಸಾಲ ಐತ ಬೆರೀಕು ಬಲ್ಲದ ಮಲ್ಲೆರ್ಲಿನ ಒರಿನ ರಡ್ಡು ಸಾಲು ಹಾಂ ಬಲ್ಲದ ಮಲ್ಲೆರ್ಲಿನ ಸುರೂತ ಸಾಲಿಗೆ ಅವು ಸಾಲು ಇಪ್ಪಂದು ಅದೇ ರಡ್ಡ ಸಾಲದಕ್ಕೂ ಸುರುಟು ತಯಾರಾವಡನ್ನ ಬರೋಡು ಬರೋಡು 10 ದಾಖಲ ಮಿಜಾರ್ ದಾಖಲ ಅಂದ್ ಹಲೋ ಹಲೋ ಓ
ನಾವೇರ್ದೆಲ್ಲ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಹೊಸ್ಮಾರು ಸೂರ್ಯ ಶ್ರೀಧರ್ ಅಲ್ಪಾಡ್ದು ಹೊರಲ್ಲ ಎತ್ತು ಬಂದ್ಲೇನ ಒಸ್ಮಾನ್ ಸುರೇಶ್ ರತ್ನ ಸುರೇಶ್ ಶೆಟ್ರು ನ್ಯಾಯದಲ್ಲಿನ ಕನ್ನಡ ಪರ ಆಧಾರಕ್ಕೆ ಬೋಡೋಣ ಬಲೆ ಗಡ್ಡ ಬೆಲ್ಲ ಬಿಡೇನು ಬೆಲೆ ಲೆಪ್ಪಿ ಲೆಪ್ಪಿ ಬೆಲೆ ಅಣ್ಣ ಹೊಸ್ಮಾಲ್ ಸುರೇಶ್ ದಕ್ಲು ಒಂಜಿ 2 ನಿಮಿಷ ಪುರ್ಸೊತ್ ಕೊರ್ಪಣ್ಣ ನಿಕಲು 10 ಜಿನ ಇತ್ತನ ಕಡ್ಲ ಕರೆದಪ್ಪ ಬಂಗ್ಲು ಬಲೆ ಭಾರಿ ತಡಾಂಡು ಬಲೆ ಗಡ್ಡ ಬೆಲ್ಲ ಬಿಡೇನು ಬೆಲೆ ಲೆಪ್ಪಿ ಲೆಪ್ಪಿ ಒಟ್ಟಿಗೆ ಇವರು ಉಂಟು ಬಂದಾಗ ಒಂಜಿ ಸೆಕೆಂಡ್ ಇರು ಅಂತ ಕೊಡಲಿ ಬೆಲೆ
ಹಲೋ ಓ ಇಂಚ ಮಲ್ತಂದ ಇಂಚ ಇಂಚ ಮತ್ತೆ ಇಂಚ ದಾಯ್ದ ಎಂಕ ದಾಯ್ದ ಒಂಜಿ ಸೆಕೆಂಡ್ ಅಂತ ಕೊಲ್ಪಿಜಾರ ಅಡ್ಡ ಬಲ್ದಾಕಲ್ಲ ದಾಯಿ ಕೊಲ್ಪುಜೇರು ಒಂಜಿ ಹೆಜ್ಜೆ ಬಂಡ ಮೂಜಿ ಹೆಜ್ಜೆ ಬತ್ತ ಹೋಪೇರು ನಿಗಲ ಬಗೆ ಉಂಡ ಒಂದು ಬಗೆ ಉಂಡ ದಾಯ್ತ ಗೊತ್ತಿಜ್ಜಿ ಲೆಪ್ಪನ ಒಂಜಿ ಹೆಜ್ಜೆ ಬಂದಾಗ ಮೂಜಿ ಹೆಜ್ಜೆ ಬತ್ತ ಎಂಚ ಬಂದ್ಬಿಟ್ಟು ಬಿಡ್ಪೋನಾರು ಪಂಡ್ರೆ ಹಾಕೊಂಡ ಅವು ಆಪುಜೆ ನಂಕಲ ಗೊತ್ತಾಪುಂಡೆ ಮುಲ್ಪರ ಪರಿಸ್ಥಿತಿ ಯಾನು ಏರು ಉಡುಪುನಾರನ ತಪ್ಪು ಅಂತಲ್ಲ ಪಂಡೆನ ಅತ್ತ ಮುಲ್ಪರ ಪರಿಸ್ಥಿತಿ ಗೊತ್ತುನದೆ ಬಲೆ ಅಣ್ಣ ರೆಡ್ ಬಾಲ್ ಬಿಡಿಯಾರ ಮೇಲೆ ಇವರು ಉಂಟು ನನಗೆ ಒಂಚಾಗ ಉಂಟ ಕೊಡಲಿ ಪತವಣ್ಣ ಪಂಡ್ರೆ ಆಪಣ ಗೊತ್ತು ನಿಕ್ಲಿಲ್ಲ ಬಲೆ ಬಲೆ ಬಿಡಿಯಾರ ಮೇಲೆ ಬಲೆ ಲೆಪ್ಪಿ ಬಲೆ ಒಟ್ಟಿಗೆ ಬಲೆ ರೆಡ್ ಬಾಲ್ ಬಿಡಿಯಾರ ಬಲೆ ಲೆಪ್ಪಿ ನೆತ್ತ ಬೆರ್ಸಾಲ್ ತಗೊಳ್ಳು ಬೋಳದ ಗೊತ್ತಗೊಳ್ಳಿ ಎರ್ಮಾಲ್ ತಗೊಳ್ಳು ಬರೋಡು ಬಲೆ ಒಂದು ಸೆಕೆಂಡ್ ಉಂಟ ಕೊಡ್ಲಿ ಬಲೆ ರೆಡ್ ಬಾಲ್ ಬಿಡಿಯಾರ ಬಲೆ ಅಣ್ಣ ಕ್ಯಾಮರಾದಾರ ఈయన కెమెరా నుంచి అంచమాలి పోరా ಅಜಿತಣ್ಣ ಒಂಜು ಆ ಪ್ರಯತ್ನ ಬರೋಡಿತ್ತೆ ಬಿಡು ಪೌಡು
ಅಡ್ಡೂರು ಕರೆಕ್ಟ್ ಕಕ್ಕ ಪದ ಬರಂಗಾಲು ಬಾಬು ತನಿಯಪ್ಪ ಕೊಟ್ರ ನೆರಲು ಮೂಳೂರು ಕರೆಕ್ಟ್ ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ರ ನೆರಲು ಅಡ್ಡೂರು ಕರೆತ್ತ ಕಕ್ಕ ಪದ ಬರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೆರಲು 11:38 11:92. ಬೋಳದ ಮತ್ತು ಸತೀಶ್ ಶೆಟ್ಟಿನ ಒಂಜಿನ ಮರುದಿನ ಮಲ್ಲಿರುಳ್ಳ ಅಡ್ಡೂರು ಕರೆಕ್ಟ್ ಎರ್ಮಾಲ್ ರೋಜಕ್ಟರ್ನ 2ನೇ ಮರುದಿನ ಮಲ್ಲಿರುಳ್ಳ ಮೂಳೂರು ಕರೆಕ್ಟ್ ಇಂಥ ಬೆಳಿಗ್ಗೆ ಮೊಗರು ಗುತ್ತದಕ್ಕಲ್ಲ 80 ಮಡಗಟ್ಟದಕ್ಕಲ್ಲ ಕರೆಕ್ಟಲ್ಲ ಬರಡು ಬಲೆ ಬರ್ತಾರಾ ಬೋಳದ ಕ್ಲಿಯರ್ ಮಾಡ್ದಕ್ಕಲ್ಲ ಬರ್ತೇನೆ ಹಾಂ ಇಂಥ ಬೆಳಿಗ್ಗೆ ಮೊಗರು ಗುತ್ತದಕ್ಕಲ್ಲ 80 ಮಡಗಟ್ಟದಕ್ಕಲ್ಲ ಬರಡು ದಾದ ಗೇಟ್ ಓಪನ್ ಐತಿ ಇಲ್ಲದ ಬೀಗದೆತ್ತಿತ್ತನ ಕಂಡೋಲಿ ಅಲ್ಲ ಈ ಮೇಟ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ ವಜ ನಂಬರ್ ದೇರ್ಲು ಅಡ್ಡೂರು ಕೆರೆಟುಲ್ಲ ಮೂಳೂರು ಕೆರೆಟ್ ಎರ್ಮಾಲ್ ರೋಹಿತ್ ತೆಗ್ಡರ್ನ 2ನೇ ನಂಬರ್ ದೇರ್ಲು
ಅನ್ನತ್ತೆ ಬೆಳೆಸಲ್ದಾಗಲ್ಲ ಮೊಗರು ಗೊತ್ತು ರಿಯಾನ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ 80 ಬಡಬಿಟ್ಟು ಕಲ್ಲಪ್ಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೇರ್ಲು ತಯಾರ್ದು ಪಡೋಣ. नार पकड़ ले ಹಲೋ ಓ ನಾನು ಮಾತಾಡು ನಾರ್ಪ ಕರೀರ್ ಹಾಂ ಇದು ಪಿರಮಲ್ತ ಬುಡ್ರನೆ ಹಾಂ ಬುಡ್ಪುನಾರ್ಲಾಕದ ತುಜ್ಜೇರುಡು ಮುಲ್ಪೊಲ್ಲೇರು ಅಲ್ಪೊಲ್ಲೇರು ಇಬ್ಬಕ್ಕೆ ಅಲ್ಪ ನಿಜ್ಜಂದೆ ಬುಡ್ರೆ ತಯಾರಾನ್ ಮಂಡ ಅರ್ಲಾಕ ಇತ್ತ ತೋಜಿ ಬೇರು ಅಡ್ಡೂರು ಕಿರೀಟ ಬೋಳೋದು ಗೊತ್ತು ಸತೀಶ್ ಶೆಟ್ಟರ ಉಚ್ಚ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಲ್ಲ. ಮೂಳೂರು ಕಿರೀಟ ಎರ್ಮಾಲ್ ರೋಹಿತ್ ತೆಗ್ಡನ್ನ ಅಡ್ಡ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಲ್ಲ. ಬಲೆ ಮೊಗುರು ಗೊತ್ತದಾಗಲು ಬರೋಣ ಕರೆತಲ್ಲ ಬಲೆ ಬಲೆ ಲೆತ್ತು ನೀ ಮೆಲಾನೆ ಲೆತ್ತೋನಿ
ಬರಬಲ್ಲಿ ಲೆತ್ತುನಿ ಮೊಗಲು ಉಂತದ್ದೇರಿ ಬಲೆ ಬಲೆ ಲೆತ್ತುನಿ ಬುಡ್ರನೆ ಬರಬಲ್ಲಿ ಲೆತ್ತುನಿ ಒಟ್ಟು ಬಲೆ ರಡಬಲ್ದಾಗ ಒಟ್ಟು ಬಲೆ ತಗೊಂತಲನ ಉಂತಲ ನಿಗೆ ಲೆತ್ತುನೇನ ಬರಬಲ್ಲಿ ಲೆತ್ತುನಿ ಬುಡ್ರನೆ ಹಲೋ ಓ ತಡಾತಜಿ
ಉಂತಲ ಅಡೆಗೆ ಒಂಚ ಆಪಿನ ಕಡೆ ಸರಿ ಮಲ್ತೊಂಬಲ್ಲಿ ಒಡೆ ಬೋಡ ಅಡಿಗೆ ಪತ್ತೊಂಬಲ್ಲಿ ನಾಲ್ ಇರ್ಲೊಬ್ಬ ಉಂಟುವ ಲೆತ್ತು ನೀ ಬರಬಲಿ ಲೆತ್ತು ನೀ ಬುಡನೆ ಬರಡು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ ದೆರ್ಲು ಅಡ್ಡೂರುಡು ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಎರಡನೇ ನಂಬರ್ ದೆರ್ಲು ಮೂಳೂರುಡು ಅಡ್ಡೂರು ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದೆರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದೆರ್ಲು 11:39 11:43.04 ಪುರ್ಸೋತ್ ಇತ್ತನಕಲು ಎಚ್ಚರಿಕೆ ಇತ್ತನಕಲು ತಾಟಿ ಬೊಟ್ಟುಲಿ ಅನ್ನ
ಹಲೋ ಹಲೋ ಓ ಗೇಟ್ ಇಡ್ಲ ಏರ್ಲೈತ ಏರ್ಲಿ ಇಜ್ಜಿ ಇರುತ್ತೆ ಅಂದ ಏರ್ ಬರ್ತಾರೆ ಕರೆಕ್ ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ನ ಅಡ್ಡ ನಂಬರ್ದಲ್ಲೂ ಮೂಳೂರು ಕಿರೀಟುಲ್ಲ ಅಡ್ಡೂರು ಕಿರೀಟು 80 ಬಡಗಬಿಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಇರಲಿಲ್ಲ ಅಡ್ಡೂರು ಕರೆ 80 ಬಡಗಬಿಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಇರ್ಲಿಕ್ಕೆ ಮೂಳೂರು ಕರೆ ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ನ ಅಡ್ಡ ನಂಬರ್ದರ್ಲೆಗೆ ಇಂಥ ಬೆರಿತ ಸಾಲದರ್ಲು ಬತ್ತಾನ ಬಲೆ ಬಲೆ ಕರ್ತಲ್ಲ ಬಲೆನಾ ನೆತ್ತ ಬೆರಿತ ಸಾಲೇರಿಗೆ ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ ವಜನ ಮರದಿಲ್ಲ ಸುರತ್ ಕಲ್ಪಾಂಚಜನ್ಯ ಯೋಗೇಶ್ ಕರೆ ಪೂಜಾರ್ಲ ಕರೆಕ್ ಬತ್ತಾರ ಮೊಗರುಗುತ್ತು ತಗಲೂಲೇರಿ ಸುರತ್ ಕಲ್ಪಾಂಚಜನ್ಯ ತಗಲ್ಬೇಡೋಣ ಬಲೆ ಬಲೆ ಕರ್ತಲ್ಲ ಬಲೆ ಹಲೋ ಓ ನಾವೇರದಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನ 1 ನಂಬರ್ ದರ್ಲೆಗ್ಲ ಶ್ರೀಪೋಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ 2 ನಂಬರ್ ದರ್ಲೆಗ್ಲ ಮೂಳೂರು ಕರೆ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಏಗ್ ಅಡ್ಡೂರು ಕರೆ ಶ್ರೀಪೋಳಲಿ ಮೊಗರುಗುತ್ತು ಬೀಗ್ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಚಟ್ರೆಗ್ಲ ಮುಡಾರು ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೈಸನ್ ರೋನನ್ ಫೆರ್ನಾಂಡಿಸ್ ಎರೆಗ್ಲ ಅಡ್ಡೂರು ಕರೆ ಬೊಳ್ಳೂರು ಮಠಕ್ಕೂ ಮೂಳೂರು ಕರೆ ಮುಡಾರು ಅಚ್ಚೊಟ್ಟು ದಕ್ಲಿ ಪದವು ಕಾನಡ್ಕ ಫ್ಲೇವಿಡಿ ಸೋಜರ್ನ 2 ನಂಬರ್ ದರ್ಲೆಗ್ಲ ನಿಂಜೂರು ಪಡುವನೆ ಅಮೈ ಆದ್ಯ ಶೆಟ್ರೆಗ್ಲ ಮೂಳೂರು ಕರೆ ಪದವು ಕಾನಡ್ಕ ಬೀಗ್ ಅಡ್ಡೂರು ಕರೆ ನಿಂಜೂರು ಪಡುವನೆ ದಕ್ಲಿಗೆ ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ 2 ನಂಬರ್ ದರ್ಲೆಗ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಸಮಿತಾ ಕೃಷ್ಣ ಪೂಜಾರಿನ 1 ನಂಬರ್ ದರ್ಲೆಗ್ಲ ಮೂಳೂರು ಕರೆ ಹೊಸ್ಮಾರ್ ಸೂರ್ಯಶ್ರೀ ಬೀಗ್ ಅಡ್ಡೂರು ಕರೆ ಹಳೆ ಅಂಗಡಿ ಕೊಪ್ಪಳ ಏಗ್ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ 2 ನಂಬರ್ ದರ್ಲೆಗ್ಲ ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ 1 ನಂಬರ್ ದರ್ಲೆಗ್ಲ ಅಡ್ಡೂರು ಕರೆ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಬೀಗ್ ಮೂಳೂರು ಕರೆ ಹೊಸ್ಮಾರ್ ಸೂರ್ಯಶ್ರೀ ಏಗ್ ಪೇಜಾವರ ತಿಥಿ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ರೆಗ್ಲ ಶ್ರೀಪಳಲಿ ಮೊಗರು ಗೊತ್ತು ನಿತಿನ್ ದಿವಿನ್ ರೈಕಲ್ 1 ನಂಬರ್ ದರ್ಲೆಗ್ಲ ಅಡ್ಡೂರು ಕರೆ ಪೇಜಾವರ ತಿಥಿ ಕಂಬಳ ಗೊತ್ತು ದಕ್ಲೆ ಮೂಳೂರು ಕರೆ ಶ್ರೀಪಳಲಿ ಮೊಗರು ಗೊತ್ತು ದಕ್ಲೆ ಮೂಡು ಪೋರ ರೋಹನ್ ಗಿಲ್ಬರ್ಟಿ ಸಿಲ್ವೆರೆಗ್ಲ ನಚ್ಚಕೊಡಂಗೆ ನರಿಗಾನ ಕುಂಜಣ್ಣ ಶೆಟ್ರೆಗ್ಲ ಅಡ್ಡೂರು ಕರೆ ಮೂಡು ಪೆರಾರ ದಕ್ಲೆ ಮೂಳೂರು ಕರೆ ನಚ್ಚಕೊಡಂಗೆ ನರಿಗಾನ ದಕ್ಲೆಗೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರೆಗ್ಲ ಪದವು ಕನ್ನಡಕ ಫ್ಲೇವಿಡಿ ಸೋಜರ್ನ 1 ನಂಬರ್ ದರ್ಲೆಗ್ಲ ಅಡ್ಡೂರು ಕರೆ ಮುನಿಯಾಲು ದಕ್ಲೆ ಮೂಳೂರು ಕರೆ ಪದವು ಕನ್ನಡಕ ಏಗ್ ಕಡ್ಪಡಿ ಶೇಖರ್ ಈ ಕರೆಕ್ಟ್ ಬೋರ್ಡನ್ ಇತ್ತೇನೆ ಬೋರ್ಡು ಈಗ ನೆತ್ತ ಬೇರೆ ಸಾಲು ಬನ್ನಿ ಬನ್ನಿ
ಉಂತವರ ಅಡೆಗೆ ಉಂತವರ ಅಡೆಗೆ ಉಂತವರ ನಿಗಿಲುತ್ತೀನಿ तू गंतडे उंतले करेक्ट बोलता गंतडे उंतले लेत्तुनी
ಸೆಕೆಂಡ್ ಅಂತ ಕೊಡ್ಲೆ ಹಲೋ ಓ ಬಾರಿ ತಡ ತಡ ಮಲ್ತೀರ್ ಮೊಗರ್ಗುತ್ತು ರಿಷಿ ರಿಯಾನ್ ಶೆಟ್ರ್ನ 2 ನಂಬರ್ದಲ್ಲೂ 3 80 ಪಡಗಬೆಟ್ಟು ಕಲ್ಲ ಬಾಪು ಶ್ರೀಕ ಸಂದೀಪ್ ಶೆಟ್ರ್ನಲ್ಲೂ ಅಡ್ಡೂರು ಕರೆತ 80 ಪಡಗಬೆಟ್ಟು ಕಲ್ಲ ಬಾಪು ಶ್ರೀಕ ಸಂದೀಪ್ ಶೆಟ್ರ್ನರ್ಲು 10 61 11 77 ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ರ್ನ ಉಜ ನಂಬರ್ದಲ್ಲೂ ಅಡ್ಡೂರು ಕೆರೆಟುಲ್ಲ ಮೂಲೂರು ಕೆರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ ನೇರ್ಲುಲ್ಲ ಅನ್ನೈತೆ ಬೆಳೆಸಲಾಗಲಿ ಎರ್ಮಾಲ್ದಾಗಲ ನಾರಿ ನಡಿಗುತ್ತದಾಗಲ್ಲ ಬರಬಲೆ ಕರೆತಲ್ಲ ಬೆಲೆನ ಇದು ಬರೀ ಬೋಳದ ಗೊತ್ತು ಸತೀಶ್ ಶೆಟ್ರ 2 ನಂಬರ್ದಿರಲ್ಲ ಮಾನಿ ಹರೀಶ್ ಶೆಟ್ರನ 2ನೇ ನಂಬರ್ದಿರಲ್ಲ ನಿಗ್ಲ ತಯಾರದ ಪಡೋಣ ಇದು ಬರೀ ಅನಂತಾಡಿದಾಗಲ್ಲ ಬೋಳದ ಗೊತ್ತು ಮೂಜೆ ನಂಬರ್ದಿರಲ್ಲ ತಯಾರದ ಪುಡು ಅದು ಬರೀ ಕಾಟಪಲದ ಸಾಲು ನಾರವಿ ರಕ್ಷಿತ್ ಜೇಂಟ್ರಲ್ಲ ಮುಲ್ಕಿ ಕೆಳಗಡೆ ಸಂಸ್ಥೆ ಸಾಹೇಬರನ್ನ 2 ನಂಬರ್ದಿರಲ್ಲ ನೇರಳೆ ಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ರಲ್ಲ ಗುರುಪ್ರಕಾರ ಮಗರು ಗೊತ್ತು ಶುಭ ಸುರೇಶ್ ಭಂಡಾರ್ಲ ಮುಲ್ಕಿ ಕೆಳಗೆ ಬನ್ನಿ ಸಂಸ್ಥೆ ಸಾಹೇಬರ ವಿಜಯ ನಂಬರ್ದಿರಲ್ಲ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಲ್ವೇರ್ಲ ತಯಾರದ ಪಡೋಣ
ಬಲೆ ಬಲೆ ಒಟ್ಟು ಬಲೆ ರೆಡ್ ಬಲ್ದಾಗಲ ಒಟ್ಟು ಬಲೆನ ಅಣ್ಣ ಎರ್ಮಾಲ್ದಾಗಲ ನಾರೇನಾಡಿ ಗೊತ್ತದಾಗಲ ಬಲೆ ಬಲೆ ಕರೆತ್ತಲ್ಲ ಬಲೆನ ಬಲೆ ಬಲೆ ಲೆತ್ತನಿ ಲೆತ್ತನಿ ಬಲೆ ಬಲೆ ಲೆತ್ತನಿ ಲೆತ್ತನಿ ಒಟ್ಟು ಬಲೆ ರೆಡ್ ಬಲ್ದಾಗಲ ಒಟ್ಟು ಬಲೆನ ಬಲೆ ಬಲೆ ಲೆತ್ತನಿ ಲೆತ್ತನಿ ಬಿಟ್ರೆ ಬಿಟ್ರೆ ರೆಡ್ ಬಲ್ದಾಗಲ ಅಜ್ಜ ಒಯ್ತಂದು ಪೋಂಡ ಆಪುಂಡ ಒಂಜಿ ಪಜ್ಜ ಬಣ್ಣ ಒಂಜೇ ಪಜ್ಜಲೆತ್ತ ನೋಡು ಬಲೆ ಬಲೆ ಒಟ್ಟು ಬಲೆ ರೆಡ್ ಬಲ್ದಾಗಲ ಬಿಡ್ರಿ
ದಾದಾ ದುಂಬಿರ ಪೋಂದೆಪ್ಪನ ನಡಪಾಲಗಳ ದಾದಾ ಬುಡ್ರೆಜ್ಜ ಬರಬಲೆ ಲೆತ್ತುನಿ ಉಂಟಲ್ಲ ಅಡಿಗೆ ಸರಿ ಮಲ್ಪಲೆ ಬರಬಲೆ ಲೆತ್ತು ಲೆತ್ತುನಿ ಉಂಟಲ್ಲ ಅಡಿಗೆ ಸರಿ ಮಲ್ತು ಉಂಟಲೆ ದಾದ ಬುಡ್ರೆಜ್ಜ ದಾದಾ ದುಂಬಿರ ಪೋಂದೆಪ್ಪನ ಬುಡ್ರೆಜ್ಜ ಬರಬಲೆ ನಿಗಲೆತ್ತೋನೆನ
ಬುಡ್ತೇರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನೆರಲು ಮೂಳೋರುಡು ಮೊಗರಗುತ್ತೂರು ಶ್ರೀ ರಿಯಾನ್ ಶೇಟನ 1 ನಂಬರ್ದಲ್ಲೂ ಅಡ್ಡೋರುಡು ಮೂಳೂರು ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನೆರಲು 11:20 12:68. ಅಣ್ಣ ನಾನೇ ನಡಿ ಗೊತ್ತದಾಗಲ್ಲ ಬಲೆ ಎರ್ಮಾಲ್ ರೋಹಿತ್ ತೆಗ್ಡರ ಉಜ ನಂಬರ್ದೆಲ್ಲ ಮೂಲೂರು ಕಿರೀಟುಲ್ಲ ಅಡ್ಡೂರು ಕಿರೀಟ ನಾರಿಯ ನಡಿಗುತ್ತು ರಚನಾ ವಿಜೇಶ್ ನಾಯ್ಕರ್ನಿರ್ಲಿಲ್ಲ ಕೋರಿಂಜಿ ಅರುಣ್ ಕುಮಾರ್ ಕೋರಿಂಜಿ ಅರುಣ್ ಕುಮಾರ್ ನಾ ಬರುಡು ಏರ್ಲು ಕರೆಕ್ಟ್ ಇಲ್ಲ
ಪಿರ್ಮಲ್ ರೆಡ್ ಬಾಲ್ ಒಟ್ಟು ಬಲೆನ ಬುಟ್ಟಿನೆ ಬಲೆ ಒಟ್ಟು ಬಲೆ ರೆಡ್ ಬಾಲ್ ಒಟ್ಟು ಬಲೆ ಬುಟ್ಟಿನೆ ಲೆತ್ತು ನೀ
ಬಲೆ ಲೆತ್ತು ಎರಡು ಬಲ್ದ ಒಟ್ಟು ಬಲೆನಾ ತು ಗಂಟೆ ಗಂಟೆ ಪಿರಮಲ್ಪಳ್ಳಿ ನಾರ್ಯ ನಡಗುತ್ತು ರಚನಾ ವಿಜೇಶ್ ನಾಯ್ಕ ಎನ್ನರ್ಲು ಅಡ್ಡೂರು ಕರೆಕ್ಟ್ ಎರ್ಮಾಡು ರೋಹಿತ್ ಹೆಗ್ಡೆನ 1 ನಂಬರ್ದರ್ಲು ಮೂಳೂರು ಕರೆಕ್ಟ್ ಹನ್ನೊಂದು 30 ಸಮ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಿರಲು ಮೂಲೂರು ಕೆರೆಟ್ಟುಲ್ಲ ಅಡ್ಡೂರು ಕೆರೆಟ್ಟು ಮಾನಿ ಹರೀಶ್ ಶೆಟ್ಟರ್ನ 2 ನಂಬರ್ದಿರಲಿಲ್ಲ ಎತ್ತು ಬರೀ ಕಾಣಂತ ಹಿಡ್ದಾಗಲ್ಲ ಬೋಳದ ಗೊತ್ತದಾಗಲ್ಲ ತಾಡ್ದ ಪಡೋಣ ಹಲೋ ಓ ಸಮ ಭಕ್ತನಗಳಿಗೆ ಏಪ ಬರ್ಪೇರ್ಗೆ ಒಂಜಿ ಕೇನ್ಲೆಗೆ ಅಲ್ಪ ಉಳ್ಳೇರತ್ತ ಮತ ಉಳ್ಳೇರ್ ಒಂಜಿ ಕೇನ್ಲೆ ಏಪ ಬರೋಲಿ ಇನ್ನು
ಅಡ್ಡಪಲಯದ 3 ಸಾಲದ ಬರ್ಪರಿಗೆ ಹಲೋ ಓ ಅಡ್ಡಪಲಾಯದ ಮೂಜಿ ಸಾಲ ನಂದು ಆಪುಜನ್ ಇನಿ ಎಲ್ಲ ಪೋయింది అయితే బెరీకి బల్లద మల్లెర్లేని గిడ వచ్చారు అందప్ప అంతే దానే మలిపేరు ఎందుకేను ಎಂಚಿನ ಮಲ್ಪೋಲಿ ರಡ್ಡು ಸಾಲು ಉಂಡು ನಾವೆರ್ದ ಮಲ್ಲ ಅವು ಆನಂಗೆ ಎತ್ತರೋಲಿಯ ಒಂಜಿ ಶ್ರೀನಿವಾಸ ಗೌಡ್ರದ ಕೇಂದ್ರಲೆಗೆ ಅವು ಬತ್ತಂಡ ಐದು ಬೊಕ್ಕ ಮೂಜಿ ಸಾಲ ಅಡ್ಡಬಲ ಇದೆಯಲ್ಲ ದಾದಾ ಸುಧರ್ನ ನಾವೆರ್ದ ಮಲ್ಲೆರ್ಲೇನ ನನ್ನ ರಡ್ಡು ಸಾಲು ಉಂಡು ತುಲೆ ಅಂದ್ ಇತ್ತೆ ಒಂಜಿ ಐತೆ ನೆತ್ತ ಬೇರೆ ಸಾಲು ಅಂದ್ ಐತ ಬೆರಿಕಿದಲ್ಲ ಬತ್ರೋಲಿ ಅಂದ್ ಬತ್ತುಂಡ ಇತ ಕೇಂದ್ರ ಪನ್ಪೆ ಬಂದಿರಿ ಐದು ಬೊಕ್ಕ ಅಡ್ಡಪಲ ಐದ ಮೂಜಿ ಸಾಲು ತಿಕ್ಕೊಂಡಾರೆ ಅಂದ ಇತ ಕೇಂದ್ರ ಪನ್ಪೆ ಬಂದಿರಿ ಮುಲ್ಲ ತೋಂದುಲ್ಲೇರು ಐತೆ ಅಂದ ಶ್ರೀನಿವಾಸ್ ಗೌಡ್ರೆ ನಾಯರ್ದ ಮಲ್ಲ ರಡ್ಡು ಸಾಲು ಒರಿದನ ಒಂಜಿ ಸಾಲು ಕರೆಕ್ಟ್ ಉಂಡು ಕರೆಕ್ಟ್ ಬತ್ತನಾತೆ ಅಂದ್ ಬೊಕ್ಕೊಂಜಿ ಸಾಲು ಉಂಡು ಅಂದ್ ಅಡ್ಡಪ್ಪಲದ ಒಂಜಿ ಸಾಲದ ಬತ್ತೇಡ ಎಡ್ಡೆತ್ತು ನಾವೆರ್ದ ಮಲ್ಲ ರಡ್ಡು ಸಾಲದ ಬೆರೀಕ್ ಮಕ್ಕಳು ಬತ್ತೇಂದ ಅರೆಗೆ ಬೊಕ್ಕ ಒಂಜಿ ಮೂಜಿ ಸಾಲು ಅಡ್ಡಪಲ ಇದ ರೆಸ್ಟ್ ತಿಕ್ಕುನು ಬಲ್ಲದೇರು ಗಿಡ ಐಕ್ ಬನ್ನಿ ಅವನ್ ಅದೇ ಅಂದ ಅಂಚ ಬರೋಲಿಯ ಅಂದ್ ತೂಕ ಇತ್ತೆ ಕೇಂದ್ರ ಪನ್ಪೆ ಬಂಡೇರಿ ತೂಕ ಪನ್ವೇರ್ ಅಂಚ ಬತ್ತೇರ್ಂಡ ಬೊಕ್ಕ ಒಂಜಿ ಸಾಲಾದ ಬೊಕ್ಕೊಂಜಿನ ಸಾಲಿಗೆ ಬೊಕ್ಕೊಂಜಿ ಸಾಲಿಗೆ ನಮ್ಮ ಎನ್ಮ ಬಲ್ಲದಲ್ಲಿ ಇರಲಿನ ಸಾಲು ಉಂಡು ಅವಂದ್ ಅವರೆಷ್ಟು ದಿಕ್ಕೊಂಡು ಅವಂದ್ ಅದೇ ಅಂದ ಇದನ್ನ ಇಂಚ ಮಲ್ಪೆಲ್ಲ ಸಾಧ್ಯ ಬೇತೆ ಅದೇ ಅಂಚನೆ ಮಲ್ಪೋಡು ಆಪುನ್ ಅಂದ್
ಹಲೋ ಓ ಶ್ರೀನಿವಾಸ ಗೌಡ್ರು ಬರ್ತೀರಿ ಇಲ್ಲಿ ಬರ್ತೀರಾ? ನಾವೆರ್ದ ಮಲ್ಲ 2 ಸಾಲ ಬರೀ ಕಾಕುಲು ಬರ್ಪೇರಿಗೆ ಅಂದ ಹಾ 2 ಬಾಲ್ದಕುಲ್ಲ ದಯದೈದು ಸಹಕಾರ ಕೊರಡು ನಾರಿ ನಡಿಗುತ್ತದಕುಲ್ಲ ಎರ್ಮಾಳದಕುಲ್ಲ 2 ಸಾಲ ನಾವೆರ್ದ ಮಲ್ಲ ಎಲ್ಲನ ಸಾಲ ಬರೀ ಕಾಕುಲು ಬರ್ಪೇರು ಒಂಜಿ 2 ಮಿನಿಟ್ ಅಂಜಿಂಚಿ ಅನ್ನದಲ್ಲ ಒಬ್ಬೆ ಪಟ್ನ ಬುಡ್ಚಿ ಐತ ಬೆರೀಕ್ ಅಡ್ಡಬಲ ಐನ ಬೆರೀಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲ ಬಂಡ ಬೊಕ್ಕೊಂಜಿ ಬಲ್ದಕ್ಕಲ್ಲ ಉಂಡೆ ವ್ಯವಸ್ಥೆ ಉಂಡೆ ಅವು ಬೇತೇನೆ ಅಂತೆ ಅಂಚ ಮೊಕ್ಕಲನೇ ಸಾಲ ಹಾಪುಂಡು ಸುರುಕು ಐನ ಬೆರೀಕ್ ಬಲ್ಲದ ಎಲ್ಲಿ ಇರ್ಲೇನೆ ಎನ್ಮ ಸಾಲ ಐದು ಬೊಕ್ಕ ಕುಡೊಂದು ಸಾಲ ತಿಕ್ಕುನಾರೆ ರೆಸ್ಟ್ ತಿಕ್ಕುನಪ್ಪ ಬೊಳದಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದ ನಾವರದ ಮಲ್ಲ ಇರಲು ಮೂಲೂರು ಕಿರಟುಲ್ಲ ಅಡ್ಡೂರು ಕಿರಟು ಮಾಣಿ ಹರೀಶ್ ಶೆಟ್ಟರ್ನ 2 ನಂಬರ್ದ ನಾವರದ ಮಲ್ಲ ಇರಲಿಲ್ಲ ಬೆರಿಕ ಅನಂತಾಡಿದಾಗಲ್ಲ ಬೊಳದಗುತ್ತು ಸಿ ಮುಚ್ಚೆ ನಂಬರ್ದಿರಲ್ಲ ತಯಾರು ದುಪ್ಪಡನ ಬಲಿ ಲೆತ್ತೊಂಡಿರ್ತೀನಿ 2 ಬಾಲ್ದಾಗ ರೊಟ್ಟು ಬಲೇನಾ ಬಲಿ ಲೆತ್ತೊನಿ
ಬುಡ್ತೇರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಮೂಳೂರುಡು, ಮಾಣಿ ಹರೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಅಡ್ಡೂರುಡು. ಅಡ್ಡೂರು ಕರೆತ ಅಣ್ಣ ಯಾವ ನಿಶಾಂತ್ ಶೆಟ್ರೆ ಅಡ್ಡೂರು ಕರೆತ ಮಾಣಿ ಹರೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ, ಮಾಣಿ ಹರೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ 11-41-12-01. ಬಿಳಿ ಅನಂತ ಆಡ್ದಾಗಲ ಬೋಳೋದು ಗೊತ್ತು ಸತೀಶ್ ಶೆಟ್ಟರ ಮೂಜೆ ನಂಬರ್ ಇರಲ್ಲ. ಬಲೆ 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 ಗಂಟೆ ಬಲೆ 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 ನಾರು ಪಕರ್ಲಿ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ನ 2 ನಂಬರ್ದಿರು ಮೂಲೂರು ಕಿರೀಟುಲ್ಲ. ಅಡ್ಡೂರು ಕಿರೀಟ ಬೋಳೋದು ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂಜೆ ನಂಬರ್ದಿರಲಿಲ್ಲ. ನಾರು ಪಕರ್ಲೆ ಅಣ್ಣ ಸಮ ಏನಾಗಲ್ಲ ಬರೋಡಣ ಎರ್ಮಾಲ್ದಾಗಲ್ಲ ನಾರಿ ನಡಿ ಗೊತ್ತದಾಗಲ್ಲ.
ಕುಂತವ್ರ ಅಡೆಗೆ ಕುಂತವ್ರ ರಾಮ್ ಪೈತ್ಲು ರಾಘವೇಂದ್ರ ಈ ಕರೆಕ್ಟ್ ಬೋರ್ಡನ್ನು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 2 ನಂಬರ್ದಲ್ಲೂ ಮೂಳೂರುಡು ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲೂ ಅಡ್ಡೂರುಡು ಮೂಳೂರು ಕರೆತ್ತ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 2 ನಂಬರ್ದಲ್ಲೂ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 2 ನಂಬರ್ದಲ್ಲೂ 11:28 11:99. ಹಲೋ ಓ ಸಮ ಏನಾಕಲ್ಲ ಬರೋಡು ಸುಧಾರ್ನ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲೂ ಅಡ್ಡೂರು ನಮ್ಮ ತಾಯಿ ಬಂಡ ಅಡ್ಡ ಬಲದಕ್ಕಲ್ಲ ಬಸ್ಸೇರು ಮೂಳೂರು ಕರೆತ್ತ ಬತ್ತರ ಮೂಳೂರು ಕರೆತ್ತ ಒಂಜಿ ಬಾದಕ್ಲು ಮೂಳೂರು ಕರೆತ್ತ ಒಂಜಿ ಸಾಲ ಬುಡ್ಪ ಬಂದ ಬುಡ್ಪಲೆ ಅಂದ ಬತ್ತೇರ್ನ ಬುಡ್ಪ ಉಣ್ಣಿ ಅಡ್ಡ ಬಲದಕ್ಕಲು ಬತ್ತರ್ನ ಒಂಜಿ ಸಾಲ ಬುಡ್ಪಲೆ ಬೊಕ್ಕದಾನೆ ಹಾಕೊಂಡು ತೂಕ ಎಂಕಲ್ನ ಎಕ್ಸ್ಪೆಕ್ಟೇಷನ್ ಒಂಚೂರು ತತ್ರ ಪೋಂಡು ಈತ ಪೊರ್ತಾವು ಒಂದು ಲೆಕ್ಕ ಪಾಡಿಯ ಅತ್ತೆ ಬೇಗ ಬಿಡ್ರಿಯರು ಅತ್ತೆ ಬಲೆ ಅಡ್ಡ ಬಲ ಇದಾಕ್ಲಿತ್ತನ ಬಲೆ ಅಲ್ಲಿ ಮಿತ್ತದಿಂಜಿ ನಾಮನಿಕ್ಲು ನಾರವಿದಾಕಲ್ಲ ಮುಳುಕಿ ಕೆಳಗಡೆ ಮನೆ ತಕ್ಕಲ್ಲ ಅಣ್ಣ ಸಮಾಸ ಮಾಯಿನಾಕಲ ಬರೋಡ್ ನಿಕ್ಲು ಬರೋಡೆ ವಾ ಕಾರಣ ಉದಾಡ ಪರಜಿ ಎರ್ಮಾಲ್ ದಕ್ಕಲ್ಲ ನಾರು ನಡುಗುದು ದಕ್ಕಲ್ಲ ಹಲೋ ಓ ಅಡ್ಡ ಬಲ ಇದಕ್ಕಲ್ಲ ಪಿದಾಡ ಒಂದು ಉಲ್ಲೇರ್ಗೆ ಒಂಜಿ ಬಾಲ್ದಾಕಲ್ಲ ಉಲ್ಲೇರು ಮೂಲೆ ಬೊಕ್ಕೊಂಜಿ ಬಾಲ್ದಾಕಲು ಇತ್ತು 5 ನಿಮಿಷದ ಉಲಾಯ ಅವಲು ಉಲ್ಲ ಒಂಡೇರು ಬರುವೇರು ದಾಲ ಮಲ್ಪುಲೆಕ ಇಜ್ಜಿ ನಮೈತೆ ಅತೆ ಅಂದು ಆಯ್ತಾ ಬೇರೆ ಬಲ್ಲದ ಮಲ್ಲ ವಿಭಾಗದಕ್ಕಲ್ಲ ಬರೋಡು ಆಯ್ತಾ ಬೇರೆ ಬಲ್ಲದಲ್ಲಿ ವಿಭಾಗದ ಮಾತಾ ಸಾಲದಕ್ಕಲ್ಲ ಬರೋಡು ಬಲ್ಲದ ಮಲ್ಲ ವಿಭಾಗದ ಸುರೂತ ಸಾಲದ ಎರಳು ಒಂಜಿ ಜೊತೆ ಮಿನಿ ಭತ್ತ ಅಂಡಾಕ್ಲೆ ಒಂಜಿ ಬುಡ್ಪಾಡ್ರು ಇಲ್ಲಿ ಅಂದು ನಂದಲಿಕೆ ದಕ್ಕಲು ಅಂದು ಬತ್ತರೇಂದ್ರ ಎಡ್ಡೆ ಎತ್ತಂಡು ಅಂದ ಅಂದ ಅಂದ
ಅಣ್ಣ ನಾರಾಯಣ ದಾಖಲೆ ಬರ್ತಾರಾ? ಬಲಿ ಬಲಿ ಮುಲಿಕಿ ದಾಖಲೆ ಬಲಿ. ಹಲೋ ಓ ಸಮ ಬತ್ತನಕ್ಲು ಬತ್ತೇರಿಗೆ ಎಂಚಿತುಲಿ ಬರ್ತಾರ ಅಂದು ಎರ್ಮಾಲ್ ದಾಖಲ್ನ ಕೈದು ಒಂದುಂಡು. ಬೊಕೊಂಜಿ ಬಾಲ್ದಕ್ಕುಲ್ಲ ಬರ್ಬೇರತ್ತ ನಾರಾಯಣ ರೂತಕ್ಕೆ ಬರ್ತಾರಾ? ಬಲಿ ಬರ್ತಾರ ನವಲೇ ಬಲಿ ಬೊಕ್ಕ ಬರ್ತಾರ ಇಜ್ಜಿ ಬೈಜರಾ? ಎರ್ಮಾಲ್ ದಾಖಲೆ ಬರ್ತೀರಿ ಅಣ್ಣ. ನಾರಾಯಣ ಅಡಿಗುತ್ತು ದಾಖಲೆ ನಾರಿಯ ನಡಿ ಗೊತ್ತು ಎರ್ಮಾಲ್ ದಕ್ಕಲ ಕಾರ್ಯಕ್ಕೆ ಬತ್ತಾಂಡು ಬರೋದಿಲ್ಲೇರು ನಿಕ್ಲಿ ಬಲಿ. ಸುಧನ ಹಲೋ ನಾನು ಹೇಳಿ ಎರ್ಮಾಲ್ ದಾಖಲೆ ಕಾರ್ಯಕ್ಕೆ ಬರ್ತಾನೆ. ನಾನೇನು ಅಡುಗುತ್ತೋ ಅಲ್ಲಿ ಬರುವೇರಪ್ಪ ಬರುವೇರು ಬರೋದನ್ನೇ ಫುಲ್ಲ ಹೇರಿ ಬರ್ತಾರಾ? ಬತ್ತೇರಿಗೆ ಮಕ್ಕಳ ಬರ್ಕೊಳಕಲಿ ದಯ ಬಂಡ ಒಂದು ಅಡ್ಜಸ್ಟ್ಮೆಂಟ್ ಬರೋ ಉಂಡತೆ. ಸಹಕಾರ ಪಂಡ ಇಂಚ ಬೋರ್ಡು ಅತೆ ಹಲೋ ಓ ನಾನೇ ಬಂಡರು ಇತ್ತು ಸಮಸಮಾಯಿನಕಲು ಇತ್ತೇನೆ ಸಾಲಿಗೆ ಬತ್ತೀರಿ ಸಹಕಾರ ಪಂಡ ಒಂದು ಒಂದು ಪನ್ಪುಣ ಅವು ಅಂದೇ ಅಪೂರ್ವಡವರು ರಾಪುನ ತಂದು ಬಂದ್ಬಿಡಿ ಅಂಚು ಮತ್ತೆ ಹಲೋ ಓ ಏರ್ ಬರ್ರೆ ಬಾಕಿ ಕರೆಕ್ಟ್ ತಾರೊಂದುಳ್ಳೇರು ನಾಯರ್ದ ಮಲ್ಲ ವಿಭಾಗಡು ಅವರ ಸ್ಪರ್ಧೆ ಬಂತು ಸಮಾಸಮಾದು ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ಒಂಜ ನಮ್ಮದೆಲ್ಲ ಮೂಳೂರು ಕರೆಕ್ಟ್ ನಾರ್ಯ ನಡಿಗುತ್ತು ರಚನಾ ವಿಜೇಶ್ ನಾಯ್ಕರ್ನೆಲ್ಲ ಅಡ್ಡೂರ್ದ ಕರೆಕ್ಟ್ ಬೇರೆ ಅಡ್ಡ ಬಲ ದಾಖಲೆ ಒಂಜಿ ಬಾಲ್ ದಾಖಲೆ ಉಳ್ಳೇರು ನಾರಾವಿ ದಾಖಲೆ ಬರಡು ನಾರಾವಿ ದಾಖಲೆ ಬರಡು ಮೂಲ್ಕಿ ಕೆಳಗೆ ಮಂತ ಉಳ್ಳೇರು ಉಳ್ಳೇರು ಐತ ಬೇರೆಕ್ಕೆ ನೇರಳ ಕಟ್ಲೆ ಕೊಟ್ಲಾಡಿದಾಗುಲ್ಲ ಗುರುಪುರ ಕಾರಮಗರು ಹೊರಡು ಆತಾ అయితే ಬೇರೆ ಮೂಲಿಕೆ ದಾಖಲ್ಲ ಮೋರ್ಲ ದಾಖಲ್ಲ అయితే ಬೇರೆಕ್ಕೆ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡು ಸಾಲು ದಾಖಲೆ ಬರಡು ನಂದಳಿಕೆ ಹತ್ತೂರು ಮಿಜಾರ್ ಪ್ರಸಾದ್ ನಿಲಯ ಹತ್ತೂರುಲ ಮಿಜಾರ್ಲ ಒಂಚೂರು ಬೇಗ ಬಿದರಡು ಅಂದು అయితే ಬೇರೆಕ್ಕೆ ಬಲ್ಲದ ಎಲ್ಲಿಯ ವಿಭಾಗದ ಸಾಲದಾಗಲ್ಲ ತಯಾರಿ ಇಪ್ಪೋಡು
ಮೂಳೂರು ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಒಂಜಿ ನಮ್ಮದಲ್ಲ ಅಡ್ಡೂರು ಕರೆಕ್ಟ್ ನಾರ್ಯ ನಡಿಗುತ್ತು ರಚನಾ ವಿಜೇಶ್ ನಾಯ್ಕರ್ನಿರ್ಲಲ್ಲ ಅವರ ಸಮ ಬತ್ತದ ನಾವೇರ್ದ ಮಲ್ಲ ವಿಭಾಗ ಕೂಡ ಸ್ಪರ್ಧೆ ಇಡೋಲ್ಲರು ಎರ್ಮಾಳ್ ದಕ್ಕಲ್ಲ ನಾರ್ಯ ನಡಿಗುತ್ತು ತಗೊಳು ದಾನೆ ಮತ್ತ ಆಂಡ್ ನಾಯರ ಬಗರ್ದ ಆತಂದು ಸರಿ ಮುಡುಪ ಉಣ್ಣಿ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಒಂಜ ನಂಬದಲ್ಲಿ ಮೂಲೂರ್ದ ಕರೆಕ್ಟ್ ನಾರೇ ನಡಿಗುತ್ತು ರಚನಾ ವಿಜೇಶ್ ನಾಯ್ಕರ್ನೆಲ್ಲು ಅಡ್ಡೂರ್ದ ಕರೆಕ್ಟ್ ಇತ್ತ ನಾರಾವಿದಾಗಲು ಬತ್ತೇರಾ ಬತ್ತೇರಿಗೆ ಹಾಂ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಒಂಜಿ ನಮ್ಮದೆಲ್ಲ ಮೂಳೂರು ಕರೆಕ್ಟ್ ನಾರೆಗುತ್ತು ನಡಿಗುತ್ತು ರಚನಾ ವಿಜೇಶ್ ನಾಯ್ಕರ್ನೆಲ್ಲು ಅಡ್ಡೂರು ಕರೆಕ್ಟ್ ಸಮ 11:49 11:49 ಹಲೋ ಹಲೋ ಸಮ ಹಾಕಿನಿ ಕಂಬಳ ತಡಾಪುರಂದು ಆಂಡ ಎರ್ಲಿನ ಸ್ಪರ್ಧೆ ಎಂಚ ಅನ್ಪಂಡ ಏಕಡ್ಲ ಸಮ ಇತ್ತೆಲ್ಲ ಸಮ ಪಂಡ ಒಂಜಿ ಎರ್ಲಿನ ಪರಸ್ಪರ ಸ್ಪರ್ಧೆ ಎಂಚೆಪ್ಪುಂಡು ನಿಖರವಾಯಿನ ಸ್ಪರ್ಧೆ ಆತಾ ನಿಖರವಾಯಿನ ಸ್ಪರ್ಧೆ ಒಂಜಿ ರೋಮಾಂಚನವಾಯಿನ ಸ್ಪರ್ಧೆ ಮುಲು ಚಪ್ಪಾಳ ತಟ್ಟ ಜನ ಬಾರಿ ಕಮ್ಮಿಂಡು ಇತ್ತೆ ಓ ಬಲ್ಲದ ಮಲ್ಲ ರಡ್ಡು ಸಾಲು ಉಂಡತಿ ಒಂಜಿ ಸಾಲು ಇಜ್ಜಿ ಡಾಕ್ಲು ಬರೋಡತ್ತ ಬಿಡ್ಪೇರತ್ತ ಒಂಜಿ ಮಿನಿಟ್ ಬಲ್ಲದ ಮಲ್ಲ ಸಾಲದ ಬೇರೆಕ್ಕೆ ಸಮ ಏನಕ್ಲೆ ಬರೋಡು ರವೀಂದ್ರಣ್ಣ ಓ ಬಲ್ಲದ ಮಲ್ಲ ರಡ್ನೇ ಸಾಲು ಉಂಡತಿ ಅಂದು ಅವಾದ ಅಕ್ಲೆ ಬರ್ಪೇರು ಬರೋಡಿ ಎರ್ಮಾಲ್ ದಕ್ಕಲ್ಲ ನಾರೆ ನಡುಗುತ್ತು ದಕ್ಕಲ್ಲ ಬರೋಡಿ ಬರೋಡು ಅಣ್ಣ ಎರ್ಮಾಲ್ ದಕ್ಕಲ್ಲ ನಾರೆ ನಡುಗುತ್ತು ದಕ್ಕಲ್ಲ
ಬಲ್ಲದ ಮಲ್ಲ ವಿಭಾಗದ ನಂದಲಿಕೆ ಬೀಲ ನಂದಲಿಕೆ ಶೀಲ ಐದು ಬುಕ್ಕ ಹತ್ತೂರುಲ ಮಿಜಾರ್ ಬೀಲ అయితే ಬೇರೆ ಸಮ ಸಮಯನಕ್ಕೆ ಬರೋಡು ಅಂದ್ ಐದು ದುಂಬು ಅಡ್ಡಪಲ ಐದ ಮೂಜಿ ಸಾಲುಂಡು ಅಂದ್ ಇತ ಕರೆಕ್ಟುಲ್ಲೇರು ನಾರಾವಿ ರಕ್ಷಿತ್ ಜೈನರ್ನಲ್ಲೂ ಅಡ್ಡೂರು ಕರೆಕ್ಟುಲ್ಲ ಮೂಳೂರು ಕರೆಕ್ಟು ಮೂಲ್ಕಿ ಕೆಳಗೆ ಮೇಲೆ ಸಂಸು ಸಾಹಿಬೇರ್ನ 2ನೇ ನಂಬರ್ ದೇರ್ಲುಲ್ಲ ಐಟ್ಲೊಂದು ಸಂಗತಿ ಉಂಡು ಓ ಶ್ರೀನಿವಾಸ ಗೌಡರಿಗೆ ಬಲ್ಲದ ಮಲ್ಲ ಗಿಡಾರುಂಡು ಬಲ್ಲದೆಲ್ಲ 4 ಸಾಲದ ಬೇರಿಕೆ ಹಾಕ್ಲ ಬರಡು ಆಂದೆ ಬಲ್ಲುದ ಮಲ್ಲ ರಡ್ಡಾದು ಬಲ್ಲುದ ಎಲ್ಲಿಯ 4 ಸಾಲದ ಬೇರಿಕ ಅಂದು ತಡಾಂಡವು ಬೊಕ್ಕ ದಾದ ಮಲ್ಪುನು ದಾರ ಅಂಪರ ಅಬ್ಬಜಿ ಆಯ್ತು ಆವು ಬರಡು ಅಡ್ಡೂರು ಕರೆಕ್ಟ್ ನಾರಾವಿ ರಕ್ಷಿತ್ ಜೈನರ್ನೆಲ್ಲ ಮುಳೂರು ಕರೆಕ್ಟ್ ಮೂಲ್ಕಿ ಕೆಳಗೆ ಮನೆ ಸಂಸು ಸಾಹಿಬೇರ್ನ 2ನೇ ನಂಬರ್ ದಿರ್ಲುಲ್ಲ ನಾರಾವಿ ರಕ್ಷಿತ್ ಜೈನರ್ನೆಲ್ಲ ಅಡ್ಡೂರ್ದ ಕರೆಕ್ಟ್ ಮುಳಿಕೆ ಕೆಳಗೆ ಮನೆ ಸಂಸು ಸಾಹಿಬೇರ್ನ 2ನೇ ನಂಬರ್ ದಿರ್ಲು ಮೂಲೂರ್ದ ಕರೆಕ್ಟ್ ನೆತ್ತ ಬೇರೆಕ ನೇರಲ ಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟಿ ನಿರ್ಲೆಗಳ ಗುರುಪುರ ಕಾರಮಗರು ಶೋಭಾ ಸುರೇಶ್ ಪಂಡಾರ ನೇರುಳ అయితే ಬೇರೆಕ ಮುಳಿಕೆ ಕೆಳಗಿನ ಮನೆ ತಕ್ಕಲ್ಲ ಮೋರ್ಲದಕ್ಕಲ್ಲ ಬರಡು ಕಡಂತೆಲ ದಾಮನ್ನಿ ಓ ಬರೋಡು ಹಾಂ
ಬಲೆ ಅವರ ಓಲು ಓಲ್ಬೋದು ಜೆಪ್ಪುನ ಇತ್ತ ಮೋನೆ వచ్చి వరపును ಓ ಸಾಲ್ದೇರ್ಲಿ ಇಪ್ಪನ ಗೊತ್ತಾಗ ಜನಗ್ಲಿ ಏರು ಎಕಡೆ ಬಂತನು ಎಕಡೆ ಲೆತ್ತ ಬಂತನು ಬರ್ಪುನಗ್ಲೇನಾ ಅಂದ್ ಬರ್ಪುನಕ್ಲಿ ಮಾಮೂಲಿ ಹೌದಾ ತಡ ಮಾಡ್ಪುನು ಕಾಂಡ ಐತ್ ಗುರ್ತೊಂಡಲ್ಲ ಒಂಜಿ ಒತ್ತೇರ್ಲೆ ಮುಡ್ಪ ಅಡ್ಡ ಬಲ ಇದ್ದ ಇರುವೆಲ್ದಡ್ಡೆ ಗೊತ್ತು ಅಮರ್ಥ್ಯ ಪದ್ಮನಾಭ ಶೆಟ್ಟರ್ನ ಅಡ್ಡಪಾಲ ಇದ್ದ ಒತ್ತೇರ್ಲೇನು ಸುರುಕು ಬುರ್ಬಾಬಾ ಮುಡ್ಪವರಾ ಹಾಂ ಹೌದು ಹಲೋ ಸಂದರ್ಭ ಗೊತ್ತಿರ್ಲಂತ ಜಲ್ದಿ ಬಿಡ್ಚ ಸಂದರ್ಭನ ಬಲೆ ಪಕ್ಕ ಬಿಡು ಓದ್ತಾ ಇರ್ಲೇನು ತಡ ಅನ್ಪರಿಜ್ಜಿ ಅಂದು
ಹಲೋ ಓ ಓ ಒತ್ತಗೀತ್ ಬರ್ತು ಬೋಡ ಗುಡ್ಪುನ್ನಿ ಇರುವೆಲ್ ದೊಡ್ಡ ಗೊತ್ತು ಅಮರ್ತ್ಯ ಪದ್ಮನಾಭ ಶೆಟ್ಟನ ಅಡ್ಡಪಾಳ್ಯದ ಒತ್ತೇರ್ಲು ಇರುವೆಲ್ ದೊಡ್ಡ ಗೊತ್ತು ಅಮರ್ತ್ಯ ಪದ್ಮನಾಭ ಶೆಟ್ಟನ ಅಡ್ಡಪಾಳ್ಯದ ವಿಭಾಗದ ಒತ್ತೇರ್ಲು ಇರುವೆಲ್ ದೊಡ್ಡ ಗೊತ್ತು ಸಮಯ ಬೇನಿ ಉಂಡ ಸಮಯ ಅಜ್ಜಿ ಬೋಡ 11:22 ನಾರಾವಿ ರಕ್ಷಿತ್ ಜೈಂಟ್ ನೆರಲು ಅಡ್ಡೂರ್ದ ಕರೆಕ್ಟ್ ಮುಳುಕಿ ಕೆಳಗೆ ಮನೆ ಸಂತು ಸಾಹಿಬ್ ಎರಡ ನಂಬರ್ದಲ್ಲಿ ಮೂಲೂರ್ದ ಕರೆಕ್ಟ್ ನೆತ್ತ ಬೇರೆ ನೇರಲ ಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟಿ ನೆರಲೆಗಳ ಗುರುಪುರ ಕಾರಮಗರು ಶೋಭಾ ಸುರೇಶ್ ಭಂಡಾರ ನೆರಲೆಗಳ ಮತ್ತೆ ಬೇರೆ ಮುಳುಕಿ ಕೆಳಗೆ ಮನೆ ಸಂತು ಸಾಹಿಬ್ಯರ ಒಂದೇ ನಂಬರ್ದಲ್ಲಿ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಶಾಳ್ವೇರ್ ನೆರಲೆಗಳ ಮತ್ತೆ ಬೇರೆ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲ ದಾಖಲೆ ನಂದಲಿಕೆ ಬಿ ನಂದಲಿಕೆ ಸಿ ಹತ್ತೂರು ಮಿಜಾರು ಬಿ ಆಯ್ತಾ ಬಿರಿಕ್ ಬಲ್ಲದ ಎಲ್ಲಿ ವಿಭಾಗದ 4 ಸಾಲ ದಾಖಲೆ ತಯಾರಾವಡು ಆಯ್ತಾ ಬಿರಿಕ್ ಸಮ ಸಂಪತ್ನಗಳು ಬರಡು ಅಡ್ಡೂರು ಕರೆಕ್ಟ್ ನಾರಾವಿ ರಕ್ಷಿತ್ ಜೈಂಡ್ರಲ್ಲ ಮೂಳೂರು ಕರೆಕ್ಟ್ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹಿಬೇರ 2ನೇ ನಂಬರ್ದಲ್ಲ ರವೀಂದ್ರಣ್ಣ ಓ ಬಲ್ಲದಲ್ಲಿ ವಿಭಾಗ ಅಡ್ಜಸ್ಟ್ಮೆಂಟ್ ಸಾಲ ಉಂಡತ್ತೆ ಅಂದು ಅಂಚೆನ್ ಪಡತೆ ಅವು ಅಂಚೆನೆ ಪಡು 4 ಸಾಲದ ಬೇರೆಕ್ಕೆ ಸಮ ಸಮತಗಳು ಬರಡು ಬಲ್ಲದಲ್ಲಿ ವಿಭಾಗ ಸುರುಕು ಮಿಯಾರ್ ಮಂಜಮನೆ ಆನಂದ ಶೆಟ್ನ 2 ನಂಬರ್ದಲ್ಲ ಪಡಿಲು ಕಪತಾರು ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಅಂದು ಪರಂಗಿ ಬೆಟಕದ ಬೆಟ್ಟು ಧನುಷ ಧರ್ಮಣ ಮಾಡುವಗಳ ಪಡಿಲು ಕಪತಾರು ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿಗಳ ಶ್ರೀಸ್ವಾಮಿ ಧಾಮ ಒಲೆಕಟ್ಟು ಕುಂಭಾಶಿದಕಲೆಗಳ ರೆಂಜಾಲ ಸಾನದ ಬಾಕ್ಯಾರ್ ನಿಮೀಶ್ ಮಹೇಶ್ ಪೂಜಾರಿ ನೆಲೆಗಳ ಮಿಯರ್ ಮಂಜಮನೆ ಆನಂದ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಆಯ್ತು ಬೆರಿಕ ನಾಯಿರದ ಮಲ್ಲ ವಿಭಾಗದ ಸಮಾಸಮಾಯ ನಕಲು ನಿರ್ಮಾಲ್ ದಕ್ಕಲ ನಾರಿ ನಾಡಿ ಗೊತ್ತು ದಕ್ಕಲ ಬರೋಡು ಆಯ್ತಾ ಬೆರಿಕ್ ವಾಮಂಜೂರು ಬಂಡಂತಿಲ ಶ್ರೀ ಅಮೃತೇಶ್ವರ ಮೀನ್ ಬಿಲ್ಲವ ಯುವ ಸಹೋದರಿಗಳ ದೇವಮಾತ ಬೋಲಂತೂರು ಡಿಯೋನ ಡೇರಿಂಗ್ ದಿಕ್ಕುಣ್ಣೆರೆಗಳ ಮೂಡಿಬಿದ್ರೆ ವಶ ಬಿಟ್ಟು ಏರಿಮಾರ ಬರ್ಕ ಚಂದ್ರಾಸು ಸಾಧು ಸನ್ನಿಧಿಗಳ ಶಿಬರೂರು ಮುಟ್ಟಿಗಲು ಕೀರ್ತನ್ ರಾಜಸ್ ಪಾನರನೆಲೆಗಳ ಪೊರಲಿ ಪುಂಚಮೆ ಪೆರಾರ ಮಂಡ ಬೆಟ್ಟ ಗೊತ್ತು ಸಂತೋಷ್ ಶೆಟ್ಟಿಗಳ ಲೊರೆಟ್ಟೊ ಮಹಾಲ್ ತೋಟ ಆನ್ಯ ಅವಿಲ್ ಮಿನೇಜೇರಿಗಳ ಬೆಲುವಾಯಿ ಪೇರಡು ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ಟಿನೆಲೆಗಳ ಕಾರ್ಕಳ ಬೈಪಾಸ್ AS ಸಾಯಿಬೇರೆಗಳ ಬಲ್ಲದ ವಿಭಾಗದ ಸಾಲದ ಬಿರಿಕೆ ಪಿರ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲದಕ್ಕೆಲ್ಲ ತಯಾರವರು ಆನಂದ್ ಈತ ಮಾತ ವ್ಯವಸ್ಥೆಲು ದುಂಬು ಪಿರ ದಾಯಿನ್ ಪಂಡ ಗಿಡಪ್ಪನಕಲ್ಲ ಮತ ವ್ಯವಸ್ಥೆ ಸುಮಾರು ಪೊರ್ತು ದುಮ್ಮು ನಮ್ಮಲ್ಲಿ ಎತ್ತು ಪನ್ಪುನು ಆಗ್ಲೇ ನೆನಪಿಪ್ಪಡು ಅದಕ್ಕೋಸ್ಕರ ತಯಾರಾವಡು ಅಣದು ಅದೇ ಅಡ್ಡೂರು ಕರೆಕ್ಟ್ ನಾರಾವಿ ರಕ್ಷಿತ್ ಜೈಂಡನೆಲ್ಲ ಮೂಳೂರು ಕರೆಕ್ಟ್ ಮುಲ್ಕಿ ಕೆಳಗೆ ಮನೆ ಸಂಸು ಸಾಹಿಬೇರ್ನ 2ನೇ ನಂಬರ್ದಲ್ಲ ಅಲ್ಲ 1 ನಿಮಿಷ ಉಡುಪು ಜಾರದ ದಾನೆ ಒಂಚೂರು ದೊಂಬು ಬರೊಂದುಂಡು ಕಟ್ಟುವರ ಓಲ್ ದೊಂಬು ಅತಿ ಎಂಕ್ಲೆಗೆ ದೊಂಬತ್ತು ಮಾರ್ರೆ ಸೆನ್ಸಾರ್ ಒಂಚೂರು ದೊಂಬೂರ್ನಾಗ ಒಂಚೂರು ವ್ಯತ್ಯಾಸ ಆಪಣ ಕೊಂಚ ಸೇಡ್ ನಟ್ಟು ಒಯ್ತು ಬಿಡ್ಕ ಅಂದಾರ ಪನ್ಪೇರು ಅತ್ತ ಈ ಸಾಲ ಬಿಡ್ಬಾನುವ ತರ್ಲೆ ತಲೆ ಪನ್ಪೆ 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 ಐದು ಒಕ್ಕ ಕಟ್ಟಡು ಆತ ಆಗಲ್ ಕರೆಕ್ಟ್ ಬಾತು ಸುಮಾರು ಬರ್ತಾ ಆತಂದು ಬಲೆ ಬಲೆ ಉಂತಲೆ ಪನ್ಪ ಆವ್ ಅವನ ಕಡೆ ಕಟ್ಟದವ್ರಂಡ చెప్తావు ఎదగ సమస్య అప్పుడాದಾಗ ಐಕ್ ಪರಿಹಾರ ಮಲ್ಪುಡು ಸಮಸ್ಯೆ ಆವಂದಿಪ್ಪನಾಗ ಪರಿಹಾರ ಕಂಡುಡ್ಕ ರಾಪ ಜೊತ್ತ ಒಂಚೂರು ಸಮಸ್ಯೆ ಆತಂಡು ಐಕ್ ತಕ್ಷಣ ಸರಿ ಮಲ್ಪಿರ್ದಲ್ಲ ಐಕ್ ಬಾರಿ ಪೊರ್ತುಂದಿಜ್ಜಿ
ಹಾಂ ಆಯ್ತು ಬಿಡು ಪಲೆ ಪಲೆ ನೀರಲ್ಲಿ ಬರಬೇಕು ಅಲ್ಪ ಈ ಥರ ಬಿಡು ಪಲೆ ಹಾಂ ಬಲಿ ಬಲಿ ರೆಡ್ ಬಾದಕ್ಲ ಬಲಿ ಫಲ ಇಡಂತು ಬಲಿ ನಾರವಿ ರಕ್ಷಿತ ಜೈನರಲ್ಲಿ ಅಡ್ಡೂರು ಕರೆಕ್ಟ್ ಮೂಳ್ಕಿ ಕೆಳಗೆ ಸಂಸು ಸಾಹೇಬರ್ನ 2 ನಂಬರ್ದಲ್ಲಿ ಮುಳೂರು ಕರೆಕ್ಟ್ ಅಡ್ಡೂರು ಕರೆತ್ತ ನಾರವಿ ರಕ್ಷಿತ್ ಜೈನರ್ನ 1193 1345 ಭಲೆ ನೇರ್ಲ ಕಟ್ಟದಕ್ಕಲ ಗುರುಪುರ ಕಾರಮಗರ್ ಗೊತ್ತಾಗಲ್ಲ ಬತ್ತಾರ ಭಲೆ ನಿಖಿಲ್ ದಾಯಗಿ ಸಾಲ್ ದೇಡಕ್ಕೆ ಬರ್ಪಾರಿ ಹಾಂ ಗಿಡನವ್ರು ಬರ್ತಾರ ಗಿಡಲಿ ರಪ್ಪ ಗಿಡಲಿ ಬಲೆ ನಿಖಿಲ್ ಬಲೆ ಗುರುಪುರ ಕಾರಮಗರ ಗೊತ್ತಾಗಲಿ ಬಲಿ నేర్లకట్టె కొట్లాడే అద్విన్న రవిరాజ్ శెట్టి నేర్లు ముళూరు కరెక్టుల్ల గురుపుర కార్మగరు శోభా సురేష్ ನಕ್ರ ಹರೀಶ್ ನಕ್ರ ಹರೀಶ್ ಬರೋಡು ಅವೇ ರಾತ್ ಪಕ್ಕ ಐಡೇಟ್ ಬರ್ತಾನೆ ಬಲಿ ನಿಖಿಲ್ ಬಲಿ ನೇರ್ಲ ಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟಿ ನೆಲ್ಲು ಮೂಲೂರದ ಕರೆಕ್ಟ್ ಗುರುಪುರ ಕಾರಮಗರ ಗೊತ್ತು ಶೋಭಾ ಸುರೇಶ್ ಭಂಡಾರನ ಅಡ್ಡಪಳೆದಿರಲು ಅಡ್ಡೂರ್ದ ಕರೆಕ್ಟ್ ಗೇಟ್ದ ಜವಾಬ್ದಾರದ ರಾಗಣ್ಣೆ ಹೊರೈಡೆ ಬರೋಡು ಮತ್ತೆ ಬೇರೆ ಮುಲಿಕೆ ಕೆಳಗೆ ತಕ್ಕಲ ಮೋರ್ಲ ತಕ್ಕಲ ತಾಯರಾಲೆ ಬುಡ್ರೆ ಪನ್ಪಾವ ಓ ತಾಯರಾಲೆ ಬುಡೋಡ್ ದುಮ್ ಪನ್ಪ ನಕ್ರ ಹರೀಶ್ ಸೇರು ನಕ್ರ ಹರೀಶ್ ಒಂಚು ಗೊತ್ತಿರ ಒಲ್ಲ ಜೊತೆ ಇಪ್ಪೋಡ ಪಾಪ ಎತ್ತ ನಗಲು ಪಾಪನಾ ಬಚ್ಚಿ ದಿಪ್ಪುಂಡತಿ ಆತ ಈತಿ ಬೇಗ ಬಚ್ಚು ಜರಿ ಓ ಈತಿ ಬೇಗ ಬಚ್ಚುನ ಜನಾತ್ ನಕ್ರ ಹರೀಶ್ ಆತ ಹಾ ಮುನ್ಕೂರು ದಿಲೀಪೇರ್ಲ ಮುನಿಯಲು ಸಂಪತ್ಲ
ಬಿಡ್ಪಾಲೆ ಬಲೆ ಬಲೆ ನೇರ್ಲಕಟ್ಟೆ ಕೊಟ್ಲಾಡ ಅದ್ವಿನ್ ರವಿರಾಜ್ ಶೆಟ್ಟಿ ಮೂಳೂರು ಕರೆಕ್ಟುಲ್ಲ ಗುರುಪುರ ಕಾರ್ಮಗಾರು ಶೋಭಾ ಸುರೇಶ್ ಭಂಡಾರ್ ಅಡ್ಡೂರು ಕರೆಕ್ಟುಲ್ಲ ಹಲೋ ಓ ಬಿಡ್ಪಾರ ಬಿಟ್ರಾಣಿ ಗದಾನೆ ಕತೆ ಕತೆ ಜಾಲೆ ಜೀ ಪಲಾಡಂತ ಬತ್ತೇರಿ ಗಂತ ಮಾವಿರಿದ್ದೀರ ಅಲ್ಪ ಮುಲ್ಲೇರು ಉಳ್ಳೇರ ಬೋಡಾವ ಉಳ್ಳೇರ ಕೇನ್ ನಿಂಜಿ ಅಟೆಂಡೆನ್ಸ್ ಬಲ್ಪುದ ಇತ್ತೆ ಬತ್ತನಾತ್ರಿ ಅಂದ ఇంచాండా ఇజి రెడ్డ బాజాకల ఉంటాడు పొడతాండు
ಬೊಕ ಹಲೋ ಓಪ್ಪ ಬುಡ್ಲೆ ಈ ಸಾಲು ಹಾಕಿ ನೀವು ಒಂಚೂರು ಬೇಲಂಡು ಮುಲು ಮಾವಡು ಬಲ್ಲದಾಕಲ್ಲ ಬತ್ತೇರಿ ದೊಂಬು ಬೂರ್ನಗ ಮಾತ ಈ ಸೆನ್ಸಾರ್ದ ಒಂಚೂರು ವ್ಯತ್ಯಾಸ ಲಾಪ ಅಂಚ ವ್ಯತ್ಯಾಸ ಆನಂದ ಅಂಡಲ ವಿಡಿಯೋ ಫಿನಿಶಿಂಗ್ ಉಂಡು ಸಮಸ್ಯೆದಲ್ಲಜ್ಜಿ ವಿಷಯ ಏನು ಪಂತನೇ ಇರಲಿ ನಕಲಿಗೆ ಬಲಿ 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 ಅಣ್ಣ ಕಂಬಳದ ವ್ಯವಸ್ಥಾಪಕರು ಎಲ್ಲವರು ಇಡೀ ಬರಡು ಒಳ್ಳೆ ಏಕರ್ದ ಸಾಲು ಬೇಗ ಬರ್ತೀರಿ ತನಿಖೆ ತಡ ಮನ್ಪರಿಜಿಂದು ಒಂದು ಆಯ್ಜಿಂದು ಓ ಒಬ್ಬೆ ಬಾಡೋಡ್ಚಿ ನೇರ್ಲಕಟ್ಟೆ ಕೊಟ್ಟಲಾಡಿದ್ದಾಗಲು ಮುಳ್ಳೂರು ಕರೆಕ್ಟುಲ್ಲಿರು ಗುರುಪುರ ಕಾರಮಗಾರದಾಗಲು ಅಡ್ಡೂರು ಕರೆಕ್ಟುಲ್ಲ ಅಲ್ಲೇ ಅಂತಾರೆ ಅಲ್ಲೇ ಅಂತಾಡು ಹಾಂ ಬಲಿ ಇಡತ್ತು ಇಡತ್ತಾ
ಒಂದು ಸರ್ತಿ ಸತ್ತಲ ಪೀರ ಪೀರ ಬತ್ತಂಡ ಆಪಣ್ಣ ಇಂದು ಎಂಚಿನ ಅಡ್ಡ ಬಲದಿರಲಿ ನೀ ನಮ್ಮನೆ ಅನ್ಕೊಂಡಿಗ್ಲಿ ತಡ ಒಂದೇ ಉಂಡು ಇಂಚ ಅಣ್ಣ ಇಂಚ ಕಂಬಳ ಮುಗಿಪುನ ಅವು ಅಕ್ಕಳನ್ನ ಸರಿಟ್ಟು ಬೋಡೆ ಬಾಕಿದ ಕಂಬಳೋಡು ಈ ಪೊರ್ತುಡು ಮತ್ತ ವಾ ಹಂತೋಡಿ ಪುಣ ಕಂಬಳ ಹಂತೋಡಿ ನಿಜ್ಜಿ ತಡಾತಂಡು ನನ್ನ ಒಂಚೂರು ಬಾತ ಇರ್ಲೇನ ಯಜಮಾನ್ದಾಗಲು ಸಾಕಾರ ಕೊರಡು ಮೂರ್ಪಣೆ ಬರಲಿ ಗಂತರೆ ಬರಲಿ ತುಕ ಪಿರ ಬರಲಿ ಪನಂದ ಪಲ್ಯಾರ ಜಪ್ಪುರ್ಚಿ ಆಪಜ ಆಪುಂಡು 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 ಪಂಡು ಕಾಪುಂಡು ನೇರ್ಲಗಟ್ಟೆ ಕೊಟ್ಲಡ ರವಿರಾಜ್ ಶೆಟ್ಟಿ ನೇರ್ಲು ಮೂಳೂರು ಕರೆಕ್ಟ್ ಗುರುಪುರ ಕಾರ್ಮಗಾರು ಶೋಭಾ ಸುರೇಶ್ ಭಂಡಾರ್ ನೇರ್ಲು ಅಡ್ಡೂರು ಕರೆಕ್ಟ್
ಮೂಳೂರು ಕರೆತ್ತ ನೇರ್ಲಕಟ್ಟೆ ಕೊಟ್ಟಡ ಅದ್ವಿನ್ ರವಿರಾಜ್ ಶೆಟ್ಟಿನ 12-19 12:44. ಬಲೆ ಮುಲಿಕಿ ದಾಖಲ ಮೋರ್ಲ ದಾಖಲ ಬಲೆ ಹಲೋ ಓ ಒಂದು 5 ನಿಮಿಷದ ಬೇಲೆ ಉಂಡು ಮೂಲು 1 ಮಿನಿಟ್ ಒಂಜಿ ಗಿಡ ಒಂದು ಬರ್ಪೇರವೆ ಗಿಡಲೇ ಬೇಗ ಏರು ಮೂಲು ಮಿತ್ಬೋದಾಂಡು ಶೇಡ್ ನಟ್ಟು ಪಾಡಿನ ಕೆಲಸ ಮಾತಾವೊಂದುಂಡು ಸುರುವಂಪುಲಿ ಹಲೋ ಓ ಈ ನಂದಲಿಕೆ ದಕ್ಕಲು ಒಳ್ಳೇರು ಹಾಂ ರಡ್ಡ ಪಾದ ದಕ್ಕಲು ಒಳ್ಳೇರು ಆವು ಅಕ್ಲಿ ಬಿಡ್ಬಾ ಬೇರೆಗೆ ಮೂಲೊಂಚೂರು 5 ನಿಮಿಷ ಆಪುಂಡು ದೇಪಂಡ ಆಕ್ಲಿಗೆ ಒಂಚೂರು ಕೆಲಸ ಉಂಡು ನೆಟ್ ಪಾಡಿನಾಗ ರಪಕ್ಕ ಪಾಡುವೇರು ಪೂರ ಕಟ್ಟು ತಾತುಂಡು. ಹಲೋ ಓ ನಂದಲಿಕೆ ಬೀಲ ಸೀಲ ಗಿಡ ಒಂದು ಬರ್ಪೇರು 5 ಒಕ್ಕ ಪಾಡ್ರ ಜಾ ಆವು ಅಂದ ಆವುಡಾವು ಹಾಂ ದಾದ ತಡವನ್ ಪರೆಜ್ಜಿ ಹಿಜ್ಜಿ ಅಗುಲ್ ತಯಾರಿತ್ತೇರ್ ನಡ ನಮ್ಮ ತೊಂದರೆ ಇಜ್ಜಿ ತಯಾರಲ್ಲಿ ಹಾಂ ಪೂರ್ವ ತಯಾರಿ ಮತ್ತು ಆವಡು ಬರ್ಸ್ ದುಂಬು ಬತ್ತಂದಂಡ ಸಮಸ್ಯೆ ಅವರ ಬಲ್ಲಿಂದ ಮತ್ತು ನಮ್ಮ ಬಾರಿ ಜಾಗ್ರತೆ ಮಲ್ಪೋಡು ಅದಕ್ಕೋಸ್ಕರ ಮತ್ತು ತಯಾರಿ ಮೇಲೆ ತೊಂದರ್ಲಿರಿ ಮೊಕ್ಕಲು ಬಿಡಾಡ ತೊಂದರೆ ಇಜ್ಜಿ ಅವೇ ಸರಿ. ಬರ್ಪಿನ ಶನಿವಾರದಾನಿ ಬಳುಕುಂಜದ ಕರಿಯ ದೇಶಿಂಗರಾಯ ಬುಳಿಯ ದೇಶಿಂಗರಾಯ ಕಂಬಳಕೂಟ ಅತೆ ಕಂಬಳ ಕ್ಷೇತ್ರಡೊಂಜಿ ಮಲ್ಲ ಸಾಧನೆ ದಾನೆಂದು ಪಂಡ ಮಲ್ಲಿಕಾ ಯಶವಂತ್ ಶೆಟ್ರೊಂಜಿ ಯಶಸ್ವಿ ಉದ್ಯಮಿಯಾದ ಇರ್ಲೆನ ಯಜಮಾನರಾದ ಒಂಜಿ ಕಂಬಳ ಆಯೋಜನೆ ಮಲ್ತಿರಿನ ಪುರಾನೆ ವಿಶೇಷತೆ ಕರಿನ ವರ್ಷ ಆಯ್ತಾ ದುಂಬದ ವರ್ಷ ಯಶಸ್ವಿ ಕಂಬಳಕೂಟ ಮಲ್ತದ ಈ ವರ್ಷದ ಕಂಬಳಕೂಟವನ್ನು ಬರ್ಪುನ ಶನಿವಾರ ದಾನಿ ಆಯೋಜನೆ ಮಲ್ದಿರು ಆಯ್ತಾ ಬೆರೀತ ಶನಿವಾರ ಹರೆಕಳದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟ ಅಂದು ಅಡೆಗೆ ಈ ವರ್ಷದ ಮುಗಿನು ಅಂದು ನನ್ನ ಪಿರ ಈ ವರ್ಷನೇ ಪಿರ ಪ್ರಾರಂಭ ಆಪುಂಡು ಮಲ್ಲಿಕಾ ಯಶವಂತ್ ಶೆಟ್ರು ಕಂಬಳ ಆಯೋಜನೆ ಮಲ್ತಿರ್ನಂಡಲ್ಲ ಮಹಿಳೆಯರ್ನಗಲ ಕಂಬಳೋಡು ಪಾತ್ರ ಬಾರಿಯಾತ್ ವರ್ಷ ಪಿರಾರ್ದಿಂಚುಂಡು ಅತಿ ಅಂದು ಇನ್ನು ಎರ್ಲಿನ ಯಜಮಾನರಾದ ಎರ್ಲಿನ ಲಾಲನೆ ಪಾಲನೆ ಮಲ್ಪನ ಇಟ್ಲ ಮಹಿಳೆಯರ್ನ ಪಾತ್ರ ಹೆಚ್ಚುಂಡು ಬಾರಿಯಾತ್ ದಿನಕ್ಕುಲಿಂಚಲ ಉಂಡು. ಈ ಭಾಗದ ಕಂಕನಾಡಿ ಕಮಲ ಜೆ ರಾಮಪ್ಪ ಆರು ಪುಣ್ಯನ ಪುದರ್ಡು ಎರ್ಲು ಯಜಮಾನರಾದಿತ್ತಿರು ಅಂದು ಇರುವೈಲ್ ಕೆಂಪುಗುಡ್ಡೆ ಗುಲಾಬಿ ಚಂದು ಪೂಜಾರರು ಎರ್ಲಿನ ಯಜಮಾನರು ಅಂದು ರಾಯಿ ಶೀತಲ್ ಅಗರಿ ರೂಪರಾಜ್ಯ ಶೆಟ್ರುಲ ಎರ್ಲಿನ ಯಜಮಾನರು ಅತೆ ಕರೆಟಿಪ್ಪುನ ನಂದಳಿಕೆದ ಎರ್ಲಿನ ಇಲ್ಲದ್ಲ ನಂದಕ್ಕೆ ನಮ್ರತ ನವ್ಯತ ಪುದಾರ್ಡಿ ಇರ್ಲು ಗಿಡ ತೊಂದಿತ್ತೀರು ಉಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರು ಉಸ್ಮಾರ ಸೂರ್ಯಶ್ರೀ ಜ್ಯೋತಿ ಅಂದು ಪದವು ಸಿದ್ದಕಟ್ಟೆ ಪೊಡುಂಬ ಸರೋಜಿನಿ ಸಂಜೀವ ಶೆಟ್ಟಿ ಪದವು ಕಾನಡಕ ಪ್ಲೇವಿ ಫ್ರಾನ್ಸಿಸ್ ಕರಿಂಜೆ ವಿನು ವಿಶ್ವನಾಥ್ ಶೆಟ್ಟಿ ಮೂಲ ಕಟ್ಟೆ ಶುರು ಮಾಡ್ತೀರಿ ಅದ ಅಲ್ಪರಣ್ಣ ಬಲ್ಲ ಪಗಾರ್ದು ಬಿಟ್ರೆ ಬರಂದುಲ್ಲೇರಿ ಆಗ್ಲೇ ಟೈಮಿಂಗ್ಸ್ ಸಿಕ್ಕುಜಿ ಬಲ್ಲೆ ಜತ ಹಲೋ ಓ ಟೈಮಿಂಗ್ಸ್ ದಾಲ್ ಬರ್ಚೇತ ಬರ್ಚಿ ಬರ್ಚಿ ಹಾಂ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲೇರ್ಲು ಹಾಂ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಿರ್ಲು ಅಂಚ ಅನೇಕ ಜನ ಮಹಿಳಾ ಯಜಮಾನರ ನಗಲು ಬೆಳುವಾಯಿ ಮುರ್ಕತ್ ಪಲ್ಕೆ ಅಶ್ವಿನಿ ಜಾರ್ಜ್ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ ನಕ್ರೆ ಕೊರಪಲ್ಕಟ್ರೆ ರವಿನಾಲ್ಮನಡೇರು ಬಜಗೋಳಿ ರಮ್ಯಾ ರತ್ನಾಕರ್ ಈತೆ ಒಂಜಿ ಬರಂಡು ಒಂಜಿ ಓ ನನ್ನೊಂಜಿ ಬರಡು ಐಡ್ ಬೊಕ್ಕ ಕಟ್ಲೆ ನಾನು ಬಲ್ಲಿ ಬಿಚ್ಚದ ಕೊರ್ದಾನ್
ಅಂಚ ಮಹಿಳೆಯರನ ಪಾತ್ರ ಕಂಬಳ ಕುಟ್ಟುಡು ಬಾರಿ ಆತ ಉಂಡು ಆತೆ ಇನ್ನು ಕಂಬಳೋಡು ಮಸ್ತ್ ಕಂಬಳೋಡು ನಮ್ಮ ಮಹಿಳೆಯರಿಗಾಗಿ ಇಂದು ಕಾದಿಸಿದ ಸ್ಥಳ ಅಂದೀಪ ಈ ರಾಜಕೀಯ ಕ್ಷೇತ್ರಡು ಜಿಲ್ಲಾ ಪಂಚಾಯತ್ ತಾಲೂಕು ಪಂಚಾಯತ್ ಗ್ರಾಮ ಪಂಚಾಯತ್ 50% ಉಂಡು ಮಾತೆಟ್ಲ ಉಂಡು ನೀ ಸಂಸದರ ಬೊಕ್ಕ ವಿಧಾನಸಭೆ 33% ಅವು ಆಪುನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಜೆ ನಂಬರ್ ದಿರ್ಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮುಜೆ ನಂಬರ್ದ ನಂದಳಿಕೆ ಸಿ ನನ್ನ ಭತ್ತನಗ್ಲೇನು ತಯಾರು ಮಲ್ಪುಲೆ ಮೊಗ್ಲಂಜಿರ ಪಕ್ಕ ಈ ವ್ಯವಸ್ಥೆಯನ್ನು ಮಲ್ತುಡ್ಪೇರವ ಬಲೆ ಬಲೆ ಮುಲಿಕೆ ಕೆಳಗಡೆ ಮನೆ ತಾಕಲ ಅಡ್ಡೂರ್ದ ಕರೆಕ್ಟ್ ಮೋರ್ಲ ದಾಕಲ ಮೂಲೂರ್ದ ಕರೆಕ್ಟ್ ಹತ್ತೂರು ಮನ್ಮತ್ ಜಯಶೆಟ್ಟನ ಇರ್ಲಿಕ್ಕೆ ಮಿಜಾರ್ ಪ್ರಸಾದ್ ನಿಲಯ ದಾಖಲ ಬರಡು ಬತ್ತಾರ ಓ ಅಡ್ಡಪಾಲಯದ ನಾನೊಂದು ಸಾಲು ಬಾಕಿ ಪುನು ಅಂದೆ ಐತ ಬೇರಿಕೆ ಬಲದ ಮಲ್ಲ ಒಂಜಿ ಸಾಲು ಉಂಡು ಅಂದೆ ಅಕ್ಕಲ ತಯಾರಿರುತ್ತೆ ಅಂದ ಐತ ಬೆರಿಕ್ ಬಲ್ಲುದ ಎಲ್ಲಿಯ 4 ಸಾಲದಾಗಲು ತಯಾರಾದ ಬರಡು ಐತ ಬೆರಿಕ್ ಸಮ ಸಂಬತ್ತನ ನಾವೇರ್ದ ಮಲ್ಲಾಕಲು ಬರಡು ಅಣ್ಣ ಮಾರೋಡಿ ಜಾಕೀರ್ ಪೆರಡಿ ಜಾಕೀರ್ ಬಲಿ ಒಂಜಿ ಅಲ್ಪನೆ ಮೊಟ್ಟ ಎಂಚ ಪೆರಡಿ ಜಾಕೀರ್ ಬರಡು ಜಾಕೀರ್ ಏರ್ ಬತ್ತಿರಾಗ್ಲು ಮುಲಿಕೆ ಕೆಳಗಡೆ ಮನೆ ಸಂತು ಸಾಹೇಬೇರ್ ಒಂಜ ನಮ್ಮದಲ್ಲಿ ಅಡ್ಡೂರ್ದ ಕರೆಕ್ಟ್ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ ನಡ್ಡಪಾಲ ಇದಿರಲು ಮೂಲೂರ್ದ ಕರೆಕ್ಟ್ ಆಯ್ತು ಬೇರೆಕ ಹತ್ತೂರು ಮನ್ಮತ್ ಜಯ ಶೆಟ್ಟನ ಇಲ್ಲೆಗ್ಲ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ ಇಲ್ಲೆಗ್ಲ ಆಯ್ತು ಬೇರೆಕ ಬಲ್ಲದ 4 ಸಾಲ್ ದಾಖಲೆ ಮಿಯಾರ್ ಮಂಜಮನೆ ಆನಂದ ಶೆಟ್ನ 2ನೇ ನಂಬರ್ ಇಲ್ಲೆಗ್ಲ ಪಡಿಲು ಕಬತ್ತವರು ಗೊತ್ತು ದಿನಾಕರ್ ಜಯರಾಜ್ ಶೆಟ್ನ 1ನೇ ನಂಬರ್ ಇಲ್ಲೆಗ್ಲ ಪರಂಗಿಪೇಟೆ ಕೆದ ಬಿಟ್ಟು ಧನುಷ ಧರ್ಮಣ ಮಾಡುವಾರೆಗ್ಲ ಪಡಿಲು ಕಬತ್ತಾರ ಗೊತ್ತು ದಿನಾಕರ್ ಜಯರಾಜ್ ಶೆಟ್ನ 2ನೇ ನಂಬರ್ ಇಲ್ಲೆಗ್ಲ ಶ್ರೋತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿಗಳ ಶ್ರೀಸ್ವಾಮಿ ಧಾಮ ಒಳಕಟ್ಟು ಕುಂಭಾಚಿದಕ್ಲೆಗ್ಲ ರೆಂಜಾಲ ಸಾಣದ ಬಾಕ್ಯಾರು ನಿಮೀಶ್ ಮಹೇಶ್ ಪೂಜಾರಿಗಳ ಮಿಯರ್ ಮಂಜಮನೆ ಆನಂದ ಶೆಟ್ನ 1ನೇ ನಂಬರ್ ಇಲ್ಲೆಗ್ಲ ಆಯ್ತು ಬೆರಿಕ ನಾಯರ್ದ ಮಲ ಸಮಾಯನಕಲು ಬರಡು ಎರ್ಮಾಲ್ ರೋಹಿತ್ ಹೆಗ್ಡೆನ 1ನೇ ನಂಬರ್ ಇರಲ್ಲ ನಾರಿ ನಡುಗುತ್ತ ರಚನಾ ವಿಜೇಶ್ ನಾಯ್ಕಿರ್ಲ ಇತ್ತ ಬಿರಿಕ ಪಿರ ಬಲ್ಲದೆಲ್ಲ 4 ಸಾಲ್ ದಕ್ಕಲು ವಾಮಂಜಳು ಬಂಡೆಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವೇರ್ನ ಯುವ ಸಹೋದರನ ಇಲ್ಲೆಗ್ಲ ದೇವಮಾತ ಬೋಲಂತೂರು ಡಿಯೋನ್ ಡೇರಿಂಗ್ ಡಿಕ್ಕುನ್ನೆರೆಗ್ಲ ಮೂಡಬ ದವಸ ಬೆಟ್ಟ ಏರಿ ಮಾರ್ಬರ್ಕೆ ಚಂದ್ರಾಸ ಸಾಧು ಸನಿರೆಗ್ಲ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನರನ 2ನೇ ನಂಬರ್ ಇಲ್ಲೆಗ್ಲ ಪೊಲಾಲಿ ಪುಂಚಮ್ಮೆ ಪೆರಾರ ಮಂಡ ಬೆಟ್ಟ ಗೊತ್ತು ಸಂತೋಷ್ ಶೆಟ್ಟನಲ್ಲೆಗ್ಲ ರೋಲೆಟೋ ಮಹಾಲ್ ತೋಟ ಆನ್ಯ ಅವಿಲ್ ಮಿನಜ ಸೇರಿಗ್ಲ
ಬೆಲುವಾಯಿಪೇರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ಟಿ ನಿರ್ಲೆಗಲ ಕಾರ್ಕಾಳ ಬೈಪಾಸ್ MS ಸಾಯಿ ಬೇರೆಗಲ ಐತ ಬಿರಿಕ ಬಿರ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲದ ಕಲ್ ಅಂದ್ ಮೊಗಲ್ ತಾರಾಡು ಆತ್ಪೊರ್ತುకు ಪನ್ಪ ಬಾರಿ ತಾಡ ಮೂರು ಮಲ್ ಪೂಜಾ ಅಡ್ಡೂರು ಕರೆಕ್ಟ್ ಮುಲ್ಕಿ ಕೆಳಗೆ ಮೇಲೆ ತಗೊಳ್ಳೋ ಮುಳೂರು ಕರೆಕ್ಟ್ ಮೊದಲ ಪ್ರಾಪ್ತಿಗೆ ಶಾಲ್ವೆ ನೇರ್ಲು ಆಯ್ತಾ ಬರೀಕ್ ಬಲ್ಲುದ ಮಲ್ಲ ವಿಭಾಗದ ಸಾಲ್ದಾಕಲು ಬರಡು ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸಾಲ್ದ ಬೆರಿಕ್ ಬಲ್ಲುದ ಎಲ್ಲಿ ವಿಭಾಗದ 4 ಸಾಲು ಆಯ್ತಾ ಬೆರಿಕ್ ಸಮ ಸಂಬತ್ತನ ನಾವಿರದ ಮಲ್ಲ ವಿಭಾಗದಾಕಲು ಬರಡು ಬಲೆ ರಡ್ಡ ಬಲ್ದಕ್ಲ ಬಲೆ ಹಲೋ ಓ ಗುಡ್ ಬಾಲಿಯಾ ಒಂಜಿ ತಾಯರಾಲೆ ಪನ್ಪರ ಪಕ್ಕ ತಾಯಾರ ಪೂರ ದಾಂಡ್ ಆಂಡ ಬೇಗ ತಾಯರಾರ ಅಂತ ಸಂದರ್ಭ ಆದಲ ತಯಾರಾಣ ಬಿಡ್ಪಲೆ ಮುಳುಕಿ ಕೆಳಗಿನ ಮನೆ ಸಂಸು ಸಾಬೀರ್ನ ಒಂಜನ್ ನಂಬರ್ದ ಅಡ್ಡಪ್ಪಲ ಇದ್ದಿರಲು ಅಡ್ಡೂರ್ದ ಕರೆಕ್ಟ್ ಅಂದ್ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನಿರಲು ಮೂಲೂರ್ದ ಕರೆಕ್ಟ್ ಬೆರಿಕ ಬಲ್ಲದ ಮಲ್ಲ ವಿಭಾಗದ ಬಲ ಹತ್ತೂರು ಮನ್ಮಥ ಜೆ ಸೆಟ್ನೇರಲೆಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ 2 ನಂಬರ್ದೆಲ್ಲೋ ಆಯ್ತಾ ಬೆರಿಕ್ ಬಲ್ಲುದ ಎಲ್ಲಿ ವಿಭಾಗದ 4 ಸಾಲು ಆಯ್ತಾ ಬೆರಿಕ್ ನಾವೆರ್ದ ಮಲ್ಲ ವಿಭಾಗಡು ಸಮ ಬತ್ನಾಗುಲು ತಯಾರಿಪೋಡು ಆಯ್ತಾ ಬೆರಿಕ್ ಒರಿದಿನ ಬಲ್ಲುದೆಲ್ಲಿಯ 4 ಸಾಲು
ಉತ್ತರ ಮೂಲ್ಕಿ ಕೆಳಗೆ ಮೇಲೆ ಸಂಸು ಸಾಹೇಬರ ಒಂಜಿ ನಂಬರ್ದಲ್ಲಿ ಅಡ್ಡೂರು ಕರೆಕ್ಟ್. ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೇರಲ್ಲಿ ಮುಳೂರು ಕರೆಕ್ಟ್. ಅಡ್ಡೂರು ಕರೆತ್ತ ಮೂಲ್ಕಿ ಕೆಳಗೆ ಮೇಲೆ ಸಂಸು ಸಾಹೇಬರ್ನ ಒಂಜಿ ನಂಬರ್ದ 12:45 13:64. ಹತ್ತೂರು ಮನ್ಮಜ್ಜೆ ಶೆಟ್ಟನರಿಲು ಮೂಲೂರದ ಕರೆಕ್ಟ್. ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಅಡ್ಡೂರದ ಕರೆಕ್ಟ್. ಮೂಳೂರು ಕರೆಕ್ಟ್ ಉಳ್ಳೇರೆ ಹತ್ತೂರು ಮನ್ಮಥ ಶೆಟ್ಟನ ಬಲದ ಮಲ್ಲೇರ್ಲು ಅಡ್ಡೂರು ಕರೆಕ್ಟ್ ಉಳ್ಳೇರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ 2ನೇ ನಂಬರ್ದಲ್ಲೋ ಬಲ್ಲ ಬಗರಿಯರ ಪ್ರಕಾಶರ ಇತ್ತ ಬತ್ತನ ಮಾತ್ರನ ಜಿ ಪಗಡ್ ಒಂಚೂರು ಅಕ್ಲಾಂಗಿ ಈ ಸಾಲ ಬೆರಿಕ ಬಲ್ಲದ ಎಲ್ಲಿಯ 4 ಸಾಲ ಅತೆ ಅಂದಂದು ಆಯ್ತಾ ಬೆರಿಕ ಸಮ ಪತ್ತನಾಗಲ್ಲ ಅಂದು ಆಯ್ತಾ ಬೆರಿಕ ಬೀರ ಬಲ್ಲದಲ್ಲಿ ಸಾಲ ದಾಖಲಿ ತಯಾರಾವಡು ಅಂದನ್ ಅಣ್ಣ ಈ ಸಾಲ ಬೆರಿಕೆ ಮಿಯಾರ್ ಮಂಜ ಮನೆ ತಗಲ್ಲ ಪಡೀಲ್ ಕಬತ್ತಾರ್ ಗುತ್ತದಾಗಲ್ಲ ಪರಂಗಿ ಬೆಟ್ಟ ಗಿದೆ ಬೆಟ್ಟದಾಗಲ್ಲ ಪಡೀಲ್ ಕಬತ್ತಾರ್ ಗುತ್ತದಾಗಲ್ಲ ತಯಾರಾವಡನ್ನ ಅಣ್ಣ ಬೋಲರ ಸುಜಿತ್ ಬೋಲರ ಸುಜಿ ಬರಡು ಹಲೋ ಓ ಅಡ್ಡಪಲದ ವಿಭಾಗ ಏನಿತ್ತ ಕೂಟೋಡು 7 ಜತೆಯರಲ್ಲಿ ಕೂಟೋಡು ಪಾಲು ಪಡೆದಿದ್ದೇರೆ 4 ಜತೆಯರಲ್ಲಿ ಕೂಟೋಡೋರಿದ್ದೇರೆ ಅಡ್ಡಪಲದ 2ನೇ ಸೆಮಿಫೈನಲ್ದ ಸಾಲು ಬೊಕ್ಕ ಕರಣಿರ್ಣಯ ಮಲ್ಪರ 20 ದೊಡ್ಡ ಗುತ್ತು ಅಮರ್ತ್ಯ ಪದ್ಮನಾಭ ಶೆಟ್ರು ನರವೇ ರಕ್ಷಿತ್ ಜೈನ್ರು ನೇರ್ಲಕಟ್ಟೆ ಕೊಡ್ಲಾಡೆ ಅದ್ವಿನ್ ರವಿರಾಜ್ ಶೆಟ್ರು ಮೂಲ್ಕಿ ಕೆಳಗೆ ಮನೆ ಸಂಸು ಸಾಹೇಬರ್ ಬರ್ಪರ 20 ದೊಡ್ಡ ಗುತ್ತು ನಾರವಿ ನೇರ್ಲಕಟ್ಟೆ ಕೊಡ್ಲಾಡಿ ಮೂಲ್ಕಿ ಕೆಳಗಿನ ಮನೆ
ಬಲಿ ಫೇರ ಬಲಿ ಕಟ್ಟೆ ಬಲ್ದಕ್ಕಲ ಬಲಿ ಪ್ರಕಾಶರೇ ಓ ಎಂಗುಲ್ ತಯಾರಾಯ ನಮ್ಮಲ್ಲ ತಯಾರಾದ ಬರ್ಪೇರಿತ್ತೆ ಅಂದ ಅಂದು ಹತ್ತೂರು ಮನ್ಮಧ್ಯ ಶೆಟ್ನೇರ್ಲು ಮೂಳೂರು ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನೇರ್ಲು ಅಡ್ಡೂರು ಕರೆಕ್ಟ್ ಒಂಚೂರು ಗಟ್ಟಿ ಪತ್ತೊಲ್ನಿ ಅಡ್ಡಪಲ್ಲದೇರ್ಲಿ ನಾಲ್ ಜೊತೆರ್ಲಿ ಯಜಮಾನಗಲಿ ಇಡೆ ಬರೋಡನ್ನ ಹತ್ತೂರು ಮನ್ಮಧ್ಯ ಶೆಟ್ಟನೆಲ್ಲ ಮೂಲೂರು ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ್ 2 ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ ಬಳ್ಳದ ಮಲೆ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಸೆಮಿಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಹತ್ತೂರ್ದಾಗಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಬಲಿ ಬಲಿ ಹಲೋ ಓ ಪಲ್ಲೆ ಎಂಗ್ಲ ಪಿರೋದ ಬಿಟ್ಟು ಒಂಜಿ ಬಾರಿ ಮಲ್ಲ ಸಭೆ ಸೇರಿಂದು ದಾದನ ಆತನ ಲೆಕ್ಕ ಪಾಡಿಯ ಇದು ದಾಲೆಜ್ಜಿ ಪಕ್ಕಡೆ ಬಲ್ಪುಗರ ಕೋಡೆ ತೂತನತ್ತ ಇನಿ ಕೆಲವು ಜೆತ್ತಲ ಪುರ ದಾನೆ ಎಂಚೊಲ್ಲರ್ ಪುರ ಇಂಚ ಈ ಮರ್ದು ಪೂಜಿನಕಲು ಇರುತ್ತೆ ಮಾರ್ನಕಲು ಅಂದು ಅಲ್ಪ ಉಂತುದಾಕಲಿನ ತೂಪುನು ಒಂಜಿ ಅಗಲ್ನ ಪುರೆ ಈ ಅಡ್ವರ್ಟೈಸ್ಮೆಂಟ್ ತುಂಡುಂಡತ್ತೆ ಪ್ರಕಾಶರೇ ನಮ್ಮಲ್ಲವರ ತಿಕ್ಕ ಹೊಡೆ ಚೂರು ಅಂದೇ ಚೂರು ನೆಕ್ ಇಡೆ ತೂರುದುಲ್ಲೆ ಆತು ಶೋಕು ಅಡ್ವರ್ಟೈಸ್ಮೆಂಟ್ ಕೂಡ ತಿಕ್ಕದು ಬಿಡ್ಪೇರು ಬೇನೆ ಅಪಗನೆ ಬೋಡುಂದು ತಿಕ್ಕುನ ಮರ್ದು ಹೋಗುವ ಕೊರ್ಪುಣ ಮರ್ದು ಹೋಗುವ ಅಂದ್ರೆ ನಂಗೆ ಕೂತಿದ್ವಿ ಅತ್ತೆ ಅವನು ನಮಕ್ ಒಟ್ಟಾರೆ ನಂಬಿಕೆ ಬೋಡು ನಂಬಿಕೆದ ಮಿತ್ತತೆ ತೋಣ್ಣ ಅಂದೆ ಅಣ್ಣ ಮೂಲ್ಕಿ ಕೆಳಗಿನ ಮನೆ ತಗಲು ಬಲ ಅಡ್ಡಪಲ ಇದ ವಿಭಾಗಡೆ 20 ದೊಡ್ಡ ಗುತ್ತು ತಗಲಿ ಬಲಿ ಬಲಿ ಕಟ್ಟು ಬದಕಲ್ಲ ಬಿಟ್ರನೆ ಬರಡು
ಅಮ್ಮ ಚೂರು ಬರೀ ಕೂತ್ವಾರಮ್ಮ ಮೊಬೈಲ್. ವಿಜಯ್ ಪ್ರಸಾದ್ ನಿಲೆ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನೆರಲು ಅಡ್ಡೂರು ಕರೆಕ್ಟುಲ್ಲ. ಹತ್ತೂರು ಮನ್ಮಥ್ ಶೆಟ್ಟರ್ನೆರಲು ಮೂಳೂರು ಕರೆಕ್ಟುಲ್ಲ. ಅನ್ನ ಮೂಲ್ಕಿ ಕೆಳಗಿನ ಮನೆ ತಗಲ್ಲ ಇರುವೆಲ್ ದೊಡ್ಡ ಗುತ್ತು ತಗಲ್ಲ ಬಲೆ. ಅಣ್ಣ ಮೂಲ್ಕಿ ಕೆಳಗಣ ಮನೆ ಸಂಸು ಸಾಹೇಬ್ ಬಲ್ಲೆಣ್ಣ ಬೊಕ್ಕದಗಲ್ ಬತ್ತೇರ್ ಪೂರ. ಬಲಿ ರೆಡ್ಡ ಬದಕಲಿ ಬಲಿ ರೆಡ್ಡ ಬದಕಲಿ ಅಣ್ಣ ಮೂಲ್ಕಿ ಕೆಳಗಿನ ಮನೆ ತಗಲ್ಲ ಅಣ್ಣ ಭಾರಿ ಬರ್ತಾನೆ ನಿಗಲೆ ಬತ್ತೇರಾ ಬತ್ತೇರ.
ಬಲೆ ರಡ್ಡೆ ಪಾಲ್ದಕ್ಕಲ ಬುಡ್ರನೆ ಬಲೆ ತುಂಬು ಉಪ್ಪಿರ ಪೋನ್ ಇತ್ತಂಡ ಸರಿಯಾ ಪೂಜವು ಒಂಜೆ ತುಂಬು ಉಪ್ಪಿರ ಪೋದು ರಡ್ಡೆ ಪಾಲ್ದಕ್ಕಲ ಉಂತಾಯನೆ ಬರುಡು ಒಂತೆ ಪೊರ್ತ ಆತಂದ್ರೆ ನನಂಡಲ ಒಂಜಿ ಸಾಕಾರ ಕುರ್ದು ಸಂದರ್ಭ ಪೂರ ಇತ್ತಂದ್ರೆ ಆವಡ ಮೂಳೂರು ಕರೆ ಹತ್ತೂರು ಮನ ಮಧ್ಯೆ ಶೆಟ್ರ ನೆಲೆಗೆ ಅಡ್ಡೂರು ಕರೆ ಮಿಜಾರ್ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ರ ನೆಲೆ ಬಲ್ಲದ ಎಲ್ಲಿಯಾಗಲಿ ಮಿನಿ ಬತ್ತೀರ ಪ್ರಕಾಶ್ ಅಲ್ಪ ಒಂಜೇ ಒಂಜಿ ಪಾಲ್ದಕ್ಕಲಿ ಜೀರ್ ಅಣ್ಣ ಮಿಯಾರ್ ಮಂಜ ಮನೆ ತಗಲ ಪಡೀಲ್ ಕಬತ್ತಾರ ಗುತ್ತು ತಗಲ್ಲ ಪರಂಗಿಪೇಟೆ ಕಿದ್ದಪೇಟೆ ತಗಲ ಪಡೀಲ್ ಕಬತ್ತಾರ ಗುತ್ತು ಬಿ ಅಣ್ಣ ರಡ್ಡು ಪಾಲ್ದಗಲ್ಲ ಈ ಸಾಲದ ಬೇರಿಕ್ ಬರಡು ನಿಗಿಲೆಗೆ ಸಾಲ್ ಸ್ವತ್ಕಲ್ ಪಾಂಚಜನ್ಯ ಶ್ರೀ ಸ್ವಾಮಿ ಧಾಮ ಒಲೆಕಟ್ಟು ಎಂಜಾರ ಸಾಣದ ಬಾಕ್ಯಾರು ಮಿಯಾರ್ ಮಂಜ ಮನೆಯಿ ಬಾರಿ ನಾಡೋಡ ಬುಂಡ ತೈಟ್ ನಂಬರ್ಲು ಅಂದ ಜೀವಂತದ ನಾಡೋಡ ಹಾಕೊಂಡು ಆಯ್ತಾ ಬಿರಿಕ್ ನಾಯರ್ದ ಮಲ ಸಮ ಏನಕಲಿ ಅಂದಾಗೆಲ್ಲ ತಯಾರಾವಡು గిడ్పునగలిన సమస్యకు బడది ఈత మాతే అడ్జస్ట్మెంట్లు ఇజిన్న నావేర్ద మళ్ళా ప్రీ క్వార్టర్ ఫైనಲ್ದ ಸಾಲ್ ಕರೆ ನಿರ್ಣಯ ಆದಾತು ಕ್ವಾರ್ಟರ್ ಫೈನಲ್ ಅತೆ ಹಾ ಅನ್ನ ಬಳೆದಲ್ಲಿ ಸಾಲ್ ದಾಖಲೆ ಬಲೆ ಮಂಜರಾಯಿ ತಗಲ್ಲ ಪಡೀಲ್ ಕಬತ್ತಾರ ಗುತ್ತು ತಗಲ್ಲ ಬಲೆ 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 ಪ್ರಕಾಶರೇ ಓ ಬಿಡ್ಬರ ಬಿಟ್ರನೆ ಬತ್ತೀರಿ ಅಂದತ್ತೆ ಪಿರಬೋನು ಅಡ್ಡಬಲ ಇದರಲ್ಲೇ ಸೆಮಿಫೈನಲ್ದ ಸಾಲ್ ಎಂಚ ಅಂದ ಬಲ್ನೆಗೆ 20 ದೊಡ್ಡ ಗುತ್ತು ಅಮರ್ತ್ಯ ಪದ್ಮನಾಭ ಶೆಟ್ರೆಗಲ ನೇರ್ಲಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ರೆಗಲೆ ಅಡ್ಡೂರ್ ಕರೆ 20 ದೊಡ್ಡ ಗುತ್ತುಗೋ ಮೂಳೂರ್ ಕರೆ ನೇರ್ಲಕಟ್ಟೆ ಕೊಡ್ಲಾಡಿಗೆ ಮುಲ್ಕಿ ಕೆಳಗಡೆ ಮನೆ ಸಂಸು ಸಾಹೇಬನ ಒಂಜಿನ ನಂಬರ್ದಲ್ಲೆಗಲೆ ನಾರವಿ ರಕ್ಷಿತ್ ಜೈನ್ ರೆಗಲೆ ಅಡ್ಡೂರ್ ಕರೆ ಮೂಲ್ಕಿ ಕೆಳಗಿನ ಮನೆಗೆ ಮೂಳೂರ್ ಕರೆ ನಾರಾವಿಗೆ ಅಣ್ಣ ಇತ್ತೆ ಬೋರ್ಡ್ ಇತ್ತನ ಈ ಸಾಲ್ ಒಂಜಿ ಬರೋನಾಡು ಮಧ್ಯೊಡೊಂಜಿ ನಿಗಲೆಲ್ಲ 2 ನಿಮಿಷದ ಅವಕಾಶ ಉಂಟು ಒಂಜಿ ಸಾಲದಿರ್ಲಿ ಬರಡು
ದಾಯ್ತ ರಡ್ಡ ಪಾಲ್ದಕ್ಕೆಲ್ಲ ದುಮ್ಮು ಓಪರ್ ಇರ್ಲೇನೆ ಉಂಟಾದ ಗೊರಪು ಜರ ದಾದ ಕತೆದಾಯ್ತದ ಬತ್ತದ ಪೊರ್ತು ಏತಂದು ಕೆಣ್ಣ ಅರ್ಧ ಗಂಟೆ ಮುಟ್ಟ ಆಂಡ್ ಸಂದರ್ಭ ಇತ್ತುಂಡು ಅವು ಪೂರ ಮುಗ್ಗಿಂಡು ಅಣ್ಣ ಹತ್ತೂರ್ದಾಗಲ್ಲ ಮಿಜಾರ್ದಾಗಲ್ಲ ಹತ್ತೂರು ಮನ್ಮಜ್ಜೆ ಶೆಟ್ಟನ ಮೂಲೂರ್ದ ಕರೆಕ್ಟ್ ಅಡ್ಡೂರ್ದ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಟ್ನೆ ನಂಬರ್ ದೇರ್ಲು ಇತ್ತಂಜಿ ರಡ್ಡು ಪಾಲ್ದಾಗಲ್ಲ ಸರಿ ಕೈಟ್ ಬತ್ತು ಬುಡ್ಪುನ ಹಂತೋಗಿ ಬರಡು ಬರೋಡಿ ಬಳಿ ಅಣ್ಣ ಮಂದಾರ್ತಿ ಭರತ್ ಬರೋಡಿ ದಾದಾ ಬುಡ್ರೆಜ್ಜ ಅವೇ ಒಂಜಿ ರಡ್ಡ ಪಾಲ್ದಕ್ಲ ಹೊಂದಾಣಿಕೆ ಅಂತದ್ದು ಬಲೆ ಒಂಜಿ ಸೆಕೆಂಡ್ ಉಂತಾದ ಕೊರ್ಲೆತ್ತ ಉಂತಂದ ನಾವು ಇರುವ ಓಲೇಜ್ ನಾಲ್ ಇರಲ್ಲ ಉಂತು ಬಾ ಕಂಬಳ ಕ್ಷೇತ್ರ ಉತ್ತಂದನ ಏರ್ಲೊಂದು ಬಾರಿ ಬೆರಳೆಣ್ಣೆ ಕೆಡಿ ಪುನ್ ಪ್ರಕಾಶರೆ ಉತ್ತಮರ ಬುಡ್ಬು ನೈಟಿ ಪುನ್ ಅದೇ ಅಕಲು ಏಪ ಬತ್ತ ಉಂತ ಬೆರಪ ಉಂತಾಡು ಬೊಕ್ಕ ಬಲ್ಲಿರು ಜನಪಿರದ ಬಲದಲ್ಲಿ ಬಗದಾಗ ಸಾಲ ದಕ್ಕಲಿರು ಬುಡಪಾಕಲಿ ಇರಿಂಚಿ ಬಲಿ ಒಂದು ಮೈಕೋಡು ಸರ್ತಿ ಸರ್ತಿ ಫಂಡಲ್ಲಿ ಎಡ್ಡೆ ಆಬಜಾವು
ಪ್ರಕಾಶರೇ ಓ ದಾನೆ ಬಕ್ಕ ಎಡ್ಡೆ ಚಾಪೂರ ಪರಿಹಾರ ಅವು ಪರ್ತನಿತ್ತೆ ನೆನೆಪು ಮದತ್ತು ಪೋಪು ನಡೆ ಮುಟ್ಟ ಅಂಡ್ ಪ್ರಕಾಶರೇ ಯಕಾಡ್ ಪರ್ತನತ್ತೆ ಬೊಕ್ಕ ವಿಶೇಷ ಪುರ ವಿಶೇಷ ಮೂಳೂರು ಕರೆಕ್ಟ್ ಹತ್ತೂರು ಮನ್ಮನ ಜೆ ಶೆಟ್ನೆರ್ಲು ಅಡ್ಡೂರು ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ನೆರ್ಲು ಆತೇನ ಬತ್ತದಂತೆ ಪುರ್ತಾಂಡತ್ತ ಹಲೋ ಓ ವಿಶೇಷ ಪಂಡ ಕೋಡಂಜಿಯಲ್ಲಿ ಬಾಳೆದ ಬರ್ತ್ಡೇ ಇತ್ತು ಮುಲ್ಪ ಏತು ವರ್ಷದ ಬಾಲೆ ಬಾಲೆ ಬಂಡ ಬಜಿ ಬಾಲೆತ್ತು ತೀರ್ಪುಗಾರരുടെ ಕಮ್ಮಿ ಪ್ರಾಯದ ಅಂದು ಅಂಚ ಮಲ್ಪ ಒಂಜಿ ಅಪರೂಪದ ಕ್ಷಣ ಇಂಚ ಅಂದ್ಪಂಡ ಕಂಬಳ ಕೂಟೋಡು ಒಂಜಿ ಬರ್ತ್ಡೇದ ಕಾರ್ಯಕ್ರಮ ಇತ್ತು ಕೇಕ್ ಕಟ್ ನಿಕ್ಲೇನ ದಾಯ ಪಂಚಜಿ ಬಂಡ ಬಿಡ್ಪೇರ ಪ್ರಣಯ ಬರ್ಪಣ ಲಕ್ಷಣ ಉಂಡು ಆ ಬೊಕ್ಕ ಪಾತೇರಿಗೆ ಆಯ್ತಾ ವಿಷಯ ಆತಾ ಆಯ್ತು ಸುಮಾರು ಉಂಡು ನಮ್ಮದು ಉಪದಾರ ಬಲ್ಲಿ ಆತ ನಿಗ್ಲೆ ಖುಷಿಯಾಪನ ಸಂಗತಿ ಉಂಡು ಆಯ್ತು ಬೊಕ್ಕವನ್ಪ ಹಾಂ ಮುಕ್ಕಾಲು ಗಂಟೆ ಅಂಡ್ ಆಂಡ್ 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 ಆತಾಂಡ್ ಈ ಮುಕ್ಕಾಲು ಗಂಟೆನೆ ಪತ್ತೊಂದು ಪೋನ್ ఉందంట ಇಂಜಿ ಲೆಕ್ಕಾಚಾರ ಪಡ್ಡ ಏತು ಬರ್ತಾ ಒಂದು ಏತು ಮುಕ್ಕಾಲು ನನ್ನ ಬೋಡ ಒಂದು ನನ್ನ ಮುಕ್ಕಾಲು ಬೋದು ಒಂಜಾರ ಆಪುಂಡು ಒಂದು ಪುರ ದುಂಬು ಪುರ ಒಂಜಿ ಹಂತದ ಸ್ಪರ್ಧೆಯಲ್ಲಿ ಇತ್ತು ಪುರಕ್ಕೆ ತೊನೆದೇರ್ ಪುರ್ತು ಅಣ್ಣ ಹತ್ತೂರು ತಗಲ ಮಿಜಾರ್ ತಗಲ ಒಂಚೂರು ಸಾಕರ ಕೊರಡಣ್ಣ ರಡ್ಡು ಪಾಲ್ ತಗಲ ಬಾರಿ ಪೊರ್ತಾಂಡೆ
ಒಂಜಿ ಶೇಕೊಂಡು ಉಂತದ್ದು ಕೊರ್ಲೆ ಮಾರ ಅಡ್ಡ ಬಾಲ್ದಕ್ಲ ದಾದ ಒಂದು ದುಮ್ಮು ದುಮ್ಮು ಬೋಪಾರಿ ದಾದ ಒಂದು ಏಲ ಕೇಣ್ಣಕ್ಲಿ ಜರ್ನಿಕ್ ದಾದ ಬಿಟ್ರೆ ಜೇರ್ಲೇನು ಏತು ಬರ್ತಾಂಡು ಬಲಿ ಅಡ್ಡ ಬಾಲ್ದಕ್ಲ ಬಲಿ ನಿಖಿಲಕೋನೆ ಮರ ಕಟ್ಟದ ನಾವು ಬಲದ ಎಳ್ಳೆ ವಿಭಾಗದ ಸ್ಪರ್ಧೆ ಕಾತೊಂದುಲ್ಲಿರಲ್ಲಿ ಪಿರಾವದ ಮೀಟ್ ಏನು ಅರ್ಥ ಮಂತೊಲ್ಲಿ ಪ್ರಕಾಶರೇ ಓ ಇಂಚನೆ ಪುರ್ತ ಅಂದುಕೊಂಡ ದಾದ ಕತೆ ಅವು ಅಕ್ಕಲೇ ಹೊಣೆ ನಮ್ಮ ಹೊಣೆ ಹತ್ತೈ ಅದು ನಮ್ಮ ಹೊಣೆ ಹತ್ತ ನನ್ನೆಲ್ಲ ಮುಗಿಪು ನಂಚಿನ ಜವಾಬ್ದಾರಿ ಮುಟ್ಟ ನಮ್ಮ ಉತ್ತೋಡತ್ತ ಬೊಕ್ಕ ದಾದಿ ಬೊಕ್ಕಡ್ಲ ಬಲ್ಲದ ಇವಾಗ ಸಾಲದ ಅಕಲ್ ಬತ್ತ ಉಂತೇರಿ ಅಕಲ್ ಗೊಬ್ಬೆ ಆಡಂದುಲ್ಲಿರಿ ಎಂಕಲ್ ಇವ್ರಲ್ಲ ಮರ ಕಡದ ನಾವು ಅತ್ತ ಅಂದ ಹಗಲು ಬೊಬ್ಬೆ ಬಾಡಿನ ಸಹಜ ಅಂಡ ಮಗುಲೇನು ಬಿಡ್ಪಾಡತ್ತ ಮುಕ್ಳು ಬುರ್ಜಿಯನ್ನ ಬಿಡ್ಪಾವ್ ನೋಡಿ ಅವಲಂದು ಮಿಜಾರ್ ದಗಲ್ ಅಡ್ಡುರುಡು ಹತ್ತೂರು ದಗಲ್ ಮೂಳುರುಡು ಉಂತೋಡು ಬಣ್ಣಗ ತುಂಬೋಪಾರ್ ಆ ಬಾಲ್ಯದ ಕಥೆನ ಅಂಡ ಬಂದಾತಿ ತುರ್ತು ಇಜ್ಜಾವು ಇತ್ತ ಬಂದ್ರೆ ಗೊತ್ತಿದೆ ಬಾಲ್ಯ ಮೀಯಾರ ಬೋಂಡು ಯಾಕಡೆ ಎಣ್ಣೆ ಪುರ ಗಡ್ತು ರೆಡಿ ಮಲ್ದೀತನ್ ಪ್ರಕಾಶರೇ ಅಂದ ಅಂದಿತ್ತ ಮೀ ಪಾರ್ಲೆ ತಂದು ಬೇರೆ ಪಾಲೆಡ್ ಜೆಪ್ಪಡೋರು ಇತ್ತಂದು ಎಣ್ಣೆ ಪೂಜಿದು
ಪೋಡ್ತಾರೆ ಅಲ್ಲೇ ಮೂಳೂರು ಕಡೆ ಹತ್ತೂರದಾಗಲೇ ಅಡ್ಡೂರು ಕಡೆ ಮಿಜಾರ್ ಪ್ರಸಾದ್ ನಿಲದಾಗಲೇ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆಟ್ ಬತ್ತನ ಮಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ನ 2ನೇ ನಂಬರ್ದಲ್ಲೂ 1083. ಬೋರ್ಕಟ್ಟೆ ಪ್ರಕಾಶ್ ಬರೋಡು ಬಲೆ ಬಲೆ ಬಲ್ಲದಿಲ್ಲಿ ಬರ್ತೀರಾ ಪ್ರಕಾಶರೇ? ಬತ್ತೀರಿ ಬಲಿ ಮಿಯರ್ ಮಂಜಮ್ಮನ ಆನಂದ್ ಶೆಟ್ನ 2ನೇ ನಂಬರ್ದಲ್ಲಿ ಅಡ್ಡೂರು ಕರೆ ಪಡೀಲ್ ಕಬತ್ತರ್ ಗುತ್ತು ದಿನಕರ್ ಜಯರ ಶೆಟ್ಟಿನ 1ನೇ ನಂಬರ್ದಲ್ಲಿ ಮೂಳೂರು ಕರೆ. ಒಂದು ಎಲ್ಲಿಯ ಮಟ್ಟದ ಡೊಳ್ಳು ವಾದನ ಉಂಡೆ ಹಂಗಲ್ಲ ಪ್ರಕಾಶರೇ? ಐತಿದೆ ಎಲ್ಲಿಯ ಮಟ್ಟ ಆತನಗೆ ಅಗಲ್ಲ ತಯಾರಾಪೇರು. ಮಿಯರ್ ಮಂಜಮನೆ ಆನಂದ ಶೆಟ್ನ 2ನೇ ನಂಬರ್ದಲ್ಲಿ ಅಡ್ಡೂರು ಕರೆಟ್. ಪಡೀಲ್ ಕಬತ್ತಾರು ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ನ 1ನೇ ನಂಬರ್ದಲ್ಲಿ ಮೂಳೂರು ಕರೆಟ್. ಮೂಳೂರು ಕರೆ ಪಡೀಲ್ ಕಬತ್ತಾರು ಗೊತ್ತುಗೋ ಅಡ್ಡೂರು ಕರೆ ಮಿಯಾರ್ ಮಂಜಮನೆಗೆ. ಬಲೆ ಬಲೆ ಗಂತವಲೆ ನದ ಬೆರಿಕ ಪರಂಗಿ ಬೆಡಕದ ಬೆಳೆದಕ್ಕಲ್ಲ ಪಡೀಲ್ ಕಬತ್ತಾರು ಗೊತ್ತು ಬಿ. ಆಯ್ತು ಬೇರೆ ಶ್ರೋತ್ಕಲ್ ಪಂಚಜನ್ಯ ದಕ್ಕಲ ಶ್ರೀ ಸ್ವಾಮಿ ಧಾಮ ಒಲಕಟ್ಟು ಕುಂಬಾಶಿ ದಕ್ಕಲೆ ರೆಂಜಾಳ ಸ್ಥಾನದ ಬಾಕಿರ ದಕ್ಕಲ ಮಿಯಾರ್ ಮಂಜಮನೆ ತಗ ನಾಯರ್ದ ಮಲೆ ವಿಭಾಗ ಸಮ ಸಮಯನಕ್ಕೆ ಬರೋಡು ಅಗಲ್ಲ ಬರಡು ಎರ್ಮಾಳ್ದಾಗಲ್ಲ ನಾರ್ಯ ನಡಿಗುತ್ತು ದಕ್ಕಲ ಬರೋಡು. ಬಲ್ಕೊರ್ಲಿ
ತಯಾರ ಪ್ರಕಾಶರೇ ಬಲ್ಲ ಬಗರ್ದ ಬರಾಂಡ್ ಹಾ ಅನ್ನ ಬಿಟ್ರೆ ಬರ್ರ ಬಾರಿ ದೂರೋಡ್ ದೀರಕ್ಕೆ ಫೋನ್ ಮಲ್ತೇರ್ಗೆ ಇರ್ನ ಮೊಬೈಲ್ ಸ್ವಿಚ್ ಆಫ್ ಉಂಡಿಗೆ ಪ್ರಕಾಶರೇ ಅವರ ಚೆಕ್ ಮಲ್ತೊನ್ನೆ ಪ್ರಕಾಶರೇ ಬಲ್ಲೆ ಬಲ್ಲೆ ಮೊಬೈಲ್ ಇರ್ನ ಸ್ವಿಚ್ ಆಫ್ ಉಂಡಿಗೆ ಅವರ ಆನ್ ಉಂಡ ತೂಲೆ ಆನ್ ಆತಂಡ ಆತಂಡ ಹಾಂ ಹುಷೆ ನೆಟ್ಟೆ ಕೆಲವು ಮೊಬೈಲ್ಗೊಂತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಮಿಯರ್ ಮಂಜೆ ಮನೆ ಆನಂದ್ ಶೆಟ್ನಲ್ಲಿಗೆ ಅಡ್ಡೂರು ಕರೆ ಪಡೀಲ್ ಕಬತ್ತಾರು ಗುತ್ತು ದಿನಕರ್ ಜಯರಾಜ್ ಶೆಟ್ನಲ್ಲಿಗೆ ಮೂಳೂರು ಕರೆ ಏರ್ ಫೋನ್ ಮಂತನಿಗೆ ಭಾರಿ ದೂರ ಹೊಡ್ದು ಏರಿಯವು ಕಾರ್ಲದ ಊರ್ದಾಗಲ್ ಅಂದ ದಾಯಕ ಹಲೋ ಓ ಕಾರ್ಲಾದ ಊರ್ದಾಗಲು ಒಂಜಿ ಮೋಕೇಡ್ ಪಾತೆರ್ಗೆ ಅನ್ ಫೋನ್ ಮಲ್ತಿರ್ಗೆ ಹಾಂ ಹೊರ ತಾಗಜಿಗೆ ಬೊಕ್ಕರ ಸ್ವಿಚ್ ಆಫ್ ಅಣ್ಗೀರ್ನ ಅಂದ 6 ಎನ್ನಿಯರಿಗೆ 6ನೇ ಫೋನ್ ಒಂದಿರು ಸ್ವಿಚ್ ಆಫ್ ಮಲ್ತಾರಂದ್ರೆ ಬೇಜಾರುಡ್ಲೇರು ಅಂದ ಇತ್ತ ಇರೇ ಪುರ್ಸೋತಿತ್ತಂಡ ಬಹುದನ ಫೋನ್ ಗೊಂಜಿ ಪಿರ ಮಲ್ಪೊಡಿರು ಪುರ್ಸೋತಿ ಜಿಡ ಬೊಕ್ಕ ಮಲ್ಪಳೆ ಆರು ಮಂತೇರ್ನೆಡ್ಡೆ ಆರೇ ಮಲ್ಪೊಡ ಅಂದು ಮೊಗುಲ್ ತಯಾರಾಯರಾ ಮುಗುಲ್ ತಯಾರಾಯ್ರಿ ಬಿಡ್ಪೇರಾ ಬಿಟ್ರನಿ ಅಂಜಂಡ ಫೋನ್ ಬೊಕ್ಕ ಮಲ್ಪಗ ಹಾಂ ಪುಟ್ರಣ್ಣ ಬರಡು ಮಿಯರ್ ಮಂಜಮನೆ ಆನಂದ ಶೆಟ್ಟ ನಟ ನಂಬರ್ ಅಡ್ಡೂರ್ ಕರೆಕ್ಟ್ ಪಡೀಲು ಕಬತ್ತಾರು ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ನ ಉಜ್ಜ ನಂಬರ್ ಮೂಲೂರ್ ಕರೆಕ್ಟ್ ಪ್ರಕಾಶರೇ ಬಲ್ಲದ ಮಲ್ಲೆಲಿನ ಸಾಲ ನಗ ಮಗುಲ್ ಬೆತ್ತಡ್ ಬತ್ತು ಉದುತೇರು ಕರಿ ಕಟ್ಟದ ಮಸ್ತ್ ಪೊರ್ತಾಂಡ್ ಈ ಸಾಲಡ್ ಒಂಜಿ ಮಗುಲ್ ಚೂರು ಬೇಗ ಒಂಚೂರು ಸಾಕಾರ ಕೊರಡು ದಯ ಗೊತ್ತುಂಡೆ ಈ ಸಾಲ ಐ ಕೂಡ್ಲೆ ಎಂಗ್ಲೆಗ್ ಒಂಚೂರು ಮುಲ್ಪ ಬೇಲೆ ಉಂಡು ಐಕ್ ಬೋಡಾದ ಮಗುಲೊಂಜಿ ರಡ್ಡು ಪಾಲ್ದಾಗಲ ಒಂಚೂರು ಸಾಕಾರ ಕೊರಡು
ಹಲೋ ಓ ಬುಡೊಡ್ಚಿ ಒಟ್ಪುಜಿ ಹಾ ಇತ್ತೇನು ಚೂರು ಎಂಗ್ಲಿ ಚೂರು ಬೇಲೆ ಉಂಡು ಒಂಚೂರು ಸಾಕಾರ ಕೊರಡು ಪ್ರಕಾಶರೇ ಸಂದರ್ಭ ಆತಂದು ಅಂದ್ ಸಂದರ್ಭ ಆತನು ಮುಲ್ಪಲ ಚೂರು ಬೇಲೆ ಉಂಡು ಪೊರ್ತುಂಡ ಒಂದು 5 ನಿಮಿಷದೊಳೆ ಮಲ್ತು ಕೊರ್ಪ ಒಂಚೂರು ಸಹಕಾರ ಕೊರಡು ಪನ್ಪ ಪ್ರಕಾಶರೇ ಹಾಂ ಹಾಂ ಏತ್ ಬೇಗ ಸಾಧ್ಯನ ಆತ ಬೇಗ ಮುಲ್ಪ ವ್ಯವಸ್ಥೆ ಮಲ್ಪುಂಡು ಪ್ರಕಾಶರೇ ಹಾಂ ಈ ತಾಂತ್ರಿಕ ಅಡಚಣೆಯಲ್ಲಿ ಬಂದರೆ ಅಬ್ಜಿ ದುಮ್ಮು ಬೂರ್ನದಾಗ ಈ ಪಾಂತೆಯಲ್ಲಿ ಬರ್ಪುನ ಏಕಡೆ ಅಲ್ಪ ಪಿಜಿಲ್ನೆಲ್ಲ ಬಾರಿ ಕಾಟ ಇತ್ತನು ಅಂದ ಈ ಸೂಕ್ಷ್ಮವಿನ ವಿಚಾರಗಳಿಗೂ ಕಿಂಜಿಂಜ ಪ್ರಾಣಿಲೆಲ್ಲ ಉಪದ್ರಾಪುಂಡು ಮತ್ತೆ ಅಂದಂದು ಅಂಚ ಮೀಯರ ಪೋತನ ಬಾಲೆ ಬತ್ತಂಡ ಬಾಲೆ ಬತ್ತಜಿ ಆಂಡ ಕಥದ ಕಥದ ಕಥದಾದ ಗೊತ್ತುಂಡೆ ಓ ಮತ್ತೆ ಅನಿವಾರ್ಯ ಕಾರಣಗೂ ಒಂಜಿ ಕೋಡೆ ಮುಲ್ಪ ಮತ್ತ ಕೇಕ್ ಕಟ್ ಮಲ್ತ ಮತ್ತೆ ವ್ಯವಸ್ಥೆ ಮಲ್ಪೊಡಾಣ ಅಲ್ಪ ಒಂಜಿ ಎಲ್ಲಿ ತಪ್ಪು ತೋಜಿಂದ ಮಂಡ ನಿಕ್ಲೆ ಮತ್ತಲ್ಲ ಇದು ಜಿಂದು ಅಂದು ಐಕ್ ಮಾತ ಪರಿಹಾರ ಉಂಡು ಬೇತೇನೆ ವಿಷಯ ಎಂಚ ಬಂಡ ನಿಕ್ಲೆತ್తుంಡ ಕಂಬಳ ಉಂತೋಡು ಕಂಬಳ ಉಂತದ್ದು ಬರ್ತ್ಡೇ ಮಲ್ಪನ ಸಮತ್ ಆತಾ ಅಲ್ಪನ ಏರ್ ಮಾತನಾಟ ಹಿರಿಯಾಕಲು ಮತ ಇತ್ತೀರ ಆಕಳು ಪೂರ ಸೇರ್ದು ಸುಧಾರ್ತಂಡು ಹಿರಿಯಾಕಲೇನು ಸೇರ್ಸದಾತಂದು ಒಂಜಿ ಸರಳವಾಯಿನ ಒಂಜಿ ಕಾರ್ಯಕ್ರಮ ಮಲ್ತದ್ದು ಒಂಜಿ ಕೇಕ್ ಕಟ್ ಮಲ್ತದ್ದು ನಮ್ಮನ ತೀರ್ಪುಗಾರರು ಒಂಜಿ ಅತಿ ಕಿರಿಯ ಪ್ರಾಯದವರಿ ಬರಹಗಾರೆ ಕಿರಿಯ ಪ್ರಾಯದ ಮಲ್ಲ ಬರಹಗಾರೆ ವಿಶೇಷತೆ ಪಂಡ ಈರ್ನ ಊರ್ದ ಏನು ಪುನಃ ಹೆಮ್ಮೆ ಆತಾ ಅಂದು ಭವಿಷ್ಯಡೊಂಜಿ ಪೊರ್ಲುದ ಬರಹಗಾರೆ ಅದು ಕಂಬಳ ಕ್ಷೇತ್ರಕ್ಕೆ ಬರ್ಪುನಂಚಿನ ನಮಕೊಂಜಿ ಏರ್ ಮತ ನೆಡ್ದುಂಬು ಬರೆಯುವಂತೇರು ಆಗ್ಲಿಕ್ಕೆ ಒಂಚೂರು ಬರೆಯೋರು ಅನಾನುಕೂಲ ಆಚನ ಸಂದರ್ಭ ಒಂಜಿ ಹುಡುಗಿ ತಿಕ್ಕದೆ ಅವು ನಮಕ್ ಬಾರಿ ಖುಷಿತ ಸಂಗತಿಲ ಅಂದು ವಿಶೇಷವಾದ ಕಕ್ಕೆ ಬದೌದ ಇನ್ ಪುನಃ ನಮಕ್ ಬಾರಿ ಖುಷಿತ ಸಂಗತಿ ಪಂಡ ಕಕ್ಕೆ ಬದೌದ ಊರ್ದ ಕಂಬಳ ಕ್ಷೇತ್ರಕ್ಕೂ ಮಲ್ಲ ಕೊಡುಗೆ ಉಂಡು ಅಂಚಿತ್ನಾಲ್ ಪೋರಿ ಬರಹಗಾರೆಲ್ಲ ತೆಗೆದೆ ಆಯನ ಒಂಜಿ ಹುಟ್ಟು ಹಬ್ಬ ಗುರುಪುರ ಕಂಬಳದಾನಿ ಬೈದಂಡು ಅವಿನ ಮಾತೆಲ್ಲ ಖುಷಿತ ಆಚರಣೆ ಮಲ್ದ ಅವು ಒಂಜಿ ಭಾಗ ಮುಂದುವರಿದ ಭಾಗ ಇಂಚಿನ ಅಂತ ಪಂಡ ಕೋಡ ಎರೆಗೆ ಮಾತ ಆ ಬರ್ತಡೇ ಭಾಗವಹಿಸರ ಆತಜ ಆತ ರೆಡಿತ್ನಾಗಲು ತೀರ್ಪುಗಾರನಾಗಲು ನಿಗ್ಲೆ ಪೂರ ಇನಿ ಆಯ್ತ ಬೇತ ವ್ಯವಸ್ಥೆ ಮತ್ತ ಮಲ್ಪುಗಾರನೊಂಜಿ ಉಂಡು ಬೇತೆ ಬಂಡ ಅಂಚತ್ತ ಬರ್ತ್ಡೇದ ಲೆಕ್ಕ ಕೊಡ್ದು ಅದಾನೊಂಜಿ ಅವು ಕುಸಿತ ವಿಷಯ ಕುಸಿತ ವಿಷಯ ಕೆಲವುದಾಗಲು ತಿಳ್ತೊಂದುಲ್ಲೇರು ಅಂದ ಅಂಚತ್ತು ಕೋಡೆ ಮಾತೆರೆ ಒಟ್ಟು ಅಲ್ಪ ರಾತಜಿ ಇತ್ತ ಅಲ್ಪ ಅದಾನೇಂಡು ಅಲ್ಪ ಆವೊಂದುಂಡು ಆಯ್ಜಾ ಅವರೇ 5 ನಿಮಿಷದ ಪುರುಷತ್ತು ಕೊಡ್ತಾರೆ ಅನ್ನಂದ ಅವು ಒಂಜಿ ಸಟ್ಟು ದೆಪ್ಪುನು ಅಡಿಗೆ ಕುಡಂಜ ತಿಕ್ಕವನು ಅವು ಮೂಜಿ ಜನ ಐತ ಪಿರಾಡು ಉಳ್ಳೇರು ಮಲ್ತೊಂದು ಉಳ್ಳೇರು ಮೂಜಿ 4-5 ಜನ ಉಳ್ಳೇರು ಮಲ್ಪೇರು ಅಂಚ ಏರ್ಲದಾಲ ಬೇಜಾರು ಮಲ್ಪರವಲ್ಲಿ ಬಲ್ಲಿ ಬಲ್ಲಿ ಆ ತರಟಿ ಏರ್ ಮಾತ ಉಲ್ಲರ್ ಈ ಕೋಡೆ ಇಡೆ ಬರ್ರೆ ಆತಜಿ ಅಕ್ಲಿಗೆ ಮಾತ ಇನಿ ಕಂಬಳ ಮುಗ್ಗಿ ಬೊಕ್ಕ ಇತ್ತ ಕಾರ್ಲಾರ್ದು ಫೋನ್ ಬತ್ತನು ದಾನೆಗೆ ಬಾಲೆ ಮೀಯರ ಪೋತುಂಡು ಬಾಲೆದ ಅಜ್ಜರಿಂಚೊಲ್ಲಿರಿಂದಿಗೇಂಡೀರು ಅಕುಲಿತ್ತ ನನ್ನ ಬರೋಡಾತಿ ಅಂಚ ಸಂಗತಿ ಮಾತ ಉಂಡು ಅಂಚ ಬೇಜಾರು ಮಲ್ಪೊಡ್ಚಿ ಬೇಜಾರ್ದ ಕ್ರಮಣ ಹೆಚ್ಚಿನ ಮಡ ಆತಾ ಅಂಚ ಮಾತ ವಿಷಯ ಐತೆ ವಿಷಯನು ಹಿರಿಯಗೆ ತೆರ್ಪೋಡತಾ ದೇಪಂಡ ಅವು ಗುಟ್ಟುಡು ಮಲ್ತನತ್ತು ಮಕ್ಕಳ ತಿಕ್ಕದಾಂಡ ಆಯ್ ಕೂಡಲೇ ಬಂದ್ಪಂಕಲು ಕರೆ ಕಟ್ಟದನ ಎರಲು ಒಂದೇ ರೆಕಾರ್ಡ್ ಬತ್ತದು ಉಂಟದೇರಿ ಲೆಪ್ಪುನಾಗ ಸಮಯ ಸರಿಯಾದ ಬತ್ತದೇರಿ ಬತ್ತದೇರಾ ಬಲ್ಲದ ಮಲ್ಲ ವಿಭಾಗದ ಬುಡ್ನಾಗ ಒಂಜಿ ತಡ ಆತನ ಬುಂಡ ಅಂದು ಒಂಜಿ ವೇಳೆ ಕಡೆ ಬುಡ್ದ ಆಪುಂದಂಡ ಬಲ್ಲದಲ್ಲಿ ಬದ 4 ಸಾಲ ಆತು ದಾದ ಮಲ್ಪುನು ನಮ್ಮ ಕೈಟಿದ್ದೆವು ಅನ್ನಂದು
ತಾಂತ್ರಿಕ ಕಾರಣಗಳು ಮತ್ತು ಇಪ್ಪುವ ನಮ್ಮನ್ನ ಕೈಟೊಂಜಿ ಮೊಬೈಲ್ ಇತ್ತನಲ್ಲ ಕೆಲವು ಸರಿ ನೆಟ್ವರ್ಕ್ ಇಜ್ಜಿ ಕೆಲವು ಸರಿ ಕೇನುಜಿ ಪಾತೆರ್ನ್ಯ ಇತ ಎಕಡೋರ ಈರ್ನ ಕಾರ್ಲಾಡ ಫೋನ್ ಅಲ್ಪನಾಗ ತಾಗಜಿ ಬನ್ಪಿರತಿ ಅಂಚಿನ ಬೋರ ಸಮಸ್ಯೆಲು ತಾಂತ್ರಿಕವಾದ ಬರ್ಪುನ್ ಸಾರುವೆ ಸಾಮಾನ್ಯ ಅರಮನೆಗೆ ಗ್ಯಾರಂಟಿ ಐಕ್ ಜನಮನೆಗೆ ಗ್ಯಾರಂಟಿ ಇಜ್ಜಿ ನಾನು ಈ ಎಲೆಕ್ಟ್ರಾನಿಕ್ ವಸ್ತುಲಿಗೂ ಆ ಗ್ಯಾರಂಟಿ ಕೊಡ್ಪುನು ಅಂತ ಹೇಳಿದ್ ಮತ್ತೆ ಆಪುಂಡು ಆಯ್ತು ಒಟ್ಟು ನಮ್ಮ ಹೊಂದಾಣಿಕೆ ಪೋಡು ಆಪುಂಡು ಏಕಾಡು ಪಂತುಜಾರು ಇತ್ತೆ ಪಂತುಜಾರು ಇತ್ತೆ ಗಿಚ್ಚಾರು ನತ್ತವು ಹಾಲಾನಕ ಮಾತ್ರ ಗಿಚ್ಚವನು ಪೊಕ್ಕಾಡೆ ಗಿಚ್ಚಾರು ಆಪುಜವೇನು ಏಪ ಅವು ದುರಸ್ತಿದ ಅಗತ್ಯ ಉಂಟು ಅದಾಗ ಗಿಚ್ಚವನು ಅಂಚ ಇತ್ತೆ ಗಿಚ್ಚವನ್ನುಲ್ಲಿರು ಅವು ನಮ್ಮ ಪೂರ ಬಾರಿ ತಯಾರಿ ಮಲ್ತದು ದಲ ಸೂಕ್ಷ್ಮವಾದ ಗಮನಿಸಿ ಜನ್ನಂಡ ಇರ್ಲೇನು ಬುಡಿ ಬೊಕ್ಕ ಹೆಚ್ಚು ಕಡಿಮೆ ಅಂಡ ಬೊಕ್ಕ ಐಕೆ ಸಮಸ್ಯೆ ಇಲ್ಲಪ್ಪ ಐಕೆ ಪೂರ ನಮ್ಮ ಬಾರಿ ಜಾಗ್ರತೆ ಇಪ್ಪುಡಮ್ ನಮ್ಮ ಎತ್ತೋ ಕುಶಾಲ್ ಪಾತೆರೋಲಿ ಅಂಡ ಸೆನ್ಸಾರ್ದ ವಿಷಯವು ಕುಶಲತ್ತು ಅತ ಸುಮಾರು ಬೇಲೆಲುಲ್ಲ
ಪ್ರಕಾಶರೇ ಹಲೋ ಓ ಅಡಚಣೆಗಾಗಿ ಕ್ಷಮೆ ಯಾಚಿಸುತ್ತಾ ನಾವು ತಯಾರು ತಯಾರಾ ನಾವು ತಯಾರು ಮಿಯಾರ್ ಮಂಜಿಮನೆ ಆನಂದ್ ಶೆಟ್ ನೆಲ್ಲು ಅಡ್ಡೂರು ಕರೆಕ್ಟ್ ಪಡೀಲ್ ಕಪತ್ತಾರು ಗುತ್ತು ದಿನಕರ್ ಜಯರ ಶೆಟ್ ನೆಲ್ಲು ಮೂಳೂರು ಕರೆಕ್ಟ್ ಬಲ್ಲಿ ರೆಡ್ ಬಲ್ಲ ಒಟ್ಟಿಗೆ ಬಲ್ಲಿ ಬುಡಿಯರಿಗೆ ಬರೋಡು ಸೀದಾ ಬಲ್ಲಿ ಪತ್ತದಂತ ಬುಡ್ಡರಿಗೆ ಅಲೇ ಅಡ್ಡೂರು ಕರೆಕ್ಟ್ ಮಿಯಾರ್ ಮಂಜ ಮನೆ ತಗಲು ಮೂಳೂರು ಕರೆಕ್ಟ್ ಪಡೀಲ್ ಕಬತ್ತಾರು ಗುತ್ತು ತಗಲೆ ಮೂಳೂರು ಕರೆತ್ತೆ ಬರ್ತಾನೆ ಪಡೀಲ್ ಕಬತ್ತಾರು ಗುತ್ತು ದಿನಕರ್ ಜಯರಾಜ್ ಶೆಟ್ಟನ ಒಂಜಿನೇ ನಂಬರ್ದಲ್ಲೂ 11:42 12:64 ಪರಂಗಿಪೇಟೆ ಕಿದಬೇಡ ಧನುಷ್ ಧರ್ಮನ ಮಡಿವಾಳನೆಲ್ಲ ಅಡ್ಡೂರು ಕರೆ ಮೂಳೂರು ಕರೆಕ್ಟ್ ಪಡೀಲು ಕಬತ್ತಾರು ಗುತ್ತು ದಿನಕರ ಜಯರಾಜ್ ಶೆಟ್ಟನ ರೆಡ್ಡಿ ನಂಬರ್ದರ್ಲು ಪಡೀಲ್ ಕಬತ್ತಾರು ಗುತ್ತು ದಿನಕರ್ ಜಯರಾಜ್ ಶೆಟ್ಟನ ರೆಡ್ಡಿ ನಂಬರ್ದಲ್ಲಿ ಮೂಳೂರು ಕರೆ ಪರಂಗಿಪೇಟೆ ಗೆದ್ದೆ ಬಿಟ್ಟ ಧನುಷ ಧರ್ಮರ ಮಡಿವಾಳನಲ್ಲಿ ಅಡ್ಡೂರು ಕರೆ ಶ್ರೀ ಸ್ವಾಮಿ ದಮದಕಲ ರೆಡ್ಡಿ ಔಟ್ ರೆಂಜಾಳ ಸಾನದ ಬಾಕ್ಯರ್ ತಗಲ ಮಿಯಾರ್ ಮಂಜಮನ ತಗಲ ಇಪ್ಪಡು ಐನ ಬೆರಿಕ್ ಸಮ ಬತ್ತನ ನಾವೇರ್ದ ಮಲ್ಲ ವಿಭಾಗದಲ್ಲಿ ಪೋಡ್ ಬರೋಡು ಅನ್ನ ನಾಯರ್ದ ಮಲ್ಲ ವಿಭಾಗ ಸಂಬತ್ತ ಆಗ್ಲಿ ಬಲ್ಲದು ಎಲ್ಲಿ ವಿಭಾಗ 2 ಸಾಲದ ಬೇರೆ ನಿಖಿಲ್ನ ಸಮಂತ ಸಾಲ್ ಬರೋಡು ತಡಮಲ್ ಪರವಲ್ಲಿನ ಸಹಕಾರ ಕೊಡ್ಲೆ ಇರ್ಲ ಪತ್ತೊಂಬಲೆ ಹಲೋ ಓ ಬನ್ಲೆ ಒಂಜಿ ಪ್ರಕಟಣೆ ಪನ್ನೊಲಿ ತಾರಾಬರಿ ಶ್ರೀ ಶಾರಬಳಿ ಧೂಮಾವತಿ ದೈವಸ್ಥಾನ ಕೇಂಜಾರು ಮಂಗಳೂರು ಸಮಗ್ರವಾಗಿ ಜೀರ್ಣೋದ್ಧಾರಗೊಂಡ ನೂತನ ಸನ್ನಿಧಿಯಲ್ಲಿ ಧರ್ಮದೈವಗಳಾದಂಥ ಜುಮಾದಿ ಬಂಟ ಹಾಗೂ ಸಹಪರಿವಾರ ಸಾನ್ನಿಧ್ಯಗಳ ಪುನರ್ ಪ್ರತಿಷ್ಠಾಪನೆ ಹಾಗೂ ಕಲಶೋತ್ಸವ ಏಪ್ರಿಲ್ 7 ಹಿಡಿದು 10ನೇ ತಾರೀಕು ಮುಟ್ಟ ವಿಶೇಷವಾಯಿನ ಧಾರ್ಮಿಕ ವಿಧಿವಿಧಾನದ ಒಟ್ಟಿಗೂ ಈ ಕಾರ್ಯಕ್ರಮ ನಡಪರಂಡು ಪೇಜಾವರ ಮಾಗಣೆ ಶ್ರೀ ಶಾರಾಬಳಿ ಧೂಮಾವತಿ ದೈವಸ್ಥಾನ ಕೇಂಜಾರು ಮುಲ್ಪ ನಡಪುನಂಚಿನ